This. ಕಂಕದಲ್ಲಿ ಪದುಮ ಎನಿಸು ಎನ್ನ ಪಾದ ಸೇವೆ ಒಂದೇ ಜನ್ಮ ಪಾವನ ಗಜಮುಖನೇ ಗಣಪತಿಯೇ ನಿನಗೆ ನಂಬಿದವರ ಬಾಲಿನ ಕಲ್ಪತರು ನೀನೆ ಗಜಮುಖನೇ ಗಣಪತಿಯೇ ನಿನಗೆ ವಂದನೆ ನಂಬಿದವರ ಬಾಳಿನ ಕಲ್ಪತರು ನೀನೆ ಹರಿವಿಠಲ್ ಓ ನಿನ್ನ ದರ್ಶನಕ್ಕಾಗಿ ಓಡೋಡಿ ಬಂದೆ ಗುರುವೇ ಬಾಗಿಲ ತೆರೆಯೋ ಗುರುವೇ ನಿತ್ಯಾನಂದ ಬಾಗಿಲ ತೆರೆಯೋ ಗುರುವೇ ಅಡಿಯ ಮೇಲೆ ನೀ ಅಡಿಯ ನೀಡುತ್ತಾ ಮೊಗವ ತೋರಿಗ ಅಡಿಯ ನೀ ಅಡಿಯ ನಿತ್ತ ಮೊಡಗ ತೋರಯ್ಯ ಭವನೆಯಿಂದ ನೊಂದು ಬಂದೆ ದಯ ತೋರು ಬೇಗ ಭವನೆಯಿಂದ ನೊಂದು ಬಂದೆ ದಯ ಬಾಡು ನೇವಾ ವಾಜ್ರಪುರೀಶ ಜಯತು ಯೋಗೇಶ ವಾಜ್ರಪುರಿಯ ಜಯತು ಯೋಗೇಶ ಬಾಗಿಲ ತೆರೆಯೋ ಗುರುವೇ ನಿತ್ಯಾನಂದ ಬಾಗಿಲ ತೆರೆಯೋ ಗುರುವೇ ನಿನ್ನ ದರ್ಶನಕ್ಕಾಗಿಲ್ಲ ಓಡೋಡಿ ಬಂದೆ ಗುರುವೇ ಬಾಗಿಲ ತೆರೆಯೋ ಗುರುವೇ ನಿತ್ಯಾನಂದ ಬಾಗಿಲ ತೆರೆಯೋ ಗುರುವೇ ದರ್ಶನಕ್ಕಾಗಿ ನಾ ಓಡೋಡಿ ಬಂದೆ ಗುರುವೇ ಬಾಗಿಲ ತೆರೆಯೋ ಗುರುವೇ ನಿತ್ಯಾನಂದ ಬಾಗಿಲ ತೆರೆಯೋ ಗುರುವೇ ನೀನಾಗಿ ಮೌನದಲ್ಲಿ ಕಣ್ಣ ಮುಚ್ಚಿರುವೆ ಕಳ್ಳಮೂರ್ತಿ ನೀನಾಗಿ ಮೌನದಲ್ಲಿ ಕಣ್ಣ ಮುಚ್ಚಿರುವೆ ಕಲ್ಲಗಿಂತ ಸುಮ್ಮನೆ ಕಿರುವೆ ಸಲ್ಲದಿಂದ ನಡೆಯೋ ಎಲ್ಲ ಸುಮ್ಮನೆ ನಿಂತಿವೆ ಮೌನವು ಸರಿಯೇ ಕರುಣಿಸೋ ಪ್ರಭುವೇ ಮೌನ ಸರಿಯೇ ಕರುಣಿಸೋ ಪ್ರಭುವೇ ಬಾಗಿಲ ತೆರೆಯೋ ಗುರುವೇ ನಿತ್ಯಾನಂದ ಬಾಗಿಲ ತೆರೆಯೋ ಗುರುವೇ ಭಕ್ತ ದರ್ಶನಕ್ಕಾಗಿ ನಾ ಓಡೋಡಿ ಬಂದೆ ಗುರುವೇ ಬಾಗಿಲ ತೆರೆಯೋ ಪ್ರಭುವೇ ನಿತ್ಯಾನಂದ ಬಾಗಿಲ ತೆರೆಯೋ ಗುರುವೇ ಇಲ್ಲ ನನಗೆ ಇಲ್ಲದೆ ಗುರುವೇ ಅನ್ನರಾಶ್ರಯ ಇಲ್ಲ ನನಗೆ ನಿನ್ನಿಲ್ಲದೆ ಗುರುವೇ ಕಲ್ಲೋ ನೀನೆ ಮತಿಯೋ ನೀನೆ ಹೊರೆಯೋ ಪ್ರಭುವೇ ಗತಿಯೋ ನೀನೆ ಮತಿಯೋ ನೀನೆ ಪೊರೆಯೋ ಪ್ರಭುವೇ ಕರುಣಾಳುವಾಗಿ ಪೊರೆಯನ್ನ ಯೋಗಿ ಕರುಣಾಳುವಾಗಿ ಪೊರೆಯನ್ನ ರೋಗಿ ಬಾಗಿಲ ತೆರೆಯೋ ಗುರುವೇ ನಿತ್ಯಾನಂದ ಬಾಗಿಲ ತೆರೆಯೋ ಗುರುವೇ ನಿನ್ನ ದರ್ಶನಕ್ಕಾಗಿ ನಾ ಓಡೋಡಿ ಬಂದೆ ಗುರುವೇ ಬಾಗಿಲ ತೆರೆಯೋ ಗುರುವೇ ನಿತ್ಯಾನಂದ ಬಾಗಿಲ ತೆರೆಯೋ ಗುರುವೇ ಬಾಗಿಲ ತೆರೆಯೋ ಗುರುವೇ
ಎಲ್ಲಿ ನಿನ್ನ ಭಕ್ತರು ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರು ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರು ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರು ಅಲ್ಲೇ ದೇವಾಲಯ. ಪೂಜೆ ನಡೆಯುವ ಮನೆಗಳೇ ಎಂದು ಪರಮ ಪಾವನ, ಧ್ಯಾನಗೈಯುವ ಮನೆಗಳೇ ನಿನ್ನ ವೃಂದಾವನ. ಪೂಜೆ ನಡೆಯುವ ಮನೆಗಳೇ ಎಂದು ಪರಮ ಪಾವನ, ಧ್ಯಾನಗೈಯುವ ಮನೆಗಳೇ ನಿನ್ನ ಬೃಂದಾವನ. ನಿನ್ನ ಅರಿತ ಹೃದಯವೇ ದೇವ, ನಿನ್ನ ಬೆರೆಯುವ ಭಾಗ್ಯವೇ ನಿತ್ಯ ಸತ್ಯ ಸುಂದರ. ನಿನ್ನ ಅರಿತ ಹೃದಯವೇ ದೇವನಿರುವ ಮಂದಿರ, ನಿನ್ನ ಬೆರೆಯುವ ಭಾಗ್ಯವೇ ನಿತ್ಯ ಸತ್ಯ ಸುಂದರ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ನಿನ್ನ ಅಲ್ಲೇ ಮಂತ್ರಾಲಯದಾಗೆ ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ನಿನ್ನ ಕಾಣುವಾಸೆಯೇ ಪೂರ್ವಜನ್ಮ ಪುಣ್ಯವು, ನಿನ್ನ ನಂಬಿ ನಡೆಯುವುದೇ ಬಾಳಿನಲ್ಲಿ ಭಾಗ್ಯವು. ನನ್ನವಾಸೆಯೇ ಪೂರ್ವಜನ್ಮ ಪುಣ್ಯವು, ನಿನ್ನ ನಂಬಿ ನಡೆಯುವುದೇ ನಲ್ಲಿ ಭಾಗ್ಯವು. ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವು, ನಿತ್ಯ ನಿನ್ನ ಸೇವೆಯೇ ಮುಕ್ತಿ ಪಡೆದ ಮಂತ್ರವು. ಏ ದಿವ್ಯ ವೇದ ಮಂತ್ರವು, ನಿತ್ಯ ನಿನ್ನ ಸೇವೆಯೇ ಮುಕ್ತಿ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರು ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ನಮ್ಮ ವರ್ಣಲಿಕ ವರ್ಣಂಗ ಹರಿವಿಟ್ಟಾಲ್. ವಾಗಾಭಿಮಾನಿ ವರ ಬ್ರಹ್ಮಾಣಿ ಸುಂದರ ವೇಣೆ ಸುಚರಿತ್ರಾಣಿ, ಸುಂದರ ವೇಣೆ ಸುಚರಿತ್ರಾಣಿ. ಜಗದೊಳು ನಿನ್ನಯ ಮಗಳುವೆ ನಮ್ಮ, ಜಗದೊಳು ನಿನ್ನಯ ಪೊಗಳುವೆ ನಮ್ಮ. ಪೊರೆಯೇ ಕಲ್ಯಾಣಿ ಶರಣೆಂಬೆನುವಾಣಿ, ಪೊರೆಯೇ ಕಲ್ಯಾಣಿ ಶರಣೆಂಬೆನುವಾಣಿ, ಪೊರೆಯೇ ಕಲ್ಯಾಣಿ. ಹರಿಯ ತೋರಿಸೆಂದು ಪ್ರಾರ್ಥಿಪೆ ನಮ್ಮ, ಹರಿಯ ತೋರಿಸೆಂದು ಪ್ರಾರ್ಥಿಪೆ ನಮ್ಮ. ಬೇಡುವೆ ಮತಿಯ ಪಾಡುವೆ ಸ್ತುತಿಯ, ಬೇಡುವೆ ಮತಿಯ ಪಾಡುವೆ ಸ್ತುತಿಯ. ಪುರಂದರ ವಿಠಲನ ಸೋದರ ಸೊಸೆಯ, ಪುರಂದರ ವಿಠಲನ ಸೋದರ ಸೊಸೆಯ. ಪೊರೆಯೇ ಕಲ್ಯಾಣಿ ಶರಣೆಂಬೆನುವಾಣಿ, ಪೊರೆಯೇ ಕಲ್ಯಾಣಿ ಶರಣೆಂಬೆನುವಾಣಿ, ಪೊರೆಯೇ ಕಲ್ಯಾಣಿ. ನಮೋ ಪುಂಡಲಿಕ ವರದ ಪಾಂಡುರಂಗ ಹರಿವಿಟ್ಟ. ಲಾಲಿಸಿದಳು ಮಗನ ಯಶೋದ, ಲಾಲಿಸಿದಳು ಮಗನ, ಲಾಲಿಸಿದಳು ಮಗನ ಯಶೋದ, ಲಾಲಿಸಿದಳು ಮಗನ, ಲಾಲಿಸಿದಳು ಮಗನ ಯಶೋದೆ,
ಲಾಲಿಸಿದಳು ಮಗನ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಅರಳಲೆ ಮೊಗಾಯಿ ಬೆರಳಿಗುಂಗುರವಿಟ್ಟು ಅರಳಲೆ ಮಾಗಾಯಿ ಬೆರಳಿಗುಂಗುರವಿಟ್ಟು ಅರಳಲೆ ಮೊಗಾಯಿ ಬೆರಳಿಗುಂಗುರವಿಟ್ಟು ಅರಳಲೆ ಮಾಗಾಯಿ ಬೆರಳಿಗುಂಗುರವಿಟ್ಟು ಕರಳನ ಮೈ ಸೀರೆ ತರುಣಿ ನೋಡುತ್ತಾ ಹೇಗೆ ತರಳನ ಮೈ ಸಿರಿ ತರುಣಿ ನೋಡುತ್ತಾ ಹೇಗೆ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಪಲಕನೆ ಕೆನೆ ಹಾಲು ಮೊಸರ ನೀವೇ ಬಾಲಕನ ಕೆನೆ ಹಾಲು ಮೊಸರ ನೀವೇ ಲೀಲೆಯಿಂದಲಿ ಎನ್ನ ತೋಳ ಮೇಲ್ಮೆಲಗೆಂದು ಲೀಲೆಯಿಂದಲೇ ತನ್ನ ತೋಳ ಮೇಲ್ಮಲಗೆಂದು ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಯಶೋದೆ ದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಮುಗುಳು ನಗೆಯಿಂದ ಮೋದುತ ತಾರೆಂದು ಮುಗುಳು ನಗೆಯಿಂದ ಮೋದುತ ತಾರೆಂದು ಜಗದೊಡೆಯನ ಶ್ರೀ ಪುರಂದರ ವಿಠಲನ ಜಗದೊಡೆಯನ ಶ್ರೀ ಪುರಂದರ ವಿಠಲನ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಯಶೋದಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಹೊತ್ತು ಪಾಂಡಂಗ ಅರಿವಿಟ್ಟ ಕಣ್ಣುಗಳೆರಡೋ ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು ಕಣ್ಣುಗಳೆರಡೋ ಸಾಲದಮ್ಮ ಲಕ್ಷ್ಮಿ ನಿನ್ನಯ ನೋಡಲು ನಾಲಿಗೆ ಹೊರಳಿ ನುಡಿಯದಮ್ಮ ನಿನ್ನ ಗಾನವ ಹಾಡಲು ನಾಲಿಗೆ ಹೊರಳಿ ನುಡಿಯದಮ್ಮ ನಿನ್ನ ಗಾನವ ಹಾಡಲು ಕಣ್ಣುಗಳೆರಡೋ ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು ಕಣ್ಣುಗಳೆರಡೋ ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು ನಾಲಿಗೆ ಹೊರಳಿ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ನಾಲಿಗೆ ಹೊರಳೆ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ಯಾವ ಭಾವದಿ ಯಾವ ರಾಗದಿ ಹಾಡಿ ಪಾಡಲಿ ನಿನ್ನನು ತಾಯೇ ಕಣ್ಣುಗಳೆರಡೋ ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು ನಾಲಿಗೆ ಹೊರಳೆ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ನಾಲಿಗೆ ಹೊರಳೆ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ಶರಣಾಗತ ವರದೆ ವರದೇವಿ ಕರುಣ ಸದಯೇ ಶರಣಾಗತ ವರದೆ ವರದೇವಿ ಕರುಣ ಸದಯೇ ಸುರವರ ಪೂಜಿತೆಯೇ ಕರವೀರ ಪುರಾನಿಲಯೇ ಸುರವರ ಪೂಜಿತೆಯೇ
करवीरपुरा निलये दुरित निवारिणि मंगलदायिनि तनिवारिणि मंगलना दुरित निवारिणि मंगलदायिनि नारायणि कಣ್ಣುಗಳೆರಡೋ ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು ನಾಲಿಗೆ ಹೊರಳೆ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ನಾಲಿಗೆ ಹೊರಳೆ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ಪನ್ನಗ ಪಣಿವೇಣಿ ಪದ್ಮಾಸಿನಿ ಹರಿರಾಣಿ ಪನ್ನಗ ಪಣಿವೇಣಿ ಪದ್ಮಾಸಿನಿ ಹರಿರಾಣಿ ಪದ್ಮಗದಾಪಾನಿ ಪರಮ ಗುಣ ಸುಗುಣೆ ಪದ್ಮಗದಾಪಾನಿ ಪರಮ ಗುಣ ಸುಗುಣೆ ಇಂದಿರ ನಯನೆ ಚಂದಿರ ವದನೆ ಇಂದಿರ ನಯನೆ ಚಂದಿರ ಅನುಪಮ ಸುಂದರಿ ನಾರಾಯಣಿ ಕಣ್ಣುಗಳೆರಡೋ ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು ನಾಲಿಗೆ ಹೊರಳೆ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ಕಣ್ಣುಗಳೆರಡೋ ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು ನಾಲಿಗೆ ಹೊರಳೆ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ದನ ಕನಕವ ಕೊಡುವ ಧನಲಕ್ಷ್ಮಿಯು ನೀನಾಗಿ ದನ ಕನಕವ ಕೊಡುವ ಧನಲಕ್ಷ್ಮಿಯು ನೀನಾಗಿ ಧರೆಯಲ್ಲಿ ನೆಲೆಸಿರುವೆ ದೀನರ ರಕ್ಷಿಸಲು ಧರೆಯಲ್ಲಿ ನೆಲೆಸಿರುವೆ ದೀನರ ರಕ್ಷಿಸಲು ಸಂಕಟ ಹರಿಸುವ ವೆಂಕಟರಮಣಿ ಸಂಕಟ ಹರಿಸುವ ವೆಂಕಟರಮಣಿ ಆರ್ತಪರಾಯಣಿ ನಾರಾಯಣಿ ಕಣ್ಣುಗಳೆರಡೋ ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು ನಾಲಿಗೆ ಹೊರಳೆ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ಕಣ್ಣುಗಳೆರಡೋ ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು ನಾಲಿಗೆ ಹೊರಳೆ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಎಲ್ಲಿ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ರಾಮ ಎಲ್ಲೇ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಎಲ್ಲಿ ನೋಡಲು ರಾಮ ರಾಮ ಶ್ರೀರಾಮ ಎಲ್ಲಿ ನೋಡಲು ರಾಮ ಅಲ್ಲೇ ನೋಡಲು ರಾಮ ಎಲ್ಲೇ ನೋಡಲು ರಾಮ ಅಲ್ಲೇ ನೋಡಲು ರಾಮ ಇಲ್ಲೇ ನೋಡಲು ರಾಮ ಎಲ್ಲೆಲ್ಲ ನೋಡಿದರಲ್ಲೇ ಶ್ರೀರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಎಲ್ಲಿ ನೋಡಲು ರಾಮ ರಾವಣನ ಮೂಲ ಬಲ ಕಂಡು ಕಪಿಸೇನೆ ಬಲ ಕಂಡು ಕಪಿಸೇನೆ ರಾವಣನ ಮೂಲ ಬಲ ಕಂಡು ಕಪಿಸೇನೆ ರಾವಣನ ಮೂಲ ಬಲ ಕಂಡು ಕಪಿಸೇನೆ ಅವಾಗಲೇ ಬೆದರಿ ಓಡಿದವು ಆವಾಗಲೇ ಬೆದರಿ ಓಡಿದವು ಈ ವೇಳೆ ನರನಾಗಿ ಇರಬಾರದೆಂದೆನಿಸಿ ದೇವ ರಾಮಚಂದ್ರ ಜಗವೆಲ್ಲ ತಾನಾದ ಜಗವೆಲ್ಲ ತಾನ ಅಲ್ಲೇ ನೋಡಲು ರಾಮ ಶ್ರೀರಾಮ ಇಲ್ಲೇ ನೋಡಲು ರಾಮ
ಅವನಿಗೆ ಇವರಾಮ ಇವನಿಗೆ ಅವರಾಮ ಇವನಿಗೆ ಅವರ ಅವನಿಗೆ ಇವರಾಮ ಇವನಿಗೆ ಅವರಾಮ ಅವನಿಗೆ ಯುವರಾಮ ಅವನಿಯೊಳಿ ಪರಿರೂಪ ಉಂಟೆ ನಿಯೊಳಿ ಪರಿರೂಪ ಉಂಟೆ ಅವನಿಯೊಳಿ ಪರಿರೂಪ ಉಂಟೆ ಅವನಿಯೊಳೆ ಪರಿರೂಪ ಉಂಟೆ ಲವ ಮಾತ್ರದೆ ಅಸುರ ದುರುಳಾರೆಲ್ಲರೂ ಮಾತ್ರದೆ ಅಸುರ ದುರುಳಾರೆಲ್ಲ ಅವರವರು ಹೊಡೆದಾಡಿ ಹತರಾಗಿ ಹೋದರು ಅವರವರು ಹೊಡೆದಾಡಿ ಹತರಾಗಿ ಹೋದರು ಅಲ್ಲೇ ನೋಡಲು ರಾಮ ಶ್ರೀರಾಮ ಇಲ್ಲೇ ನೋಡಲು ರಾಮ ನೋಡಲು ರಾಮ ಶ್ರೀರಾಮ ರಾಮ ಇಲ್ಲೇ ನೋಡಲು ರಾಮ ಹನುಮಾದಿ ಸಾಧು ಜನರು ಅಪ್ಪಿಕೊಂಡು ಹನುಮಾದಿ ಸಾಧು ಜನರು ಅಪ್ಪಿಕೊಂಡು ಹನುಮಾದಿ ಸಾಧು ಜನರು ಅಪ್ಪಿಕೊಂಡು ಹನುಮಾದಿ ಸಾಧು ಜನರು ಅಪ್ಪಿಕೊಂಡು ಕೊನೆ ಕುಣಿದಾಡಿದರು ಹರುಷದಿಂದ ಕುಣಿದಾಡುದರು ಹರುಷದಿಂದ ಕ್ಷಣದಲ್ಲಿ ಪುರಂದರ ವಿಠ್ಠಲರಾಯನು ಕ್ಷಣದಲ್ಲಿ ಪುರಂದರ ವಿಠ್ಠಲರಾಯನು ಕ್ಷಣದಲ್ಲಿ ಪುರಂದರ ವಿಠ್ಠಲರಾಯನು ಕ್ಷಣದಲ್ಲಿ ಪುರಂದರ ವಿಠ್ಠಲರಾಯನು ಕೊನೆಯನ್ನು ತಾನೊಬ್ಬನಾಗಿ ನಿಂತ ಕೊನೆಯನ್ನು ತಾನೊಬ್ಬನಾಗಿ ನಿಂತ ಅಲ್ಲೇ ನೋಡಲು ರಾಮ ಶ್ರೀರಾಮ ಇಲ್ಲೇ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ರಾಮ ಇಲ್ಲೇ ನೋಡಲು ರಾಮ ಅಲ್ಲೇ ನೋಡಲು ರಾಮ ಇಲ್ಲೇ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಇಲ್ಲಿ ನೋಡಲು ರಾಮ ಎಲ್ಲೆಲ್ಲೋ ನೋಡಿದರಲ್ಲೇ ಶ್ರೀರಾಮ ಎಲ್ಲೆಲ್ಲಿ ನೋಡಿದರಲ್ಲೇ ಶ್ರೀರಾಮ ಎಲ್ಲೆಲ್ಲೋ ನೋಡಿದರಲ್ಲೇ ಶ್ರೀರಾಮ ಎಲ್ಲೆಲ್ಲೂ ನೋಡಿದರಲ್ಲೇ ಶ್ರೀರಾಮ ನಮೋ ಪುಣ್ಯರ್ ಗೌರವಂಗ ಹರಿ ವಿಠ್ಠಲ್ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಕಳಂಕ ಚರಿತ ಮಕರ ಕುಂಡಲಧರ ಅಕಲಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ಸಕಲರ ಪಾಲಿಪ ಹರಿ ಕುಣಿದ ಅರಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ಅರಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ತರ ತರಳೆಯರೊಡಗುಡಿ ಹರಿ ಕುಣಿದ ತರಳೆಯರಡಗೋಡೆ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಅಂದೋಗೆ ಅರಳೇಲೆ ಬಿಂದೋಲಿ ಬಾಪುರಿ ಅರುಣೋಗೆ ಅರಳೇಲೆ ಬಿಂದೋಲಿ ಬಾಪುರಿ ಚಂದಾದಿ ನಲಿಯುತ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಒಟ್ಟಾಪಟ್ಟೆಯ ದಟ್ಟಿ ಇಟ್ಟ ಕಂಚಿಯ ದಾಮ ದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ
ಪರಮ ಭಗವತರ ಕೇರಿಯೊಳಗಾಡು ಪುರಂದರ ವಿಠಲ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಮಕರ ಕುಂಡಲಧರ ಅಕಲಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ಸಕಲರ ಪಾಲಪ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ನಮ್ಮ ಹರಿ ನಮೋ ಪುಂಡರಿಕ ಬರಬಡ್ರಂಗ ಇಟ್ಟಾಲ್ ಗೆಜ್ಜೆದ ಸ್ವರ ಕೇಳೆ ಅಮಾಯದ ಬಾಲೆನ ವರ ತೋಲೆ ಪಜ್ಜದಿ ಪುನ ಬಾಲ ಮಲ್ತಂಡು ವಾಲಿಲ ಪಜ್ಜದಿ ಪುನ ಬಾಲ ಮಲ್ತಂಡ ವಾಲಿಲ ವಸುದೇವ ದೇವಕಿ ನಮೋ ಗೋಪಾಲೆ ಓ ಗೆಜ್ಜೆದ ಸ್ವರ ಕೇಳೆ ಅಮಾಯದ ಬಾಲೆನ ವರ ತೋಲೆ ಮಣ್ಣಾಟೊಡೆತ್ತೇನ ಬಾಲದ ಬಾಯಿಡ ಮಣ್ಣಾಟೊಡೆತ್ತೇನ ಬಾಲದ ಬಾಯಿಡು ಮಣ್ಣಾಟೋ ತೋದು ಬೆಳಗಾಯಲು ಅಪಗಾನೆ ಮೊಕ್ಕೇಡು ತರ್ಕೊಂದು ಬಾಲೆನ ಅಪಗಾನೆ ಮೋಕೇಡು ತರ್ಕೊಂದು ಬಾಲೆನ ಕೊಂಡಾಟ ಮಲ್ತೊಂದು ನಲಿತಾಲು ಗೆಜ್ಜೆದ ಸ್ವರ ಕೇಳೆ ಅಮಾಯದ ಬಾಲೇನ ವರ ತೋಲೆ ದಸುಗೆ ಬರಿಟು ಚಂಡಾಟ ಗೊಬ್ಬು ಯಮುನೆ ದಸುಗೆ ಬರಿಟು ಚಂಡಾಟ ಗೊಬ್ಬುನಗ ದಸುಗೆ ಬರಿಟು ಚಂಡಾಟ ಗೊಬ್ಬುನಗ ನಡುಟುಲೈ ಕಾಳಿಂಗೆ ಗಿಡದೆರ್ತೆಗೆ ಈ ಪೊರ್ತು ಮೈ ಮೇದ ಈ ಬಾಲೆ ಕೋಪೋಡು ಈ ಪೊರ್ತು ಮೈ ಮೇದ ಈ ಬಾಲೆ ಕೋಪೋಡು ತ್ವರಿತದ ದರ್ಪೋನ ಪೊಲಿತೆಗೆ ಸರಕೇಳೆ ಅಮಾಯದ ಬಾಲೇನ ವರ ತೋಲೆ ಓ ಗೆಜ್ಜೆದ ಸ್ವರ ಕೇಳೆ ಅಮಾಯದ ಬಾಲೆನ ವರ ತೋಲೆ ಬೆಲ್ಲ ಭಕ್ತನು ಕಡಪುಡನ ಪಡ್ತೊಡ ಬಗಿರ್ನು ಕಡಪುಡನ ಪೊರ್ತೋಗು ಶಕ್ತಾನ ಕಪಟೋಡು ಮುಗಿಪಾಯಿಗೆ ಕಂಸದ ಹಿಂಸೆದ ದಾಲೋನು ಮುಗಿಪಾದು ಕಂಸದ ಹಿಂಸೆದ ಜಾಲೋನು ಮುಗಿಪಾದು ತೇಗೆ ಮಧುರೇಡು ಈ ಪೋರೆ ನಲಿತೆಗೆ ಸ್ವರ ಕೇಳೆ ಅಮಾಯದ ಬಾಲೆನ ವರ ತೋಲೆ
ಓ ಗೆಜ್ಜೆದ ಸ್ವರ ಕೇಳಿ ಅಮಾಯದ ಬಾಲೆನ ವರ ತೋಲೆ ಪದ್ಯ ದೀಪನ ಬಾಲ ಮಲ್ತಂಡ ವಾಲೀಲ ಪಜ್ಜೆ ದೀಪಿನ ಬಾಲ ಮಲ್ತಂಡ ವಾಲೀಲ ದೀಪನ ಬಾಲ ಮಲ್ತಂಡ ವಾಲೀಲ ಪಜ್ಜೆ ದೀಪಿನ ಬಾಲ ಮಲ್ತಂಡ ವಾಲೀಲ ವಸುದೇವ ದೇವಕಿ ನಮುದ್ದೋ ಗೋಪಾಲೆ ವಸುದೇವ ದೇವಕಿ ನಮುದ್ದೋ ಗೋಪಾಲೆ ಗೆಜ್ಜೆದ ಸ್ವರ ಕೇಳಿ ಅಮಾಯದ ಬಾಲೆನ ವರ ತೋಲೆ ಓ ಗೆಜ್ಜೆದ ಸ್ವರ ಕೇಳಿ ಅಮಾಯದ ಬಾಲೆ ಕೇಳೆ ಯದ ಬಾಲೆನು ಬಲ್ಲೆ ಬಲ್ಲೆ ಒಂಜಿ ಬಲ್ಲೆ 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 ಬಾಲೆನು ವರ ತೋಲೆ ಒಂಜಿ ಬಲ್ಲೆ ಏರ್ಬೇಕು ಯಾವ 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 ಕನಕ ಭಾಗ್ಯದ ಲಕ್ಷ್ಮಣ ಸ್ವಾಮಿ ನಿನ್ನ ಪಾದವೇ ಕೈಲಾಸವೋ ನೀನು ನಿಂತ ತಾನವೇ ವೈಕುಂಠವೋ ಶಬರಿಮಲೆ ಕ್ಷೇತ್ರವೇ ಭೂಸ್ವರ್ಗವೋ ಮಂಗೆಯಲ್ಲಿ ಮಿಲ್ಲರೋ ಪಾಪ ಕಳೆಯಲಿಲ್ಲ ಯಾತ್ರೆ ಕೈದರೋ ಮುಕ್ತಿ ದೊರೆಯಲಿಲ್ಲ ಹೋಮ ಪೂಜೆಯಲ್ಲೋ ಶಾಂತಿ ಕಾಣಲಿಲ್ಲ ಅಯ್ಯ ನಿನ್ನ ಸನಿಹದಲ್ಲಿ ಕಂಡೆ ನಾನು ಎಲ್ಲ ಅಯ್ಯ ನಿನ್ನ ಸನಿಹದಲ್ಲಿ ಕಂಡೆ ನಾನು ಎಲ್ಲ ಸ್ವಾಮಿ ನಿನ್ನ ಪಾದ ಕೈಲಾಸವು ಸ್ವಾಮಿ ನಿನ್ನ ಪಾದವೇ ಕೈಲಾಸವು ನೀನು ನಿಂತ ತಾನವೇ ವೈಕುಂಠವು ಭೂಸ್ವರ್ಗವು ಶಬರಿಮಲೆ ಕ್ಷೇತ್ರವೇ ಭೂಸ್ವರ್ಗವು ಏಳು ಜನ್ಮದಲ್ಲೂ ನಿನ್ನವನು ನೀ ಏಳೇಳು ಜನ್ಮದಲ್ಲೂ ನನ್ನವನು ನೀನು ಮೊದಲು ನನ್ನವನು ನೀ ಏಳೇಳು ಜನ್ಮದಲ್ಲೂ ನನ್ನವನು ನೀನು ನಿನ್ನ ಪಾದದೋಳು ಎಲ್ಲೆಲ್ಲೋ ನಾನು ನಿನ್ನ ಪಾದದೋಳು ಎಲ್ಲೆಲ್ಲೋ ನಾನು ನೀನು ನಿನ್ನ ದಾಸನ ನನ್ನ ದೇವ ನೀನು ನಿನ್ನ ದಾಸ ನಾನು ನನ್ನ ದೇವ ನೀನು ನಿನ್ನ ದಾಸ ನಾನು ಸನಿಹದಲ್ಲಿ ಕಂಡೆ ನಾನು ಅಯ್ಯ ನಿನ್ನ ಕಳ್ಳೆನೋ ನನ್ನ ನಾನೇ ಮರೆತೆನೋ ಅಯ್ಯ ನಿನ್ನ ಕಳ್ಳೆನೋ ನನ್ನ ನಾನ ಮರೆತೆನು ಸ್ವಾಮಿ ನಿನ್ನ ಪಾದವೇ ಕೈಲಾಸವೋ ನೀನು ನಿಂತ ತಾನವೇ ವೈಕುಂಠವೋ ಮಲೆ ಕ್ಷೇತ್ರವೇ ಭೂಸ್ವರ್ಗವು ಶಬರಿಮಲೆ ಕ್ಷೇತ್ರವೇ ಭೂಸ್ವರ್ಗವು ಶಬರಿಮಲೆ ಕ್ಷೇತ್ರವೇ ಭೂಸ್ವರ್ಗವು ನಮೋ ಪುಣ್ಯದೇವರ ರಂಗಾರಿ ವಿಟ್ಟ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ತೋರಮ್ಮ ನಮ್ಮಮ್ಮನೆ ಸೌಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಾದವ ಕೇಳುತ್ತ ಹೆಜ್ಜೆಯ ಮೇಲೆ ಹೆಜ್ಜೆಯನೆ ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯ ಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಬಾರಮ್ಮ ತೋರಮ್ಮ ನಮ್ಮಮ್ಮನೆ ಸೌಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ
ಕರೆಯುತ್ತ ಬಾರೆ ಮನಕ್ಕೆ ಮಾನವತೆಯ ತೋರ ದಿನಕರ ಕೋಟಿ ತೇಜದಿ ಒಳೆಯುವ ಜನಕರಾಯನ ಕುವಾರಿ ಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಬಾರಮ್ಮ ತೋರಮ್ಮ ನಮ್ಮಮ್ಮನೆ ಸೌಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಭಕ್ತರ ಮನೆಯಲ್ಲಿ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ತೋರಮ್ಮ ನಮ್ಮಮ್ಮನೆ ಸೌಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಇಲ್ಲದ ಭಾಗ್ಯವ ಕೊಟ್ಟು ಕಂಕಣ ಕೈಯ ತೆರುವುತ ಬಾರೆ ಕೊಂಕುಮಾಕಿದೆ ಪಂಕಜ ಲೋಚನೆ ವೆಂಕಟರಮಣನ ಬಿಂಕದರ ಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಬಾರಮ್ಮ ತೋರಮ್ಮ ನಮ್ಮಮ್ಮನೆ ಸೌಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಕಾಲುವೆ ಅರಸೆ ಶುಕ್ರವಾರದ ಪೂಜೆಯ ವೇಳೆಗೆ ಅಕ್ಕರೆಯಿಂದ ತೊಳಗಿರಿ ರಂಗ ಚೊಕ್ಕ ಪುರಂದರ ವಿಠಲನ ರಾಣಿ ಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಬಾರಮ್ಮ ತೋರಮ್ಮ ನಮ್ಮಮ್ಮನೆ ಸೌಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ರಮ್ಮ ತೋರಮ್ಮ ನಮ್ಮಮ್ಮನೆ ಸೌಭಾಗ್ಯದ ಲಕ್ಷ್ಮೀ ಭಾಗ್ಯದ ನಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ರಾಧೇಶ್ಯಾಮ ಶ್ಯಾಮ್ ರಾಧೇ ಶ್ಯಾಮ್ ಮಾಧವ ಮೇಘ ರಾಧೇ ಶ್ಯಾಮ್ ರಾಧಾ ಮಾಧವ ಮೇಘ ಶ್ಯಾಮ್ ಆದಿ ನಾರಾಯಣ ರಾಧೇ ಶ್ಯಾಮ್ ಅನಾದಿ ಪುರುಷ ಮೇಘ ಶ್ಯಾಮ್ ವಾಸುದೇವ ಹರಿ ರಾಧೇ ಶ್ಯಾಮ್ ವಾಸುಕಿ ಶಯನ ಮೇಘ ಶ್ಯಾಮ್ ರಾಧೇ ಶ್ಯಾಮ್ ರಾಧಾ ಮಾಧವ ಮೇಘ ಶ್ಯಾಮ್ ರಾಧೇ ಶ್ಯಾಮ್ ರಾಧಾ ಮಾಧವ ಮೇಘ ಶ್ಯಾಮ್ ಪಾಂಡವ ಪ್ರಾಣ ರಾಧೇ ಶ್ಯಾಮ್ ಪಾಂಡವ ಪ್ರಾಣ ಮೇಘ ಶ್ಯಾಮ್ ಪಾಂಡವ ರಾಕ್ಷಕ ರಾಧೇ ಶ್ಯಾಮ್ ಪಾಂಡವ ಪ್ರಾಣ ಮೇಘ ಪಾಂಡವ ಪ್ರೇಕ್ಷಕ ಮೇಘ ಶ್ಯಾಮ್ ರಾಧೇ ಶ್ಯಾಮ್ ರಾಧಾ ಮಾಧವ ಮೇಘ ಶ್ಯಾಮ್ ರಾಧೇ ಶ್ಯಾಮ್ ರಾಧಾ ಮಾಧವ ಮೇಘ ಶ್ಯಾಮ್ ರಮೇಶ ರಾಧೇ ಅಚ್ಯುತ ಮೇಘ ಶಯನ ಹರಿ ರಾಧೇ ಕೇಶವ ಅಚ್ಯುತ ಮೇಘ ಅಚ್ಯುತ ಮೇಘ ರಾಧೇ ಶ್ಯಾಮ್ ರಾಧಾ ಮಾಧವ ಮೇಘ ರಾಧೇ ಶ್ಯಾಮ್ ರಾಧಾ ಮಾಧವ ಮೇಘ ಮುರಳಿ ಮನೋಹರ ರಾಧೇ ಶ್ಯಾಮ್ ಮುರಳಿ ಮನೋಹರ ರಾಧೇ ಶ್ಯಾಮ್
ಅಕ್ಕ ಏನ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಚಲಿಸುವ ಜಲದಲ್ಲಿ ಮಾತ್ಸ್ಯನಿಗೆ ಗಿರಿಯ ಬೆನ್ನಲೆ ಪುತ ಕೋರ್ಮನಿಗೆ ಚಲಿಸುವ ಜಲದಲ್ಲಿ ಮಾತ್ಸ್ಯನಿಗೆ ಗಿರಿಯ ಬೆನ್ನಲೆ ಪುತ ಕೋರ್ಮನಿಗೆ ಧರೆಯನ್ನು ಧರಿಸಿದವರ ಅವತಾರಗೆ ಧರಣೆಯು ಧರಿಸಿದವರ ಅವತಾರಗೆ ತರಳನ ಕಾಯ್ದಸಿ ನರಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭೂಮಿಯ ದಾನವ ಬೇಡಿದಗೆ ಆಮ ಕ್ಷತ್ರಿಯರ ಗೆಲಿದವಗೆ ಭೂಮಿಯ ದಾನವ ಬೇಡಿದಗೆ ಆಮ ಕ್ಷತ್ರಿಯರ ಗೆಲಿದವಗೆ ಶ್ರೀರಾಮಚಂದ್ರನೆಂಬ ದಶರಥ ಸುತನಿಗೆ ಶ್ರೀರಾಮಚಂದ್ರನೆಂಬ ದಶರಥ ಸುತನಿಗೆ ಸತ್ಯಭಾಮೆಯ ರಸ ಗೋಪಾಲ ಕೃಷ್ಣಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭತ್ತಲೆ ನಿಂತಿಹ ಬೋಧನಿಗೆ ಉತ್ತಮ ಹಯವಿರ್ದ ಕಲ್ಕನಿಗೆ ಭತ್ತಲೆ ನಿಂತಿಹ ಬೋಧನಿಗೆ ಉತ್ತಮ ಹಯವಿರ್ದ ಕಲ್ಕನಿಗೆ ಹತವತಾರದಿ ಭಕ್ತರ ಸಲಹುವ ಹತವತಾರದಿ ಭಕ್ತರ ಸಲಹುವ ಕತೊಸೆ ಪುರಂದರ ವಿಠಲನಿಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ निवृत्ते नामदेव सोपान मुत्तोबाई एकनाथ नामदेव तुकाराम निवृत्ते नामदेव सोपान मुत्तोबाई एकनाथ नामदेव तुकाराम नामदेव तुकाराम ज्ञानोबा तुकाराम नामदेव तुकाराम ज्ञानोबा तुकाराम ज्ञानेश्वरी देवी माऊली ज्ञानेश्वरी देवी माहुली ओम गुरु नमो नमो गुरु ओम गुरु नमो नमो गुरु नित्यानंदगे नमो नमो नित्यानंद नमो नमो दत्त गुरु जय दत्ता गुरु दत्त गुरु जय दत्ता गुरु दत्ता दिगंबर जगद्गुरु जगद्गुरु जय गुरु विठ्ठल हरि गुरु विठ्ठल हरि गुरु विठ्ठल जय गुरु विठ्ठल राधा कृष्ण गोपाल कृष्ण गोपाल कृष्ण राधा कृष्ण ಕಾಮನ ಬಂಟ ಹನುಮಂತ ತಿರುಪತಿ ಎಂಬುದು ವೈಕುಂಠ ಜೈ ಗುರು ವಿಠ್ಠಲ್ ಹರಿ ಗುರು ವಿಠ್ಠಲ್ ಹರಿ ಗುರು ವಿಠ್ಠಲ್ ಜೈ ಗುರು ವಿಠ್ಠಲ್ ವಿಠ್ಠಲ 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 ನಮೋ ಪುಂಡಲೀಕ ವರದ ಪಾಂಡುರಂಗ ವಿಠ್ಠಲ್ ಸೀತಾಕಾಂತ ಸ್ಮರಣ ಜಯ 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 ರಾಮ್ ಪಾರ್ವತಿ ಪತೆರ ರಾಮದೇವ್ ನಮ್ದು ಸಕಟಿಲೇಶ್ವರ ಬುದ್ಧಾರೊಳ ಭಾವರೊಳಗೆ ಗೋವಿಂದಾನಿ ಗೋವಿಂದ ಗೋವಿಂದ ಸಂಕಲನ
ಹಾಂ ತಯಾರ ಏನು ತಯಾರಿ ನೀರು ಬಂದ್ ಬರ್ತದೆ. ಚಲೋ ಚಲೋ ಆಡು ಭಾಗ್ಯ ಬೋರ್ಡ್ಗೆ ಅದೇ ಭಾಗ್ಯವ್ರದ್ದು ಭಾಗ್ಯ ಒಂದು ಪೇರು ಹೀಗೆ ಭಾಗ್ಯ ಬೋರ್ಡ್ಗೆ ಮಹಾಗಣಪತಿ ದೇವರನ್ನ ಪಾದಾರವಿಂದಗೂ ಸಾಷ್ಟಾಂಗ ವಂದನೆ ಮಲ್ತೊಂದು ಎಂಗುಲು ನಮ್ಮುಂಚೆ ದೇವದೇವರನ್ನು ದುಮ್ಮುದಿ ಒಂದು ಗುರುವಿನ ಆಶೀರ್ವಾದ ಪತಂದು ಮರಾಠಿ ಮಣ್ಣಿನ ನೆಲೆಯಿಂದ ಮಾತ ದೇವತೆಗೆ ಸಿದ್ಧಿವಿನಾಯಕ ದೇವರಿಗೆ ಹಂಚನೆ ಮಹಾಲಕ್ಷ್ಮಿ ದೇವರಿಗೆ ಹಂಚನೆ ಜೀವದಾನಿ ಮಾತಾ ಮುಂಬಾದೇವಿ ಮಾತಾ ದೇವ ಸ್ಮರಣೆ ಮಲ್ತೊಂದು ದಾದನ ಕುಲಾಳ ಸಂಘ ಮುಂಬೈ ನೆತ್ತ 94ನೇ ವರ್ಷದ ಇಸುವಿದ ಅಂತರಡು ಐನು ಲೋಕಲ್ ಸಮಿತಿ ಆದ್ರ ಇನಿ CST ಮುಲುಂಡದ 7ನೇ ವರ್ಷದ CST ಮುಲುಂಡದ ವಾರ್ಷಿಕೋತ್ಸವವನ್ನು ಬಾರಿ ಗೌಜರು 7ನೇ ವರ್ಷದ ವಾರ್ಷಿಕೋತ್ಸವ ಬಾರಿ ಗೌಜರು ಸಮಾಜ ಬಾಂಧವ್ಯ ಮಾತು ಒಟ್ಟು ಬಾರ್ದು ಬಾರಿ ಒಂಜಿ ಎಡ್ಡೆ ಮನಸ್ಸುಡು ನಡೆದ ಸಮಿತಿಗಳು ಆಯೋಜನೆ ಮಲ್ದೇರು ಈ ಆಯೋಜನೆ ಮಲ್ಚಿನ ಕಾರ್ಯಕ್ರಮಡು ಇನಿ ಗುರುವಂದನ ಭಜನಾ ಮಂಡಲದ ಹೊತ್ತಿರ್ದು ಆ ಮಹಾವಿಷ್ಣುನ ಹರಿನಾಮ ಸ್ಮರಣೆ ಮಾಡ್ತಾಂಡು ಮಾದ ದೇವದೇವ ಸ್ಮರಣೆ ಮಲ್ತಲೆ ಕಾಂಡು ಅಂಚೆ ನಾನು ಆಪನ ಸಭಾ ಕಾರ್ಯಕ್ರಮ ಜೋಕುಲ್ನ ನೃತ್ಯ ಕಾರ್ಯಕ್ರಮ ಮಧ್ಯಾಹ್ನ ವಾರಲಾಯಕದ ಕಂಡನೆ ಬೊಡೆದಿ ಪಂಪಿನ ನಾಟಕಗಳುಂಡು ಬೋಡುತ್ತೇನೆ ಮಾತಾಡಲ್ಲ ಹಾಂ ಎನ್ನ ಬೊಡೆದಿ ನಾಟಕಗಳುಂಡು ಬೋಡುತ್ತೇನೆ ಬೊಡೆದ ಅಂತೆಲ್ಲ ಸಾಹುಜಿ ಮಾತಾಡಲ್ಲ ಮದ್ಮೆ ಆತೆಗಳೇ ಮಾತ್ರ ಮದ್ಮೆ ಅವನ್ನೆಲ್ಲ ಬಡಿದ್ದು ಬೋಡು ಅಂಚೆ ಪುನಃ ಈ ಪೂರ ಕಾರ್ಯಕ್ರಮವನ್ನು ಯಶಸ್ವಿಯಾದ ನೆರವೇರಿಸ ಅವಿಘ್ನಿಮಾಶ ದೇವರ ಪ್ರಾರ್ಥನೆ ತಂದೆ ನಮ್ಮ ದೇವರಿಲ್ಲ ಈ ಗ್ರಾಮ ದೇವರಿಲ್ಲ ಮಾತುಗಳ ಸ್ಮರಣೆ ಮಲ್ತೊಂದು ಇಂಥ ಕಾರ್ಯ ಯಶಸ್ವಿಯಾದ ಸಭಾ ಕಾರ್ಯಕ್ರಮ ಸಮಯಡು ಮಾತೃಗ ಪಾತ್ರಂಚಿನ ಆ ಸರಸ್ವತಿ ಆಕ ನಾಲಾಡು ಬಲ್ದು ತಪ್ಪು ದಾಂತೆ ಮುಕ್ತಿ ಶಕ್ತಿ ದಾಂತೆ ಯುಕ್ತಿ ಕೊರ್ಪಲಕ್ಕ ಆ ದೇವರು ಎಂಕಲೆ ಮಾತು ಸ್ಮರಣೆ ಮಲ್ಪಾದು ಎಂಗು ಮಲ್ಪ ಪ್ರತಿಯೊಂದು ಕಾರ್ಯಗಳ ಜಯ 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 ಪಣದು ಈ ಸಮಿತಿ ಸೂರ್ಯ ಸಂಧ್ಯಾ ಕಾರ್ಯ ಮುಟ್ಟ ವಿಜೃಂಭಣೆದ ಹಾಡು ಅಂಚನೆ ನಮ್ಮ 94 ವಿಷಯದ ಪಂಚಿನ ಆ ಕುಲ ಸಂಘದ ಒಟ್ಟುಗು ಎಂಕುಲ್ಲಾಕಲ್ನ ಹಂಗವಾದ ಎಂಕುಲ ಬೆರಸಾಯ ಆದ ಪುನಃ ಪಂಪೆಟ್ಟು ಇನ್ನು ಪುರ ಸ್ಪೋಸ ಸಮಿತಿ ಆತನು ಅಕಲೆಲ್ಲ ಉತ್ತರೋತ್ತರ ಆಯುಧ ಭಾಗ್ಯ ಕೊಡ್ಪನ ತಂದೆ ಆಪನ ಕೆಲಸನು ಕುಲ ಲಾಭವನ ಕೆಲಸ ಆಪನ ಸಹಂಗ ಆದ ಮಲ್ಪಕೊಂಡು ಆ ದೇವಿಡ ಪ್ರಾರ್ಥನೆ ಮಲ್ತೊಂದು ನಾವು ಮಾತಿರಲ್ಲ ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ಬೇಕು ಸರ್ವಮಂಗಲ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಂಬಕೆ ದೇವಿ ನಾರಾಯಣಿ ನಮೋಸ್ತೆ ಗೋವಿಂದನ್ ಗೋವಿಂದ ಗೋವಿಂದ ದಕ್ಕೋ ಚೇರಲ್ಲ ಕುರ್ಚಿಯಲ್ಲ ಹರೇ ಕೃಷ್ಣ ಹರೇ ಕೃಷ್ಣ ಹರಿಬೋಲ್ ಹರಿಬೋಲ್ ರಾಧೇ ರಾಧೇ ಒಂಚೂರು ಇಡೀಗೆ ಒಂಚೂರು ಅಂತಲೇ ಫೋಟೋ ಅಂತಲೇ ಕೂಡ ಮುಲ್ಪಾಣಿ ಅಂತಲೇ अरे सूरज उठे रे सूरज हाँ अब कोई बोलना है मतलब आप नीचे कैसे खड़ा रहेगा भले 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 ಒಂಚೂರು ಅಗಲ ಮತ್ತು ಅಂತಲೇ ಪೂರ ಅಗಲ ಬಂಡ ಅಗಲ ಒಂಚೂರು ಇಂಚ ಅಗಲ ಓ ಅಗಲ ಚೂರು ಸ್ಪ್ರೆಡ್ ಅಲ್ಲಿ ಬರ್ಕೊಂಡು ಪೂರ ಅಂತ ಆಡ್ಕೊಂಡು ಚೂರು ಸ್ಪ್ರೆಡ್ ನೈನಕ್ಕ ಈ ಲೈನ್ ಇಂಚ್ ಮೇಲೆ ಬಡಕೆ ಮೇಲೆ ಬಡಕೆ ಬಡಕೆ और कर्व ये तंबिलो वाले
ಲೋಕಲ್ ಕಮಿಟಿದ ಸ್ನೇಹ ಸಮ್ಮೇಳನ ಬೈದಿನ ಮಾತ ಪಿನ್ನೆರಿಗೆ ಸ್ವಾಗತ ಮಲ್ತೊಂದು ಬೊಕ ಇತ್ತೆ CMM ಮೆಂಬರ್ಸ್ ಬೊಕ್ಕ ಕಮಿಟಿ ಮೆಂಬರ್ಸ್ ಮಾತ ಸ್ಟೇಜ್ ಬರ್ತದೆ ಪೊಟದೆ ಪೂರ ರೆಡಿಯಲ್ಲಿ ಬೊಕ ಯೂತ್ ವಿಂಗ್ ಜೋಕುಲ ಪೂರ ರೆಡಿ ಅದಂತ್ಲಿ
Chaurya Mulya, Mridini Mulya, Tejas Praveen Mulya, Trishan Praveen Gujran, Vinisha Kulal. Yerla itte fancy dress ready itte please pirav stage backstage bale. Parents appemme खेलने जोकुल ಏರೇ ಡ್ರಾಯಿಂಗ್ ಪಾರ್ಟಿಸಿಪೇಟ್ ಬಂತೊಂದು ಲೇರ್ ಪ್ಲೀಸ್ ಬ್ಯಾಕ್ ಪಿರೋ ಹಾಲ್ ದ ಎದಮ್ ಲಾಸ್ಟ್ ಡಿ ಅನ್ ಪಂದಿತ್ತತೆ ಅವಲ್ ಬಲೆ ಬ್ಯಾಕ್ ಸೈಡ್ ಸ್ಟೇಜ್ ಹಾಂ ಐದು ಬುಕ್ಕ ಫ್ಯಾನ್ಸಿ ಡ್ರೆಸ್ ರೆಡಿ ಡ್ರಾಯಿಂಗ್ ಕಾಂಪಿಟೇಷನ್ ಡ್ರಾಯಿಂಗ್ ಏರಿಯರ್ ಪಾರ್ಟಿಸಿಪೇಟ್ ಬಂತೊಂದು ಲೇರ್ ಬ್ಯಾಕ್ ಹಾಲ್ ದ ಪಿರೋ ಸೈಡ್ ಅವ್ ಚೇರ್ ದಿತ್ತನತೆ ಅವ್ರು ಮುಟ್ಟೊ ಬರಲಿ
ಪುರ ಸಂಘದ ಅಧ್ಯಕ್ಷರಾದ ರಘುವನ್ಯ ವೈದ್ಯರು ಯಾರಿಗೂ ಸ್ವಾಗತ ಅಂತಲ್ಲ. ನಮ್ಮ ಗಿರೀಶ್ KH ವೈದ್ಯರು ಮೇರೆ ನಮ್ಮ ವೇಣುದ ಕುಂಭಶ್ರೀ ಸ್ಕೂಲ್ದ ಅಧ್ಯಕ್ಷರಾದ ವಿನಯ ವೈದ್ಯರು ಮೇರೆ check hal check hal check hal monitor hal check test ಬತ್ತು ಸೇರಿದ ಮಾತು ಬಿನ್ನಿರೆಲ್ಲ ಮೂಕಿಡು ಈ ಲೇಸಿಗೆ ಎದ್ದುಕೊಂಡೊಂದು ನನ್ನ ಒಂತೆ ಹೊರತರೆ ವೇದಿಕೆಡು ಸಭಾ ಕಾರ್ಯಕ್ರಮ ನಡಪೆರೆಗೊಂಡು ಐದು ಒಕ್ಕ ಜಾತಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ನಡಪೆರೆಗೊಂಡು ವೇದಿಕೆಡು ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಸ್ಥಳೀಯ ಸಮಿತಿ CST ಮುಲೂನ್ ಮಾನ್ಕೋಡ್ ಉಂದೆತ ವಾರ್ಷಿಕ ಸ್ನೇಹ ಸಮ್ಮಿಲನ ಈ ಪ್ರಯುಕ್ತ ಸುರುಕಾದ ಸ್ವಾಗತ ನೃತ್ಯ ಭರತನಾಟ್ಯದ ಮುಖೇನ ವೇದಿಕೆಗೆ ಬರುವುದಿಲ್ಲರಿ ತನ್ವಿ ಕುಲಾಲ್ ಸುರೂಕು ತನ್ವಿ ಕುಲಾಲ್ ವೇದಿಕೆಗೆ ಬಂದಾಗ ನಮ್ಮ ಮಾತಿನಲ್ಲ ಕೈತಾಟಿದ ಮಾನಾದಿಗೆ ಒಂಜಿ ಕೇಂದ್ರ ಬರಡು ಪಂಪಿನಂಚಿನ ಪಾತ್ರದೊಟ್ಟಿಗೂ ತನ್ವಿ ಕುಲಾಲ್ ಆನ್ ಸ್ಟೇಜ್.
अधरं मधुरं वदनं मधुरं अधरं मधुरं वदनं मधुरं नयनं मधुरं हसितं मधुरम् अधरं मधुरं वदनं मधुरं नयनं मधुरं हसितं मधुरं हृदयं मधुरं हृदयं मधुरं गमनं मधुरं मधुराधिपतेः अखिलं मधुरम् मधुराधिपते हैं अखिलम मधुरम ಸೊಲ್ಮೆಲು ತನ್ವಿ ಕುಲಾಲ್ ಅಂಚನೆ ನನ್ನ ದುಂಬಗೆ ವೇದಿಕೆದ ಮಿತ್ತಿಗೆ ನಮ್ಮ ಯೂತ್ ವಿಂಗ್ ದಾಖಲೆ ಒಂದು ವಿಶೇಷವಾಯಿನಂಚಿನ ಸ್ವಾಗತನ ಮಲ್ಪೆರೊಲ್ಲೇರಿ ತನಕುಲೆ ನೃತ್ಯದ ಮುಖೇನ ಯೂತ್ ವಿಂಗ್ ದಾಖಲೆ ಇತ್ತೆ ವೇದಿಕೆಗೆ ಬರೋದಿಲ್ಲೇರಿ ಅದಕ್ಕೋಸ್ಕರ ಇತ್ತೆ ವೇದಿಕೆ ಸಿದ್ಧ ಒಂದುಂಡು ನಮ್ಮ ಮಾತ ಮೋಕಿಡ್ ಅಕ್ಲೇನ ಈದ್ಕೊನುಕ ನನ್ನ ದುಂಬುಗು ಇನಿ ಲೇಸದ ಗಣ್ಯಾದಿ ಗಣ್ಯರನ್ನ ಕಲ್ಲ ಒಟ್ಟು ಸೇರಿಗೇಡು ವೇದಿಕೆಡೆ ಸಭಾ ಕಾರ್ಯಕ್ರಮದ ಸಿದ್ಧತೆ ನಡಪೆರೆಗೊಂಡು ನನ್ನ ಕೆಲವೇ ಕ್ಷಣ ಇತ್ತೆ ವೇದಿಕೆಡೆ ಸಭಾ ಕಾರ್ಯಕ್ರಮ
ಚೆಕ್ ಚೆಕ್. ಹಲೋ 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 ಚೆಕ್. ಹಲೋ ಹಲೋ ಚೆಕ್. ಹಲೋ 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 ಚೆಕ್. ಇನ್ನಿತ ಲೇಸಿಗೆ ಒಂಜಿ ಪೊರ್ಲುದ ಸ್ವಾಗತಗೋಸ್ಕರ ಬಾಲೆ ಶಮ ಎಸ್ ಬಂಗಿರ ವೇದಿಕೆ ಬರಂದುಲ್ಲೇರು. ಮಾತರಿಗಳ ನಮಸ್ಕಾರ. ಆನೆಮೋನೆದ ಮಹಾಗಣಪತಿ ಸಿದ್ಧಿವಿನಾಯಕ್ ದೇವರನ್ ಬೊಕ್ಕ ಮುಂಬೈದ ಮಹಾಲಕ್ಷ್ಮಿ ದೇವರನ್ನು ನೆನತೊಂದು ಅಂಚನೆ ನಮ್ಮ ಕುಲದೇವರ ವೀರನಾರಾಯಣ ದೇವರಿಗೆ ಅಡ್ಡಬೂರೊಂದು ಯಾನ್ ಶಮ ಬಂಗೇರ ಕುಲಾ ಸಂಘ ಮುಂಬೈ CST ಮೂಲನ್ ಮಾನ್ಕೊಳ್ದ ಆನ್ವಲ್ ಗೆಟ್ ಟುಗೆದರ್ಗೆ ಬೈದಿನ ಮಾತ ಕುಲಾಲ್ ಬಾಂಧವರಿಗೆ ಬಿನ್ನೆರಿಗೆ ಸ್ವಾಗತ ಮಲ್ತೊಂದು ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲ್ ಸಂದಾಂದುಲ್ಲೆ. ನೆಕ್ಸ್ಟ್ ದ ಕಾರ್ಯಕ್ರಮ ನಮ್ಮ ಸೆಕ್ರೆಟರಿ ಸುರೇಶ್ ಹಂಡೆಲ್ ಮನ್ಪೊಡೆಂದು ಪನ್ನೊಂದ್ಕೆನ್ವೆ. ಥ್ಯಾಂಕ್ ಯು. ಚೆಕ್. ಹಲೋ ಚೆಕ್. ಇನ್ನಿತ ಲೇಸಿಡ್ ಪಾಲ್ಪಡೆಯರಿಗೆ ಪುನಂಚಿನ ಮಾತ ಮಲ್ಲ ಬಿನ್ನೆರಿನ ಮಿಥರ್ಮೆಗ್ ಎದುಕೊನೋಡು ಪಂಡದು ನಮ್ಮ ಸ್ಥಳೀಯ ಕಮಿಟಿದ ಕಾರ್ಯಾಧ್ಯಕ್ಷರು ಅಂಚಿನ ಮಾತ ಸಮಿತಿದಕಲು ಜೊತೆ ಸೇರೋಡು ವೇದಿಕೆಗಳೇ ತೊಂಬರೋಡು ಪಂಡದಿಯಾನ ನಮ್ಮ ಸಂಜೀವ ಬಂಗೇರ ಎರಡಕ್ಕೇನೊಂದಿಲ್ಲ ಅಂಚನೆ ಮಾತ ಸದಸ್ಯರ ಜೊತೆ ಆವಡದಕ್ಕೇನೊಂದಿಲ್ಲ. ಇನ್ನಿತ ಲೇಸಿಡ್ ನಮ್ಮ ಜೊತೆ ಪುನಂಚಿನ ಒಜಾತ್ ಗಣ್ಯರು ನಮ್ಮ ಲೇಸಿಡ್ ಜೊತೆ ಆತೀರ ಅಕ್ಲಿನ ಮಾತ ಈ ಪೊರ್ಲುದ ವೇದಿಕೆದಂಚಿಗಲೆ ತೊಂಬರೋಡು ಪಂಡದಿಯಾನ ಕೇನೊಂದುಲ್ಲೆ. ಶ್ರೀಯುತ ಸಂಜೀವ ಎನ್ ಬಂಗೇರ ಅಂಬೇರ್ನ ಮುತಾಲಿಕೆಡು ನಮ್ಮ ಗಣ್ಯಾದಿ ಗಣ್ಯರಿನ ವೇದಿಕೆಗಲೆ ತೊಂಬರಡು ಪಂಡದು ಪ್ರೀತಿ ದಿದಕ್ಕೇನೊಂದುಲ್ಲ. ಒಂಜಾತ್ ಕುಲಾಲ ಸಮಾಜದ ಗಣ್ಯರು ಇನ್ನಿತ ಲೇಸಿರು ನಮ್ಮ ಜೊತೆ ಆತೇರು ಅಕಲ್ನ ಒಟ್ಟು ಸೇರಿಗೆಡು ಇನ್ನಿತ ಲೇಸು ದುಂಬು ಪೋಯರೆಗೊಂಡು ಐಕೋಸ್ಕರ ವೇದಿಕೆದ ಮಿತ್ತಿಗೆ ನಮ್ಮ ಇನ್ನಿತ ಲೇಸಿಡು ಪಾಲ್ಪಡೆಯರಿಗೆ ಪುನಂಚಿನ ಮಾತ ಗಣ್ಯರಿನ ಎದುಕೋಸ್ಕರ CST ಮೂಲು ನಂಚಿನ ಮಾನ್ಕಡ್ದ ಲೋಕಲ್ ಕಮಿಟಿದ ಚೇರ್ಮನ್ ನಂಚಿನ ಶ್ರೀಯುತ ಸಂಜೀವ ಎನ್ ಬಂಗೇರಂಬೇರ್ನ ನೇತೃತ್ವದ ಮಾತ ಸದಸ್ಯರ ಜೊತೆಯಾದ ಗಣ್ಯರನ್ನೇ ವೇದಿಕೆಗೆ ತುಂಬರಡು ಪಂದಕ್ಕೇನೊಂದಿಲ್ಲ. ಸೊ ಇನ್ನಿತ ಲೇಸಿರು ನಮ್ಮ ಜೊತೆ ಆತೀರಿ ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಉಂದೇತ ಅಧ್ಯಕ್ಷರು ಶ್ರೀಯುತ ರಘು ಎ ಮೂಲ್ಯ ಅರಣೆ ವೇದಿಕೆಗೆ ತುಂಬರಡು ಪಂದು ಯಾನೆ ಸಂಜೀವ ಬಂಗೇರ ಎರಡ ಕೇನೊಂದಿಲ್ಲ. ಒಂಜಿ ಪ್ರೀತಿದ ಕೈತಾಟಿದ ಸ್ವರ ಕೇಂದು ಬತ್ತನೆ ಇನ್ನಿತ ಲೇಸು ಬಾರಿ ಪುರ್ಲಾಪುಣು ಪನ್ಪುಣಂಚಿನ ನಂಬಿಕೆ ನಮ್ಮ ನಮ್ಮೊಟ್ಟುಗೊಲ್ಲಿರಿ ಶ್ರೀಯುತ ರಘು ಎ ಮೂಲ್ಯ ಅಧ್ಯಕ್ಷರು ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಅಂಚನೆ ಶ್ರೀಯುತ DI ಮೂಲ್ಯ ಉಪಾಧ್ಯಕ್ಷರು ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಅರೆಲ್ಲ ವೇದಿಕೆಗೆ ತೊಂಬರಿಗೆ
ಜೊತೆ ಸೇರುಡು ಪಂಡದು ನಮ್ಮ ಸ್ಥಳೀಯ ಸಮಿತಿ ಏನೊಂದಿಲ್ಲ ಅಂಜನೆ ಶ್ರೀಯುತ ದೇವದಾಸ್ ಎಲ್ ಕುಲಾಲ್ ಗೌರವಾಧ್ಯಕ್ಷರು ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಸ್ವರೇನೆ ವೇದಿಕೆಗೆ ತೊಂಬರಡೊಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಇನಿತಲೆ ಸಿಡಿ ಜೊತೆ ಉಳ್ಳಿರಿ ಶ್ರೀಯುತ ಕರುಣಾಕರ್ ಬಿ ಸಾಲ್ಯಾನ್ ಗೌರವಾನ್ವಿತ ಕಾರ್ಯದರ್ಶಿಲು ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಅರಿಲ್ಲ ವೇದಿಕೆ ದಂಚಿಗೆ ತೊಂಬರಡು ಪಂಡದಕ್ಕೆ ಏನೊಂದಿಲ್ಲ ಅಂಚನೆ ಶ್ರೀಯುತ ಜಯ ಎಸ್ ಅಂಚನ್ ಗೌರವಾನ್ವಿತ ಖಜಾಂಜಿಲು ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಅಲ್ಲ ವೇದಿಕೆ ದಂಚಿಗೆ ಬರೋದಕ್ಕೆ ಏನೊಂದಿಲ್ಲ ಅರೆಲ್ಲ ಪ್ರೀತಿ ದೀದಿ ಇದಕ್ಕೊಂದೊಂದಿಲ್ಲ ಅಂಚನೆ ಶ್ರೀಯುತ ಗಿರೀಶ್ ಬಿ ಸಾಲ್ಯಾನ್ ಕಾರ್ಯಾಧ್ಯಕ್ಷರು ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿ ಸೊ ಅರೆಲ್ಲ ವೇದಿಕೆ ದಂಚಿಗೆ ಇದಕ್ಕೊಂದೊಂದಿಲ್ಲ ದಯಮಲ್ತದೆ ಅರೆಲ್ಲ ವೇದಿಕೆ ದಂಚಿಗೆ ತೊಂಬರಡು ಪಡೆದಕ್ಕೆ ಏನೊಂದಿಲ್ಲ ಅಂಚನೆ ಶ್ರೀಯುತ ಸುನಿಲ್ ಆರ್ ಸಾಲಿಯಾನ್ ಉಪ ಕಾರ್ಯಾಧ್ಯಕ್ಷರು ಬಿಲ್ಡಿಂಗ್ ಕಮಿಟಿದ ಅರೆಲ್ಲ ಇನ್ನಿತಲೆ ಗೆದ್ದುಕೊಂದೊಂದಿಲ್ಲ ವೇದಿಕೆ ದಂಚಿಗೆ ಬರೋಡು ಪಂಡದ ನಮ್ಮ ಕೇನೊಂದಿಲ್ಲ ಅಂಚನೆ ಶ್ರೀಯುತ ಎಸ್ ಆರ್ ಬಂಜನ್ ಪುಣೆ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಎಸ್ ಬಂಜನ್ ಆ್ಯಂಡ್ ಕಂಪನಿ ಪ್ರೈವೇಟ್ ಲಿಮಿಟೆಡ್ ಸೊ ಅರೆಲ್ಲ ವೇದಿಕೆ ದಂಚಿಗೆ ಎದುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಶ್ರೀ ಜಗದೀಶ್ ಆರ್ ಬಂಚನ್ ಅಂಬರ್ನಾಥ್ ಪ್ರೊಪ್ರೈಟರ್ ಜೈದೀಪ್ ಕನ್ಸ್ಟ್ರಕ್ಷನ್ಸ್ ಅರೆಲ್ಲ ವೇದಿಕೆ ದಂಚಿಗೆ ಎದುಕೊಂದೊಂದಿಲ್ಲ ಶ್ರೀ ಗಿರೀಶ್ ಕೆ ಎಚ್ ಕಾರ್ಯಾಧ್ಯಕ್ಷರು ಕುಂಭಶ್ರೀ ರೆಸಿಡೆನ್ಷಿಯಲ್ ಸ್ಕೂಲ್ ಆ್ಯಂಡ್ ಕಾಲೇಜ್ ವೇಣೂರು ಬೆಳ್ತಂಗಡಿ ಸೊ ಊರದ್ದು ಬೈದೇರು ಪ್ರೀತಿ ಇದ್ದದ್ದು ಅರೆಲ್ಲ ಗೌರವವಾದ ವೇದಿಕೆಗೆ ನಮ್ಮ ಎದುಕೊಂದೊಂದಿಲ್ಲ ಸಂಚನೆ ಶ್ರೀ ಮಂಜುನಾಥ್ ಕುಲಾಲ್ ಪುಣೆ ಬಿಲ್ಡರ್ ಅಂಚನೆ ಕಾಂಟ್ರಾಕ್ಟರ್ ಸೊ ಅವರೆಲ್ಲ ವೇದಿಕೆ ಎತ್ಕೊಂಡೊಂದಿಲ್ಲ ಅಂಚನೆ ಶ್ರೀ ನಟೇಶ್ ಕುಮಾರ್ ಬಂಗೇರ ಪೋವಾಯ್ ಸೊ ಅವರೆಲ್ಲ ವೇದಿಕೆ ಎತ್ಕೊಂಡೊಂದಿಲ್ಲ ಶ್ರೀಯುತ ಕೃಷ್ಣ ಬಿ ಹಾಂಡ ಶ್ರೀ ಕೃಷ್ಣ ಜ್ಯೂಸ್ ಸೆಂಟರ್ ಚೆಂಬೂರ್ ಅವರೆಲ್ಲ ಎತ್ಕೊಂಡೊಂದಿಲ್ಲ ದಯಮಲ್ತು ವೇದಿಕೆ ದಂಚಿ ಬರಡು ಅಂಚನೆ ಶ್ರೀ ಜಯರಾಜ್ ಪಿ ಸಾಲ್ಯಾನ್ ಪ್ರೊಪ್ರೈಟರ್ ಪ್ರಿಂಟ್ ಆರ್ಟ್ ಕಾರ್ಪೊರೇಷನ್ ಪೋರ್ಟ್ ಸೊ ಅವರೆಲ್ಲ ನಮ್ಮ ವೇದಿಕೆದ ಮಿತ್ತಿಗೆ ಎದುಕೊಂಡೊಂದಿಲ್ಲ ಅಂಚನೆ ಶ್ರೀ ಸುಂದರ್ ಕುಲಾಲ್ ಮುಲುಂದ್ ಕಾರ್ತಿಕ್ ಜ್ಯೂಸ್ ಸೆಂಟರ್ ಅಲ್ಲ ವೇದಿಕೆ ದಂಚಿಗೆ ಬರೋಡು ಅಂಚನೆ ಶ್ರೀ ಪ್ರವೀಣ್ ಮೂಲ್ಯ ಸದ್ಗುರು ಜ್ಯೂಸ್ ಸೆಂಟರ್ ಸೊ ಆರ್ಲ ವೇದಿಕೆಗೆ ಬರೋದಕ್ಕೆ ಏನೊಂದಿಲ್ಲ ಡಾಕ್ಟರ್ ಸುರೇಖಾ ರತನ್ ಕುಲಾಲ್ ಆರ್ಲ ವೇದಿಕೆಗೆ ಬರೋಡು ಅರೆಲ್ಲ ತೊಂಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಶ್ರೀಮತಿ ರೇವತಿ ಪರಮೇಶ್ವರ್ ಆರ್ಲ ನಮ್ಮೊಟ್ಟಿಗೂ ವೇದಿಕೆ ಸೇರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಶ್ರೀಯುತ ಆನಂದ ಬಿ ಮೂಲ್ಯ ಅಮೂಲ್ಯ ತ್ರೈಮಾಸಿಕ ಪತ್ರಿಕೆದ ಸಂಪಾದಕರು ಆರ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಶ್ರೀ ಆನಂದ್ ಕುಲಾಲ್ ಚರ್ಚ್ ಗೇಟ್ ದೈಸರ್ ಲೋಕಲ್ ಕಮಿಟಿದ ಕಾರ್ಯಾಧ್ಯಕ್ಷರು ಆರ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಶಂಕರ್ ವೈ ಮೂಲ್ಯ ಮಿರರ್ ರೋಡ್ ಟು ವಿರಾರ್ ಲೋಕಲ್ ಕಮಿಟಿ ಒಂದೇತ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ಲಕ್ಷ್ಮಣ್ ಸಿ ಮೂಲ್ಯ ದುಂಬವೇಲಿ ಥಾನೆ ಕೇಸರ ಕಜ್ರತ್ ಅಂಚನೆ ಭಿವಂಡಿ ಲೋಕಲ್ ಕಮಿಟಿದ ಕಾರ್ಯಾಧ್ಯಕ್ಷರು ಆರ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಶ್ರೀಯುತ ವಾಸು ಎಸ್ ಬಂಗೇರ ನವಿ ಮುಂಬೈ ಲೋಕಲ್ ಕಮಿಟಿ ಒಂದೇತ ಕಾರ್ಯಾಧ್ಯಕ್ಷರು ಆರ್ಲ ವೇದಿಕೆ ಬರೋಡು ಅಂಚನೆ CST ಮುಲೂನ್ ಅಂಚನೆ ಮಾನ್ಕೂಡ್ ಲೋಕಲ್ ಕಮಿಟಿದ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ಸಂಜೀವ ಎನ್ ಬಂಗೇರ ಆರ್ಲ ವೇದಿಕೆ ಡಿಪೋಡು ಪಂಡದಕ್ಕೆ ಏನೊಂದಿಲ್ಲ ಅಂಚನೆ ಉಪಾಧ್ಯಕ್ಷರಾಯನ ಶ್ರೀಯುತ ಉದಯ್ ಅತ್ತಾವರ್ ಆರ್ಲ ವೇದಿಕೆಗೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಗುರುವಂದನಾ ಭಜನಾ ಮಂಡಳಿ ಒಂದೇತ ಕಾರ್ಯಾಧ್ಯಕ್ಷರು ಸುಂದರ್ ಎನ್ ಮೂಲ್ಯ ಆರ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಖಜಾಂಜಿಲು ರತ್ನಾಕರ್ ಬಂಜನ್ ದಯಮಲ್ತು ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಲೇಡೀಸ್ ವಿಂಗದ ಕಾರ್ಯಾಧ್ಯಕ್ಷರು
ಮಹಿಳಾ ಕಾರ್ಯಾಧ್ಯಕ್ಷರು ಮಲ್ಲಿಕಾ ಎಸ್ ಮೂಲ್ಯ ಆರ್ಲ ವೇದಿಕೆ ಬರಡು ಅಂಚನೆ ಮಹಿಳಾ ಉಪ ಕಾರ್ಯಾಧ್ಯಕ್ಷರು ಹರಿಣಾಕ್ಷಿ ಜಿ ಬಂಗೇರ ಆರ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ. ಶ್ರೀಮತಿ ನಯಾನ ಎನ್ ಬಂಗೇರ ಮಹಿಳಾ ಕಾರ್ಯದರ್ಶಿಲು ಆರ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ. ಅಂಚನೆ ಶ್ರೀಮತಿ ಶೈಲಿಕಾ ಯು ಅತ್ತಾವರ್ ಮಹಿಳಾ ಖಜಾಂಚಿಲು ಆರ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ. ಸೊ ಇದು ಗಣ್ಯರು ವೇದಿಕೆ ಇಡಿಪುರು ಸೊ ಅಕಲ ಮಾತಿಲ್ಲ ವೇದಿಕೆ ಅಕಲಿಗೆ ಕೊರ್ನಂಚಿನ ಗೌರವದ ಆಸನ ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ಐದು ಬೊಕ್ಕ ನಮ್ಮ ಸಭಾ ಕಾರ್ಯಕ್ರಮದ ಪ್ರಾರಂಭ ಆಪುನು. ಶ್ರೀಮತಿ ಆಶಾಲತಾ ಹಾಂಡ ಅವರ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ. ಅರೆಗೆ ಗೌರವ ನಮ್ಮ ವೇದಿಕೆಗೆ ಎದ್ಕೊನೊಂದಿಲ್ಲ. ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಆಪಿನ ಕದುಂಬು ಸೇರಿದ ಮಾತ ಬಿನ್ನೆರಡ ಪ್ರೀತಿರಿಕೇನೊಂದಿಲ್ಲ ವಿರೋಧ ಮರ್ಗಿಲ್ಡ್ ಮಾತ ಕೊಲೊಂದರ್ ದಯಮಲ್ತುದು ನಿಖಲ್ ಮಾತೆರ್ಲ ಒಂಚೂರು ಲಕ್ಕದ ಎದುರು ಬತ್ತ ಕುಲ್ಯಂಡ ಈ ಲೇಸ್ ಐನಾತ ಬೇಗ ಪ್ರಾರಂಭ ಆಪುಡು ಪ್ರೀತಿದಕ್ಕೆ ಏನೊಂದಿಲ್ಲ ದಯಮಲ್ತುದು ಕುಲ್ದಿನ ಪಿರೌಡ್ ಏರ್ಪೂರ ಕುಲ್ದಾರೆ ದಯಮಲ್ತುದು ನಿಖಲ್ ಬತ್ತದು ಒಂಚೂರು ಎದುರು ಬತ್ತ ಕುಲ್ಯಂಡ ಈ ಲೇಸ್ ಪೊರ್ಲಾಪುಣು ಪನಮನಂಚಿನ ನಂಬಿಕೆ ದಯಮಲ್ತುದು ನಿಖಲ್ ಮಾತೆರ್ಲ ಒಂಚೂರು ಎದುರು ಬತ್ತದು ಕುಲ್ಯರ್ನ ಬೊಕ್ಕ ಬರ್ಪಿನಕ್ಲು ಪಿರೌಡ್ ಕುಲೊಂದು ನಮಕ್ ಸಹಕಾರ ಕೊರಪಿರು ದಯಮಲ್ತದು ಒಂಜಿ ಕ್ಷಣ ಲಕ್ಕಲೆನ್ನ ಅಕ್ಕ ಲಕ್ಕಲೆ ದಯಮಲ್ತು ಒಂಚೂರು ಎದುರು ಬತ್ತ ಕುಲೋಲೆ. ಕುಲಾಲ ಸಂಘ ಮುಂಬೈ CST ಮುಲುಂಡ್ ಮಾಂಕೂರ್ ಲೋಕಲ್ ಕಮಿಟಿ ಇಂದೆತ ವಾರ್ಷಿಕ ಸ್ನೇಹ ಸಮ್ಮೇಳನಕ್ಕೆ ಸೇರಿದಿನ ಮಾತಾ ಬಿನ್ನೆರೆಗಳ ಸ್ವಾಗತ ಇಂದೆತ ಈ ಪೊರ್ಲುದ ಕಾರ್ಯಕ್ರಮ ನನ್ನ ದುಂಬು ಕೊನೆರೆಗಾತ್ರ ನಮ್ಮೊಟ್ಟಿಗೂ ಬೈದಿನ ಊರುಡ್ದು ಬೈದಿನ ನಮ್ಮ ಸಮಾಜದ ಬಿನ್ನೆ ಖ್ಯಾತ ನಾಟಿಕೆ ನಿರೂಪಕೆ ಕುಮಾರ್ ವಿಠಲ ಉಲ್ಲೇರು ನಮ್ಮೊಟ್ಟಿಗೂ ಆರ್ನೊಟ್ಟಿಗೂ ಸಹಕಾರ ಕೊರ್ರೆ ಉಲ್ಲೇರು ಭಾಗ್ಯ ಬಂಗೇರ ಫ್ರಮ್ ಬಾಂಡು ಮಕ್ಕಳಿಗೆ ಇರುವೆರೆಗಳ ಸ್ವಾಗತ.
ಬೊಂಬೈದ ಈ ಊರುಡು ಬತ್ತು ಸೇರಿದ ನಂಚಿನ ಕುಲಾಲ ಸಮಾಜದ ಮಾತ ಬಾಂಧವರಿಗೆ ಊರದ ಬಿನ್ನೆ ಬಂಡೇರು ಬಾರಿ ಖುಷಿಟ್ ನಿಕ್ಲೆನೆ ಎದುಕೊನೋಡಾಪುನು ಅಂಚಾದು ಒಂಜಿ ಗಟ್ಟಿದ ಕೈತಾಟಿ ಕೊರಿಯರ್ನ ಬಾರಿ ಪೊರ್ಲುಡು ಲೇಸಿ ಎದುರು ಪೋಪುನು ಮನಮನಂಚಿನ ನಂಬಿಕೆ ನಮ್ಮ ಅಂಚನೆ ಲೇಸಿ ಪ್ರಾರಂಭ ಆವಡಾಂಡ ನಮ್ಮ ಮಾತ ನಮ್ಮಿಂಚಿನ ದೈವ ದೇವೇರೇನು ಅವರ ಮನಸ್ಸು ಸುಗಿತ ನೋಡಾಪುಂಡಿಗೆ ಇನ್ನಿತ ಲೇಸಿ ಬಾರಿ ಪೊರ್ಲುಡು ಎದುರು ಪೋಡು ಒಂಜಾತ್ ಜನತ ಕನ ಈ ಸಂಘ ಪನಪಿನ ಸಂಘದ ಲೇಸು ಪನ್ಪಿನಲ ಆತೆ ಐನ ಪಿರೋಡು ಮಸ್ತ್ ಜನ ಬೆನ್ನಿ ಬೆನ್ಪ ಸೊ ಅಂಚಾದ ಇನ್ನಿತ ಲೇಸಿ ಎದುರು ಪೋಡಾಂಡ ಭಗವಂತನ ಕೃಪೆ ಪನ್ಪನ ಬೋಡಿಗೆ ಅಂಚಾದ ಪ್ರಾರ್ಥನೆಗೋಸ್ಕರ ಒಂಜಿ ಭಕ್ತಿದ ಸ್ವರ ಜೊತೆ ಅವಡು ಐಕೋಸ್ಕರ ಶ್ರೀಮತಿ ರೇವತಿ ಕುಲಾಲ್ ಅಂಚನೆ ಅಸಲ್ಪ ಅಂಚನೆ ಶ್ರೀಮತಿ ಲಲಿತಾ ಜಿ ಮೂಲ್ಯ ಅಸಲ್ಪ ಸೊ ಮುಕುಲ್ಡ ಕೇನೊಂದುಲ್ಲ ದಯಮಲ್ತದೆ ಪ್ರಾರ್ಥನೆದ ಮುಖ್ಯನ ಜೊತೆ ಅವಡು ಅಂಚನೆ ವೇದಿಕೆದ ಎದುರು ಬಾಗಡು ದೀಪ ಪ್ರಜ್ವಲನೆ ಆಯರುಂಡು ಅಂಧಕಾರದಿಂದ ಬೆಳಕಿನೆಡೆಗೆ ಪನ್ಪ ಕತ್ತಲೆಡ್ದು ಬುಲ್ಪುದಂಚಿ ಒಯೇ ಕತ್ತಲೆ ಇತ್ತನ ಭಗವಂತನ ತಟ್ಟು ಪಾರಾದ ಕೊರ್ಪೇರು ಪನ್ಪನಂಚಿನ ನಮ್ಮ ಸಂಸ್ಕೃತಿದ ನಂಬಿಕೆ ತುಳುವೇರ್ನ ಉಡಲ್ದ ನಂಬಿಕೆವು ಅಂಚಾದು ವೇದಿಕೆ ಡಿಪುನಂಚಿನ ಮಾತ ಗಣ್ಯರುಲ್ಲಿರು ಸೊ ಅಕಲಿ ಜೊತೆ ಸೇರ್ದು ಉದಿಪನ ನಡಪಾದ ಕೊರಡು ಲೇಸು ಉದಿಪನ ತೂಯಿ ಬೊಕ್ಕ ನಮ್ಮ ಲೇಸು ಬಾರಿ ಪುರ್ಲುಡು ಎದುರು ಪೋಪುನ ಮನಂಚಿನ ನಂಬಿಕೆದ ಒಟ್ಟುಗು ಸೇರಿದನಂಚಿನ ಮಾತ ಮಲ್ಲ ಬಿನ್ನಿರ್ನ ಕಲಿ ಮಿತರ್ ಮೇಡುಲ್ಲರು ನಿಕಲು ಜೊತೆ ಆದ ದೇವರಿನ ಸ್ತುತಿತ ಒಟ್ಟುಗು ನಮ್ಮ ಪ್ರಾರ್ಥನೆದ ಒಟ್ಟುಗು ಉದಿಪನದ ಲೇಸನ ತೂಕ ಎದುರುಡು ಕುಲ್ದು ಸೇರಿದನಂಚಿನ ಮಾತ ಕುಲಾಲ ಸಮಾಜದ ಬಾಂಧವ್ಯರ್ಲ ನಮ್ಮೊಟ್ಟಿಗೂ ಜೊತೆ ಆವಡು ಪನಪನಂಚಿನ ಪ್ರೀತಿದ ಪಾತ್ರೆನ ಪನೊಂದುಲ್ಲ ಐಕೋಸ್ಕರ ವೇದಿಕೆ ಸಿದ್ಧ ಒಂದೊಂದು ವೇದಿಕೆ ಹಿಡಿತೆ ಭಕ್ತಿದ ಪ್ರಾರ್ಥನೆಗೋಸ್ಕರ ರೇವತಿ ಕುಲಾಲ್ ಅಂಚನೆ ಲಲಿತಾ ಜಿ ಮೂಲ್ಯ ವೇದಿಕೆ ಡೊಲ್ಲಿರಿತೆ ಸೇರಿದ್ರ ಮಾತ ಮಲ್ಲ ಬಿನ್ನೇರ್ನಕಲ ಒಟ್ಟು ಸೇರಿಗೆಡು ಲೇಸು ಉದಿಪನನ್ನು ತೂವೊಂದುಂಡು ನಮ್ಮಲ್ಲ ಕೈತಾಟಿದ ಮೂಲಕ ಈ ಲೇಸಿರ ಜೊತೆ ಆವಡು ಪಂಡದ ಮಾತ ನಮ್ಮ ಬಿನ್ನೇರ್ನಕಲಕ್ಕೆ ಏನೊಂದುಲ್ಲ ಆದಿವಂದ್ಯನೆ ಸಿದ್ಧಿ ಗಣಪನೆ ವಂದನೆ ಬುದ್ಧಿದಾಯಕ ವಿಘ್ನನಾಶಕ ಬುದ್ಧಿದಾಯಕ ವಿಘ್ನನಾಶಕ ಚರಣ ಕಮಲಕ್ಕೆ ವಂದನೆ ಚರಣ ಕಮಲಕ್ಕೆ ವಂದನೆ ಶ್ರೀ ಗಣೇಶನೆ ಆದಿವಂದ್ಯನೆ ಸಿದ್ಧಿ ಗಣಪನೆ ವಂದನೆ ಶ್ರೀ ಗಣೇಶನೆ ಆದಿವಂದ್ಯನೆ ಸಿದ್ಧಿ ಗಣಪನೆ ವಂದನೆ ಲೋಕ ಪೂಜಿತೆ ದೇವಿ ಶಾರದೆ ಲೋಕ ಪೂಜಿತೆ ದೇವಿ ಶಾರದೆ ನೀಡು ವಿದ್ಯೆಯ ಬೇಡುವೆ ನೀಡು ವಿದ್ಯೆಯ ಬೇಡುವೆ ಸಕಲ ಕಾರ್ಯವ ಪೂರ್ಣಗೊಳಿಸು ಸಕಲ ಕಾರ್ಯವ ಪೂರ್ಣಗೊಳಿಸು ಚರಣ ಕಮಲಕ್ಕೆ ವಂದನೆ ಚರಣ ಕಮಲಕ್ಕೆ ವಂದನೆ ಶ್ರೀ ಗಣೇಶನೆ ಆದಿವಂದ್ಯನೆ ಸಿದ್ಧಿ ಗಣಪನೆ ವಂದನೆ ಶ್ರೀ ಗಣೇಶನೆ ಆದಿವಂದ್ಯನೆ ಸಿದ್ಧಿ ಗಣಪನೆ ವಂದನೆ ಗುರುವೇ ಬ್ರಹ್ಮನು ಗುರುವೇ ವಿಷ್ಣು ಗುರುವೇ ಬ್ರಹ್ಮನು ಗುರುವೇ ವಿಷ್ಣು ಗುರುವೇ ಶಂಕರ ವಂದನೆ ಗುರುವೇ ಶಂಕರ ವಂದನೆ ಗುರುವೇ ನೀಡು ಸತ್ವಚೋದನೆ ಗುರುವೇ ನೀಡು ಸತ್ವಚೋದನೆ ಚರಣ ಕಮಲಕ್ಕೆ ವಂದನೆ ಚರಣ ಕಮಲಕ್ಕೆ ವಂದನೆ ಶ್ರೀ ಗಣೇಶನೆ ಆದಿವಂದ್ಯನೆ ಸಿದ್ಧಿ ಗಣಪನೆ ವಂದನೆ ಶ್ರೀ ಗಣೇಶ
ಗಣೇಶನೇ ಆದಿ ವಂದ್ಯನೆ, ಸಿದ್ಧಿ ಗಣಪನೆ ವಂದನೆ, ಸಿದ್ಧಿ ಗಣಪನೆ ವಂದನೆ, ಸಿದ್ಧಿ ಗಣಪನೆ ವಂದನೆ. ಇನಿತ ಲೇಸರ್ ಸೇರಿದಿನ ಮಲ್ಲ ಬಿನ್ನೇರ್ನ ಒಟ್ಟು ಸೇರಿ ಗಿಡಿತೆ ವೇದಿಕೆಡು ಇನಿತ ಲೇಸು ಉದಿಪನ ಆತಂಡು ಸಂಚನೆ ಒಂದಕ್ಕೆ ನಿಖಲು ಮಾತಿರ್ಲ ಸಾಕ್ಷಿ ಆತರ ಪನ್ಪನಂಚಿನ ಪೊರ್ಲುದ ಪಾತ್ರ ದೊಟ್ಟುಗು ಸೇರಿದಿನ ಮಲ್ಲ ಬಿನ್ನೇರ್ನ ಒಂಜಿ ಫೋಟೋಗ್ರಫಿ ಆ ಒಂದುಂಡು ಅಂಚನೆ ನನ್ನ ಸೇರಿದಿನ ಮಲ್ಲ ಬಿನ್ನೇರಿನ ನಮ್ಮ ಮಾತ ಗೌರವಡು ವೇದಿಕೆಡು ತುಯರೆಗೊಲ್ಲ. ಚೆಕ್ ಚೆಕ್. ಪಿಂಗಾರ ಅರಲ್ತದು ಉದಿಪನದ ಲೇಸನೆ ಎದುರ್ದುಯ್ಯ ನಮ್ಮ ಮಾತಿರ್ಲ ಅಂಚನೆ ನನ್ನ ದುಂಬುಗು ನಮ್ಮ ಮೈದರ ಮಡಿಪುನಂಚಿನ ಗೌರವದ ಅತಿಥಿಲಿನ ನಮ್ಮ ಎದುಕೊಂಡ್ರೆಗೊಲ್ಲ ಅಂಚನೆ ಇನಿತ ಮಿತರ್ ಮೇಡು ನಮ್ಮ ಜೊತೆ ಆತೇರು ಕುಲಾಲ ಸಂಘ ಪನ್ನಗನೆ ಬೊಂಬೈದ ಊರುಡು ಒಂಜಿ ಗೌರವ ಅಂಚಾದೆ ಆ ಗೌರವದ ಒಂಜಿ ಕುಲಾಲ ಸಂಘದ ಅಧ್ಯಕ್ಷ ಪಟ್ಟಡು ಕುಲ್ದಿನಾರು ನಮ್ಮ ಮೋಕೆದ ಶೂತ ರಘು ಎ ಮೂಲ್ಯ ನಮ್ಮ ಇನಿತ ಈ ಲೇಸರು ನಮ್ಮ ಜೊತೆ ಆತೀರಿ ಬೇರೆ ಕರೀನಾ ಸರ್ತಿಡ್ಲ ಅಧ್ಯಕ್ಷರಾದ
ನಮ್ಮ ಕುಲಾಲ ಸಮಾಜದ ಒಗ್ಗಟ್ಟಿಗೆ ತನ್ನನೇ ನಂಚಿನ ಪರಿಶ್ರಮನ ಕೊಡ್ತು ಅಂಚನೆ ಕುಲಾಲ ಸಮಾಜದ ಪ್ರೀತಿರ್ದಾದ ಕುಡೋರ ಕುಲಾಲ ಸಂಘ ಮುಂಬೈ ಮುಂದೆ ಅಧ್ಯಕ್ಷರಾದ ಆಯ್ಕೆ ಆಯ್ತಾರೆ ಜೋರೈನ ಕೈತಾಟಿದ ಮಾನಾದಿಗೆದ ಒಟ್ಟಿಗೂ ನಮ್ಮ ಅರಣ್ಯ ತಲೇಸಿಗೆ ಖುಷಿ ತೆಗೆದುಕೊಂಡೊಂದಿಲ್ಲ ಯಾನ್ CMM ಲೋಕಲ್ ಕಮಿಟಿದ ಚೇರ್ಮನ್ ಸಂಜೀವ ಎನ್ ವಂಗೇರಾಗ ರಿಕ್ವೆಸ್ಟ್ ಮಲ್ಪುವೆ ಆರ್ ನಮ್ಮ ಪ್ರೆಸಿಡೆಂಟ್ ಮಿಸ್ಟರ್ ರಘು ಎ ಮುಲ್ಯನ್ ಗೌರವ ಅರ್ಪಣಾ ಕೊರ್ದು ಎದುಕೊನೋಡು ಅಂಚನೆ ಇಲ್ಲಿ ಹೆಸರು ನಮ್ಮೊಟ್ಟುಗುಲ್ಲಿರಿ DI ಮೌಲ್ಯ ಕುಲಾಲ ಸಂಘ ಮುಂಬೈ ಉಂದೆತ ಉಪಾಧ್ಯಕ್ಷರು ಸುಮಾರು ವರ್ಷದಿಂದ ಕುಲಾಲ ಸಮಾಜಗೋಸ್ಕರ ತನ್ನನೇ ಆಯ್ನಂಚಿನ ಸೇವೆ ಮಲ್ತೊಂದಿಪ್ಪುನಾರು DI ಮೌಲ್ಯ ಅರೆಲ್ಲ ಇನ್ನಿತ ಹೆಸರು ನಮ್ಮ ಗೌರವಿಸೊಂದುಲ್ಲ ಯಾನ್ ಉದಯ್ ಅತ್ತಾವರ್ ಸಾಯನ್ ಎಂಕುಲ್ನ CMM ಲೋಕಲ್ ಕಮಿಟಿದ ವೈಸ್ ಚೇರ್ಮನ್ ರಿಕ್ವೆಸ್ಟ್ ಮಲ್ಪುವೆ ಆರ್ ಮಿಸ್ಟರ್ DI ಮೌಲ್ಯ ಗೌರವ ಅರ್ಪಣೆ ಕೊರ್ದು ಎದುಕೊಂಡು ಅಂಚನೆ ಕುಲಾಲ ಸಂಘ ಮುಂಬೈ ಹೊಂದಿದ್ದ ಗೌರವಾಧ್ಯಕ್ಷರು ಶ್ರೀಯುತ ದೇವದಾಸ್ ಎಲ್ ಕುಲಾಲ್ ನಮ್ಮೊಟ್ಟುಗುಲ್ಲೇರು ಸುಮಾರು 42 ವರ್ಷದಿಂದ ಕುಲಾಲ ಸಮಾಜದ ಸೇವೆಯನ್ನು ಮಲ್ತೊಂದು ಸಮಾಜದ ಒಗ್ಗಟ್ಟಿಗಾದ ಪರಿಶ್ರಮನ ಪಟ್ಟನಾರು ಅಂಚನೆ ಜ್ಯೋತಿ ಕೋಆಪರೇಟಿವ್ ಸೊಸೈಟಿ ಹೊಂದಿದ್ದ ಉಪ ಕಾರ್ಯಾಧ್ಯಕ್ಷರ್ಲಾಂದು ಅಂಚನೆ ಜಯ ಶ್ರೀಕೃಷ್ಣ ಪರಿಸರ ಪ್ರೇಮಿ ಸಂಸ್ಥೆದ ಜೊತೆ ಕಾರ್ಯದರ್ಶಿಯಾದಲ್ಲ ಉಲ್ಲೇರು ಸೊಂಬೇರೆಲ್ಲ ಇನ್ನಿತಲ ಹೆಸರು ನಮ್ಮ ಗೌರವಿಸೋದಿಲ್ಲ ಯಾನ್ ಗಿರೀಶ್ ಬಿ ಸಾಲಿಯನ್ ಬಿಲ್ಡಿಂಗ್ ಕಮಿಟಿ ಬಕ ಜ್ಯೋತಿ ಕೋಆಪರೇಟಿವ್ ಸೊಸೈಟಿದ ಚೇರ್ಮನ್ ಯಾನ್ ಮಿಸ್ಟರ್ ದೇವದಾಸ್ ಎಲ್ ಕುಲಾಲನ್ನು ಗೌರವ ಅರ್ಪಣಾ ಕೊರ್ದು ಎದುಕೊಂದಿಲ್ಲೇತನೆ ಅಂಚನೆ ನಮ್ಮ ಜೊತೆಯಲ್ಲಿರು ಶ್ರೀಯುತ ಕರುಣಾಕರ್ ಬಿ ಸಾಲಿಯಾನ್ ಕಾರ್ಯದರ್ಶಿಲು ಗೌರವ ಕಾರ್ಯದರ್ಶಿಲು ನಮ್ಮ ಕುಲಾಲ ಸಂಘ ಮುಂಬೈ ನಮ್ಮ ಸಮಾಜದ ಯುವ ನೇತಾರೆ ಪಡಲ ತಪ್ಪ ಒಂದು ಎನ್ಮ ವರ್ಷದಿಂದ ನಿರಂತರ ಲೆಕ್ಕ ಪರಿಶೋಧಕೆಯಾದ ಸೇವೆ ಮಲ್ತದೇರು ಆಜು ವರ್ಷದಿಂದ ಸಂಘದ ಗೌರವ ಪ್ರಧಾನ ಕಾರ್ಯದರ್ಶಿಲಾದ ರಾತ್ರಿ ಪಗಲು ಬೆನ್ನಿ ಬೆಂತಿನಾರು ಅರೆಗೆ ಗೌರವಾರ್ಪಣೆ ಯಾನ್ ಸೂರಜ್ ಎಸ್ ಹಾಂಡೇಲ್ ಸೆಕ್ರೆಟರಿ ಆಫ್ CMM ಲೋಕಲ್ ಕಮಿಟಿ ಮಿಸ್ಟರ್ ಕರುಣಾಕರ್ ಬಿ ಸಾಲಿಯನ್ ಗೌರವ ಅರ್ಪಣೆ ಕೊರ್ದು ಎದುಕೊಂಡು ಅಂಚನೆ ನಮ್ಮ ವೇದಿಕೆಡುಲ್ಲಿರು ಗಿರೀಶ್ ಬಿ ಸಾಲಿಯಾನ್ ಬಂಟ್ವಾಳ ಬಾಬು ಸಾಲಿಯಾನ್ ಮೇರ್ನ ಹಿರಿಯ ಪುತ್ರಿರು ಅಂಚನೆ ಸಂಘದ ಮಾತಾ ಸ್ಥಳೀಯ ಸಮಿತಿ ಅಂಗ ಸಂಸ್ಥೆಲೆಡು ತನ್ನನೇ ನಂಚಿನ ಬೆನ್ನಿನ ಬೆಂದದು and Suraj S. Handel, Secretary of CMM Local Committee, request Malpue, or Karunakar B. Salian, felicitate Malpodu. ಗಿರೀಶ್ ಬಿ ಸಾಲಿಯಾನ್ ನಮ್ಮೊಟ್ಟುಗೊಳ್ಳಿರು ಅಂಚನೆ ಸಂಘದ ಮಾತು ಅಂಗ ಸಂಸ್ಥೆಲೆಡು ಬೆನ್ನಿ ಬೆಂದದು ಅಂಚನೆ ಅಧ್ಯಕ್ಷರಲ ಆದ ಇತ್ತೆ ಕುಲಾಲ ಭವನ ಕಟ್ಟಡ ನಿಧಿ ಹೊಂದಿದ್ದ ಕಾರ್ಯಾಧ್ಯಕ್ಷರಾದ ಸೇವೆ ಮಲ್ತೊಂದುಲ್ಲಿರು ಅಂಚನೆ ಕನ್ನಡ ಭವನ ಶಾಲೆ ಹೊಂದಿದ್ದ ಉಪಾಧ್ಯಕ್ಷರಾದುಲ್ಲಿರು ಜಯ ಶ್ರೀಕೃಷ್ಣ ಪರಿಸರ ಪ್ರೇಮಿ ಸಂಸ್ಥೆದ ಉಪಾಧ್ಯಕ್ಷರಾದ ಆಯ್ಕೆಯಾತಿರು ಒಂದು ನಮ್ಮ ಕುಲಾಲ ಸಮಾಜಕ್ಕೆ ಒಂಜಿ ಪೆರ್ಮೆದ ವಿಚಾರ ಅಂದು ಪನೊಲಿ ಅಂಚನೆ ಮುಂಬೈ ಹೋಟೆಲ್ ಉದ್ಯಮ ಕ್ಷೇತ್ರ ತನ್ನೇನೆ ಆಯ್ನಂಚಿನ ಪುಗಾರ್ತದ ಪುದರ್ಲ ಬೆರೆಗೊಂಡು ಅಂಚನೆ ಹೋಟೆಲ್ ಉದ್ಯಮಿಲಿನ ಅಸೋಸಿಯೇಷನ್ ಆಯ್ನ ಆಹಾರಡ್ ಹೆಡ್ಡೆ ಪುಗಾರ್ತದ ಪುದರ್ ಅವು ನಮ್ಮ ಕುಲಾಲ ಸಮಾಜಕ್ಕೆ ಒಂಜಿ ಪೆರ್ಮೆ ಅಂಚ ಜೋರೈನ ಕೈತಾಟಿದ ಮಾನಾದಿಗೆರೆಗೆ Yan Chandrasekhar Handa, Joint Secretary of CMM Local Committee, request Malpue, Mr. Girish B. Salian, Gaurav Arpane Kordu, Edukonodu. ಸಂಚನೆ ಇನ್ನಿತ ಇಲ್ಲಿ ಹೆಸರು ಎಸ್ ಅಂಚನೆ
ನಮ್ಮೊಟ್ಟುಗುಲ್ಲಿರು ಶ್ರೀಯುತ ಜಗದೀಶ್ ಆರ್ ಬಂಚನ್, ಪ್ರೊಪ್ರೈಟರ್ ಜಯದೀಪ್ ಕನ್ಸ್ಟ್ರಕ್ಷನ್ಸ್. ಸುಮಾರು ವರ್ಷದಿಂದ ವಿದ್ಯಾರ್ಥಿಲಿನ ದತ್ತು ದೇತೊಂದು ಅಕಲ್ನ ಸಂಪೂರ್ಣ ಶಿಕ್ಷಣದ ಎಜುಕೇಷನ್ದ ಉಸ್ತುವಾರಿನ ಆರು ತೂಂದಿರು, ಖರ್ಚು ವೆಚ್ಚನ ತೂಂದಿರು, ಕುಲಾಲ ಭವನಗೆ ಮಲ್ಲ ಮಟ್ಟದ ದೇಣಿಗೆನ ಕೊಡ್ದು ಸಮಾಜಕ್ಕೆ ಸಹಕಾರ ಕೊಡ್ತೀರಿ. ಅಂಚನೆ ಕುಲಾಲ ಭವನದ ಮೆತ್ತದ ಟ್ಯಾರೆಸ್ ಫ್ಲೋರ್ ಬ್ಯಾಂಕ್ವೆಟ್ ಮ್ಯಾರೇಜ್ ಹಾಲ್ಗೆ ಸ್ಪಾನ್ಸರ್ಲ ಮಲ್ತಿದ್ದೀರಿ. ಅಂಚಾದೆ ಮಲ್ಲ ಬಿನ್ನೆರ ಏನಂಚಿನ ಜಗದೀಶ್ ಆರ್ ಬಂಜನರಿಗೆ ಪ್ರೀತಿದ ಇದಕ್ಕೊಂದಲ್ಲ ನಮ್ಮ ಯಾನ್ ವಿಶ್ವನಾಥ್ ಮೂಲ್ಯ ಕುರ್ಲಾ ಜಾಯಿಂಟ್ ಸೆಕ್ರೆಟರಿ ಆಫ್ ಲೋಕಲ್ ಕಮಿಟಿ CMM ರಿಕ್ವೆಸ್ಟ್ ಮಲ್ಪೆ ಆರ್ ಶ್ರೀ ಜಗದೀಶ್ ಆರ್ ಬಂಜನನ್ನು ಗೌರವ ಅರ್ಪಣೆ ಕೊರ್ದು ಎದುಕೊನೋಡು. ಎಸ್ ಅಂಚನೆ ನಮ್ಮೊಟ್ಟಿಗೂ ಜೊತೆ ಉಳ್ಳಿರಿ ಊರುಡ್ದು ಬತ್ತಿನಂಚನ ಮಲ್ಲ ಬಿನ್ನೇರಿ ಶ್ರೀಯುತ ಗಿರೀಶ್ KH, ಕಾರ್ಯಾಧ್ಯಕ್ಷರು ಕುಂಭಶ್ರೀ ವಿದ್ಯಾಸಂಸ್ಥೆಲು. ನಿಜವಾದ್ಲು ಒಂಜಿ ಮಲ್ಲ ಕೈತಾಟಿ ಮೇರೆ ಕೊರಡು ದಾಯಂದಿಕೆ ಎನ್ನಗ ಶಿಕ್ಷಣ ಕ್ಷೇತ್ರದ ಮೇರೆ ಮಲ್ತನಂಚಿನ ಕ್ರಾಂತಿದ ಪಜ್ಜಿಗೆ ತನ್ನ ವಿದ್ಯಾಸಂಸ್ಥೆ SSLC 11 ಸರ್ತಿ 100% ಫಲಿತಾಂಶ, PUC ಮೂಜಿನೇ ಸರ್ತಿಗಳ 100% ಫಲಿತಾಂಶನೇ ದಾಖಲೆ ಮಲ್ತದೆ, ಕ್ರಾಂತಿ ಮಲ್ತದಿರಿ. ನವದೆಹಲಿ ರಾಷ್ಟ್ರೀಯ ವಿದ್ಯಾ ಗೌರವ, ಅಂಚನೆ ಸ್ಟಾರ್ ಆಫ್ ಏಷ್ಯಾ, ಅಂಚನೆ ಪ್ರಬುದ್ಧ ಭಾರತ ವಿದ್ಯಾರತ್ನ, ಅಂಚನೆ ಮಾನ್ಯತೆ ಪಡೆದ ಅನುದಾನ ರಹಿತ ಖಾಸಗಿ ಶಾಲೆಗಳ ಸಂಘ ರಿಜಿಸ್ಟರ್ಡ್ ಕರ್ನಾಟಕ ಮೊಕಲೆಡ್ದೆ ರಾಜ್ಯ ಮಟ್ಟದ ಶಿಕ್ಷಣ ಭೀಷ್ಮ ಪ್ರಶಸ್ತಿ ಮೇರೆಗೆ ತಿಗದಂಡೆ ಕುಂಭಶ್ರೀ ಶಿಕ್ಷಣ ಕ್ರಾಂತಿಗೆ ಬೊಂಬೈಡ್ ಮಲ್ಲ ಮಟ್ಟದ ಕೈತಾಟಿದ ಮಾನಾದಿಗೆ ಅಂಚನೆ ನಮ್ಮೊಟ್ಟುಗೊಲ್ಲಿರಿ ಮಲ್ಲ ಬಿನ್ನಿರಿ ಶ್ರೀಯುತ ಮಂಜುನಾಥ್ ಕುಲಾಲ್ ಪುಣೆ. ಸೊ ಅರೆಗೆ ಇನ್ನಿತ ಈ ಲೇಸಿಗೆ ಗೌರವ ಅರ್ಪಣೆ ಮಲ್ತೊಂದುಲ್ಲ. ಸೊ ಮೇರೆ ಸಾಧು ಕುಲಾಲ್ ಮುಕುಲ್ನ ಮಗಿ ಅಂಚನೆ ಮೇರೆ ಮಂಜುನಾಥ್ ಎಲೆಕ್ಟ್ರಿಕಲ್ ದ ಬಿಸ್ನೆಸ್ ಓನರ್ಲಾಂದು 2018 ಶ್ರೀ ಮಂಜುನಾಥ್ ಡೆವಲಪರ್ಸ್ ಅಂಚನೆ ಕಾಂಟ್ರಾಕ್ಟರ್ಸ್ ಮನ್ಪುನಂಚಿನ ಉದ್ಯಮನ ಪ್ರಾರಂಭ ಮಂತದು ನಮ್ಮ ಕುಲಾಲ ಸಮಾಜದ ಉದ್ಯಮಿಯಾದ ಮೆನ್ಕೊಂದುಲೇರು ಮಲ್ಲ ಕೈತಾಡಿದ ಮಾನಾದಿಗೆ ಯಾನ್ ರಾಜೇಶ್ ಬಂಜನ್ ಘಾಟ್ಕೋಪರ್ ಮೆಂಬರ್ ಆಫ್ ಲೋಕಲ್ ಕಮಿಟಿ ರಿಕ್ವೆಸ್ಟ್ ಮಲ್ಪೆ ಆರ್ ಶ್ರೀ ಮಂಜುನಾಥ್ ಕುಲಾಲ್ ಪೂನೆಗ್ ಗೌರವ ಅರ್ಪಣೆ ಕೊರ್ದು ಎದುಕೊನೋಡು. and Dayanand Mulya Sayan, Joint Treasurer of Mumbai CMM Local Committee, request Malpue, R. Shri Manjunath Kulalinu, Gauravarappane Kordu, Yedukonodu. ಅಚ್ಚನೆ ನಮ್ಮ ಲೇಸಿಡುಲ್ಲಿರಿ ಶ್ರೀಯುತ ನಟೇಶ್ ಕುಮಾರ್ ಬಂಗೇರ, ಉದ್ಯಮಿಲು ಅಂಚನೆ ಮಾಲಕಿರಿ ಫ್ಲೆಕ್ಸಾನ್ ಪಾಲಿಮರ್ ಪ್ರಾಡಕ್ಟ್ಸ್ ಸ್ವರೆಗಳ ಗೌರವ. ಸ್ಥಳೀಯ ಸಮಿತಿದಾರೆ ಅಂಚನೆ ಉದ್ಯಮ ಕ್ಷೇತ್ರದ ಪುಗಾರ್ತಿದ ಪುದಾರಿ ಸುಮಾರು ವರ್ಷದಿಂದ ನಮ್ಮ ಕುಲಾಲ ಸಮಾಜ ಸೇವೆನ ಮಂತೊಂದು ಸ್ಥಳೀಯ ಕಮಿಟಿಗಳ ಬಾರಿ ಸೇವೆನ ಮಲ್ತದೇರಿ. ನಮ್ಮ ಸಮಾಜದ ಪೆರುಮೆ ಪಂಡ ತಪ್ಪ ಒಂದು ಮಲ್ಲ ಕೈತಾಟಿದ ಮಾನದಿಗೆ and Jagdish Bantwal, member of local committee CMM, request Malpue, R. Shri Natesh Kumar Bangeranu, Gauravarpane Kordu Yedukonodu. Jagdish Bantwal. yan Suraj Handel request Malpue, R. Shri Natesh Kumar Bangeranu, Gauravarpane Kordu Yedukonodu. ಅಂಚನೆ ವೇದಿಕೆಡೆ ನಮ್ಮೊಟ್ಟುಗೊಳ್ಳಿರಿ ಮಲ್ಲ ಬಿನ್ನೆರಾದಿಪುನ ಶ್ರೀಯುತ ಕೃಷ್ಣ ಬಿ ಹಾಂಡ, ಕೃಷ್ಣ ಜ್ಯೂಸ್ ಸೆಂಟರ್ ಚೆಂಬೂರು ಹೊಂದಿತ ಮಾಲಕಿರಿ ಸ್ವರೆಗಳ ಗೌರವಾರ್ಪಣೆ. ಪ್ರತಿ ವರ್ಷಲ ನಮ್ಮ ಸ್ಥಳೀಯ ಸಮಿತಿಯ ಅನ್ನದಾನಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀರಿ. ಅಂಚನೆ ಕುಲಾಲ ಸಮಾಜ ಸೇವೆ ಪನ್ನಗಾರು ಎದುರುಂತುನಾರು ಅರಿಗಳ ಗೌರವ
N. Mahesh Shalyan, member of CMM local committee, request malpwe ar Shri Krishna B. Handan ಗೌರವ ಅರ್ಪಣೆ ಕೊರದು ಎದುಕೊನೋಡು. ನಮ್ಮೊಟ್ಟಿಗೆ ಶ್ರೀ ಕೃಷ್ಣ ಬಿ ಹಾಂಡ ಐತೆ ಇಜ್ಜೆಡು ಸೊ ಆರ್ನ ಲೆಕ್ಕೋಡು ಆರ್ನ ವೈಫ್ ಶ್ರೀಮತಿ ಆಶಾಲತಾ ಹಾಂಡ ಆರ್ನ ಫೆಲಿಸಿಟೇಷನ್ ರಿಕ್ವೆಸ್ಟ್ ರಿಸೀವ್ ಮಾಡ್ಬೋದು. ಅಂಚನೆ ನಮ್ಮೊಟ್ಟುಗುಲ್ಲೇರು ಶ್ರೀಯುತ ಜಯರಾಜ್ ಪಿ ಸಾಲಿಯಾನ್ ಮಾಲಕಿರು ಪ್ರಿಂಟ್ ಆರ್ಟ್ ಕಾರ್ಪೊರೇಷನ್ ಪೋರ್ಟ್ ಸೊ ಅರೆಲ್ಲ ಇನ್ನಿತ ಲೇಸಿಗೆ ಮೋಕೆಡೆ ಎದ್ಕೊನೊಂದಿಲ್ಲ ಸುಮಾರು 17 ವರ್ಷದಿಂದ ಸೇವೆ ಮಲ್ತೊಂದುಲ್ಲೇರು ಅಂಚನೆ ದಿವಂಗತ ಪಿ ಕೆ ಸಾಲಿಯಾನ್ ಬೇರ್ನ ಮೋಕೆದ ಮಗೆ ಮುಂಬೈಡು ಪೋರ್ಟ್ ಡಿಪ್ಪುನಂಚಿನ ಪ್ರಿಂಟ್ ಆರ್ಟ್ ಕಾರ್ಪೊರೇಷನ್ ಒಂದೇತ ಪ್ರೆಸ್ಸದ ಮಾಲಕಿರು ಒಂದುವೇ ಪ್ರೆಸ್ಡ್ ನಮ್ಮ ಅಮೂಲ್ಯ ತ್ರೈಮಾಸಿಕ ಪತ್ರಿಕೆಲ ಪ್ರಿಂಟ್ ಆಪುಂಡು ಪಂಡ್ರೆ ನಮಕ್ ನಿಜವಾದ ಪೆರ್ಮೆ ಆಪುಂಡು ಚುಮಲ್ಲ ಕೈತಾಟಿ ಕುಲಾಲ ಭವನಗೆ ಟೆರೆಸ್ ಹಾಲ್ ದ ಬ್ಯಾಂಕ್ವೆಟ್ ಹಾಲ್ಗೆ ಸ್ಪಾನ್ಸರ್ಲ ಮಂತಿದ್ದೇರು. And Shekhar B. Mulya, member of local committee, request malpwe ar Shri Jairaj P. Salyanan ಗೌರವ ಅರ್ಪಣೆ ಕೊರದು ಎದುಕೊನೋಡು. ಅಂಚನೆ ನಮ್ಮೊಟ್ಟುಗುಲ್ಲೇರು ಶ್ರೀಯುತ ಸುಂದರ್ ಕುಲಾಲ್ ಮುಲುನ್ ಕಾರ್ತಿಕ್ ಜೂ ಸೆಂಟರ್ ಸ್ವರೆಲ್ಲ ವೇದಿಕೆಗೆ ಎದುಕೊನೊಂದಿಲ್ಲ ನಮ್ಮ ಸ್ಥಳೀಯ ಸಮಿತಿದಾರಿ ಪ್ರತಿ ವರ್ಷಲ ಅನ್ನದಾನಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪೇರು ಅಂಚನೆ ಬಿಲ್ಡಿಂಗ್ ಕಮಿಟಿಡ್ಲ ಮೇರ್ನ ಮಲ್ಲ ಮಟ್ಟದ ಸಹಕಾರ ಉಂಡು ಸೊ ಅಂಚಾದ ಅರೆಗ್ಲ ಗೌರವದ ಮಾನಾದಿ. N. Santosh Kulal, member of local committee, request malpwe ar Shri Sundar Kulal Mulundigu ಗೌರವ ಅರ್ಪಣೆ ಕೊರದು ಎದುಕೊನೋಡು. ಅಂಚನೆ ನಮ್ಮೊಟ್ಟುಗುಲ್ಲೇರು ಶ್ರೀಯುತ ಪ್ರವೀಣ್ ಮೂಲ್ಯ ಸದ್ಗುರು ಜೂ ಸೆಂಟರ್ ಸೊ ಆ ರೇಗ್ಲ ಗೌರವ ಬೆರ್ಲಾತಿ ಪ್ರತಿ ವರ್ಷಲ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪಿರಿ ಪ್ರತಿ ವರ್ಷದ ಅನ್ನದಾನದ ಸಹಕಾರ ಅಂಚನೆ ಮಾತಾ ರೀತಿಯ ಸಹಕಾರ ಎಲ್ಲ ನಮ್ಮ ಪ್ರವೀಣ್ ಮೂಲ್ಯರು ಎದುರುಲ್ಲೇರು. N. Mahesh Salyan, member of local committee, request malpwe ar Shri Praveen Mulyan ಗೌರವ ಅರ್ಪಣೆ ಕೊರದು ಎದುಕೊನೋಡು. ಅಂಚನೆ ಎಸ್ ಅಂಚನೆ ನಮ್ಮೊಟ್ಟುಗುಲೇರು ಶ್ರೀಮತಿ ರೇವತಿ ಪರಮೇಶ್ವರ್ ಅರೆಗ್ಲ ಗೌರವ ಪ್ರತಿ ವರ್ಷಲ ಮಲ್ಲ ಮಟ್ಟಡು ನಮ್ಮ ಈ ಲೇಸ್ರಿ ಸಹಕಾರ ಕೋರೊಂದು ಪ್ರತಿ ಪಜ್ಜೆಲ್ಲ ಜೊತೆ ಉಳ್ಳೇರಿ ಅಂಚಾದವರಿಗೆ ಈ ವೇದಿಕೆ ಗೌರವಿಸೋದಿಲ್ಲ. N. CMM committee the ladies member ಜ್ಯೋತಿ ಹಾಂಡೆಲ್ಗೆ ರಿಕ್ವೆಸ್ಟ್ ಮಲ್ಪವೆ ಆರ್ ಮಿಸಸ್ ರೇವತಿ ಪರಮೇಶ್ವರ್ಗೆ ಗೌರವ ಅರ್ಪಣೆ ಕೊರದು ಎದುಕೊನೋಡು. ಅಂಚನೆ ನಮ್ಮೊಟ್ಟುಗುಲ್ಲೇರು ಶ್ರೀಯುತ ಆನಂದ್ ಬಿ ಮೂಲ್ಯ ಅಮೂಲ್ಯ ತ್ರೈಮಾಸಿಕ ಪತ್ರಿಕೆದ ಸಂಪಾದಕಿರು ಅಂಚಾದ ಅರೆಗ್ಲ ಗೌರವ ಸುಮಾರು ವರ್ಷದಿಂದ ಈ ಪತ್ರಿಕೆದ ಉಪ ಸಂಪಾದಕಿರಾದ ಜವಾಬ್ದಾರಿ ನಿರ್ವಹಣೆ ಮಂತದಿತ್ತೆ ಸಂಪಾದಕಿರಾದ ಬಿನ್ನಿ ಬೆನ್ನೊಂದುಲೇರು ಅರೆಗೆ ಗೌರವ. And Sundaran Mulya, ex-chairman of CMM local committee, request malpwe ar Mr. Anand B. Mulya ಗೌರವ ಅರ್ಪಣೆ ಕೊರದು ಎದುಕೊನೋಡು.
ಚರ್ಚ್ ಗೇಟ್ ದೈಸರ್ ಲೋಕಲ್ ಕಮಿಟಿದ ಕಾರ್ಯಾಧ್ಯಕ್ಷರು ಅರೆಗಲ ಪ್ರೀತಿದ ಸ್ವಾಗತ ಅಂಚನೆ ಗೌರವ ತನ್ನ ನಾಯಕತ್ವಡ್ ಸೊ ಅಲ್ಪದ ಕಮಿಟಿನ ಬಾರಿ ಶೋ ಕೂಡ ಎದುರ್ಕೊಂಡು ಹೊಂದಲೇರು ಶ್ರೀಯುತ ಆನಂದ ಕುಲಾಲ್. यानी युवा कोऑर्डिनेटर ऑफ सीएमएम लोकल कमिटी बिनीत जी सालेन रिक्वेस्ट मल्पोय आर शंकर वाय मूल्यान आर आनंद कुलाल गौरव अर्पण मल्द ಎದುಕೊನೋಡು. ವೈ ಮೂಲ್ಯ ಮಿರರ್ ರೋಡ್ ಟು ವಿರಾರ್ ಲೋಕಲ್ ಕಮಿಟಿದ ಕಾರ್ಯಾಧ್ಯಕ್ಷರು ಮೇರೆ ನಮ್ಮ ಅಮೂಲ್ಯ ತ್ರೈಮಾಸಿಕ ಪತ್ರಿಕೆದ ಪ್ರಧಾನ ಸಂಪಾದಕರಾದ ಸುಮಾರು ವರ್ಷದಿಂದ ಬೆನ್ನಿ ಬೆಂತೀರು ಐನ ಪೊರ್ಲ ಪೊಲಪುಗು ಸಾಕ್ಷಿ ಆತಿರು ಅಂಚನೆ ಗುರು ವಂದನಾ ಭಜನಾ ಮಂಡಳಿ ಉಂದೆತ ಪ್ರಧಾನ ಅರ್ಚಕರಾದ ಉಳ್ಳೇರು ಒಂಜಿ ಗೌರವನ ಅರೆಗೆ ಅರ್ಪಿಸೋಡು ಅಪ್ಪನು ಸುಮಾರು ವರ್ಷದಿಂದ ಕುಲಾಲ ಸಂಘದ ಪಿರವಡು ತನ್ನನೇ ಅಂಚಿನ ಪರಿಶ್ರಮದ ಸಾಧಿನ ಅರ್ತೂತಿರು. यान सुनील के कुलाल मेंबर ऑफ सीएमएम लोकल कमिटी रिक्वेस्ट मल्पोय आर मिस्टर शंकर वाय मूल्यान गौरव ವಂದನೆ ಕೊಟ್ಟು ಎದುಕೊನೋಡು. ನಮ್ಮೊಟ್ಟುಗುಲ್ಲಿರು ಶ್ರೀಯುತ ಲಕ್ಷ್ಮಣ್ ಸಿ ಮೂಲ್ಯ ದುಂಬುವೇಲಿ ತಾನೇ ಕಸರತ್ ದುಂಬುವೇಲಿ ಲೋಕಲ್ ಕಮಿಟಿ ಒಂದೇತ ಕಾರ್ಯಾಧ್ಯಕ್ಷರು ಅರೆಲ್ಲ ಗೌರವವನ್ನು ಅರ್ಪಿಸೋದಿಲ್ಲ ಈ ವೇದಿಕೆಡೆ. यान अशोक कुलाल भांडुप मेंबर ऑफ सीएमएम लोकल कमिटी रिक्वेस्ट मल्पोय आर लक्ष्मण सी मूल्यान गौरव अर्पणे ಕೊರ್ದು ಎದುಕೊನೋಡು. ನಮ್ಮೊಟ್ಟುಗುಲ್ಲಿರು ಶ್ರೀಯುತ ಜಯ ಎಸ್ ಅಂಚನ್ ಗೌರವದ ಖಜಾಂಚಿಲು ಸೊ ಅರೆಲ್ಲ ಗೌರವದ ನಮ್ಮ ವೇದಿಕೆಡು ಗೌರವಿಸೊಂದುಲ್ಲ. ಸೊ ನಿಮ್ಮಲ್ಲ ಕೈತಾಟಿದ ಮಾನಾದಿಗೆ ಕುಲಾಲ ಸಂಘದ ಪ್ರತಿ ಒಂಜಿ ಲೆಕ್ಕಪತ್ರದ ವಿಚಾರ ಬನ್ನಗ ಮೊಕಲ್ನ ಜವಾಬ್ದಾರಿ ಮಲ್ಲ ಮಟ್ಟದ ಸ್ವಂಚದ ₹1 ಅಂಚಿ ಇಂಚಿ ಆವಂದೆ ಬಾರಿ ಪುರ್ಲುಡೆ ಐನೆ ಜವಾಬ್ದಾರಿ ನಿರ್ವಹಣೆ ಮಂದಿರು. यान रत्नागर एम बंजन ट्रेजरर ऑफ सीएमएम लोकल कमिटी रिक्वेस्ट मल्पोय आर मिस्टर जया एस अंचन गौरव अर्पणे ಕೊರ್ದು ಎದುಕೊನೋಡು. ಅಂಚನೆ ನಮ್ಮೊಟ್ಟುಗುಲೇರು ಶ್ರೀಯುತ ವಾಸು ಎಸ್ ಬಂಗೇರ ನವಿ ಮುಂಬೈ ಲೋಕಲ್ ಕಮಿಟಿ ಒಂದೆತ್ತ ಕಾರ್ಯಾಧ್ಯಕ್ಷರು ಅರೆಲ್ಲ ವೇದಿಕೆ ಗೌರವಿಸೊಂದಲ್ಲ ದಯಮಂತುದು ಈ ಗೌರವವನ್ನು ಸ್ವೀಕಾರ ಮಲ್ಪಡು. यान प्रसाद मूल्या मेंबर ऑफ सीएमएम लोकल कमिटी रिक्वेस्ट मल्पोय आर मिस्टर वासु एस बंगेरान गौरव अर्पणे ಕೊರ್ದು ಎದುಕೊನೋಡು. ಅಂಚನೆ ಇನ್ನಿತ ಲೇಸದ ರುವಾರಿಂದ ಪನೋಳಿ ಅಂಚನೆ CST ಮುಲೂನ್ ಅಂಚನೆ ಮಾನ್ಕೋಡ್ ಲೋಕಲ್ ಕಮಿಟಿ ಉಂದೆತ ಕಾರ್ಯಾಧ್ಯಕ್ಷರ್ಲಂದು ಕರಿನ ಸರ್ತಿರಿ ಕಾರ್ಯದರ್ಶಿಯಾದ ತನ್ನನೇ ಉಮೇದದ ಬೆನ್ನಿ ಬೆಂತಿರು ಇತ್ತಾರು ಕಾರ್ಯಾಧ್ಯಕ್ಷರಾದ ಆಯ್ಕೆ ಆತಿರು ಶ್ರೀಯುತ ಸಂಜೀವ ಎನ್ ಬಂಗೇರ ಮಲ್ಲ ಕೈ ತಾಟಿದ ಮಾನಾದಿಗೆ ಶ್ರೀಯುತ ಸಂಜೀವ ಎನ್ ಬಂಗೇರ ಅವರಿಗೆ.
यान रघु ए मूल्य प्रेसिडेंट ऑफ कुलाला संघ मुंबई रिक्वेस्ट मल्पुय आर मिस्टर संजीव एन बंगेराग गौरव अर्पणे कोर्ದು ಎದುಕೊನೋಡು. ಅಂಚನೆ ನಮ್ಮೊಟ್ಟುಗುಳ್ಳರು ಶ್ರೀಯುತ ಉದಯ್ ಅತ್ತಾವರ್ ಉಪ ಕಾರ್ಯಾಧ್ಯಕ್ಷರು CST ಮುಲುಂಡ್ ಮಾನ್ಕುಡ್ ಲೋಕಲ್ ಕಮಿಟಿ ಹೊಂದಿತ್ತ ಸಂಚದ ಅರೆಗಲ ಗೌರವ ಅರ್ಪಣೆ ದೇಮಲ್ತಾರು ವೇದಿಕೆಡೆ ಗೌರವನ ಸ್ವೀಕಾರ ಮಲ್ಪಡು. एन वाइस प्रेसिडेंट ऑफ कुलाला संघ मुंबई मिस्टर DI मूल्यान रिक्वेस्ट मल्पुय आर उदय अत्तावरन गौरव अर्पणे कोर्ದು ಎದುಕೊನೋಡು. ಸೊಲ್ಮಲು ಅಂಚನೆ ನಮ್ಮೊಟ್ಟುಗುಲ್ಲಿರು ಶ್ರೀಯುತ ಸುಂದರ್ ಎನ್ ಮೂಲ್ಯ ಕಾರ್ಯಾಧ್ಯಕ್ಷರು ಗುರು ವಂದನಾ ಭಜನಾ ಮಂಡಳಿ ಅರೆಗಲ ವೇದಿಕೆಡೆ ಗೌರವ ಅರ್ಪಣೆ ಮಲ್ತೊಂದುಲ್ಲ. यान आनंद एस मूल्य मेंबर ऑफ CMM लोकल कमिटी रिक्वेस्ट मल्पुय आर सुंदर एन मूल्यान गौरव अर्पणे कोर्ದು ಎದುಕೊನೋಡು. ನಮ್ಮೊಟ್ಟುಗುಲ್ಲಿರು ಸ್ಥಳೀಯ ಸಮಿತಿದ ಖಜಾಂಜಿಲು ಗೌರವಾನ್ವಿತ ರತ್ನಾಕರ್ ಬಂಜನ್ ಅರೆಲ್ಲ ವೇದಿಕೆಡೆ ಗೌರವಿಸೊಂದುಲ್ಲ ಆರ್ ಈ ಗೌರವನ ಪ್ರೀತಿದಿದ್ದು ಎದುಕೊನೋಡು ಬಂದಕ್ಕೆ ಏನೋದಿಲ್ಲ. यान जया एस अंचन ऑनरेबल ट्रेजरर ऑफ कुलाला संघ मुंबई रिक्वेस्ट मल्पुय आर रत्नाकर बंजन गौरव अर्पणे कोर्ದು ಎದುಕೊನೋಡು. ಅಂಚನೆ ನಮ್ಮೊಟ್ಟುಗುಲ್ಲಿರು ಮಲ್ಲಿಕಾ ಎಸ್ ಮೂಲ್ಯ ಚೇರ್ಪರ್ಸನ್ ಮಹಿಳಾ ಕಾರ್ಯಾಧ್ಯಕ್ಷರು ಸ್ವಾರಿಗೆ ಗೌರವ ದೇಮಲ್ತಾರಿ ಗೌರವನ ಸ್ವೀಕಾರ ಮಲ್ಪಡು. ಕವಿತಾ ಹಾಂಡ ಸೆಕ್ರೆಟರಿ ರಿಕ್ವೆಸ್ಟ್ ಮಲ್ಪುಯ ಆರ್ ಮಲ್ಲಿಕಾ ಎಸ್ ಮೂಲ್ಯನ್ ಗೌರವ ಅರ್ಪಣೆ ಕೊರ್ದು ಎದುಕೊನೋಡು. ಅಂಚನೆ ನಮ್ಮೊಟ್ಟುಗುಲ್ಲಿರು ಹರಿಣಾಕ್ಷಿ ಜಿ ಬಂಗೇರ ನಮ್ಮ ಉಪ ಕಾರ್ಯಾಧ್ಯಕ್ಷರು ಮಹಿಳಾ ವಿಭಾಗದ ಸ್ವರೆಲ್ಲ ವೇದಿಕೆಡೆ ಗೌರವಿಸೊಂದಿಲ್ಲ ದಯಮಲ್ತಾರಿ ಈ ಗೌರವವನ್ನು ಸ್ವೀಕಾರ ಮಲ್ಪಡು. एन मंजुला एम सालियन मेंबर ऑफ CMM लोकल कमिटी रिक्वेस्ट मल्पुय आर हरिनाक्षी जी बंगेराग गौरव अर्पणे कोर्ದು ಎದುಕೊನೋಡು. ಅಂಚನೆ ನಮ್ಮೊಟ್ಟುಗುಲ್ಲಿರು ಶ್ರೀಮತಿ ನಯನ ಎನ್ ಬಂಗೇರ ಕಾರ್ಯದರ್ಶಿಲು ಮಹಿಳಾ ವಿಭಾಗದ ಸೊ ಅರೆಗಲ ವೇದಿಕೆಡೆ ಗೌರವಿಸೊಂದಿಲ್ಲ ಅರೆ ಗೌರವವನ್ನು ಪ್ರೀತಿದಿದ್ದು ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. एन कविता हांडा मेंबर ऑफ CMM लोकल कमिटी रिक्वेस्ट मल्पुय मिसेस नयना एन बंगेराग गौरव अर्पणे कोर्ದು ಎದುಕೊನೋಡು.
ಅಂಚನೆ ನಮ್ಮೊಟ್ಟುಗುಲ್ಲಿರು ಶ್ರೀಮತಿ ಶೈಲಿಕಾ ಯು ಅತ್ತಾವರ್ ಮಹಿಳಾ ವಿಭಾಗದ ಖಜಾಂಚಿಲು ಅರೆಗ್ಲ ವೇದಿಕೆ ಗೌರವಿಸೊಂದುಲ್ಲ ದಯಮಲ್ತಾರ ವೇದಿಕೆ ಬರ್ತದೆ ಗೌರವನು ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೋದಿಲ್ಲ. Yan Ashalata ki handa member of CMM local committee in request malpuye are Mrs. Shailika Youth Attavarane ಗೌರವ ಅರ್ಪಣೆ ಕೊರ್ದು ಎದ್ದುಕೊನೋಡು. ಅಂಚನೆ ಈ ಸಭಾ ಕಾರ್ಯಕ್ರಮದ ಈ ಒಂದು ಪೊರ್ಲದ ಲೇಸಿದ ಬತ್ತು ಸೇರಿದ ನಂಚಿನ ನಮ್ಮ ಕುಲಾಲ ಸಮಾಜದ ಮಾತ ನಮ್ಮ ಬಿನ್ನೇರ್ ನಕಲಿಗೆ ನಮ್ಮನೆ ಒಂಜಿ ಮಲ್ಲ ಕೈತಾಟಿದ ಮೂಲಕ ಎದುಕೊನುಗ ಸೇರಿದ ಮಾತ ಬಿನ್ನೇರಿಗ್ಲ ಪ್ರತಿಯೊರಿಲ್ಲ ಅಂಚನೆ ಈ ಲೋಕಲ್ ಕಮಿಟಿ ಆದಿಪ್ಪು ಕುಲಾಲ ಸಂಘ ರಿಜಿಸ್ಟರ್ ಮುಂಬೈ ಆದಿಪ್ಪು ಪೂರ ಕಡೆ ಹಿಡಿದುಲ ನಮ್ಮ ಕುಲಾಲ ಸಮಾಜ ಬಾಂಧವರು ಬೈದಿರಿ ಮಾತೆರಿಗ್ಲ ಪ್ರೀತಿದ ಸ್ವಾಗತನ ಮಲ್ತೊಂದು ಲೇಸನ ದೊಂಬುಕೊನೊಂದುಲ್ಲ ಅಂಚನೆ ನಮ್ಮ ಈ ಲೋಕಲ್ ಕಮಿಟಿದ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ಸಂಜೀವ ಎನ್ ಬಂಗೇರ ದಯಮಲ್ತದ ವೇದಿಕೆದ ಮಿತ್ತು ಬರುಡು ವಾರ್ಷಿಕ ವರದಿನ ವಾಚಿಸೋಡು ಮಂಡಿಸೋಡು ಪಣದು ಪ್ರೀತಿ ಇದಕ್ಕೇನೊಂದಿಲ್ಲ. ಇಂಥ ನಮ್ಮ ಗುರುಕರ್ಮೆ ವೈಶ್ವದನ ರಘು ಎ ಮೂಲ್ಯರಿಗೆ ಅಂಚನೆ ವೈಸ್ ಪ್ರೆಸಿಡೆಂಟ್ ಡಿ ಐ ಮೂಲ್ಯರಿಗಳ ಅಂಚನೆ ಗೌರವ ಅಧ್ಯಕ್ಷರಾಗಿನ ದೇವದಾಸ್ ಎಲ್ ಕುಲಾಲ್ ಮೇರೆಗೆ ನಮ್ಮ ಸೆಕ್ರೆಟರಿ అయిన కరుణాకర్ బిసాజన్ ట్రెజరర్ అయిన జయంచన్ ಅಂಚನಿ ನಮ್ಮ ಬಿನ್ನಿರಾದ ಬೈದನ ಜಗದೀಶ್ ಆರ್ ಬಂಜನ್ ಮೇರೆಗೆ ಬೊಕ್ಕ ಪೂನೆರ್ದು ಮಂಜುನಾಥ್ ಕುಲಾಲ್ ಯುವ ಉದ್ಯಮಿ ಆರ್ ಬೈದ ಅರೆಗ್ಲ ಸ್ವಾಗತ ಮಲ್ತಂದು ಎನ್ನ ಸೊಲ್ಮೆಲ ಚಂದೊಂದಲೆ ಬೊಕ್ಕ ಗಿರೀಶ್ ಕೆ ಎಚ್ ಚೇರ್ಮನ್ ಕುಲಾಲ ಚೇರ್ಮನ್ ಕುಂಭಶ್ರೀ ರೆಸಿಡೆನ್ಸಿ ಸ್ಕೂಲ್ ವೇಣೂರು ನೆತ್ತ ಅಧ್ಯಕ್ಷ ಆದ ಮೇರು ಯಾನ್ ಬಿನ್ನಿರಾದ ಮೇರು ಲೈದೆ ಮೇರು ಬತ್ತೇರು ಮೇರೆಗಳ ಏನು ಸ್ವಾಗತ ಮಲ್ತಂದು ಎನ್ನ ಉಡಲ್ ಸೊಲ್ಮೆಲ ಚಂದೊಂದಲೆ ಅಂಚನಿ ನಮ್ಮ ಅಮೂಲ್ಯದ ಸಂಪಾದಕರಾಯನ ಆನಂದ ಮೂಲ್ಯರಿಗಳ ಏನು ಉಡಲ್ದಿನಿ ಚೊಲ್ಮೆ ಚಂದಂದಲೆ ನಮ್ಮ ಮೀರಾಡ್ತು ವಿರಾಡ್ದ ಅಧ್ಯಕ್ಷರಾಯನ ಶಂಕರ ಮೂಲ್ಯರಿಗಳ ಬಕ್ಕ ಶೀಟುಡ್ಡದ ಆನಂದನಾಗ ಬಕ್ಕ ನವಿ ಮುಂಬೈದ ವಾಸನ್ನಗಲ ಬಕ್ಕ ತಾನೇ ಕಸರ ಕರ್ಜತ್ತದ ಅಧ್ಯಕ್ಷ ಲಕ್ಷ್ಮಣ್ ಮೂಲ್ಯರಿಗಳ ಬೊಕ್ಕ ನಮ್ಮ ಪನವದ ಗುರ್ಕಾರಿ ಜಯಾಂಚನ್ ಮೇರೆಗಳ ಯಾನ್ ಸ್ವಾಗತ ಮಲ್ತಂದು ಎನ್ನ ಉಡಲ್ದಿ ಸ್ವಲ್ಪ ಸಂದ ಬೊಕ್ಕ ಮಹಿಳಾ ವಿಭಾಗದ ಎಂಗಲ್ನ ಅಧ್ಯಕ್ಷ ಸ್ಥಾನ ವಹಿಸದನ ಮಲ್ಲಿಕಾ ಎಸ್ ಮೂಲ್ಯ ಮೇರೆಗಳ ಯಾನ್ ಸ್ವಾಗತ ಮಲ್ತಂದಲೆ ಬೊಕ್ಕ ಸೆಕ್ರೆಟರಿ ಆಯ್ನ ನಮ್ಮ ಶಿವರಾಜ್ ಅಂಡೇಲು ಬೊಕ್ಕ ಎನ್ನ ವೈಸ್ ಚೇರ್ಮನ್ ಉದಯನಾಗ್ ಅಂಚ ಬೊಕ್ಕ ಜಾಯಿಂಟ್ ಟ್ರೆಜರರ್ ದಯಾನಾಗ್ ಬೊಕ್ಕ ಚಂದ್ರಶೇಖರ್ಗೆ ಬೊಕ್ಕ ಮಾತೆರೆಗಳ ಸ್ಟೇಜ್ ಇರ್ತಾರೆ ಒಡಿಯಂದು எனக்கு ಬೇಜಾರು ಮಲ್ಪಡ್ಚಿ ಮಾತೆರೆಗಳ ಸ್ಟೇಜಿನ ಮಾತೆರೆಗಳ ಸ್ವಾಗತ ಮಲ್ತಂದು ಏನು ಉಡಲಿನ ಸ್ವಲ್ಪ ಸಂದರ್ಭದಲ್ಲಿ ಯಾನು ಜಯಂಚನ್ನ ರಡ್ಡ್ ಬಗ್ಗೆ ಏನು ಪನ್ಪೆ ಯಾನು ಬೊಂಬೈ ಬಂದಾಗ ಫಸ್ಟ್ ಪರಿಚಯ ಕೊಲ್ತ ಜಯಂಚನ್
ಏನು ಏನೆಲ್ಲ ಪರಿಚಯ ಎತ್ತಿದ್ದು ಆರು ಎನ್ನ ಪರಿಚಯ ಅದು ಬೊಕ್ಕ ಎನ್ನ ಪರಿಚಯ ಅದು ಬೊಕ್ಕ ನನ್ನ ಅಮೂಲ್ಯದ ಗೆಸ್ಟ್ಗೆ ಸಂಕಾರ ಈ ಎತ್ತಿತ್ತೇರವ್ರ ಓಪನಿಂಗಿಗೆ ಅದಾಗ ಪರಿಚಯ ಮಲ್ತಾರೆ ಅದಾಗ ಪರಿಚಯ ಮಲ್ತು ಕೊನೆಡ್ದಕ್ಕೆ ಯಾನು ಪೂರ ಪರಿಚಯ ಉಂಟು ಬೊಕ್ಕ ಇಡಮುಟ್ಟೆ ಬತ್ತೆ ಅಗಲೆಗ್ಲ ಯಾನು ಎನ್ನ ಸೊಲ್ಮೇಲೆ ಸಂದವನಲ್ಲ ಬೊಕ್ಕ ನಮ್ಮ ಭಜನಾ ಮಂಡಳಿದ ಸುಂದರನಗಲ ಏನು ಸ್ವಾಗತ ಬಂದು ಸೊಲ್ಮೆ ಸಂದವನಲ್ಲೇ ಬೊಕ್ಕ ನಮ್ಮ ಇನ್ನಿ ಲೋಕಲ್ ಕಮಿಟಿದ ಕೆಲಸ ಮಲ್ಪರ ಮಾತ ಸಹಾಯ ಮಲ್ದನ ಮಾತ ಇಂಗ್ಲ ಲೋಕಲ್ ಕಮಿಟಿದ ಕಮಿಟಿ ಮೆಂಬರ್ಸ್ ಅಡ್ವೈಸ್ ಮೆಂಬರ್ಸ್ ಮಹಿಳಾ ವಿಭಾಗಕ್ಕೆ ಬೊಕ್ಕ ಯೂತ್ ವಿಂಗ್ದ ಜೋಕ್ಲಿಗೆ ಮಾತಿರ್ಲ ಸಹಾಯ ಮಲ್ದಾರೆ ಮಗುಲಿಗಲ ಬೊಕ್ಕ ದನ ದನ ಮಲ್ತದ್ದು ಮಾತಿರ್ಲ ಹೆಲ್ಪ್ ಮಲ್ತಿದ್ರು ಮಗುಲಿಗಲ ಮಾತೆರೆಗಲ ಏನು ಎನ್ನ ಸ್ವಾಗತ ಮಲ್ದ ಸೊಲ್ಮೆ ಸಂದವನಲ್ಲೇ ನಮ್ಮ ಲೋಕಲ್ ಕಮಿಟಿದ ಫಸ್ಟ್ದ ಚೇರ್ಮ್ಯಾನ್ ಸುಂದರ್ ಕರ್ಮರನ್ನ ಆದಿತ್ತರ ಐದು ಬೊಕ್ಕ ಶೇಖರ್ ಬಿ ಮೂಲ್ಯ ಆಯರು ಐದು ಬೊಕ್ಕ ಥರ್ಡ್ ಸುಂದರ್ ಎನ್ ಮೂಲ್ಯ ಐದಕ್ಕೆ ನಾಲ್ಕನೇ ಎನ್ನ ಚೇರ್ಮನ್ ಮಲ್ತಿರು ಬೊಕ್ಕ ಇಂಕ ಚೇರ್ಮನ್ ಮಲ್ಪರ ಮಾತ ಸಹಾಯ ಮಲ್ದನ ಮಾತ್ರೆಗಳ ಎನ್ನ CM ಲೋಕಲ್ ಕಮಿಟಿಗೆ ಏನು ಸ್ವಾಗತ ಮಲ್ದ ಸೊಲ್ಮೆ ಸಂದವನಲ್ಲೇ ಅಂಚನಿ ಯೂತ್ ವಿಂಗ್ದ ಜೋಕುಲ್ಲ ಮಾತಿರ್ಲ ಮಸ್ತ್ ಹೆಲ್ಪ್ ಮಾಡ್ದೇರಿ ಮಗಲಿ ಮಾತಾರೆ ಸೊಲ್ಮೆ ಸಂದವನಲ್ಲೇ ಬೊಕ್ಕ ಇನಿ ನಿರೂಪಣೆ ಮಲ್ಪರ ಕುಮಾರ್ ವಿಟ್ಲ ಮೇರೆ ಪೊಯ್ ಸರ್ಲ ಬತ್ತಿತ್ತೇರು ಈ ಸರ್ಲ ಬತ್ತದು ಎಂಗ್ಲಿಗೆ ಮಸ್ತ್ ಸಪೋರ್ಟ್ ಮಲ್ತೇರು ಮೇರೆಗಳ ಯಾನು ಸ್ವಾಗತ ಮಲ್ತನಲ್ಲೇ ಅಂಚೆನಿ ಭಾಗ್ಯ ಬಂಗೇರ ಮೇರೆಗಳ ಯಾನು ಸ್ವಾಗತ ಮಲ್ತನಲ್ಲೇ ಬೊಕ್ಕ ಲೋಕಲ್ ಕಮಿಟಿದ ಮಾತ ನಮ್ಮ ಕುಲಲ ಕಮಿಟಿದಾಗಲ ಮಾತೆರ್ಲ ಒಂಜಿ ಸಂಘ ಬತ್ತದ ಮಾತೆರ್ಲ ಮೆಂಬರ್ ಅನ್ನಲ್ಲ ಮೆಂಬರ್ ಅದು ನಮ್ಮ ಸಂಘನ ಅಂತೆ ಬಲಿಷ್ಠ ಮಲ್ಪುಗ ಪಂಡದು ಮಾತೆರ್ನಲ್ಲ ಬರವದಿ ಅನ್ಕೆ ಏನೊಂದು ಎನ್ನ ರಡ್ ಪಾತ್ರೆಯನ್ನು ಮುಕ್ತಾಯ ಮಲ್ಪೆ ದಯಪಂಡ ಇನಿ ಮಸ್ತ್ ಪ್ರೋಗ್ರಾಮ್ ಉಂಡು ಮಸ್ತ್ ಡ್ಯಾನ್ಸ್ ಉಂಡು ಬೊಕ್ಕ ಎಡ್ಡೆ ಒಂಜಿ ಕಿರುನಾಟಕ ಉಂಡು ಮತ್ತು ತೂದು ಮಾತೆರ್ಲ ಬೋರ್ಡ್ ಪಂಡದು ನೆತ್ತ ಬಗ್ಗೆಡ್ಲು ಬೊಕ್ಕ ನಮ್ಮ ಲಾಸ್ಟ್ ಬೊಕ್ಕ ಅಧ್ಯಕ್ಷರ ಬಸ್ ಏರ್ಲ ಉಂತುಜೇರು ಈತ ಪನ್ನೊಂದು ಏನ ರಡ್ ಪಾತ್ರೆಯನ್ನು ಮುಕ್ತಾಯ ಮಲ್ಪೆ ಧನ್ಯವಾದ ಸೊಲ್ಮೆಲು ಸಂಜೀವನ್ನ ಇರ್ನ ಪೊರ್ಲುದ ಪಾತೆರೆಗೆ ಆರು ಬಾರಿ ಪೊರ್ಲುದ ಪಾತೆರ ಬಂದಿರು ದಾದ ಬಂಡ ಸುಮಾರು ಡ್ಯಾನ್ಸ್ ಉಂಡು ಬೊಕ್ಕ ಬಾರಿ ಎಡ್ಡೆ ನಾಟಕ ಉಂಡು ಅಂಚಾದ ನಮ್ಮ ಜಾಸ್ತಿ ಪಾತ್ರೆ ಕತೆಟಿ ಪೋಂಡ ಬೊಕ್ಕ ಅಧ್ಯಕ್ಷರ ಭಾಷಣಗೆ ಏರ್ಲ ಉಂತು ಜೇರು ಪಂಡೀರು ಈ ರೀತಿ ಕಮ್ಮಿ ಪಾತೆರ್ನೇ ಗೊತ್ತಾನೆ ಎಂಗ್ಲಿಗೆ ಭಾಷಣನ ಏತೈತಿ ಇಪ್ಪೊಂದು ಬೊಕ್ಕ ಮಾತೆರ್ಲ ನಮಕ್ ಸಹಕಾರ ಕೊರ್ಪೇರು ಪಾತೆರ್ನ ಕಮ್ಮಿ ಆಣ್ಲ ಇದ ಸತ್ವ ಜಾಸ್ತಿ ಇತ್ತಂಡ ಅವು ಅರ್ಥ ಮನಸ್ಸಿಗೆ ಬೇಗ ತಾಗುಂಡಿಗೆ ಅಂಚಾದ ಉಂದೈತ ನಂಬಿಕೆದ ಒಟ್ಟಿಗೂ ನಮ್ಮ ಲೇಸನ ದುಂಬುಕೊನಕ ಅಂಚನೆ ನಮ್ಮ ಸಮಾಜ ಇರ್ತದೆ ನಮ್ಮ ಸಮಾಜದೊಟ್ಟಿಗೂ ಬೆನ್ನಿ ಬೆನ್ನೊಂದು ಇತ್ತನಕಲು ಒಂಜಾತು ಜನ ಇನ್ನಿತ್ತ ದಿನಕ್ಕೆ ನಮ್ಮೊಟ್ಟಿಗೂ ಇಜ್ಜೇರಿ ಆಗ್ಲೇನೆ ನಮ್ಮ ನೆಂಪು ಮಂತೊಂದು ಒಂಜಿ ನಿಮಿಷದ ಮೌನ ಪ್ರಾರ್ಥನೆಗೆ ಪೋಡ ಅಪ್ಪನು ಸುರುಕು ಯಾನ ಪುದರ್ ಬನ್ಪೆ ಸೊ ಐದು ಬೊಕ್ಕ ನಮ್ಮ ಮಾತ ಲಕ್ಕದೊಂತುಗ ದಿವಂಗತ ಜಯ CB ಬಂಗೇರ ವಿಕ್ರೋಲಿ ಅಂಚನೆ ದಿವಂಗತ ಪುಟ್ಟ S ಬಂಗೇರ ಮುಲೂನ್ ಅಂಚನೆ ಭಾಸ್ಕರ್ P ಬಂಗೇರ ಕೃಷ್ಣ ರುಕ್ ಮೂಲ್ಯ ಸಿಯೋನ್ ಅಂಚನೆ ಸದಾಶಿವ ಕುಕ್ಯನ್ ಮುಲೂನ್ ಮಕ್ಕಳು ಇತ್ತು ಜನ ನಮ್ಮ ಸಮಾಜದ ಬಂಧುಲು ನಮ್ಮನ್ನು ಬಿಡ್ದು ದೈವಾಧೀನರಾತಿರು ಅಂಚಾದು ನಮ್ಮ ಇನ್ನಿತ ಪೂರ ಸಭೆ ಸೇರಿದ ಮಾತೆಲ್ಲ ಒಂಜಿ ನಿಮಿಷದ ಮೌನ ಪ್ರಾರ್ಥನೆ. ಶ್ರೀ ಹಲ್ ಓಂ ಶಾಂತಿ ಅಕಲೆ ನಮ್ಮೊಟ್ಟಿಗೆ ಇಜ್ಜಿನ್ಲ ಅಕಲ್ನ ಒಂಜಿ ಆಶೀರ್ವಾದ ನಮ್ಮೊಟ್ಟಿಗೆ ಉಪ್ಪುಂಡು ಪನ್ಪುನಂಚಿನ ನಂಬಿಕೆ ಸೊ ಅಕಲಿಗೆ
ಆ ಭಗವಂತನ ಅನುಗ್ರಹ ಏಪಗಲ ಇಪ್ಪಡ ಕಲಾತ್ಮಕ ಚಿರಶಾಂತಿ ದಿಕ್ಕಡ ಪನಪನಂಚಿನ ಪಾತಿರದ ಒಟ್ಟಿಗೂ ಲೇಸನ ದುಂಬುಕೊನ ಒಂದಿಲ್ಲ ಇತ್ತೆ ಲೆಕ್ಕಪತ್ರ ಪನ್ಪುನ ಬಾರಿ ಮುಖ್ಯ ಆಪುನಿಗೆ ಒಂಜೊಂಜಿ ರೂಪಾಯಿಲ ಬಾರಿ ಶಕ್ತಿ ಉಪ್ಪುನವು ಅಂಚಾದು ಲೆಕ್ಕಪತ್ರನೇ ವಾರ್ಷಿಕ ಲೆಕ್ಕಪತ್ರ ಮಂಡಿಸೋಡು ಪಂಡದು ನಮ್ಮ ಖಜಾಂಚಿಲು ಗೌರವಾನ್ವಿತ ಶ್ರೀಯುತ ರತ್ನಾಕರ್ ಎಂ ಭಂಜನ್ ಅರಣ್ಯ ವೇದಿಕೆ ದಂಚಿಗೆ ಅನೆದುಕೊಂದಿಲ್ಲ. ಮತ್ತೆರೆಗಳ ನಮಸ್ಕಾರ. ಎಂಗ್ಲನ ಲಾಸ್ಟ್ ಇಯರ್ದ ಗೆಟ್ ಟುಗೆದರ್ ಪ್ರೋಗ್ರಾಮ್ 22 ಜನವರಿ 2023 ಆತಂಡು ಆನೆ ಎಂಕ್ಲೆಗೆ 5,29,801 ರೂಪಾಯಿ ಡೊನೇಷನ್ ಕಲೆಕ್ಷನ್ ಆತಂಡು. ಐಟ್ 4,90,123 ರೂಪಾಯಿ ಖರ್ಚು ಆತಂಡು. ಅಂಚನೆ ಬ್ಯಾಲೆನ್ಸ್ 31 ಮಾರ್ಚ್ 24 ಕರ್ನಾಟಕ ಬ್ಯಾಂಕ್ ಬ್ರಾಂಚ್ ಸೈನ್ ಈಸ್ಟಡ್ 22,256 ರೂಪಾಯಿ ಬೊಕ್ಕ ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿಡ್ 35,433 ರೂಪಾಯಿ ಬ್ಯಾಲೆನ್ಸ್ ಉಂಟು. ಓಕೆ, ಧನ್ಯವಾದ. ಹಲೋ ಚೆಕ್ ಸಂಚನೆ ಸುಲ್ಮೆಲುವನ್ನ ಇರೆಗೆ ನನ್ನ ದುಂಬುದ ಲೆಕ್ಕಪತ್ರ ದಿಪ್ಪು ಪೂರಲ ಇಂಚನೆ ಬಾರಿ ಪಾರದರ್ಶಕವಾದ ಇಪ್ಪಡು ಪನ್ಪನಂಚಿನ ನೆಡ್ಡೆಪ್ಪುದ ಪಾತೆರದ ಒಟ್ಟಿಗೂ ಲೇಸನ ದುಂಬುಕೊನೊಂದಿಲ್ಲ. ಇದು ವೇದಿಕೆಡ್ ಸನ್ಮಾನ ಕಾರ್ಯಕ್ರಮ ನಡಪೆರುಂಡು. ನಮ್ಮ ಸಮಾಜದ ಗೌರವಾನ್ವಿತರಿಗೆ ಸನ್ಮಾನ ಕಾರ್ಯಕ್ರಮ ಈಗೋಸ್ಕರ ವೇದಿಕೆನ ಸಿದ್ಧ ಮಲ್ತೋಡು ಪಂಡದು ಕೇನೊಂದುಲ್ಲ ದಯಮಲ್ತದು ಅಂಚನೆ ಸನ್ಮಾನನ ಸ್ವೀಕಾರ ಮಲ್ಪೆರೆಗೆ ಇಪ್ಪುನಾರು ಶ್ರೀಯುತ ಡೊಂಬಯ್ಯ ಐತು ಮೌಲ್ಯ ಅಂಚನೆ ಫ್ಯಾಮಿಲಿ ದಯಮಲ್ತದು ಅಕಲು ವೇದಿಕೆಡು ಇಪ್ಪುಡು ಅಂಚನೆ ಮುಕುಲ್ಲ ಸನ್ಮಾನ ಪತ್ರನ ಓದೋಡು ಪಂಡದು ಯಾನು ನಮ್ಮ ಉದಯ್ ಅತ್ತಾವರ್ ಶ್ರೀಯುತ ಉದಯ್ ಅತ್ತಾವರ್ ಅಡಕೇನೊಂದಿಲ್ಲ. ಮೌಲ್ಯ ಬೇರೆಗೆ ಮನಾದಿಗೆ ಮಲ್ಪುನ ಸನ್ಮಾನದ ಓಲೆ ಕಾರ್ಕಳ ತಾಲೂಕು ಕೆರ್ವಸೆ ಗ್ರಾಮದ ಐತು ಮೂಲ್ಯ ಬೊಕ್ಕ ಗಿರಿಜ ಮೂಲ್ಯರ್ನ ಮೋಕೆದ ಮಗೆ DI ಮೂಲ್ಯರು ಊರುಡು ಪ್ರೈಮರಿ ಸ್ಕೂಲ್ ಮುಗೀತದು. ಮುಂಬೈಡು ನಮ್ಮ ಕನ್ನಡ ರಾತ್ರಿ ಶಾಲೆ ಭಾರಿ ಯಶಸ್ವಿ ಇತ್ತಿನ ಆ ಸಮಯಡು ಐತ ತಿಳಿವಳಿಕೆ ತೆರೆದು ದಾದಾಂಡಲ ಸಾಧನೆ ಮಲ್ಪಡು ಪಂಪಿನ ಉದ್ದೇಶಡು ಮುಂಬೈ ಮಹಾನಗರಗೆ ಬತ್ತಿನಾರು ಮಣಿಪಂದೆ ಕುಲ್ಲಂದೆ ದಿನೊಟ್ಟು ಕ್ಯಾಂಟೀನ್ ಹೋಟೆಲ್ದು ಕೆಲಸ ಮಲ್ತದು. ಪೋರ್ಟ್ದ ಪ್ರತಿಷ್ಠೆ ಮದರ್ ಇಂಡಿಯಾ ಪ್ರೀ ನೈಟ್ ಸ್ಕೂಲ್ ಮಲ್ತದು SSC ಆದು. ಪೋರ್ಟ್ದ ಕನ್ನಡ ಭವನ ಕಾಲೇಜ್ ಕಲ್ತದು. ಯೂನಿಯನ್ ಬ್ಯಾಂಕ್ಡ್ 39 ವರ್ಷ ಬೇತೆ ಬೇತೆ ವಿದ್ಯೆಡು ಸೇವೆ ಮಲ್ತದು. ಅಸಿಸ್ಟೆಂಟ್ ಮ್ಯಾನೇಜರ್ ಆದು ನಿವೃತ್ತಿ ಪಡೆಯಿನಾರು ಶ್ರೀ ದೊಂಬೈ ಐ ಮೂಲ್ಯರು. ಸಂಘ ಸಂಸ್ಥೆ ಮಿತ್ತ ಮಸ್ತ್ ಆಸಕ್ತಿ ಇತ್ತಿನ ಬೇರು ಕುಲಾಲ ಸಂಘ ಬೊಂಬೈ ತಾನೇ ಕಸರಾ ಕರ್ಜತ್ ಸಲಿಯ ಸಮಿತಿದ ಕಾರ್ಯದರ್ಶಿ ಬೊಕ್ಕ ಕಾರ್ಯಾಧ್ಯಕ್ಷರಾದ ಸೇವೆ ಮಲ್ತೇರು ಅವತ್ತಂದೆ ಕುಲಾಲ ಸಂಘ ಸೆಂಟ್ರಲ್ ಕಮಿಟಿದ ಸದಸ್ಯರಾದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಆದು ಇತ್ತೆ ಉಪಾಧ್ಯಕ್ಷ ಆದು ನಿರಂತರ ಮೇರಿನ ಸಮಾಜ ಸೇವೆ ನಮ್ಮ ಅಂಗಸಂಸ್ಥೆ ಆಯ್ನ ಜ್ಯೋತಿ ಕೋಪರೇಟಿವ್ ಕ್ರೆಡಿಟ್ ಸೊಸೈಟಿ ನಿರ್ದೇಶಕ ಆದು ನಿಸ್ವಾರ್ಥ ಸೇವೆ ಮಲ್ತೊಂದುಲ್ಲೇರು. 1983 ದಾಂಪತ್ಯ ಜೀವನಡು ಕಾರ್ದಿನಾಗ ಬೇರೆಗೆ ಚೈತ್ರ ಬೊಕ್ಕ ಪವಿತ್ರ ರಡ್ಡು ಜೋಕುಲು ಇತ್ತೆ ನಿವೃತ್ತಿ ಆದು ಪೊರ್ಲುದ ಜೀವನ ಮಲ್ಪುನ ಮೇರೆಗೆ ನನಾತ್ ಸಮಾಜ ಸೇವೆ ಮಲ್ಪುನ ಶಕ್ತಿ ನಮ್ಮ ಕುಲದೇವರು ಶ್ರೀ ವೀರನಾರಾಯಣ ದೇವರು ಆರ್ಯವರಿಗೆ ಐಶ್ವರ್ಯ ಸುಖ ಸಂಪತ್ತು ಶಕ್ತಿ ಕೊರ್ದು ಕಾಪಾಡೋಡು ಪಂದು ಕುಲಾಲ ಸಂಘ ಬೊಂಬೈ CST ಮಾನ್ಕೋಟ್ ಸ್ಥಳೀಯ ಸಮಿತಿದ ಪರವಾದು ಇನಿತ ದಿನೊಟ್ಟು ಮೋಕೆಡು ಅರ್ಪಣೆ ಮಲ್ಪುನ ಓಲೆ.
ಹಲೋ ಅಂಚನೆ ಈ ಸನ್ಮಾನದ ವೇದಿಕೆಗೆ ದುಂಬುದ ಸನ್ಮಾನ ಸ್ವೀಕಾರ ಮಲ್ಪರೆಗೋಸ್ಕರ ನಮ್ಮೊಟ್ಟಿಗೂ ಜೊತೆ ಅವಡೊಂದಕ್ಕೆ ಏನೊಂದಿಲ್ಲ ಶ್ರೀಯುತ ರಾಜೇಶ್ ಬಂಜಾನ್ ಘಾಟ್ಕೊಪ್ಪರ್ ಸೊ ಅಂಚನೆ ಅರ್ನ ಸನ್ಮಾನ ಪತ್ರನ ಓದೋಡು ಬಂದು ಸುರವಿ ಹಾಂದೇಲ ಎರಡ ಯಾನಕ್ಕೆ ಏನೊಂದಿಲ್ಲ. ನಮಸ್ಕಾರಂ ಮಾತೆರೆಗಳ ನಮಸ್ಕಾರಂ ಮಾತೆರೆಗಳ ರಾಜೇಶ್ ಶೇಷಪ್ಪ ಬಂಜನ್ ಮುಂಬೈ ಮಹಾನಗರ ಘಾಟ್ಕೊಪ್ಪರ್ದ ದಿವಂಗತ ಶೇಷಪ್ಪ ಕೆ ಬೊಕ್ಕ ದಿವಂಗತ ರೇವತಿ ಮೊಕ್ಲೆನ ಮೋಕೆದ ಮಗೆ ಶ್ರೀ ಉತ್ತಾ ರಾಜೇಶ್ ಬಂಜನ್ ಮುಂಬೈ ಪ್ರತಿಷ್ಠಿತ ಕೆಜೆ ಸೋಮಯ್ಯ ಕಾಲೇಜ್ ಬಿಕಾಂ ಪದವಿ MHRDM ಮುಂಬೈ ವಿಶ್ವವಿದ್ಯಾಲಯ ವೆಲಿಂಕರ್ ಇನ್ಸ್ಟಿಟ್ಯೂಟ್ ಆಫ್ ಮ್ಯಾನೇಜ್ಮೆಂಟ್ LLBನು ಲಾಲ್ ಲಾಜ್ಪತ್ ರಾಯ್ ಕಾಲೇಜ್ದು ಮುಗೀತದು ಬೇತೆ ಬೇತೆ ಕಂಪನಿದ ಅಕೌಂಟ್ ಅಸಿಸ್ಟೆಂಟ್ ಆದ ಕೆಲಸ ಮಂತದು ಬೇತೆ ಬೇತೆ ಕಾರ್ಪೊರೇಟ್ ಕಂಪನಿದ HR ಡಿಪಾರ್ಟ್ಮೆಂಟ್ ಕೆಲಸ ಮಂತದು ಇತ್ತೆ ಸೀನಿಯರ್ ಬಿಸ್ನೆಸ್ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಆದ ವಂಜಿ ಇತ್ತ ಕೆಲಸ ಮಂತೊಂದುಲ್ಲೇರು ಕುಲಾಲ ಸಂಘದ ಸದಸ್ಯರಾದ ಇತ್ತಿನ ಮೇರ್ ಸಂಘದ ಅಂಗ ಸಂಸ್ಥೆ ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿ ಇಂದೇತ ನಿರ್ದೇಶಕರ್ ಆದ ತನ್ನ ನಿರಂತರ ಸೇವೆ ಕೊರಂತಿನಾರು CST ಮುಲುಂಡ್ ಮಾನ್ಕುತ್ ಸ್ಥಳೀಯ ಸಮಿತಿದ ಸ್ಥಾಪಕ ಕಾರ್ಯದರ್ಶಿಯಾದ ಸೇವೆ ಮಂತಿನಾರು ಮೇರೆಗೆ ನಮ್ಮ ಆರಾಧ್ಯ ದೇವೇರ್ ಆಯ್ನ ಶ್ರೀ ವೀರನಾರಾಯಣ್ ದೇವೇರ್ ಆಯುರಾರೋಗ್ಯ ಸುಖ ಸಂಪತ್ತು ನೆಮ್ಮದಿ ಕೊರಡಂದು ದೇವೇರ್ಡ ನಟ್ಟನುವ ಹಲೋ ಶ್ರೀಯುತ ರಾಜೇಶ್ ಬಂಜನ್ ಒಂಜಿ ಮಲ್ಲ ಕೈತಾಟಿದ ಮಾನದಿಗೆ ನಮ್ಮ ಮಾತಿರ್ಲ ಕೊರಡು ನನ್ನ ದುಂಬುದಾರನ ಜೀವನ ಭಗವಂತನ ಆಶೀರ್ವಾದಡು ಬಾರಿ ಪೊರ್ಲುಡು ಎದುರುಪೋಡು ನನಲಾತ ಸಾಧನೆಲಿಗೆ ಸಾಕ್ಷಿ ಆವಡು ಪನ್ಪನಂಚಿನ ಎಡ್ಡೆಪ್ಪುದ ಶುಭ ಹಾರೈಕೆ ಶುಭ ಆಶೀರ್ವಾದ ಇನಿ ಈ ಇಡೀ ಕುಲಾಲ ಸಮಾಜ ಕೊರೊಂದುಂಡು ಸೊಲ್ಮೆಲು ಸನ್ಮಾನ ಪತ್ರನೆ ಓದಿನಂಚಿನ ಸುರವಿ ಹಾಂಜಲರಿಗೆ ಅಂಚನೆ ನನ್ನ ದುಂಬುದ ಸನ್ಮಾನ ಸ್ವೀಕಾರ ಮಲ್ಪೆರೆಗೋಸ್ಕರ ವೇದಿಕೆ ಬರಡು ಶ್ರೀಯುತ ಸುಂದರ್ ಎನ್ ಮೌಲ್ಯ ಸಿಯೋನ್ ಅಂಚನೆ ನೊಟ್ಟುಗು ಧರ್ಮಪತ್ನಿ ಮಲ್ಲಿಕಾ ಮೇಡಮ್ ಇರ್ಲ ವೇದಿಕೆ ಬರಡು ಅಂಚನೆ ಮಗಲ ನಿಧಿ ಅಂಚನೆ ಮಗಿ ಆದರ್ಶ್ ವೇದಿಕೆ ಬರಡು ಅಂಚನೆ ಮರ್ಮಯಿ ದೇವನ್ ಎಲ್ಲ ವೇದಿಕೆ ಬರಡೊಂದು ನಮ್ಮ ಪ್ರೀತಿ ದೇದಿಕೆ ಏನೊಂದುಲ್ಲ ಅಂಚನೆ ಬೆನ್ನ ಸನ್ಮಾನ ಪತ್ರನೆ ವಾಚಿಸ ಓಡು ಪಂಡದು ಇಂದಿರಾ ಆರ್ ಬಂಜನ್ ಬೆರಡ್ಯಾನ ಪ್ರೀತಿ ದಿದಿಕೆ ಏನೊಂದುಲ್ಲ ಉಡುಪಿ ತಾಲೂಕುದ ಕುಕ್ಕೆಹಳ್ಳಿ ಗ್ರಾಮದ ನಾರಾಯಣ ಮೂಲ್ಯ ಬಕ ಮೀನಾಕ್ಷಿ ಮೊಕ್ಲೆನ ಮೋಕೆದ ಮಗೆ ಸುಂದರ್ ಮೂಲಿಯರ್ ಪೆರಡೂರು ಹೈಸ್ಕೂಲು SSC ಮುಗಿತದು ತನ್ನ ಸಾಧನೆಗೋಸ್ಕರ ಮುಂಬೈ ಮಹಾನಗರ ಕಾರ್ದಿನಾರ್ ತನ್ನ ತಮ್ಮಲೆ ವಿಠಲ್ ಮೂಲ್ಯರನೊಟ್ಟಿಗೆ ಜ್ಯೂಸ್ ಅಂಗಡಿ ಕೆಲಸಕ್ಕೂ ಸೇರಿದು ಸ್ವಂತ ಉದ್ಯೋಗದ ಮಿತ್ತ ಆಸಕ್ತಿ ಇತ್ತಿನಾರ ಮೇರು ಮಾಮು ವಿಠಲ್ ಮೂಲ್ಯರ್ ಬಕ ಅಣ್ಣೆ ಕೃಷ್ಣ ಎಸ್ ಮೂಲ್ಯರ ಮಕ್ಕಳನ್ನ ಸಹಕಾರಡು ಸಾಯನ್ನೋಡು ಸದ್ಗುರು ಜ್ಯೂಸ್ ಸೆಂಟರ್ ಪುದರ್ದ ಸ್ವಂತ ಉದ್ದಿಮೆಗೆ ಕಾರ್ದಿಯರು ಇತ್ತೆ ರಡ್ಡು ಮೂಜಿ ಜ್ಯೂಸ್ ಸೆಂಟರ್ದ ಮಾಲೀಕರಾದ ಯಶಸ್ವಿ ಆಯರು ಮೇರು RM ಮಡ್ವೇರ್ನ ಪರಿಚಯಡು ಸಂಘಗೂ ಸೇರಿದು CST ಮುಲುಂಡ್ ಮಾನ್ಕು ಸಳಿಮಿತಿದ ಕಾರ್ಯಾಧ್ಯಕ್ಷರಾದ ಮಾತೇರ್ನಲ್ಲ ಸಹಕಾರಡು ಬಾರಿ ಗೌಜಿಡಿ ಸ್ಥಳೀಯ ಸಮಿತಿದ ವಾರ್ಷಿಕೋತ್ಸವ ಮಲ್ತೇರ್ ಸೆಂಟ್ರಲ್ ಕಮಿಟಿದ ಕಮಿಟಿಯ ಸದಸ್ಯರಾದ ದೈವಭಕ್ತರಾಯನ ಮೇರು ನಮ್ಮ ಗುರುವಾದಿನ ಮಂಡಳಿದ ಆಧ್ಯಾತ್ಮಿಕ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಸೇವೆ ಮಲ್ತೊಂದುಲ್ಲೇರು ತನ್ನ ಶಾಲಾ ಜೀವನಡು ನಾಟಕ ರಂಗದ ಮಿತ್ತದ ಭಾರಿ ಆಸಕ್ತಿ ತಿನ್ನ ಸುಂದರನ್ನೇ ಕೆಲವು ಉದುರು ನಾಟಕಗಳು ನಟನೆ ಮಲ್ತದ್ದು ಜನ ಮೆಚ್ಚುಗೆ ಪಡೆಯರು ಐಟು ಬ್ರಹ್ಮನ ಬರವು ಶಾಂತಿ ಈರ್ ಬರ್ಪರತೆ ತೆಂಡೆಲ್ ಮೀಟಿಂಗ್ ಬಯ್ಯ ಮಲ್ಲಿಗೆ
ಮಾಜರಾವನಿನ ತರೆತ ಬರವು ಕರುಣದ ಕಣ್ಣು ಇಂಚ ಕೆಲವು ನಾಟಗಳು ಅಭಿನಯ ಮಲ್ತಿನ ಕೀರ್ತಿ ಸುಂದರಣ್ಣಗ ಸಾಯಂದ ವಿಠಲ್ ಮೌಲ್ಯ ಬಕ ಜಾನಕಿ ಮೌಲ್ಯ ಮಗಳು ಮಲ್ಲಿಕಾ ಮೇರಿನ ಮದ್ಮೆ ಆದ ದಾಂಪತ್ಯ ಜೀವನಗೂ ಕಾರ್ದಿನ ಮೇರೆಗೂ ರಡ್ಡು ಜೋಕುಲು ಮಗಳು ನಿಧಿ MA ಮರ್ಮಯ ಪ್ರೊಫೆಸರ್ ದೇವೇನ್ ಮಗೆ ಆದರ್ಶ್ BA ಮಲ್ತದು ಎಡ್ಡೆ ಕೆಲಸಡು ಉದ್ಯೋಗಡುಲ್ಲೇರು ದೈವಭಕ್ತಿ ಆದಿತ್ಯನ ಮೇರೆಗೂ ನಮ್ಮ ಕುಲದೇವೇರಾಯನ ಶ್ರೀ ವೀರನೇರಣ ದೇವರು ಆರೋಗ್ಯ ಐಶ್ವರ್ಯ ಸುಖ ಸಂಪತ್ತು ಕೊರದು ನನಾಥ ಸಂಘದ ಸಮಾಜ ಸೇವೆ ಮಲ್ಪುನ ಶಕ್ತಿ ಕೊರಡು ಕಾಪಾಡಲು ಬಂದು ಕುಲಾಲ ಸಂಘ ಮುಂಬೈ CST ಮೂಲನ್ ಮಾನ್ಕೋ ಸಮಿತಿದಗಳು ಮೋಕೆದ ಅರ್ಪಣೆ. ವೇದಿಕೆಡು ಶ್ರೀಯುತ ಸುಂದರ್ ಎನ್ ಮೂಲ್ಯ ಅಂಜನೇಯರ್ನ ಫ್ಯಾಮಿಲಿಗೆ ಗೌರವ ಸನ್ಮಾನ ಗೌರವ ಕಾರ್ಯಕ್ರಮ ವೇದಿಕೆ ಪುನಚಿನ ಮಾತ ಮಲ್ಲ ಬಿನ್ನೇರ್ನಕ್ಲ ಜೊತೆಯಾದ ಈ ಸನ್ಮಾನ ಕಾರ್ಯಕ್ರಮ ನಡಪಾದ ಕೊಡೋದಕ್ಕೆ ಅನ್ನೋದಿಲ್ಲ. ಸೊಲ್ಮೆಲು ಸನ್ಮಾನ ಪತ್ರ ವಾಚಿಸಿ ನಂಚಿನ ಇಂದಿರಾ ಆರ್ ಬಂಜನರಿಗೆ ಅಂಚನೆ ಸನ್ಮಾನ ಸ್ವೀಕಾರ ಮಲ್ತಿನಂಚಿನ ಶ್ರೀಯುತ ಸುಂದರ್ ಎನ್ ಮೂಲ್ಯ ಬೇರೆಗಳ ಅಂಚನ ಫ್ಯಾಮಿಲಿಗಳ ಅಂಚನೆ ವೇದಿಕೆಡು 3 ಜನನೇ ಸನ್ಮಾನ ಮಲ್ತಿಂಡು ಗೌರವನ ಅರ್ಪಣೆ ಮಲ್ತಿಂಡು ನನ್ನ ದುಂಬಗೆ ಸನ್ಮಾನ ಸ್ವೀಕಾರ ಮಲ್ತಿನಕಲ್ಲ ಮನಸ್ಸಿಗೆ ಒಂಜಾತ ಸಾರ್ಥಕತೆದ ಭಾವನೆ ಇಪ್ಪು ಅಂಚಾದ ಇತ್ತೆ ಕಾಲಾವಕಾಶ ಅಕಲ ಮನಸ್ಸದ ಪಾತ್ರಗೆ ಚುಟುಕಾದು ಅಕಲ ಮನಸ್ಸದ ಪಾತ್ರನೆ ನಮ್ಮೊಟ್ಟಿಗೂ ಪಟ್ಟು ನೋಡು ಪಂಡ ಕೇನೊಂದಿಲ್ಲ ಅಂಚಾದೆ ಸನ್ಮಾನ ಸ್ವೀಕಾರ ಮಲ್ತೇನಕಲ ಅಕಲ ಅಭಿಪ್ರಾಯ ಅನಿಸಿಕೆನೆ ದಯ ಮಲ್ತದು ನಮ್ಮೊಟ್ಟಿಗೂ ಪಟ್ಟು ನೋಡು ಪಂದ ಕೇನೊಂದಿಲ್ಲ. ನಮಸ್ಕಾರ ಬಂಧುಲೆ. ಇನಿ CST ಮುಲೋನ್ ಮಾನ್ಕೋಡ್ದ ಸ್ನೇಹ ಸಮ್ಮೇಳನ ಈ ಉಪಸಮಿತಿದ ಈ ಸ್ನೇಹ ಸಮ್ಮೇಳನಗೂ ಬೈದಿನ ಮಾತ್ರ ಕುಳಾಲ ಬಾಂಧವರಿಗೂ ಅಂಚೆನೆ ವೇದಿಕೆಡು ಮಲ್ಲಿಗೆ ಪೂತ್ತಲಕ ಸಿಂಗರಾದ ಕುಳಿದಿನ ಸರ್ವ ಅರ್ತಿ ಬಿರ್ತಿ ಬಿഞ്ഞೆರೆಗೆ ಎನ್ನ ಸೋಲ್ಮೇಲ್ ಹೆಚ್ಚ ಪಾತರುಜಿ ಇನಿ ಸನ್ಮಾನ ಮಾನವಿಗೆ ಇಂಕ ಮಲ್ತಾರೆ ಈ ಉಪಸಮಿತಿದ ಮಾತ ಸದಸ್ಯರಿಗೂ ಅಂಚೆನೆ ಮೊಲ್ತ ಕಾರ್ಯಕರ್ತರಿಗೂ ಎನ್ನ ಒಡಲು ದಿಂಜಿನ ಸೊಲ್ಮೆನೆ ಸನ್ನವನ್ನುಳ್ಳೆ. ಈ ಉಪಸಮಿತಿ ಐನು ಲೋಕಲ್ ಕಮಿಟಿಡ್ ನಿಕ್ಲಿಗೆ ಮಾತ್ರ ಗೊತ್ತುಂಡು ನಮ್ಮ ಬಾಂಬೆಡ್ ಐನು ಲೋಕಲ್ ಕಮಿಟಿ ಉಂಡು ಒಂಜಿ ಸಂಘದ ತ್ರೂಟು ಐನು ನಿಕ್ಲು ಮಾತ್ರಲ ಪೊರ್ಲು ರೀತಿಡ್ ಮಲ್ತೊಂದು ಬರೋನ್ನುಲ್ಲಾರು ಅವು ಬಾರಿ ಮಲ್ಲ ನಮ್ಮ ಹಿರಿಯರು ನಮಗೂ ಕೊರ್ನ್ಯ ಆಶೀರ್ವಾದರು ನಿಗಲು ತೋಜ ಕೊರೊಂದುಲ್ಲಾರು. ನನ್ನ ರೆಡ್ನೆದ ಈ ರಘುವಣ್ಣನ ಅಧ್ಯಕ್ಷ ಸ್ಥಾನಡು ಎಡೆಟೆ ಕೆಲಸ ಆವೊಂದುಂಡು ನನಲ ಆವು ಪಂಪನ ಉದ್ದೇಶನು ಎನ್ನೊಂದು ಇನಿ ನೆಟೆ ಯುವ ಜೋಕಲ್ನ ಕಾರ್ಯಕ್ರಮ ಅವತ್ತಂದಾಕಲ್ನ ಚಟುವಟಿಕೆಯನ್ನು ತೋನಗ ಬಾರಿ ಒಂಜಿ ಪೋರ್ಲು ತೋಜು ನನ್ನ ಅಕ್ಕಲು ತುಂಬರೋಡು ನಮ್ಮ ಸಮಾಜದ ಎಂಕುಲು ಮಾತನಾನಂತೆ ಸೈಡ್ ಒಂದು ಅಕ್ಕಲು ದುಂಬು ಬರ್ತದೆ ಈ ಸಮಾಜವನ್ನು ಎದುರ್ಕೊಂಡೋಡು ಪಂಪಿನ ಉದ್ದೇಶದ ಒಂದು ಅಂದಟ್ಟು ಪಾತ್ರ ಬರ್ತದೆ. దాని పన్నగా సంఘ ಭಾರಿ ಉದ್ಯಮ 95 ಇಯರ್ಸ್ ಆಣಿ ನಿಕ್ 95 ವರ್ಷೋಡು ನಮ್ಮ ಬೊಂಬೈ ಮಹಾನಗರಡು ಮೆರವೊಂದಿಲ್ಲ ವಾವಾನ ಮಿನಿಡು ಬೈದಿನಾಕಲ್ ಬಂಗೋಗು ಬತ್ತದು ಮೂಲು ಒಂಜಿ ಬಡವದ ಒಂದಕ್ಕೆ ಸಲ ಅದು ನಮ್ಮ ಕರ್ಮ ಪುಟಿದಿನ ಭೂಮಿ ಬತ್ತ ಮೂಲು ಕರ್ಮ ಭೂಮಿನ ತುಳುನಾಡದ ಒಂದೇನು ಆಚರಣೆ ನಮ್ಮ ಮಲ್ತೊಂದು ಬರೋಂಗಿಲ್ಲ ಅವು ನಮಗೆ ಭಾರಿ ಒಂಜಿ ಹಿರಿಮೆ.
ಅಂಚೆನೆ ನನ್ನ ದುಮ್ಮದ ಜವನಿರ್ಲ ಅವನೇನು ಪದೊಂದು ಪೋಡು ನಿಖಿಲ್ ಯೂತ್ ತಕ್ಕಲ್ಲ ಅಂತ ಪಣದು ಯಾನು ಮಾತಾಡಲ್ಲ ಈ ಲೋಕಲ್ ಕಮಿಟಿದ ಮಾತ ಇವ ಜೋಕೊಳ್ಳಲ್ಲ ಎನ್ನ ಒಂಜಿ ರಿಕ್ವೆಸ್ಟ್ ಅಂಚೆನೆ ನಿಖಿಲ್ ನಟ ಮಾನವಿಗೆ ಮಲ್ತಾರೆ ಎಡೆಡ್ಡ ಜನನು ಸೆಲೆಕ್ಟ್ ಮಾಡ್ತಾರೆ ಭಾರಿ ಖುಷಿ ಆಂಡು ಸುಂದರಣ್ಣೆ ಕುಳಾಲ ಸಂಘದ ಒಂಜಿ ಭಜನಾ ಮಂಡಳಿದ ಕಾರ್ಯಾಧ್ಯಕ್ಷರಾದ ವಯಸ್ಸೊಂದು ಎಡ್ಡ ಕೆಲಸ ಮಲ್ತೊಂದುಲ್ಲೇರು ಅಂಡ ಆರಾಡೆ ಸೇರ್ನೆ ಇಡುವ ಕಾರಣ ಜೀವನ ವೃತ್ತಿ ಚೇಂಜ್ ಆಂಡ್ ಹರೇ ರಾಮ ಹರೇ ಕೃಷ್ಣಗೆ ಸೇರಿದು ಇನಿக்கு ಪೋಯಿನಲ್ಪಾರು ಹರೇ ರಾಮ ಹರೇ ಕೃಷ್ಣಂದೇ ಪನೊಂದುಲ್ಲೇರು ತುಲೆ ಒಂದೊಂಜೊಂಜೊಂಜಿ ಕೆಲಸ ಅಂಜನೆ ಮೇರೆ ಬಂಜಾನಿಗಳ ಮಲ್ತಾರೆ ರಾಜೇಶ್ ಬಂಜಾನಿಗೆ ಆರು ದುಮ್ಮೂಡ್ದಿಂಚಿ ಸಂಗೋಡು ಆರ್ನ ಪೊಪ್ಪ ಅಮ್ಮಾಡ್ದಿಂಚಿ ಆರು ಎಲ್ಲಿಡ್ದಿಂಚಿ ಈ ಸಂಗೋಗು ಸಂದಿನ ವ್ಯಕ್ತಿ ಆರು ನೆಟೆ ಈ ಪರಿಸರಡು ಪೂರ ತಿರುಗದು ಕಲೆಕ್ಷನ್ ಮಲ್ತದು ಸಂಗೋಗು ಕೊರಿನ ದಾನಿ ಅಂಚಾದಿ ಪುನಗ ಅರೆಲ್ಲ ನಿಕ್ಲು ಎಡ್ಡ ಒಂಜಿ ವೇದಿಕೆಗೆ ಎತ್ತದು ಗುರುತ ಪರಿಚಯ ಮಲ್ತು ಕೊರಿಯಾರು ಅವು ಬಾರಿ ಮಲ್ಲ ವಿಶೇಷ ಅಂಚೆನೆ ನನ್ನೆಲ್ಲ ಉಳ್ಳೇರು ಜನಕ್ಕಳು ನಿಕ್ಲಿಗೆ ವರ್ಷ ನನ್ನ ಇಂಚೆನೆ ಒರಿಯರಿನ ಹಿರಿಯರಿನ ಏಪಲ ಮದಪ್ಪಂದೆ ಅಕ್ಕಲ್ನ ಕಾರ್ಯನು ಮದಪ್ಪಂದೆ ಅಕ್ಕಲೇನು ಗುರ್ತಿಸದು ತೋಜವನ ನಿಖಲ್ನ ಪ್ರತಿ ಒಂಜಿ ಸಮಾಜ ಬಾಂಧವ್ಯರ ನಾವು ಕರ್ತವ್ಯ ಅಂಚ ಹೆಚ್ಚ ಪಾತೆರುಜಿ ಈ ರೆಡ್ಡು ಪಾತೆರೆ ಪಣದಿಯಾನು ನನರ ಕುಳಾಲ ಸಂಘದ ಪರವಾದ ನಿಕ್ಲೆ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ಎನ್ನ ರೆಡ್ಡು ಪಾತೆರಿಗೂ ಪರಿಣಾಮ ಕೊಡ್ತದೆ ಧನ್ಯವಾದ ಸೊಲ್ಮೆಲು ಅಂಚನೆ ನಮ್ಮೊಟ್ಟಿಗೂ ಜೊತೆಯಾತೀರಿ ನಮ್ಮ ನಿಕಟಪೂರ್ವ ಮಹಿಳಾ ಕಾರ್ಯಾಧ್ಯಕ್ಷರು ಮಮತಾ ಗುಜರನ್ ದೇಮಲ್ತಾರ ವೇದಿಕೆ ಬರೋದಕ್ಕೆನೊಂದಿಲ್ಲ ಗೌರವದ ಸ್ವಾಗತರಿಗೆ ಅಂಚನೆ ಎಂಬೇರಿ ನಮ್ಮ ಕುಲಾಲ ಸಮಾಜದ ಪೊಂಚನಕಲ್ನ ಒಗ್ಗಟ್ಟುಗಾದು ಅಂಚನೆ ಮಹಿಳಾ ಘಟಕದ ಪರಿಶ್ರಮಗಾದು ತನ್ನನೇ ನಂಚಿನ ಕೊಡುಗೆನ ಕೊಡ್ತೀರಿ ಬೆನ್ನಿ ಬೆಂತೀರಿ ಅಂಚದ ಮಲ್ಲ ಕೈತಾಟಿದ ಮಾನಾದಿಗೆದ ಒಟ್ಟುಗಾರಣ ವೇದಿಕೆಗೆ ಎದ್ಕೊನಗ ಮಮತಾ ಗುಜರನ್ ಮಮತಾ ಗುಜರನರಿಗೆ ಗೌರವಾರ್ಪಣೆ ಮನ್ಪಡು ಪಂಡದು ನಮ್ಮ ಮಹಿಳಾ ಘಟಕದ ಕಾರ್ಯಾಧ್ಯಕ್ಷರು ನಮ್ಮ ಮಲ್ಲಿಕಾ ಮೇಡಮ್ ಏನೊಂದಿಲ್ಲ ದಯಮಲ್ತರಿಗೆ ಗೌರವಿಸೋಡು ಸಂಚನೆ ಮಹಿಳಾ ಘಟಕದ ಪದಾಧಿಕಾರಿಗಳು ದಯಮಲ್ದು ಜೊತೆ ಅಂಚನೆ ಸನ್ಮಾನ ಸ್ವೀಕಾರ ಮಲ್ತಿನಂಚಿನ ಗೌರವಾನ್ವಿತ ಶ್ರೀಯುತ ಸುಂದರ್ ಎನ್ ಮೂಲ್ಯ ಅರ್ನೊಂಜಿ ಅನಿಸಿಕೆ ಅಭಿಪ್ರಾಯನ ನಮ್ಮ ಎದುರು ಪಟ್ಟು ನೋಡು ಬಂದಕ್ಕೆ ಏನೊಂದಿಲ್ಲ ಹರೇ ಕೃಷ್ಣ ಮಾತೆಲ್ಲ ನಮಸ್ಕಾರ ಸ್ಟೇಜ್ ಹಿಡ್ಕೊಳ್ದಿನ ಗಣ್ಯರು ಅಂಚನೆ ತಿರ್ತಿರ್ಲ ಕುಲ್ದಿನ ಪೂರ ಗಣ್ಯರೇನೆ ಕೊಲ್ಲ ಎಲ್ಲ ಎಲ್ಲಿಜ್ಜಿ ಅಥವಾ ಎಲ್ಲ ಮಲ್ಲೆ ಇಜ್ಜಿ ಪೂರ ಭಿನ್ನ ಎಲ್ಲ ಅಂಚೆನೆ ಗಣ್ಯ ಎಲ್ಲ ಅಂಚೆನೆ ಅಂಚ ಇದು ಕೊಂಚಿ ನಿಕಲ್ನ ಪೂರ ಸಹಕಾರಡು ನಿಕಲ್ ಕೊಂಚ ಸನ್ಮಾನ ಮಾಡ್ತಾರೆ ಕರೆಕ್ಟ್ ಅವು ಸನ್ಮಾನ ಆ್ಯಕ್ಚುಲಿ ಎಂಕತ್ತು ಎಂಕು ತೂಜುಂಡು ಈ ನಮ್ಮ ಕುಲಾಲ ಸಂಘಗ 25 ವರ್ಷ 24 ವರ್ಷ ಕರೀತ 25 ಪಸದಂಡು ಆಯ್ತಾ ಮೂಲಗ ಏರು ನೆಕ್ ಮೆನ್ನತ್ತು ಮಲ್ದೇರು ಅವ ಸನ್ಮಾನ ಅಕ್ಕಳಿಗೆ ಅಂಚನೆ ಅನ್ನ ಮಾಮನ್ನೇ ಎಲ್ಲೇರು ಮಾಮನ್ನೇ ಇತ್ತೇರು ಅಕ್ಕಲಿ ಅನ್ನ ಕೃಷ್ಣನ್ನೇ ಅನ್ನೇ ಎತ್ತೇರು ಕುಲ್ಲ ಇಜ್ಜೇರು ಆ ಸನ್ಮಾನ ಅಕ್ಕಳಿಗೆ ಫಸ್ಟ್ ಯಾನು ಸಂದನೊಂದು ಅನ್ನೊಂದಿಲ್ಲ ಅನ್ನ ಬೊಕ್ಕ ಬೊಕ್ಕ ಬಂಡ ಐತೆ ನಮ್ಮ DI ಬಂಡೇರು
ಆರು ಬಸ್ತು ಚೇಂಜ್ ಆಗ್ತಾರಂದು ಆರು ಬನ್ನೆ ಕರೆಕ್ಟ್ ಏನು ಚೇಂಜ್ ಆತ ಚೂರು ಎನ್ನ ಬಡೇದಿ ಬಂಡರು ಇನ್ನಿ ಇರಿಲ್ಲಡ ಭಾರಿ ಪಾತ್ಯಾರು ಅವರನ್ನು ಮೂಲ ಅಂಚ ಒಂಚೂರು ಪಾತ್ಯಾರ್ಗಂದು ಮನಸ್ಸು ಅಂಚ ಬರ್ತೀನಿ ಬೊಕ್ಕ ಲಡಾಯಿ ಬೊಕ್ಕ ಎಂಕ ಯಾನ್ ಆ್ಯಕ್ಚುಲಿ ಯಾನ್ ಚೇಂಜ್ ಅವ್ರು ಎಂಕ ಒಂಜಿ ಕಾರಣ ನಮ್ಮ ದೇವದಾಸ್ ಗುಲಾಲ್ ಆರು ಒಂಜಿ 4 ವರ್ಷ ದುಂಬು ಎಂಕಲ್ನ ಒಂಜಿ ತುಳು ಚಾವಡಿಡು ಭಗವದ್ಗೀತೆದ ಒಂಜಿ ಕ್ಲಾಸ್ ತಗೊಂಡು ಇತ್ತುಂಡು ಐಟ್ ಆರು ಒಂದು ಮಲ್ತದು ನಮ್ಮನ್ನು ಪೂರ ಲಿಂಕ್ ಮಲ್ತೇರೆ ಆ್ಯಕ್ಚುಲಿ ಏನತ್ತು ಪೂರ ಕುಲಾಳ ಸಂಘದಾಗಲ್ಲ ಏನು ಪಣದಿಗೆ ಲಿಂಕ್ ಮಲ್ತೇರೆ ಐಟ್ ಏರು ಸೇರಿದ್ರೆ ಗೊತ್ತುಜಿ ಪೂರ ಜನ ಸೇರೋಡು ಅಂಚ ಎನ್ಲೆಕ್ಕೋಡು ಆರು ಡಿ ಎ ಪಂಡಿರುತ್ತೆ ಆರು ಚೇಂಜ್ ಆಗ್ತಾರೆ ಅಂದ ಆರು ನಮ್ಮ ಮಿಸ್ಸಲ್ಲಿ ಅಂತ ಯಾರು ಎಂಕಲ್ನ ಕ್ಲಾಸ್ ಇಡೈಟು ಡೈಲಿ 4 ಗಂಟೆಗಳಕ್ಕೊಂದು ಅನ್ನ ತುಪ್ಪೆಣ್ಣೆ ಅದು ಪುದರ್ನುಂಡು ಫಸ್ಟಿಗೆ ಕುಸುಮ ಮೂಲ್ಯ ಅಂದು ಅಂಚ ಪೂರ ಜನ ಚೇಂಜ್ ಆಗೋಡು ನಮ್ಮ ಆ್ಯಕ್ಚುಲಿ ಸರಿ ನಮಕೊಂಜಿ ಮನುಷ್ಯ ಬೇಕು ಉಂಡದೆ ಪೂರ ಜನಗಳು ಒಂಜಿ ಐಟು ಮೂಜಿಗುಣ ಉಂಡು ಸತ್ವಗುಣ ರಜಗುಣ ತಮಗುಣ ಆಗ ಗುಣತ ಪೂರ ಜನಗಳು ಉಂಡು ಅಂಡ ನಮ್ಮ ಒಂಜಿ ಆ ಸತ್ವಗುಣ ಒಟ್ಟು ಉಪ್ಪುಡು ಪೂರ ಒಂಜಿ ಎಂಗಲ್ ಪ್ರಭುಜಿ ಪನ್ಪೇರು ರಜಗುಣ ತಮಗುಣ ಬಿಡ್ದು ನಿಗಳು ಸತ್ವಗುಣ ಬಲಿ ಪೂರ ಅಂಡ ನಮಕ್ ದೇವ್ರನ್ನ ಉಂಡದೆ ನಮಗೆ ಆ್ಯಕ್ಚುಲಿ ದೇವ್ರು ಏರು ಏನು ನಮ್ಮದೆಲ್ಲ ಒಂದು ಮಲ್ಪ ಜಾಗ ದೇವರು ಉಳ್ಳೇರು ಕೊಡ್ಪೇರಂದು ಇನ್ನು ಇವನು ನಮ್ಮ ಮುಳಿ ಚಾವಡಿ ಇಡು ಅಥವಾ ಅಲ್ಪಲ್ಲ ಇತ್ತ ಜನ ನಮ್ಮ ಕೂಡೋಡ ಆ ಪರಮಾತ್ಮ ಶ್ರೀಕೃಷ್ಣನ ಒಂಜಿ ಆಸೆ ಅದನ್ನ ನೆಟ್ಟುಂಡದೆ ನಮ್ಮ ಪೂರಂದು ಇತ್ತ ಎದುರು ಕುಲ್ಲೊಂದು ನಮ್ಮ ಈಕೇನು ನಾವು ಪಂಪುಣ್ಯ ಪೂರ ಅರ್ಣನೇ ಒಂದು ನೆನ್ನೋಡು ನಮ್ಮ ದೇವ್ರೇನದು ಏರು ನಮಗ್ದೆಲ್ಲ ಕ್ಯಾರಿ ಉಪ್ಪುಜಿ ದೇವ್ರು ನಾನು ಅದೇ ಅವು ತಿನ್ಕ ಒಂದು ತಿನ್ಕ ಓ ವಸ್ತು ಒಂಜಿ ತಿನ್ನೋಡಲ್ಲ ಆ ಪರಮಾತ್ಮ ಶ್ರೀಕೃಷ್ಣನ ನಮಗೆ ಅನ್ನ ಆಶೀರ್ವಾದ ಅನ್ನ ಅರೆ ಅಲ್ಪ ನಮಕ್ ತೂವೊಂದುಲ್ಲೇರ ನಮ್ಮ ಇನ್ನೊಂದು ಅದು ತೂಪು ಜರದಾನೆ ನಮ್ಮ ಇದೆಲ್ಲ ಮಲ್ಪಗ ಅದು ತೂವೊಂದುಲ್ಲೇರಿಗೆ ಅಂಚ ಬೊಕ ನಮ್ಮ ಯಾನ್ ಈ ಸಂಘಗುಂಡತಿ ಸಾಧಾರಣ ಎಂಕು ತೋಜುಂಡು ಯಾನೊಂಜಿ 5 ವರ್ಷ ದುಂಬೆ ಎಂಕ್ ಕನೆಕ್ಟ್ ಉಂಡು ದಾಯ ಬಂಡ ಯಾನೊಂಜಿ 1975 ಪೇಡು ಹೈಸ್ಕೂಲ್ ಬಂದಿತ್ತೇನು ಅಪ್ಪಾಗ ಎನ್ನ ಅನ್ನೆ ಕೃಷ್ಣನ್ನೇ ಬಂದಿತ್ತರಿಗೆ ಕುಲಾಲ ಸಂಘಡು ನಿಗಲೆ ಒಂದು ಜೋಕುಲೆ ಪುರ ಕಲ್ಪನಾ ಜೋಕುಲೆಗೆ ಸ್ಕಾಲರ್ಶಿಪ್ ಕೊಡ್ಪೇರು ಯಾನ್ ಸ್ಕಾಲರ್ಶಿಪ್ ಎಂಕ ಇಂಚ ಏನೋ ಗೊತ್ತು ಯಾರು ಬಂಡೆ ಫಾರ್ಮ್ ಕಡಪಡೆ ಫಾರ್ಮ್ ಕಡ್ದು ಯಾನ್ ಮಾಸ್ಟರ್ ಹೆಡ್ ಮಾಸ್ಟರ್ ನಡೆ ಕಡೆ ಪೋಯ ಒಂಚೂರು ಅಂಡ ನಮ್ಮ ಜಾತಿ ಒಂಚೂರು ಉಂದದೆ ದುಂಬಲ್ಲ ಒಂಚೂರು ಕ್ಯಾರಳ ಮಲ್ಪಿಜೇರು ಅಂಡಲ್ಲಾದ್ರೆ ಮಸ್ಕಬಾರ್ದು ಹಂಗೆ ಕಡಪಡೆ ಆ ಟೈಮಡು ಒಂಜಿ 30 ರೂಪಾಯಿ ಕೊಡು ಒಂದಿತ್ತೇರು ಊರಿಗೂ ಯಾನು ಪೋಸ್ಟ್ ಆಫೀಸ್ ಯಾಪಲ್ಲ ಕಾಪುಂಡು ಏಪೋ ಬರ್ಪುಂಡು ಮಗಲ 30 ರೂಪಾಯಿ ಆ 30 ರೂಪಾಯಿ ಆ ಟೈಮಡು ಎಂಕು ತೋಜಿ ಇತ್ತು ಒಂಜಿ ಏತೋ ಒಂಜೂರಿ ಆತ ಐದು ವ್ಯಾಲ್ಯೂ ಇತ್ತು ಅಂಡ್ ಇತ್ತೆ ಜೋಗುಲ್ದಲ್ಲಿ ಸ್ಕಾಲರ್ಶಿಪ್ ಕೊಡ್ಪೇರು ಪುದರ್ ಕೊಡ್ಪೇರು ಅಂಡ್ ಸ್ಟೇಜ್ ಬಂದಾಗ ಏರ್ಲೆಜ್ಜೇರು ಆ ಜೋಕುಲು ಬರೋಡು ದಯ ನಾಚಿಗೆ ಹಾಪಂಡ ಅಂಚ ಪೂರ ಜನ ಉನ್ನದೆ ಜೋಕುಲೆಲ್ಲ ಎತ್ತದ ಆ ಜೋಕುಲೆಗೆ ಕೊಡ್ಪೇರು ದತ್ತದ ತೊಂಬೇರು ದತ್ತು ಕರ್ನಲ್ಲಿ ಜೋಕುಲು ಏರ್ಲ ಬರ್ಪಿಜೇರು ದತ್ತಗೆ ತೊನ್ನೆಗಳು ತೆರಬೇಕು ಶಾಲು ಬಾರ್ದು ಅಕ್ಕಲ ಇನ್ನೊಂದು ಮಲ್ಪಡು ದತ್ತಗೆ ತೊನ್ನೆ ಜೋಕುಲೆ ಪೋಡಿಗೆ ಹಾಪಂಡ ನಾಚಿಗೆ ಹಾಪಂಡ ಬಲ್ಲಿ ದತ್ತವನಿ ಬೊಕ ಅಂಚ ಅಧ್ಯಕ್ಷರು ಅನ್ಪೇರು ಬೊಕ ಲಾಸ್ಟ್ ಬಂದಿರ್ತಾರೆ ಮೂಲು ಜೋಕುಲು ಒಂಚೂರು ಬಾಯಿ ಮುಚ್ಚೋಡು ಬಂದೊಂದಿಲ್ಲ ಅಧ್ಯಕ್ಷರು ಗೊಬ್ಬೊಂದಿಲ್ಲ ಚೂರು ಒಂಚೂರು ಎದುರು ಬತ್ತು ಕುಲ್ಲೆ ಪೂರ ಜನ ಅವೇ ಚೂರು ಅಂದಿಲ್ಲ ಈ ಸಭಿಕಾರ ಭಾಷೆನ ಆ್ಯಕ್ಚುಲಿ ಬೋರ್ ಉಂಟು ಬೋರ್ ಹತ್ತು ಅದನ್ನು ಕೇಳಲಿ ಒಂಚೂರು ಐಟು ದಾದಾನ ಒಂಚು ತಿಂಕು ಉಪ್ಪುಂಡು ದಾದಾನ ಒಂಜಿ ಪಾಯಿಂಟ್ ಉಪ್ಪುಂಡು ಪೂರ ಜನ ಒಂಜಿ ಕೇಳಲಿ ದಾದಾ ಬನ್ಪೇರು ದಾಯಿ ನಮ್ಮ ಎಡ್ಡೆಗೆ ಬನ್ಪುಂಡು ಅವ್ನು ದಾದಾ ಎಡ್ಡೆತ್ತಿನೇನು ಕೇಳಲಿ ಬಾಕಿದೇನು ಬಿಡಲಿ ಯಾನ್ ಈತೆ ಬಂದು ಹರೇ ಕೃಷ್ಣ ಬೊಕ್ಕ ಪೂರ ಜನ ಒಂಜಿ ಸಲ ಬನ್ಲೆ ಐದಲ್ಲ ನಮಗೆ ಕಾಸು ಬರೆಯರು ಇಜ್ಜದಲೆ ಹರೇ ಕೃಷ್ಣ ಯಾರ ಬನ್ಪೆ ನಿಗಲ್ ಬನ್ಲೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಕೃಷ್ಣಾರ್ಪಣ ಹರೇ ಕೃಷ್ಣ ಹರೇ ಕೃಷ್ಣ ಹಲೋ ಎಸ್ ನನ್ನ ದುಂಬಗೆ ನಮ್ಮ ಯೂತ್ ವಿಂಗಡದ ಒಂದು 10 ಜನ ಸಾಧನೆ ಮಲ್ತಿನಕ್ಲೊಲ್ಲೇರು ಬೇತೆ ಬೇತೆ ಕ್ಷೇತ್ರಡೆ ನಮ್ಮ ಕುಲಾಲ ಸಮಾಜದ ಯುವಕರು ಸಾಧನೆ ಮಲ್ತೊಂದುಲ್ಲೇರು ಅಥವಾ ಯುವ ಸಮುದಾಯ ಒಂಜಿ ಸಾಧನೆದ
ಪಜ್ಜೆಡುಂಡು ಪಂಡ್ರೆ ನಿಜವಾದ್ಲ ಪೆರ್ಮೆ ಆಪುಂಡು ಸೊಂಚಾದ ಐನೆ ನಡಪುಡ್ದು ಕೊರಡು ಪಂಡಿದ ಭಾಗ್ಯ ಎಡಕೇನೊಂದುಲ್ಲ यान अभिषेक सदानंद मूल्यान स्टेज लेपवे आरेन मुंबई शहर पावर लिफ्टिंग सिल्वर मेडल, मुंबई शहर इक्विप्ड पावर लिफ्टिंग सिल्वर मेडल, मुंबई शहर क्लासिक एंड इक्विप्ड बेंच प्रेस रेड गोल्ड मेडल एंड स्ट्रॉन्ग मैन टाइटल ऑफ मुंबई शहर बका महाराष्ट्र स्टेट इक्विप्ड बेंच प्रेस गोल्ड मेडल तिक्कदिदे प्रेसिडेंट रघुवेल मूल्यान रिक्वेस्ट मल्पुवे अभिषेक मूल्यान गौरव अर्पणे करदु एदुकोनोडु ನಿಜವಲ್ಲ ಕೈತಾಟಿಗರಡು ಯುವ ಸಮುದಾಯ ಸಾಧನೆ ದಂಚು ಪದ್ಧತಿನಾಗ ನಮ್ಮ ಪ್ರೋತ್ಸಾಹ ಇತ್ತದ ಆ ಸಾಧನೆಗೆ ಬಹು ಜಾತ ಶಕ್ತಿ ತಿಕ್ಕುನ ಸಾಧ್ಯತೆ ಉಂಡು ಅರ್ನ ನನ್ನ ದುಂಬದ ಬದುಕಡೆ ನನ್ನಲಾತ ಸಾಧನೆಗೆ ಸಾಕ್ಷಿ ಆಪಲೆ ಕಾವಡು ಪಂಪಿನ ಪೊರ್ಲದ ಎಡ್ಡೆಪ್ಪನು ನಮ್ಮ ಇನಿತ ಈ ವೇದಿಕೆ ಕೊರೊಂದಿಲ್ಲ यान वनिता गणेश करके रनलेसड लेपुए आर मिसेस इंडिया कर्नाटक मैंगलोर 24 डिस्ट्रिक्ट लेवल मैंगलोर एवर ग्रीन ब्यूटी द विनर बका स्टेट लेवल बैंगलोर बेस्ट आईज क्राउन विनर आद अरेगे यान स्टेज लेपुए बका यान रघुवे मूल्य प्रेसिडेंट ऑफ कुलाल संघ मुंबई रिक्वेस्ट मल्पुए अरेन गौरव अर्पणे करदु एदुकोनोडु ಶ್ರೀಯುತ ಗಣೇಶ್ ಕರ್ಕೇರ ಆರ್ಲ ಜೊತೆ ಇಪ್ಪಡು ವೇದಿಕೆಡು ಮಮತಾ ಗುಜರಾನ್ ಆರು ಗೌರವಿಸೋಡು ಬಂದಕ್ಕೇನೊಂದಿಲ್ಲ ಸಂಜೆ ಮಲ್ಲ ಕೈತಾಟಿ ಈ ಸಂದರ್ಭದ ದಯಮಂತದ ಗಣೇಶನ ವೇದಿಕೆಗೆ ಬರೋದಕ್ಕೇನೊಂದಿಲ್ಲ ಗಣೇಶ್ ಕರ್ಕೇರ ದಯಮಂತ ವೇದಿಕೆಗೆ ಬರೋದಕ್ಕೇನೊಂದಿಲ್ಲ ಈ ಗೌರವವನ್ನು ಈಗ ಜೊತೆಯಾದ ಸ್ವೀಕಾರ ಮಲ್ಬಿಡು ಅಂಚೆ ನನ್ನ ಬದುಕಿಡೆ ನನ್ನಲಾತಿ ಸಾಧನೆ ಆವಡು ಆ ಸಾಧನೆಗೆ ನಮ್ಮ ಸಮಾಜ ಮಾತ ಪೆರ್ಮೆ ಆಪಿಲೆ ಕಾವಡು ಪಂಪಿನ ಎಡ್ಡೆಪ್ಪುದ ಪಾತ್ರನ ಪನೊಂದಿಲ್ಲ ಮಲ್ಲ ಕೈತಾಟಿದ ಮಾನಾದಿಗೆ सुरवी सूरज हांडेल पोई मंत अल्ना भरतनाट्यम अरंगेत्रम कंप्लीट मल्दल ऐकात्रे यान अलिक स्टेज लेपुए बका रघुवे मूल्यान यान रिक्वेस्ट मल्पुए सुरवी गौरव अर्पणे करदु एदुकोनोडु सुरवीना पेरेंट्स सूरज हांडेल बका ज्योति हांडेल यान रिक्वेस्ट मल्पुए बका सुरवीना मेगे रेहान शुगयान रिक्वेस्ट मल्पुए अर प्लीज स्टेज बरोडु ಕುಟುಂಬ ಸಮೇತರಾದ ಈ ಗೌರವವನ್ನು ಸ್ವೀಕಾರ ಮಲ್ಪುಡು ಬಂದಕ್ಕೇನೋದಿಲ್ಲ ಭರತನಾಟ್ಯ ಕ್ಷೇತ್ರದ ತನ್ನನೇ ನಂಚಿನ ಸಾಧನೆದ ಪಜ್ಜನ ದೀತೀರಿ ಮಲ್ಲ ಕೈತಾಡಿದ ಮಾನಾದಿಗೆ ಮಾತೆಲ್ಲ ಕೊರ್ಕ ಭರತನಾಟ್ಯ ಕ್ಷೇತ್ರದ ನಮ್ಮ ಸಮಾಜದ ಪ್ರತಿನಿಧಿಯಾದ ಜಾತಿ ಸಾಧನೆಯನ್ನು ಮೆರೆಸಿರಿ ನನ್ನಲಾತ ಸಾಧನೆ ಅರ್ನ ಪಾಲಿಗೆ ಒದಗಿದು ಬರಡು ಬಂದು ನಂಚಿನ ಎಡ್ಡೆಪ್ಪದ ಶುಭ ಹಾರೈಕೆ ಅಂಚನೆ ಸನ್ಮಾನನ ಸ್ವೀಕಾರ ಮಂತನಂಚಿನ ಶ್ರೀಯುತ ರಾಜೇಶ್ ಬಂಜನೊಲ್ಲಿರು ಅಂಚದರಡ ಅರ್ನೊಂಜೆ ಅನಿಸಿಕೆ ಅಭಿಪ್ರಾಯನ ನಮ್ಮ ಈ ಒಂಜೆ ವೇದಿಕೆಡು ಪಟ್ಟು ನೋಡು ಬಂದೆ ವೇದಿಕೆಡು ಶ್ರೀಯುತ ರಾಜೇಶ್ ಬಂಜನ್ ಕುಲಾಲ ಸಂಘದ ಸನ್ಮಾನನೀಯ ಅಧ್ಯಕ್ಷರೇ ಅಂಚನೆ ಮಾತ ಗಣ್ಯರು ಈ ಸ್ಟೇಜ್ದ ಮೆತ್ತುಲ್ಲೇರು ಅಂಚನೆಯನ್ನ ಬಂಧು ಬಾಂಧವರೇ CST ಮೂಲನ್ ಮಾನ್ಕೂಡ್ದ ಜನ್ಮ ಇನ್ನಿಡ್ದು 7 ವರ್ಷದ ದುಂಬಾತಣ ಇದು 7ನೇ AGM ಒಂಜಿ ಆ ಟೈಮಡು ಎಂಕುಲು
ಮಾತ ಲೋಕಲ್ ಕಮಿಟಿ ಆವಂದು ಎತ್ತಂಡು ಚರ್ಚ್ ಗೇಟು ದೈಸರ ಅಂಡ್ ಮಿರಾ ರೋಟು ವಿರಾರ ಅಂಡ್ ತಾನಾ ಕರ್ಜತ್ ಕಸಾರ ಅಂಡ್ ವಾಶಿದ ಸುರೂಟ್ ಆದಿತ್ತಂಡ ಇಟ್ ಬೊಕ್ಕ ಬಾಕಿದ ಲೋಕಲ್ ಕಮಿಟಿಲ ಅಂಡ್ ಇಂಕಲ್ನ ಆದಿತ್ತಜಿ CST ಮೂಲೊಂಡು ಮಾನ್ಕೋಡ್ ನೆತ್ತ ಸಂಸ್ಥಾಪಕ್ಕೆ ನಿಜವಾದ ಇರ್ತೀಯಾರ ಪರಡ ಆ ಟೈಮಡು PK ಸಾಲ್ಯನ್ ಅಂಚನೆ ಗಿರೀಶ್ ಬಿ ಸಾಲ್ಯನ್ ಇಂದು ಆರ್ನ ಒಂಜಿ ಅಕಲ್ನೊಂಜಿ ಹಠ ಇತ್ತಂಡು ಎಂಕಲ್ನಲ್ಲ ಆವಡು ಎಂಕಲ್ನಲ್ಲ ಜೋಕ್ಲೆಗ್ ಒಂಜಿ ಪ್ಲಾಟ್ಫಾರ್ಮ್ ತಿಕ್ಕೊಡು ದಾಪಂಡ ದಾನೆ ಹಾಕೊಂಡು ಮಾತಾ ಲೋಕಲ್ ಕಮಿಟಿಡ್ಲ ಅಕಲ್ನ ಜನಕ್ಲೆಗ್ ಅಲ್ತಾ ಒಟ್ಟಾರದ ಜನಕ್ಲೆಗ್ ಒಂಜಿ ಪ್ಲಾಟ್ಫಾರ್ಮ್ ತಿಕ್ಕೊಂಡು ಅಂಜನೆ ಎಂಕ್ಲೆಗ್ಲ ಬೋರ್ಡ್ ಇತ್ತಂಡು ನೆತ್ತ ಪೂರ ಐಡಿಯಾ ಒಂದು ಮನ್ಪುನ ಆ ಕೆಲಸ ಗಿರೀಶ್ ಬಿ ಸಾಲ್ಯನ್ ಆರ್ನ ಟೀಮ್ PK ಸಾಲ್ಯನ್ ಇತ್ತೇರ ಅಪಗ ಬೊಕ್ಕ ಎಂಕಲ್ ನೋಟಗೊಂಜಿ ಆಧಾರ ಸ್ತಂಭ ಪಂಡ ಎಂಕ್ಲೆಗ್ ಅರಿ ತೆಜ್ಜೇರ್ ನಮ್ಮೆಟ್ ಅವು ಸುಂದರ್ ಕರ್ಮರಣ್ ದಾಪಂಡ ಒಂಜಿ ಓಲ ಒಂಜಿ ಮಲ್ಲ ಕೆಲಸ ಆವಡಂಡ ನಂಗೆ ಮಸ್ತ್ ಅನುಭವಿಸ್ತೇರ್ನ ನಂಗೆ ಮದತ್ ಬೋರ್ಡ್ ಹಾಕೊಂಡು ಅಕಲ್ನ ಸಹಕಾರಿ ಅಜ್ಜಿಡಂದು ಕೆಲಸ ಆಪುಜಿ ಇನ್ನು ತುಲೆ ಸಮಯ ಏತು ದುಂಪೋಂಡು ಇನ್ನು 7ನೇ ವರ್ಷ ಇತ್ತೆ ಏತ್ ಐಟ್ ಬದಲಾವಣೆ ಯಾವುದುಂಡು ಯಾನಿನಿ ವಾಟ್ಸಪ್ ಗ್ರೂಪ್ ಉಡ್ತು ಯುವ ಟೀಮ್ದಾಗ ದುಡ್ಡು ಒಂತಿಗೆ ಮಂತ ಪಾಡಿಯರು ಆ ಟೈಮ್ ಕೂಡ ಅಂಚೆ ಆವಂದಿತ್ತು ಜಿ ಇಂದು ಇಂಚೇನೆ ಒಂಜಿ ಸಮಯ ಎತ್ತಂಡು ಕುಲಾಲ ಸಂಘ ಉಡ್ಲ ಕುಲಾಲ ಸುಧಾರಕ ಸಂಘ ಪಣದಿತ್ತಂಡು ಅಪಗ ಮಾಪಲ ಹೌಸುಡ್ ನಮ್ಮ ಆಫೀಸ್ ಇತ್ತಂಡು ಹಿಂಗಿತ್ತೆಲ್ಲ ನೆನಪುಂಡು ಎನ್ನ ಅಪ್ಪಮ್ಮನ ಒಟ್ಟಿಗೆ ಅಡೆ ಪೋದುಪ್ನಾಗ ಅವು ಸೀಡಿಡ್ದಿಂಚಿ ನಡ್ಗೊಂದಿತ್ತಂಡು ಆಂಡಲ್ ನಮ್ಮ ಸಾಧನೆ ನಮ್ಮ ಬುಡ್ಜ ಐದು ಬೊಕ್ಕ ನಮ್ಮ ಅಲ್ತುರ್ದು ಮಲ್ಹೋತ್ರ ಚೇಂಬರ್ಸ್ ಬತ್ತ ಐದು ಬೊಕ್ಕ ಮಸ್ತ್ ಸುಧಾರಣೆ ಅಂಡ ಐಟ್ಲ ಒಂಜಿ ವಿಶೇಷ ವ್ಯಕ್ತಿ ಇತ್ತೇರು ಡಾಕ್ಟರ್ HM ಸುಬ್ಬಯ್ಯರ್ ನಿಕುಲ್ ಮಾತೆರ್ಲಾರೆ ನೆನಪು ಮನ್ಪುವಾರ್ HM ಸುಬ್ಬಯ್ಯರ್ ಪನ್ನಾಗ ಅವು ದಾಯ ಆಪುಂಡಂಚ ನಮ್ಮ ಮನಸ್ಸುಡು ಒಂಜಿ ನಮ್ಮನೆದ ಒಂಜಿ ಎನರ್ಜಿ ಬರ್ಪುಂಡು ಒಂಜಿ ತಾಕತ್ ಬರ್ಪುಂಡು ಆಯ್ತಾ ಕಾರಣ ಪಂಡಾರ್ ಮಾತೆರೆಲ್ಲ ನೆಟ್ವರ್ಕ್ ಮಂತೊಂದಿತ್ತೇರು ಪ್ರತಿಯೊಂಜಿ ನಮ್ಮ ಜಾತಿದ ಜನಕ್ಲೇನಾರು ಒಟ್ಟು ಮಂತೊಂದಿತ್ತೇರು ಆ ಸಂಘೋಗು ಇನಿತ ಸಂಘ ಇತ್ತಂಡಲ್ಲ ವಾಕಲ್ನ ಮೆಹನತಡ್ದಾತ್ರ ನಮ್ಮ ಹಿರಿಯರ ಮೆಹನತಡ್ದಾತ್ರ ಏನೇನ್ವೇ ನನ್ನ ಬರ್ಪಿನ ಯುವ ಪೀಡಿ ನೆಲ್ಲ ನೆನಪು ದೇವ್ಡು ಆಪುಂಡು ದಾಪಂಡ ನಮ್ಮ ಇತಿಹಾಸವನ್ನು ಮರತಾಡ ನಮ್ಮ ಅಸ್ತಿತ್ವವನ್ನು ಮರತಿಲ್ಲಕ ನಮ್ಮ ಅಸ್ತಿತ್ವವನ್ನು ಮಾಜ ಇಲ್ಲಕ ಐಕ್ ಎನ್ನ ಮಾತೆರೆಗಲ ಪೊಸತ್ ಯುವ ಪೀಳಿಗೆ ನೆತ್ತ ನೇನು ಈ ಕಾರ್ಯವನ್ನು ನಿಕ್ಕುಲ್ ಬುಡಾಡಿ ಈ ಕಾರ್ಯವನ್ನು ನಮ್ಮ ದುಮ್ದಿಗ ಎಂಕಲ್ಲ ಮಾತೆರ್ನಲ್ಲಿ ನಿಕ್ಲೆ ಬೆರಿ ಸಹಾಯ ಉಂಡು ಪೊಸತ್ ಯುವಕರು ಕಲ್ತಿ ನಕಲು ಉಲ್ಲೇರು ಇನ್ನು ಡಾಕ್ಟರ್ ನಕಲು ಉಲ್ಲೇರು ಇಂಜಿನಿಯರ್ ನಕಲು ಉಲ್ಲೇರು IT ಕ್ಷೇತ್ರೋಡು ಬಿಸ್ನೆಸ್ ಮ್ಯಾನ್ ನಕುಲ್ಲ ಉಲ್ಲೇರು ಅಂಚಾದುಪ್ನ ಅಕುಲ್ ಮಾತೆರ್ಲ ನೆಕ್ ಒಟ್ಟು ಬತ್ತದು ಹೆಂಗಿನ ಬಾರಿ ಅಂತ ಬೇಜಾರು ಆಪುಂಡು ದಾಪಂಡ ನಮ್ಮ ಸೀಟ್ ಇತ್ತು ಮಲ್ಲ ಹಾಲ್ ಬುಕ್ ಮಂತದ ಅಂಡ ಜನಕುಲ್ ಮಸ್ತ್ ಕಡಿಮೆ ಉಲ್ಲೇರು ಅಂಡಲ್ಲ ನಮ್ಮ ಸಾಧನೆ ಏನು ಬುಡಿಯಾರ ಹೆಜ್ಜಿ ಇಂದು ಒಂಜಿ ನಂಗೆ ಕೊಂಚ ಮಲ್ಲ ಒಂಜಿ ತಪಸ್ಚಾರ ದಾಪಂಡ ನೆಡ್ದು ಮಲ್ಲ ನನ್ನ ಸಮಾಜದ ವಿಸ್ತಾರ ಆಯರೆಂಡು ನಮ್ಮ ಕುಳಾಲ ಸಂಘ ಇತ್ತೆ ಜನಕುಲ್ ಉಪ್ಪುನೇ ಕಮ್ಮಿ ಜನಸಂಖ್ಯೆ ಅರ್ಧ ಜನಕುಲ್ ಪೂರ ರಿಟೈರ್ ಆದ ಊರು ಪೋತೇರು ಅಂಜನೆ ಇತ್ತೆಂಕಲ್ನ ಪರಿಸರೋಡ್ಲ ಇತ್ತಿನ ಜನಕುಲ್ ಪೂರ ಶಿಫ್ಟ್ ಆತೇರು ವಾಶಿಗೆ ಪೋತೇರು ಕೆಲವರು ವಸೈ ಪೋತೇರು ಡೊಂಬಿವಿಲಿಗೆ ಪೋತೇರು ಜನಕುಲ್ ಕಡಿಮೆ ಉಲ್ಲೇರು ಅಂಡಲ್ಲ ಮಲ್ಲಜ್ಜಿ ನಮ್ಮ ಮಾತಿರ್ಲ ಏತ್ ಇತ್ತಿನಕುಲ್ ಉಲ್ಲೇರ ನಮ್ಮ ಒಟ್ಟುಗಾಕ ಈ ಕಾರ್ಯಕ್ರಮವನ್ನು ಅಂಜನೆ ನಮ್ಮ ಬರ್ಪಿನ ವರ್ಷಗಳ ದೀಕ ಅಂದೇನು ದುಂಬು ಕೊನೋಕ ಅಂತ ಪಣದು ಯಾ ನಿಖಲ ಮಾತಿರ್ನಲ್ಲ ಅನ್ಯದತನ್ವೆ ನಮಸ್ಕಾರ ಧನ್ಯವಾದ ಹಲೋ ಸುಲ್ಮೆಲು ಯುವ ಸಮುದಾಯದ ಬಗ್ಗೆ ಒಂಜಾತ್ ಕಾಳಜಿನ ತೊಜ್ಪಾಯರು ಈ ಸಂದರ್ಭದ ಯುವ ಸಮುದಾಯ ಒಂಜಾತ್ ಈ ಸಮಾಜದ ಕಾರ್ಯಕ್ರಮದಲ್ಲಿ ಎದುರುಂತುನ ಮಾತ್ರ ಸಾಧ್ಯದ ಎಂದು ಪನ್ನಗ ಮಿತರ್ಮಡಿಪ್ಪುನಂಚಿನ ಪ್ರತಿಯೋರಿಲ ಯುವಕರಾದಿಪ್ಪುನಗನೆ ಪಜ್ಜೆ ದೀತೀರ ಅಂಚಾದ ಇನ್ನಿತ ದಿನ ಸಾಧನದ ಪಜ್ಜೆಡ ನಮ್ಮ ತೂಂದುಲ್ಲ ಇನ್ನಿತ ದಿನ ನಮ್ಮ ಸಮಾಜದ ಮುಲ್ಪ ಇಪ್ಪುನ ಮಾತ ಯುವ ಸಮುದಾಯದ ಏರುಲರು ನಿಖಿಲ್ ಇತ್ತೆ ಪಜ್ಜದಿಂದ ಎಲ್ಲದ ದಿನ ಈ ಸ್ಥಾನಮಾನ ದಿಂಜರ ಸಾಧ್ಯ ಅಂಚಾದ ನಿಖಿಲ್ಡ ಅರ್ನ ಪಾತ್ರದ ಅರ್ಥ ಆತೆ ಎದುರು ಬಲೆ ಎಂದಾತೆ ಖಂಡಿತವಾದ ಎದುರು ಬತ್ತಂಡ ಜೊಗ್ಗಟ್ಟದ ಮಲ್ಲ ಸಮಾಜದ ರೀತಿ ತೋಜುಂಡು ನಮ್ಮ ಸಮಾಜ ಅಂತ ಪನೊಂದು ಲೇಸಿನ ದುಂಬುಕೊನ ಒಂದಿಲ್ಲ ಊರೊಡ್ದು ಬತ್ತಿನಂಚಿನ ಮಲ್ಲ ಬಿನ್ನಿರು ಶಿವತ ಗಿರೀಶ್ ಕೇಚುಲ್ಲಿರು ಅರೇನಿಯಾನು ಎದುಕೊನೊಂದಿಲ್ಲ ದಯಂದು ಪನ್ನಗ ಅರ್ನ ಪಾತ್ರದ ಒಂಜಾತ ಅರ್ಥ ಇಪ್ಪುಡು ಅಂಚನೆ ನಮಕ್ ಅಗತ್ಯ ಇಪ್ಪುಡು ಅಂಚಿನ ಒಂಜಾತ ಪಾತ್ರ ಅರ್ನ ಬಾಯಿಡದಕ್ಕೆ ಏನು ಅಂಚಿನ ಅವಕಾಶ ಅಂಚನೆ ಸೌಭಾಗ್ಯ ನಮ್ಮ ಅಂದು ಪನೊಂದು ಈ ತರೆಗೋಸ್ಕರ ವೇದಿಕೆ ಸರ್ವೇ ಜನಃ ಸುಖಿನೋ ಭವಂತು ಲೋಕ ಸಮಸ್ತ ಸುಖಿನೋ ಭವಂತು ಭಾರಿ ಖುಷಿ ಆಪುಂಡು
ಮುಂಬೈಗೆ ಬರ್ತದೆ ನಮ್ಮ ಸಂಘದ ಒಂಜಿ ವೇದಿಕೆಡು ಪಾತೆನಂಚಿನ ಅವಕಾಶ. ಮುಂಬೈಗೆ ಏನು ಫಸ್ಟ್ ಬರ್ಪುನತ್ತು ನಮ್ಮ ಸಿಂಹಾವಲೋಕನ ನೆನಪೊಡಿಗೆ ಸಿಂಹ ನೆನಪೊಡು ದಾಯ ಸಿಂಹ ನೆನಪೊಡು ಪಂಡ ಸಿಂಹಗೂ ಕಾಡದ ರಾಜೇವನ್ ಪೇರು ಪಟ್ಟಜ್ಜಿ ಕಿರೀಟಜ್ಜಿ ಚೀಟಿಜ್ಜಿ ಆಂಡ ಕಾಡದ ರಾಜೇವನ್ ಪೇರು ದಾಯ ಪನ್ ಪೇರು ಪನ್ನಗ ಆ ಸಿಂಹಡು ಒಂಜಿ ಎಡ್ಡೆಗುಂಡುಂಡಿಗೆ ಅವು ಏತು ದೂರ ಪೋಂಡಲ ಒಂಜಿ ಚೂರು ಪಿರತೊಪ್ಪುಂಡು ತಿರುಗುದು ಯಾನಿಂಚಿ ಬರ್ರೆಗೆ ಕಾರಣ ಏರು ಮಾತಾ ಅಂದು ಅವು ಎನ್ನ ಬದುಕೊಳ್ಳೊಂಜಿ ಉಂಡು ಅಂಚೆ ಯಾನು ಪನೊಂದುಲ್ಲೆ. ಫಸ್ಟ್ ಆಫ್ ಆಲ್ ಯಾನ ಮನದ ಇಡೀ ಬಾಂಬೆಗಳ ಎಂಕಲ ನಂಟು ಎಂಚ ಬಂಡ ಯಾನು ಬಂದ್ಪುಜಿ ಕುಂಬಶ್ರೀ ಎಜುಕೇಷನ್ ಟ್ರಸ್ಟ್ ಮಲ್ತದೆ ಎಂಕಲೆ ಕುಂಬಶ್ರೀ ವಿದ್ಯಾಸಂಸ್ಥೆ ಸ್ಥಾಪನೆ ಮಲ್ದ 1996 ಅಂಡ ಈ ಮುಂಬೈದಾಗಲೆಲ್ಲ ಲಿಂಕೇಜ್ ಎಂಕ್ಲು ಹೋದ ಮೂಲೆಡಿತ್ತಿನಕ್ಲ ಅಂಡ ಈ ಮುಂಬೈದ ಈ ಒಂದು ಸಿಂಹದಾಕಲು ಎಂಕ್ಲನ್ನು ಕಂಡುಹುಡುಕುದೇರು ಸೌತ್ ಕೆನಡಾ ಒಂಜಿ ಶಾಲೆ ಆತಂಡು ಇಂಗ್ಲೀಷ್ ಮೀಡಿಯಂ ಶಾಲೆ ಆತಂಡು ನಾನು ಬೇಸಿಕಲಿ ಲೆಕ್ಚರ್ ಆದಿತ್ತೆ ಆ ಬೇಸಿಡು ಎಂಕೊಂಜಿ ಮಲ್ಪರಂಜಿ ಹುರುಪ್ಲಾಂಡ್ ಆ ಪಗನ ಎಂಕ್ಲನ್ನು ಲೆತ್ತದು ಒಂಜಿ ಆದರ ಓಲ ಒಂಜಿ ಶಾಲೆಡ್ ಇನ್ವೈಟೆಡ್ ಮೀ ಆ್ಯಂಡ್ ಹಾನರ್ಡ್ ಮೀ ಆಲ್ಸೋ. ಐ ಆಮ್ ಸೋ ಪ್ರೌಡ್ ಆಫ್ ದಿಸ್ ಅಸೋಸಿಯೇಷನ್ ಐಕ್ಮಾನ್ ಪಿನ್ಯಾನ್ ಬೊಕ ಆತ್ ಮಾತ್ರ ಅತ್ತು ಮುಕ್ತ ಸಂಘದ ಪಿ ಕೆ ಸಾಲಿಯಾನ್ ದೇವದಾಸ್ ದೇವದಾಸ್ ಎಲ್ ಕುಲಾಲ್ ನಮ್ಮ ಗಿರೀಶ್ ಅಣ್ಣೇರು ಅಂಚೆನೆ ಆನ ಪೊಪ್ಪ ಬಾಬು ಸಾಲಿಯಾನ್ ಮಕ್ಕಳು ಮಾತೆಲ್ಲ ಎಂಗ್ಲ ಶಾಲೆಗೆ ಬೈದೇರು ಯಾನ್ ದಾಯ ಪಂಪೆ ಪಂಡ ಒಂದು ನಿಕ್ಲೆಗೆ ಹೆಮ್ಮೆ ನಿಕ್ಲ ಮಾತೆರೆಗಳ ಹೆಮ್ಮೆ ಒಂದು ಈ ಊಟ ಜನಕ್ಲೆಗೆ ಆ ಒಂಜಿ ಕೃತಜ್ಞತೆಗೋಸ್ಕರ ಯಾನಿಂಡು ಬೈದೇನಿ. ಆ್ಯಕ್ಚುಲಿ ಹಿಂಗೆ ಬರ್ರಾಗಿ ನೀನು ಸಾಧ್ಯತೆ ಇಚ್ಛೆಂಡು ದಾಯ ಪನ್ನಡು ಬಂಡ ಎಂಕ್ಲ ನಮ್ಮೂರ ಜಾತ್ರೆ ಕುಂಭಶ್ರೀ ವೈಭವ ಪನ್ಪುನ ಮಲ್ಲ ಒಂಜಿ ಪ್ರೋಗ್ರಾಮ್ ಆವೊಂದುಂಡು. MP ಬರ್ಪೇರು, ಸ್ಪೀಕರ್ ಬರ್ಪೇರು, ಕರ್ನಾಟಕದ MLA ಬರ್ಪೇರು, ಮಲ್ಲ ಸಂಘದ ಒಂಜಿ ಎಂಗ್ಲ ಶಾಲೆದ ಒಂಜಿ ಮಲ್ಲ ಕಾರ್ಯಕ್ರಮ ಆವೊಂದುಂಡು. ಆಂಡಲ ಬೈದಿಂದ ಪಂಡ ಸಿಂಹಾವಲೋಕನಗೋಸ್ಕರ ಮೊಕ್ಕು ದೀಪ್ನ ಕೃತಜ್ಞತೆಗೋಸ್ಕರ ಆ ಪ್ರೀತಿಗೋಸ್ಕರ ನೀನು ದಾಯ ಪನ್ಪೆ ಬಂದಾಗ ಸಂಘ ಪನ್ಪನಕ್ಕೇನೊಂದುಂಡು ವೇದಿಕೆ ಬಂದು ಜನ ಕಮ್ಮಿ ಇಲ್ಲೇರು ಯಾ ಪನ್ಪೆ ಜನ ಕಮ್ಮಿ ಇಜ್ಜೇರು ಜನ ಗಮ್ಮತ್ತುಲ್ಲೇರು ರಿಯಲಿ ಜನ ಗಮ್ಮತ್ತುಲ್ಲೇರು. ಎಕ್ಸಾಂಪಲ್ಸ್ ಕೊಡು ಬಂದಾಗ ಈ ತೂಟು ಪಾತ್ರದಿಂದ ಬಂಗ ಹಾಕೊಂಡು ಕ್ಷಮೆ ಒಪ್ಪಾಡು ಬಾರಿನ ಇದು ಮಲ್ಪೇರು ತಡುಪೇಡು ಕ್ಲೀನ್ ಮಲ್ಪೇರು ತುಂಬುದ ಹಿಸ್ಟ್ರಿ ಗೊತ್ತೊಪ್ಪೋಡು ನಿಕ್ಲೆಗೆ ಐಟು ಕ್ಲೀನ್ ಮಲ್ತದ್ದು ಹೆಚ್ಚಿನ ಒಟ್ಟು ವೇಸ್ಟ್ ಪಿದೆ ಪೋದು ಪ್ಯೂರ್ ಅರಿ ಉಪ್ಪು ನಾವು ಮಾತ್ರ ನಮ್ಮ ಕೈಟು ಉಪ್ಪು ನಾವು ಅವಿನ ಮುಲ್ಪೊಳ್ಳೆ ಮಾತಿರಲ್ಲ ಸಂಘದ ಹಿತೈಷಿಲ್ ಸಂಘದ ಬೆಳವಣಿಗೆಗೆ ಮುಂದೆ ಕಾರಣಕರ್ತ ಬೊಕ್ಕ ಜೋಕುಲು ಬಲ್ಲೆ ಪಂಪನ ಬಡಿಸಿ ಜೋಕುಲು ಬೈದಿರು ಆಲ್ರೆಡಿ ಯಾನ್ ತೋಂದಿಲ್ಲ ಯಾಕಡೆ ಪನ್ನಗ ಡ್ಯಾನ್ಸ್ ಮಲ್ಪೇರು ಅತ್ತೆ ಜೋಕುಲು ಬೈದಿರು ಪನ್ನಗ ಐ ಆಮ್ ಪ್ರೌಡ್ ಆಫ್ ದ ಯಂಗ್ಸ್ಟರ್ಸ್ ಅ ಗ್ರೇಟ್ ಅಪ್ಲಾಸ್ ಫಾರ್ ದೆಮ್ ಮಲ್ಲ ಕ್ಲಾಸ್ ಕೂಡ ಆ ಜೋಕುಲು ನಿಜವಾದ್ಲ ಬೈದೇರು ಅವು ಇನ್ನಕ್ಲ ಮೊದಲ ಪಂಚೆ ಅದು ಉಪ್ಪುಂಡು ನೆಕ್ಸ್ಟ್ ಅಂಚೆ ಬರ್ಪೇರು ಗೀಶನ್ನ ಬತ್ತ ಲೆಕ್ಕನೆ ಅಂಚ ಬೊಕ್ಕಲ ಪನ್ನೆರಡು ಸಂಘದಕ್ಲು ಆ ಜಾಗೆಗೆ ಬರ್ತದೆ ಎಂಗ್ಲ ಬಾರಿ ಒಂಜಿ ಕಂಡೊಡ್ದಕ್ಕಿತ್ತ ಜಾಗೆಡ್ ಶಾಲೆ ಮಲ್ದಿನಿ ಅಲ್ಪ ಬತ್ತದ ಎಂಗ್ಲಿಗೆ ಆರ್ಥಿಕ ನೆರವು ಕೊಡ್ತೇರು ಈಗ ಭಾರಿ ಬೆಲೆ ಉಂಟು ಇನಿ ಅಕ್ಲು ಕಾದಿ ಇತ್ತಿನ ಗಿರೀಶ್ ಒಂಜಿ 2 ಮಿನಿಟ್ ಆಯ್ತಾ ಏನ ಪೊಂಜೋಲು ಮತ್ತು ಪಾದಿ ಸಮ ಅರಣ ಕೇನೆ ಅರೊಂಜಿ ಶಾಲೆದ ಮಾಸ್ಟರ್ ಅರ್ನ ಎಕ್ಸ್ಪೀರಿಯನ್ಸ್ ನಿಕ್ಲಿಗೆ ಶೇರ್ ಮಲ್ತೊಂದುಲ್ಲೇರು ಐಕಾತರ ಪ್ಲೀಸ್ ಜೋಕ್ಲೇನ್ ಮಾತಾ ಅಕ್ಲ ಅಪ್ಪ ಅಮ್ಮೆ ಒಂಚೂರು ಕುಲ್ಲಲ್ಲಿ ಒಂಜಿ 2 ಮಿನಿಟ್ ಜೋಕುಲ್ಲ ಕೇನಡಾಕುಲು ಪ್ಲೀಸ್ ಏರ್ಲ ನಿಕುಲ್ ಪಾತೆರ ಒಂಜಿ 10 ಮಿನಿಟ್ ಅರ್ನ ಕೇನೆ ಥ್ಯಾಂಕ್ ಯು. Please in silence, please. Otherwise, I ask the question of the mathematics identities. Those are spoken in the auditorium, definitely. ಎನ್ನ ಭಾಷಣಕ್ಕೆಲ್ಲೇ ಬಂದ್ಬಿಡ್ತಾನೆ ನಿಕ್ಲಿ ಕೇಳಿದ್ರಿಂದ ನಿಕ್ಲಿ ಏನು ಪ್ರಶ್ನೆಗೇನು ಐಡೆಂಟಿಟಿದ ಬಗ್ಗೆ ನಿಕ್ಲಿ ಆನ್ಸರ್ ಕೊಡು ನಿಟ್ಟೆ ಬರೋಡು ಬಸ್ಕಿದೆ ಪೋಡು ಜೋಕ್ಲ ಬೋರ್ಡ್ ಹಾಕೊಂಡು ಟೀಚರ್ ಬಂದ ಜೋಕ್ಸ್ಲ ಬೋರ್ಡಿಗೆ ಅಂಚ ನಮ್ಮ ಎಂಕ್ಲೆ ನೆನಪಿನಂಚಿನ ಮುಖ್ಯವಾದ ನೆನಪನ್ನು ನಮ್ಮ ಹರೀಶ್ ಲಂಚೋ ಮಾಪ ಬೈದ್ಯಾನು ಅಡಗಿಲ್ಲತೆ ಬೈದೇರು ಒಂದು ದಾಯ ಪಂಪೆ ಬಂದಾಗ ಅಕ್ಲೆಂಕ್ಲೇನ್ ತುತ್ತೇರಿ ಯಾನಿಡೆ ಬೈದೆ ಏನೆಲ್ಲತ್ತೆ ಬಾಂಬೆದ ಸಂಘದಕ್ಲ ಮೆಂಟಾಲಿಟಿ ಹೆಂಚಿನ ದೇವದಾಸ್ ಕುಲಾಲ್ ಅಂಚಿನ ಅತಂದ ಬಾಬು ಸಾಲಿಯನ್ ಪಿ ಕೆ ಸಾಲಿಯನ್ ನಮ್ಮ ನೆನಪೋಡು ಅಕ್ಲ ಮೆಂಟಾಲಿಟಿ ಮನೋಭಾವನೆ ಹೆಂಚಿನ ಅಂದ್ ದಾಯಗೋಸ್ಕರ ಅಕ್ಲು ಬರೋಡಿತ್ತುಂಡು ದಾಯಗೋಸ್ಕರ ಎಂಕ್ಲಿಗೆ ಕಾಸು ಒಂತನ ಹೆಚ್ಚಿನ ಅದನ್ನ ಕೊಡ್ತು ಎಂಕ್ಲೆ ಸ್ಫೂರ್ತಿ ಕೊರಡಿತ್ತುಂಡು ಆ ಕೊರ್ನಿಯ ಫಲಟ್ ಎಂಕ್ಲು ನಮ್ಮ ಕುಂಭಶ್ರೀ ಶಾಲೆ ಇನಿ ರಾಷ್ಟ್ರ ಪ್ರಶಸ್ತಿ ಬೈತುಂಡು ಅವ್ರು ಆಲ್ರೆಡಿ ಅನೌನ್ಸ್ ಮಾಡಿದ್ರು ರಾಷ್ಟ್ರೀಯ ವಿದ್ಯಾಗೌರವ ನ್ಯೂ ಡೆಲ್ಲಿಡ್ ಸೆಲೆಕ್ಷನ್ ಆಗ್ತದೆ ಎತ್ತಿ ಶಾಲೆಲಿಜ್ಜ ತುಮಾರ್ ಶಾಲೆಲುಲ್ಲ ಆಯ್ತಾ ನಡುಟು ಕುಂಭಶ್ರೀಗೆ ದಾಯಪುದಾರ್ ಬತ್ತಂಡು ಶ್ರಮಜೀವಿಲಿ ಎಂಕ್ಲೆಲ್ಲ ಉಲ್ಲ ಎಂಕ್ಲ ಅಕ್ಲೇನು ಫಾಲೋಅಪ್ ಮಲ್ದ ಅಕ್ಲ ಮಾರ್ಗದರ್ಶನ ಎಂಕ್ಲ ಗೆತ್ತೊಂದ ಬಾಯ್ಡ್ ಪನ್ಪುನ ತೆಂಗ್ಳು ತೂತ ಅಕ್ಲ ಒಂಜಿ ಬತ್ತದ ಅಕ್ಲು ಆ ಮಹನೀಯರು ಎಂಕ್ಲ ಆ ಜಾಗೆಗೆ ಬತ್ತದ ಎಂಕ್ಲ ಆ ಜಾಗೆ ಭಾವನ ಹತ್ತಂಡು ಆ ಹಿನ್ನೆಲೆಡೆ ಕುಂಭಶ್ರೀನಿ ಬೆಳಿತಂಡು ಪನ್ಪೇನು
ನಾವು ಏರಬತ್ತನ ಆಜಾಗೆ ಪಾವನ ಆಪುಜಿ ಅಂಚಿನ ಪವಿತ್ರ ಹೃದಯಶೀಲತೆ ಇತ್ತಿನ ಜನಕುಲು ಬತ್ತನ ಮಾತ್ರ ಪಾವನ ಆಪನ್ಪುನ ಈಗ ಸ್ವಾಮೀಜಿ ಅವಳಿಂದಿಚ್ಚಿ ಮಾಸ್ಟರ್ ಅವಳಿಂದಿಚ್ಚಿ ವೈಟ್ ಡ್ರೆಸ್ ಅವಳಿಂದಿಚ್ಚಿ ಮನಸ್ಸು ಶುದ್ಧ ಇತ್ತಿನಕ್ಲ ಆ ಒಂಜಿ ಗುಣತ ಫಲವಾದ ಕುಂಭಶ್ರೀ ರಾಷ್ಟ್ರ ಪ್ರಶಸ್ತಿ ಬೈದಂಡು ಹುಬ್ಬಳ್ಳಿ ವಿದ್ಯಾರತ್ನ ಪ್ರಶಸ್ತಿ ಬೈದಂಡು ಎಂಕ್ ಎಸ್ಪೆಷಲಿ ಸ್ಟಾರ್ ಆಫ್ ಏಷ್ಯಾ ಎಂಕ್ ಅವಾರ್ಡ್ಸ್ ಬೈದಂಡು ಊರುಡು ಎಂಕ್ಲ ಶಾರದಾ ಸೇವಾ ಪ್ರತಿಷ್ಠಾನ ಪ್ರಶಸ್ತಿ ಬೈದು ಎತ್ತೋ ಕೋಟಿ ಸನ್ಮಾನ ಆತಂಡು ಮುಂಬೈಡು ಮೈಸೂರು ರಾಜಮಾತೆ ಪ್ರಮೋದ ದೇವಿ ವಂಶಸ್ಥರು ರಾಜವಂಶಸ್ಥರು ಅವ್ರನ್ನ ಉಪಸ್ಥಿತಿ ಪ್ರಬುದ್ಧ ಭಾರತ ಪ್ರಶಸ್ತಿ ಬೈದಂಡು ಅಂತ ಇತ್ತೀಚೆಗೆ ಮುರಾಣಿ ಅಕ್ಟೋಬರ್ 21 ಸ್ಟೇಟ್ ಅವಾರ್ಡ್ ಬರ್ತನು ಮಿನಿಸ್ಟರ್ ಮಧು ಬಂಗಾರಪ್ಪ ರಾಜ್ಯ ಶಿಕ್ಷಣ ಸಚಿವನ ಮುಖಾಂತರ ಯಾನ್ ಬಂದ್ಪುಂಡು ಒಂದು ಮಾತ ಬರ್ತೀನಿ ಮುಂಬೈದ ಸಂಘದ ಕುಂಭಶ್ರೀದ ಸಂಸ್ಥೆ ಕಾರ್ಯ ನೀಡಿದವ್ರ ಅಂದು ರಿಯಲಿ ಬಂದ್ಪುನಿ ಯಾನು ದಯಪಂಡೆ ಅಂದಾಗ ಆತೊಂಜಿ ಮನಪೂರ್ವಕ ಬತ್ತು ನಮ್ಮ ಜಾತೊಂಜಿ ಹುಡುಗಿ ಎಲ್ಲೇ ಪ್ರಾಯ್ಡ್ ಮಾಡ್ತೀನಿ ನಾನು ಲೆಕ್ಚರ್ ಅದಿತ್ತಂದಾಗ ITI ಲೆಕ್ಚರ್ ಅದಿತ್ತೆ ಬೇಸಿಕಲಿ ಅನ್ ಅಪ್ಪಗನೇ ಮಲ್ತದ್ದು ಅಕ್ಕಲ ಬತ್ತಿನ ಸ್ಫೂರ್ತಿ ಅಂಕೆ ತುಂಬ ಖುಷಿ ಆಗ್ತದೆ ಆಯ್ತಾ ನಾವು ಎತ್ತೋ ನೋವು ಅನುಭವಿಸೋದು ಹೆಂಗಿಲ್ಲ ಎತ್ತೋ ಪ್ರಾಬ್ಲಮ್ಸ್ ಫೇಸ್ ಮಲ್ದ ಅವು ಸಹಜವಾದ ಒಂದು ಕ್ರಿಯೆ ಒಂದು ಎಡ್ಡಿ ಕೆಲಸ ಹಾಕೊಂಡು ಪನ್ನಗೆ ಎಲ್ಲ ಅಂತ ಆ ಒಂದು ನಕ್ಲು ನಮಾಡ ನಂಗೆ ಮಾತಿರಲ್ಲ ಪೇರು ಅಕ್ಲೆಗೆ ಅಕ್ಲ ಜಾತಿ ದಕ್ಲೆ ಮಲ್ಪೋಡು ಅಕ್ಲ ಕಮ್ಯುನಿಟಿ ದಕ್ಲೆ ಮಲ್ಪೋಡು ಎಂಕ್ಲೆ ಮಲ್ಪೋಡು ಡ್ರೀಮ್ ಸೂಪರ್ಲ ಯಾರು ಹಂಗೆ ನಂಗೆ ಮಲ್ದ ನಮ್ಮ ಅಂಚ ಒಂದು ಇನ್ವಿಟೇಷನ್ ಉಂಟು ನಿಕ್ಲೆಗೆ December 8ಗೆ ಕುಂಭಶ್ರೀ ವೈಭವ ನಮ್ಮೂರ ಜಾತ್ರೆ ಕುಂಭಶ್ರೀ ವೈಭವ ಗ್ರ್ಯಾಂಡ್ ಫಂಕ್ಷನ್ ಹಾಕೊಂಡು ನಮ್ಮಲ್ಪ ಎಂಚಿನ ಮಾತ ಉಂಡು 4th ಸ್ಟ್ಯಾಂಡರ್ಡ್ PUC ಮುಟ್ಟ ಹಾಸ್ಟೆಲ್ ಉಂಡು ಅವು ಗುರುಕುಲ ಮಾದರಿ ನಡಪನು ಗುರುಕುಲ ಮಾದರಿ ಪಂಡ ಎಂಚಿನ ಪಣ್ಣಗ ಸಂಸ್ಕೃತಿ ಸಂಸ್ಕಾರ ಐತ ಪರವಾದ ಎಲ್ಲ 8th December 8ಗೆ ಮಾತಾ ಪಿತಾ ಗುರು ದೇವೋಭವ ಅಂತ ಕಾರ್ಯಕ್ರಮ ಉಂಡು ಯೂಟ್ಯೂಬ್ ಉಂಡು ತೋಲಿ ನಿಕ್ಲು ಮಾತಾ ಪಿತಾ ಗುರು ದೇವೋಭವ ಒಂದನೇ ನಿಕ್ಲು ಬತ್ತು ಖಂಡಿತ ತೂಡು ದಾಯ ತೂಡು ಪನ್ನಗ ನಮ್ಮ ಇತ್ತದ ಸಂಸ್ಕೃತಿ ಕಲ್ಚರ್ ಅಂತ ಕಮ್ಮಿ ಆತನ ಕಲ್ಚರ್ ಪಂಡ ಹೆಚ್ಚಿನ ಬನ್ನಗ ಒಂದು ನಮ್ಮ ಅಪ್ಪ ಅಮ್ಮ ಜೋಕ್ಲು ಬರುಪ್ಪನಾಗ ಒಂದು ಏರಣ್ಣ ಗಿಬ್ಬಿನ್ನೇ ಬತ್ತನಲ್ಲ ಮಗೆ ಕಾರ್ದ ಬಿತ್ತಗಾರ ಮಗಲ್ ಕಾರ್ದ ಬಿತ್ತು ಮಾಡಿದ್ವು ಮೊಬೈಲ್ ಎತ್ತನಟ್ಟು ಒಳ್ಳೆಯರು ಬತ್ತಿನ ಏನು ತೋರ ಒಪ್ಪುಜಿರು ಅವು ಸಂಸ್ಕೃತಿ ಬಂದ್ಕೊಂಡು ಅವು ಕಮ್ಮಿ ಅದು ಉಂಡು ಬಂದ್ಪುಜಾನ ಇಲ್ಲೆಲ್ಲ ಉಂಡು ಕೆಲವದಕ್ಲನ್ನ ಅವು ಮಾತಾವು ಇತ್ತದ ಶಿಕ್ಷಣ ಕುರ್ಪುನಂಚಿನ ಕುಂಭಶ್ರೀ ವಿದ್ಯಾಸಂಸ್ಥೆ 4th to PU ಎಂಕ್ಲು ಹಾಸ್ಟೆಲ್ ಉಳ್ಳ ಇದ್ದತ್ತೊಂದು ಜೋಕು ಸುಮಾರು ಜೋಕ್ಲು ಲೇರು ಗುಜರಾತ್ ಸ್ಟೂಡೆಂಟ್ಸ್ ಉಳ್ಳೇರು ಉತ್ತರ ಪ್ರದೇಶದ ಜೋಕ್ಲು ಬೈದಿರು ಸಕ್ಸಸ್ ಆಗ್ತಿರು ಸುಮಾರು ಆಲ್ ಇಂಡಿಯಾದಕ್ಲು ಉಳ್ಳೇರು ಅವು ಎಂಕ್ಲು ಹಾಸ್ಟೆಲ್ ಮಲ್ದನತ್ತು ಎನ್ನ ಬಿಡಿದಿಲ್ಲ ಟೀಚರ್ ಎಂಕ್ಲು ರಚನ ಟೀಚರ್ ಅದು ಟೀಚಿಂಗ್ ಮಲ್ತು ಒಪ್ಪನೆ ಎಂಕ್ಲು ಇಲ್ಲ ಸೇಸದು ಅಂಚ ಆತೀನಿ ಎನ್ನ ಮಗೆ ಇತ್ತೆ ಲೆಕ್ಚರ್ ಅದು ಉಳ್ಳೇರು ಅಲ್ಲ CET ಎಕ್ಸ್ಪರ್ಟ್ ಅಶ್ವಿತ್ ಕುಲಾಲ್ ಪಂಡದು ಅಶ್ವಿತ್ ಕುಲಾಲ್ನೇ ಪುದಾರ್ ಪಾಡಿದೆ ಜೋಕ್ಲು ದಯಪಂಡಾಗ ಅವಳ ಒಂದು ಸ್ಪೆಷಲ್ ವರ್ಡ್ಸ್ ಬಂದ್ಪುಣ್ಣು ಅವಳ ಬಾಂಬೆನೇ ಇಂಕ ಸ್ಫೂರ್ತಿ ಐಕಲ್ಲ ಯಾನು ಎಂಚಿನ ಎತ್ತಿನ ನಾನು ಮೂಜಿ ಜೋಕ್ಲಿಗೆ ರಕ್ಷಿತ್ ಕುಲಾಲ್ ಪಂಡೆ ಅಶ್ವಿತ್ ಕುಲಾಲ್ ಪೂಜಿತ್ ಕುಲಾಲ್ ಅಂದೆ ಮಲ್ಲೆ ಪ್ರಿನ್ಸಿಪಾಲ್ ಅದುಲ್ಲೆ ಎರಡನೇ ಮೂಲ ಎಂಕಲ್ಲ ಎಲ್ಲೇ ಮುಲ್ತ ಅಮೂಲ್ಯ ಮ್ಯಾಗಝಿನ್ಗಳ ಲಿಂಕ್ ಉಂಡು ಈ ಅಮೂಲ್ಯ ಮ್ಯಾಗಝಿನ್ ಯಾನು ಸಬ್ಸ್ಕ್ರೈಬರ್ ಆದಿತ್ತೆ ಅಪ್ಪಗ ಕಾಂಪಿಟೇಷನ್ ಬರ್ತದೆ ಜೋಕ್ಲನ ಫೋಟೋದ ಕಾಂಪಿಟೇಷನ್ ಎನ್ನ ಎಲ್ಲೇ ಮಗನ ಪೂಜಿತ್ ಕುಲಾಲ್ನ ಫೋಟೋ ಟು 2nd ಪ್ರೈಸ್ ಬೈದೆ ಬ್ಯೂಟಿ ಕಾಂಟೆಸ್ಟೆಡ್ ಇತ್ತೆ ರಷ್ಯಾಡ್ MBBS ಮತ್ತೊಂದುಲ್ಲೆ ಐಕಲ ಕಾರಣ ನಮ್ಮ ಮುಂಬೈದ ಸಂಗಂದೆ ಪನ್ಪೇನೆ ದಯಮಂಡ ಇಂಕ್ಲಿ ಸೋ ಪ್ರೌಡ್ ಬೊಕ್ಕ ಮುರಾಣಿ ಒಂದು ಬಿಲ್ಡಿಂಗ್ದ ಬಗ್ಗೆ ಪಾಡಿಯರು ಕೇನೋಡು ನಿಕ್ಲು ದಯಪಂಡ ನಂಗೆ ನಮ್ಮ ವಿಷಯ ಗೊತ್ತುಪ್ಪುಜಿ ನಮಗೆ ಭಾರಿ ಈಸಿ ತೋಜುಡು ಬರೀ ಚೀಪ್ ತೋಜುಡು ನಮ್ಮ ವಿಷಯ ಎಂಕ್ಲೆಗ್ಲತ್ತೆ ಅಣ್ಣ ಈ ಬಾಂಬೆದ ಒಂದು ಸಂಘದ ನಮ್ಮ ಫೋಟೋ ಅದೇ ಫೋಟೋಡು ಮಲ್ಲೋತ್ರ ಚೇಂಬರ್ಸ್ ಇಡಪ್ಪು ನೆನ್ಪುಂಡೆಂಗೆ ಅಲ್ತ ಒಂದು ಫೋಟೋ ಪಾಡ್ತಾರೆ ಎಂಕ್ಲೆ ಭಾರಿ ಒಂದು ಅಪ್ಪ ಖುಷಿ ತಿಕ್ಕಿದ್ದೀನಿ ಭಾರಿ ಒಂದು ಪ್ರೈಸ್ ಮಾಡ್ತೀರಿ ಎಂಕ್ಲು ನಮ್ಮ ಊರು ಸೌತ್ ಕೇಂದ್ರಡು ದಯಪನ ಆತು ಸುಲಭ ಇಜ್ಜವು ಬಿಲ್ಡಿಂಗ್ ಮಲ್ಪುಂಡು ಎಸ್ಪೆಷಲಿ ಬಾಂಬೆಡು ಓ ಊರ್ದ ಕುಲಾಲ ಭವನ ಉಂಡು ಅದು ಮುಲ್ತ ಬೇಸಿಕಲಿ ಅನ್ಪನ್ನಿ ಮುಲ್ತಲ ಉಂಡು ಊರ್ಲ ಮಲ್ತಿರ ಮಂಗಳದೇವಿ ಅವು ಮಲ್ಲ ಬಿಲ್ಡಿಂಗ್ ಅವು ಎಕ್ಸಲೆಂಟ್ ದಯಪಂಡ ಮುಲ್ತ ಒಂದು ಕಾರಣ ಮುಲ್ತ ಎಂಚಿನ ಪನ್ನಗ ಪಾತ್ರ ಟೈಮ್ ಕೊಡ್ತೀವಿ ಅಂತ ಕೊಡ್ತೀನಿ ಕಾರಣ ಎಂಚಿನ ಪನ್ನಗ ಆ ಟ್ರೆಜರರ್ ದೀತಿನ ಅಂಚಿನ ಒಂದು ಜವಾಬ್ದಾರಿನಿ ಆ ಪ್ರೆಸಿಡೆಂಟ್ ಮಲ್ತೊಂದು ಪೋತಿನ ಒಂದು ಜವಾಬ್ದಾರಿ ಸೆಕ್ರೆಟರಿ ನಡತೊಂದು ಪೋತಿನ ಜವಾಬ್ದಾರಿ ಜೊತೆಟಿ ಮಾತಾ ಸಂಘದ ಸಂಸ್ಥೆಯಲ್ಲಿ ಬುಕ್ಕ ಒಂದು ಜ್ಯೋತಿ ಕೋಆಪರೇಟಿವ್ ಸೊಸೈಟಿ ಅವತ್ತ ಲಾಭದಾಂಶ ಗೆತ್ತದ ಪೂರ ತನ್ನ ಇಲ್ಲಡೆ ಪಾಡ್ದಿದ್ದೀರು ಫ್ಯಾಮಿಲಿಗೆ ಪಾಡ್ದಿದ್ದೀರು ಅವು ಸಂಘವು ಪಾಡ್ದೇರು ಐತ ಫಲ ಅದು ಮಂಗಳೂರು ಮಲ್ಲ ಒಂದು ಬಿಲ್ಡಿಂಗ್ ಆಗ್ತಂಡು ಭಾರಿ ಹೆಮ್ಮೆ ಅಂಕ್ಲಿ ಇತ್ತಿನಂಕ್ಲೆ ಬೇತೆ ಪೂದರ್ ಪಂಡ್ರಗ ಆಪಜಿ ಬೇತೆ ಜಾತಿದಕ್ಲ ಬಿಲ್ಡಿಂಗ್ ತುನ್ನಗ ಅಂಕ್ಲೆ ಖುಷಿ ಆಪುನು ಇತ್ತೆ ಎಂಕ್ಲ ಬಿಲ್ಡಿಂಗ್ ತುನ್ನಲ್ಲ ಎಂಕ್ಲೆ ಖುಷಿ ಆಗೋದುಂಡು ಕಂಪೇರ್ ಟು ದ ಅದರ್ಸ್ ವಿ ಆರ್ ಸಮ್ ಅದರ್ ಇನ್ ಟಾಪ್ ಲೆವೆಲ್ಸ್ ಅಂಚೆನೆ ಎಜುಕೇಷನ್ ಇಸ್ ದ ಕೀ ಟು ಓಪನ್ ದ ಗೋಲ್ಡನ್ ಡೋರ್ ಆಫ್ ಸಕ್ಸಸ್ ಪನ್ಪೇರು ಅಂಚ ಮಾತೆರ್ಲ ವಿದ್ಯೆಗೆ ನಿಕ್ಲು ಇಂಪಾರ್ಟೆನ್ಸ್ ಕೊಡ್ತಾರೆ ಆ ಹಿನ್ನೆಲೆಡು ಮಾತೆರ್ಲ ಜೋಕುಲ ಅಡ್ಡದ ಸಾದಿ ಪೋತೀರು ಅಂಚ ಈ ಸಂಘಗುಲ ಕುಂಭಶ್ರೀ ವಿದ್ಯಾಸಂಸ್ಥೆಗಳು ಏಪಾಗಲ್ಲ ನಂಟುಂಡು ನಿಕ್ಲು ಏರ್ ಬತ್ತಂಡಲ್ಲ ಕುಂಭಶ್ರೀ ವಿದ್ಯಾಸಂಸ್ಥೆ ಬಲ್ಲಿ ಸೌತ್ ಕೇಂದ್ರ ಬತ್ತಂದಂಡ ಒಂಜಿ ನಿಕ್ಲಿಗೆ ಎಂಗ್ಲು ಆ ಪ್ರೀತಿಯ ವೆಲ್ಕಮ್ ಕೊರ್ಪ ಅಂಚಿನ ಮನಸ್ಸಿಗೆ ತುಂಬ ಸ್ವಾಗತನ ಕೊರ್ಪ
ಬೊಕ್ಕೊಂಜಿ ಪನೋಡು ಗಿರೀಶಣ್ಣಗಿತ್ತ ಖುಷಿ ಅವರೇ ಉಂಡು ಆರ್ನ ಅಪ್ಪನ ಒಂಜಿ ಒಂದು ಒಂಚಿನ ಮನಸ್ಸು ಆರ ಎಂಕ್ಲ ಪಕ್ಕದ ನರ್ಸರಿ ಬರೋದಿತ್ತೇರು ಬರ್ಪುಂಡು ಎಂಕ್ ಫೋನ್ ಮಲ್ಪರೆಂಡು ಗಿರೀಶ್ ಆರು ಮೇರೆ ಪನ್ಪುಣಿ ನಾನು ಎಲ್ಲೇ ಒಳಗೆ ಯಾರ ಮಗಲಕ್ಕ ಆರು ಪನ್ಪುಣಿ ನಾನು ಆರು ಮೇರಿದೆ ಗಿರೀಶರೇ ಯಾನ್ ಬರಂದಿಲ್ಲ ಎಂಕ್ ದೈ ಬೋಡು ತೆಂಗಿನ ದೈ ಪಂಡದು ಅಂಚ ಬನ್ನಗಾರ ಎಂಕ್ಲ ಶಾಲೆ ಬತ್ತು ಬರ್ಪುನು ಶಾಲೆ ಬತ್ತು ಯಾನ್ ಕೂಡ ನರ್ಸರಿ ಪೋದಲ್ತ ಕೊರ್ಪುನು ಪತರಜಿ ಐಡೆಂಟಿಟಿಗೆ ಏನುತ್ತೆ ಅಂಚದೊಬ್ಬನ ಆರು ಬನ್ನಾಗ ಎಂಕ್ಲ ಶಾಲೆ ಕೈಟ್ ಇಂಚ ಕಾಸು ಕೊರ್ಪುನು ಇಂಚಿನ ಬಾಂಧವ್ಯ ತೂಲೆ ಆರು ತಾಯಿಗೆ ಎಂಕ್ಲೆ ಕಾಸು ಕೊರಡಿತ್ತಂಡು ಆಡ್ದಲ್ಲ ಕಾಸ್ದಲ್ಲ ಉಕ್ಕು ಬರೋದಿತ್ತನ ಮರದ್ದು ಬೋರುಂಡ ಮನಸ್ಸು ಬಾಂಧವ್ಯ ನಾನು ಪನ್ಪುನು ಗಿರೀಶಣ್ಣನ ಫ್ಯಾಮಿಲಿದ ಬಗ್ಗೆ ಬತ್ತದ ಕೊರ್ದು ಎಲ್ಲ ಶಾಲೆ ಕೊಡ್ತೇವೆ ನಮ್ಮ ಶಾಲೆ ಕೊಡ್ತೇವೆ ಆ ಶಾಲೆನ ಬೆಳಗದುಂಡು ಐ ಆಮ್ ಪ್ರೌಡ್ ಆಫ್ ಆಲ್ ದ ಕಮ್ಯುನಿಟೀಸ್ ಆಲ್ ದ ಕುಲಾಸ್ ದೋಸ್ ಆರ್ ಸಪೋರ್ಟಿಂಗ್ ಫಾರ್ ಆ ಸ್ಕೂಲ್ ಸುಮಾರು ಕೋಡ್ಲೆಂಗ್ಲೆಗೆ ಅಂಚ ಬೈದುಂಡು ಅಂಚ ಸೊ ಹ್ಯಾಪಿ ಟು ಸ್ಪೀಕ್ ಹಿಯರ್ ಭಾರಿ ಖುಷಿ ಆತುಂಡು ನನ್ನ ಮಾತೆಲ್ಲ ಮಾತೆಲ್ಲ ಸ್ವಾಗತ ಕೊರೊಂದು ಅವಕಾಶ ಕೊಡ್ತಾರೆ ಧನ್ಯವಾದಗಳು. ಸೊಲ್ಮೆಲು ಈ ಕುಲಾಲ ಸಮಾಜ ಕುಲಾಲ ಸಂಘ ಮುಂಬೈ ಆದಿಪ್ಪು ಅಂಚನೆ ಯಾರನ್ನ ವಿದ್ಯಾಸಂಸ್ಥೆ ಆದಿಪ್ಪು ಐನ ನಡುತ ಅವಂಜಿ ಸಂಬಂಧ ಎಂಚೊಂಡು ಪನ್ಪಿನೇನಾರು ಪಂಡಿರು ಅಂಚನೆ ಆ ವಿದ್ಯಾಸಂಸ್ಥೆದ ಪಿರವುಡು ಬೊಂಬೈದ ಕುಲಾಲ ಸಂಘ ಅಂಚನೆ ಸಮಾಜ ಬಾಂಧವ್ಯರನ್ನ ಪ್ರೀತಿ ಎಂಚೊಂಡು ಪಂಡದಲ್ಲಿ ಆರು ಪಂಡಿರು ಅಂಚನೆ ಕುಲಾಲ ಸಮಾಜದ ಒವೇ ಒಂಜಿ ವ್ಯಕ್ತಿ ಒವೇ ಒಂಜಿ ಪಜ್ಜಿನದಿ ಎದುರು ಪೋನಾಗ ವಾ ಲೆವೆಲ್ದ ಒಂಜಿ ಸವಾಲು ಪನ್ಪುನ ತಿಕ್ಕುಡು ಐನ್ ಸರೀಕ್ ಮೂಲೆಗೆ ಪಾರ್ದು ಎದುರು ಉಂತುದನ್ನಾರು ಸೊ ಅಂಚದ ಒಂಜಿ ಮಲ್ಲ ಕೈತಾಟಿದ ಮಾನದಿಗ್ಯಾರೆ ಕೊರಡು ಮಲ್ಲ ಸ್ಫೂರ್ತಿ ಇಂಚಿನ ಸಾಧನೆ ಇಂಚಿನ ಸವಾಲನ್ನು ಎದುರಿಸುವಂಚಿನ ಶಕ್ತಿ ನಮ್ಮ ಈ ಸಮಾಜದ ಪ್ರತಿ ಉರಿಯಾಗಲ ತಿಕ್ಕಾಡು ಪನ್ಪುನಂಚಿನ ಎಡ್ಡೆಪುದ ಪಾತೆರದೊಟ್ಟಿಗೂ ಲೇಸನ ದುಂಬುಕೊನೊಂದಿಲ್ಲ ನನ್ನ ದುಂಬಗೆ ವೇದಿಕೆಗೆ ಬರೋಡು ಪಣದಕ್ಕೇನೊಂದಿಲ್ಲ ಮಂಜುನಾಥ್ ಕುಲಾಲ್ ಮೇರಡ ಬೇರ್ನ ಅನುಭವದ ಒಂಜಿ ರಡ್ಡು ಪಾತ್ರೆಗೋಸ್ಕರ ಇತ್ತು ವೇದಿಕೆ. ಕುಲಾಲ ಸಂಘ ಮುಂಬೈ ಇನ್ನಿತ ಒಂಜಿ ವಾರ್ಷಿಕ ಸ್ನೇಹ ಸಮ್ಮೇಳನ ನೆಟ್ ನಮ್ಮ ಗುರ್ಕಾರ್ಲು ಆಯ್ನ ರಘು ಎ ಮೂಲ್ಯ ಮೇರೆಗೆ ಪೊಕ್ಕ ಅಂಚೆನೆ ಮಿತ್ತ ನಮ್ಮ ಚಾವಡಿ ಕುಲ್ದಿನ ಮಾತ ಮಲ್ಲ ಮಲ್ಲ ಗಣ್ಯರಿಗೆ ಬೊಕ್ಕ ಎನ್ನ ಎದುರುಡು ತೀರ್ಥ ಚಾವಡಿ ಕುಲ್ದು ಮಸ್ತ್ ಪೊರ್ತುರ್ದಿಂಚಿ ಕಾತೊಂದು ಇನ್ನಿತ ಕಾರ್ಯಕ್ರಮಡು ಎಂಚೆಂಚಿನ ಜನಕುಲು ಎಂಚೆಂಚಿನ ಭಾಷಣ ಮಲ್ಪೆರು ಎಂಚೆಂಚಿನ ನಂಕ ಅನುಭವ ತಿಕ್ಕು ಅಂಚೆನೆ ನನಲ ಮಾತು ಜನ ಪಿರೋದ ಸ್ಟೇಜ್ ಇಡ್ಲ ಅವಲವಲು ಉಂತದು ಮಗಲೆಗೆ ಮಾತೆರೆಗಳನ್ನ ಉಡಲ್ದಿಂಜಿನ ಸೊನ್ಮೇಲು ಒಂಜಿ ಸಂಘ ಪಂಡದ ಸ್ಥಾಪನೆ ಮಲ್ಪರೆಗೆ ಮಸ್ತ್ ಪ್ರಯತ್ನ ಪರಡಿಪ್ಪುಂಡು ಅಕುಲ್ ಮಲ್ತೇರು ಮೊಕುಲ್ ಮಲ್ತೇರು ಅಂದತ್ತು ಮಾತೇರ್ಲ ಸೇರ್ದು ಮಲ್ತೇರು ಅವೇನು ಇಂಚೆ ನಮ್ಮ ಮುಂದುವರಿಸೋಡಾಂಡ ಐಕ್ ನಾನಾತು ಶ್ರಮ ಪರಡಿಪ್ಪುಂಡು ಮರಣಿ ನಮ್ಮ ಗಿರೀಶಣ್ಣಿ ಬೊಕ ಅಧ್ಯಕ್ಷರೈನಕುಲು ಪುನಃ ಬತ್ತಿತ್ತೇರು ನಿಜವಾದ ಪನೆರೆ ಪೋಂಡಾಗ ಎನ್ನ ಅರಿನ ಫಸ್ಟ್ ಮುಲಾಕಾತ್ ಆಪಿನ ಅಗುಲು ಎಂಕ್ ಪಂಡೇರು ಮಂಜುನಾಥರ ಈ ಮುಟ್ಟ ಎಂಕ್ಲೆಗೆ ತಿಕ್ಕದಿಜಾರ ಹಿನಿ ಎಂಕ್ಲೆ ನೊಟ್ಟು ಉಲ್ಲಾರು ದಾದನ ಗೊತ್ತುಜಿ ನಮ್ಮ ಜ್ಯೋತಿ ಬ್ಯಾಂಕಿನ ಮುಲ್ಪ ಮಸ್ತ್ ದುಂಬುಕೊನೋಡು ಪೂನಾಡು ಇರಡ್ದು ಏತ್ ಸಹಾಯ ಆಪುಂಡ ಆತು ಜನಕ್ಲೇನು ಒಟ್ಟು ಮಲ್ತದು ನಂಗೆ ಏನ ಬ್ಯಾಂಕಿಗೆ ಹೆಲ್ಪ್ ಆಪುಂಡ ಅವು ಮಲ್ತು ಕೊರ್ಲೆ ಪಂಡದು ಆಯ್ನಾತು ಪ್ರಯತ್ನ ಬರೋದಿಲ್ಲ ಅಂಚೆನೆ ಮಸ್ತ್ ಪಾತೆರ ಪೋಂಡ ಮಸ್ತ್ ಉಂಡು ನಮ್ಮ ಸರ್ ಆಯ್ನಾರು ಗಿರೀಶರ್ ಪೂರ ಪನ್ಪಿನ ವಿಷಯ ಪಂಡದೆ ಬಿಡ್ತೇರು ವೇಳದ ಲಾಭ ಉಂಡು ಇಡೇಗೆ ಎನ್ನ ಭಾಷಣ ಮುಕ್ತಾಯ ಮಲ್ಪೆ ಧನ್ಯವಾದ. ಸೊಲ್ಮೆಲುವನ್ನ ಇರೆಗೆ ಇನ್ನ ಪೊರ್ಲುದ ಚುಟುಕು ಪಾತೆರ ಅಂಚನೆ ಶುಭ ಹಾರೈಕೆದ ಪಾತೆರೆಗೆ ಸೊಲ್ಮೆಲ್ ಸಂದಾಯಿತ ಮಂತೊಂದು ನನ್ನ ದುಂಬುಗು ಒಂಜಾತ್ ವಿದ್ಯಾರ್ಥಿಲೇನೆ ಗೌರವಿಸೈರೆಗುಲ್ಲ
ಒಂಜಿ ಲೇಸನ್ ನಡಪಾದ ಕುರುಡು ಪಂಡದಿಯಾನ ಭಾಗ್ಯ ಬೆರಡಕ್ಕೇನೊಂದಿಲ್ಲ. Vivan Jagdish Bantwal Mulund has scored 89.50% in 10th standard and has been awarded the first place in Kulala Sangha, Mumbai. I request Vivan to please come on the stage and receive your felicitation. ಬೇರೆ 10th ಡೇ ಫಸ್ಟ್ ಪ್ಲೇಸ್ ಬೈದಿರ ಅಂಚನೆ ಮೇರೆಗೆ ನಮ್ಮ ಸುನಿಲ್ ಸಾಲಿಯನ್ ಆರೆ 5,000 ರೂಪಾಯಿದ ಪ್ರೋತ್ಸಾಹಧನ ಕೊಡ್ತೀರಿ. ಸೊ ಅಂಚಾದ ನಮ್ಮ ಸುನಿಲನ್ನೇ ಈ ಸಮಾಜದ ಪ್ರತಿಯೊಂಜಿ ವಿದ್ಯಾರ್ಥಿಗಳ ಸಾಧನೆಗೆ ಪ್ರೋತ್ಸಾಹ ಕೊಡೊಂದಿಪ್ಪುನಾರು ಅರೆಲ್ಲ ನೆಂಪು ಮತ್ತೊಂದಲ್ಲ ಈ ಸಂದರ್ಭಡ್ ಇನ್ನಿತ್ತು ದಿನ ಸುನಿಲನ್ನಾಗಿ ಈ ವೇದಿಕೆ ದಾರಿ ಇಪ್ಪಡಿತ್ತು. ನಾನು ಒಂಚೂರು ಅನಾರೋಗ್ಯದ ಕಾರಣ ಬರ್ರೆ ಗಾಯ್ಜಿ ಆಂಡ ಯೂಟ್ಯೂಬ್ದ ಮೂಲಕ ಲೈವ್ ಉಂಡತೆ ಅಂಚಾರ ತೂ ಒಂದು ಅಲ್ಪರ್ದೆ ತೆಲ್ತೊಂದು ರಡ್ಡು ತಾಟಿ ಬೊಟ್ಟುವರು ಪಂಚಿನ ನಂಬಿಕೆ ನಮ್ಮ ಸುನಿಲನ್ನ ಅಂಚನೆಲ್ಲ ಹೆಸರು ತುಂಬಿಕೊಂಡೊಂದಿಲ್ಲ. Next, Suravi Suraj Handel from Sayan has scored 90.50% in 12th standard. I request Suravi to please come on the stage and receive your felicitation. ಮೇರೆಗಳ ಸುನಿಲ್ ಅರ್ಸಾನ್ಯಾನ್ 5,000 ರೂಪಾಯಿದ ಪ್ರೋತ್ಸಾಹಧನ ಕೊಡ್ತೀರಿ. ಅಜ್ಜಾದೆ ಸುನಿಲನ್ನ ಇರ್ನ ಆಶೀರ್ವಾದಲ ಮೆರುಗಿಪ್ಪಡು. Venya Chandrasekhar Handa Bhandup has scored 80.20% in 10. Requesting Venya C. Handa to please come on the stage to receive your felicitation. Kripa Shama Salyan has scored 89.83% in 12th standard. Requesting Kripa to please come on the stage and receive the felicitation. Gagan Krishna Mulya has scored 84.83% in 12th standard. Requesting Gagan, instead of Gagan we have Monica to receive his felicitation. Viral Vishwanath Salyan, son of Vishwanath and Ratna Salyan, has scored 84.17% in 12th standard. Requesting Viral to please come on the stage and receive your felicitation. Khushi Ganesh Salyan, daughter of Ganesh and Mallika Salyan, has completed her graduation in Bachelor of Commerce. Requesting Khushi to please receive her felicitation. Shauryan Ratan, son of Sureka Kulal and Ratan, has completed his Bachelor in Science in Computer Science. Riya Uday Attawar, daughter of Uday and Shailika Attawar, has completed her Master's in Science in Bioanalytical Science. Priyal Ganesh Bangera, daughter of Ganesh and Harinakshi Bangera, has completed her Bachelor of Pharmacy. Viraj Vishwanath Salyan Bhaikala, son of Vishwanath and Ratna Salyan, has completed Bachelor of Science in IT. Next up we have our Yuva Coordinator Tushar Ramesh Bangera, son of Ramesh and Hemlata Mulya, has completed his Master of Commerce in Business Management. ಅಚ್ಚುನೆ ಏಕಾರ್ಧ ಬಕ್ಕೆಯನ್ನು ಬರಿದುಕೊಳ್ಳುತ್ತೀರಾ ದಯಮಾಡಿ ವೇದಿಕೆ ಬರಲು
ಭಾಗ್ಯ ವಿನೋದ್ ಬಂಗೇರ ಒಂಜಿ ಮಲ್ಲ ಕೈತಾಟಿ ಕೊರಡರಿಗೆ ಶ್ರೀಮತಿ ರೇವತಿ ಅಂಚನೆ ಶ್ರೀಯುತ ವಿನೋದ್ ಬಂಗೇರ ಮುಕುಲ್ಲ ಪೊರ್ಲಕಂಟದ ಪೊಣ್ಣು ಮಗಳು ಸೊ ಮೇರು ಬ್ಯಾಚುಲರ್ ಆಫ್ ಕಾಮರ್ಸ್ ಕಂಪ್ಲೀಟ್ ಮಾಡ್ತೀರಿ ಒಂಚು ಮಲ್ಲ ಕೈತಾಟಿ ಕರೀನ ಸರ್ತಿನ ನಮ್ಮೊಟ್ಟಿಗೆ ನಿರೂಪಣೆಗೆ ಜೊತೆ ಆಗ್ತೀರಿ ಈ ಸರ್ತಿಲ ನಮ್ಮೊಟ್ಟಿಗೆ ಭಾಗ್ಯ ವಿನೋದ್ ಬಂಗೇರ ಗೌರವವನ್ನು ಸ್ವೀಕಾರ ಮಲ್ತನಂಚಿನ ಮಾತ ಇರ್ಪುರ ವಿದ್ಯಾರ್ಥಿಗಳು ಉಳ್ಳೇರು ಸೊ ಅಕ್ಕಲು ನನಲಾತ್ ಸಾಧನೆ ಒನ್ಪಲೆ ಕಾವಡು ಪಂಡದು ಈ ಪ್ರೋತ್ಸಾಹದ ಗೌರವವನ್ನು ಕೊಡ್ತುಂಡು ಕ್ಷಮೆಪಡೆ ಕೂಡ ಮತ್ತೆ ಮಾತಾಡಿದ ಬೋಡಿ ಉಡ್ಚಿ ಐಡೆಂಟಿಟಿ ಗೇಂಜಿ ಪಂಡ ಐನಿಕ್ಕೆ ಆ್ಯಕ್ಚುಲಿ ಮೂಲಕ್ CST ಬೊಕ್ಕ ಮಾನ್ಕೂಡ್ದ ಈ ಅಸೋಸಿಯೇಷನ್ ಲೇದಿನಾರ ಎಸ್ಪೆಷಲಿ ನಮ್ಮ ಸಂಜೀವಣ್ಣಿ ಅರಣ್ಯ ನಾನು ಖಂಡಿತ ಗಮನಿಸೋಡು ಯಾಕಡೆ ಪನೋಡ ನಿಂದಿತ್ತೆ ಬನ್ನಾಗ ಅವು ಬೊಕ್ಕ ಪೂರ ಸ್ಟೋರಿ ಪೋದು ಓಡೋಡಿಗೆ ಪೋಂಡವು ಯಾಂದಲ್ಲ ಪ್ರಿಪೇರ್ ಮಂತ್ ಪಾತಿರ ನೇಚರ್ ಏನಂಡಿಜಿ ಸೊ ಐ ಆಮ್ ಸೋ ಹ್ಯಾಪಿ ಬಿಕಾಸ್ ಆರೆಂಗೆ ಪರಿಚಯ ಆಯ್ತೀನಿ ಟ್ರೈನ್ಡ್ ತುಲೆ ಜಾತಿ ಸಂಬಂಧ ಬಾಂಧವ್ಯ ಒಲ್ಪ ಬುಳೆಪೋನೊಂದು ಟ್ರೈನ್ಡ್ ಎಂಕ್ಲು ದನ ವನಸ್ ಮಲ್ಪನಾಗ ಆರ್ಲ ಎಂಕ್ಲು ಶೇರ್ ಮಲ್ತದ್ದು ವನಸ್ ಪೂರ ಕುರ್ತು ನಾವು ಒಂಜಿ ಬಾಂಧವ್ಯ ಏನು ನಿಡಮುಟ್ಟ ಬರ್ಪಂಡಾರೆ ಆರೆ ಎಡ್ಡೆ ಒಂಜಿ ಗೌರವ ಉಂಡು ಆರನ ಎಂಗ್ಲ ರಿಲೇಟ್ಲು ದೂರ ರಿಲೇಷನ್ ಲಾಪೇರಾರು ಆ ಒಂಜಿ ಪ್ರೀತಿ ಆಣಿಡುಕೊಳ ದಿಗೊಂದೇರು ಅಂಚ ಯಾನ ಆರೇನು ಎಡ್ಡೆ ಒಂಜಿ ಆರ್ಗನೈಸರ್ ಆರು ನಿಜವಾದ ಸಂತೋಷ ಪಡಪೆ ಈತಿ ಜನ ಬತ್ತದ ಸೇರಿದೇರು ಇಂಚಿನ ಒಂದು ಸೀಟಿಟ್ಟು ಬಂದಾಗ ಅದಕ್ಕೆ ಮೂಲಭೂತವಾದ ಅಧ್ಯಕ್ಷರ ಒಂಜಿ ಸತತ ಶ್ರಮ ಒಪ್ಕೊಂಡು ಬೊಕ್ಕ ಅದಕ್ಕೆ ಸಂಬಂಧಪಟ್ಟ ಮಾತಾ ಪದಾಧಿಕಾರನ ಒಂಜಿ ಸಪೋರ್ಟ್ಲ ಒಪ್ಕೊಂಡು ಅಂಚನೆ ರಘು ಮೂಲ್ಯ ನಮ್ಮ ಇತ್ತದ ಪ್ರೆಸಿಡೆಂಟ್ ಆರೆನ್ಲ ಯಾನ್ ಮನಸಾರೆ ನೆನಪುಡು ದಿಯೋನ್ವೆ ಆರ್ನಲ್ಲ ಒಂಜಿ ಉಪಸ್ಥಿತಿ ಭಾರಿ ಖುಷಿ ಅಂಡ್ ಶೋಕ್ ಪಾತ್ರ ದುಂಬ್ರ ಪರಿಚಯ ಆತುಂಡು ಅಂಚ ಈ ಸಂಘದ ಮಾತಾ ಪದಾಧಿಕಾರಿ ಎಸ್ಪೆಷಲಿ ಈ ಒಂಜಿ ಲೋಕಲ್ ಬ್ರಾಂಚ್ ದಾಖಲೆ ನಾನು ಕೃತಜ್ಞತೆ ಸಲ್ಲಿಸವೆ ಥ್ಯಾಂಕ್ ಯು ಸೊಲ್ಮೆಲು ಅವ್ರ ಬಂಡಿರು ಪರಿಚಯ ಮೂಲ್ಯನಾಕಲ್ಲ ಓಲೋಲ ಆಪಣ ಗೊತ್ತಾಪುಜಿ ಬೊಕ್ಕ ಇಂಚಿನ ಮಲ ಮಲ ಕಾರ್ಯಕ್ರಮ ತಿಕ್ಕುವ ನಮ್ಮ ಅಂದ್ರೆ ಖಂಡಿತ ಅವನ ಜಾತ ಜನತ ಜೀವನ ನಿಜ ಆತನಂದು ಪರಂದು ನನ್ನ ದುಂಬು ಎಡ್ಡೆ ಪುದ ಪಾತ್ರೆಗಾದ ವೇದಿಕೆ ಬರಡೋದಕ್ಕೆ ಏನೊಂದಲ್ಲೇ ಗೌರವಾನ್ವಿತ ಗೌರವಾಧ್ಯಕ್ಷರು ನಮ್ಮ ಕುಲಾಲ ಸಂಘ ಮುಂಬೈ ಶ್ರೀಯುತ ದೇವದಾಸ್ ಎಲ್ ಕುಲಾಲ್ ಮಿತರ್ಮೆಗೆ ಬರೋದು ಕುಲಾಲ ಸಂಘ ಮುಂಬೈ ಚರ್ಚ್ ಗೇಟ್ ಟು ಮುಲುಂಡ್ ಮಾಂಕೂಡ್ದ ಈ ಒಂಜಿ ಪೊರ್ಲಗಂಟದ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನ ಶ್ರೀಯುತ ಸಂಘದ ಅಧ್ಯಕ್ಷರಾಯನ ರಘು ಎಮ್ಮುಲೆರೆ ವೇದಿಕೆಡು ಮುಖ್ಯ ಅತಿಥಿಯಾದ ನಮ್ಮ ಊರುಡ್ದು ಪೊರ್ಲುದ ಪಾತ್ರ ಬಣ್ಣಿನ ಗಿರೀಶ್ KH ಚೇರ್ಮನ್ ಕುಂಭಶ್ರೀ ಸ್ಕೂಲ್ ವೇಣೂರು ಅಂಚನೆ ಪೂನೋಡ್ದು ನಮ್ಮ ಬಿನ್ನೇರಾದ ಬೈದಿನ ಮಂಜುನಾಥ್ ಕುಲಾಲ್ರೆ ನಮ್ಮ ಉದಾರದಾನಿಯನ ಸುನೀಲ ಅರಸಾಲಿಯನ ಆರೋಗ್ಯದ ಬರ್ರೆ ಆಯ್ಜಿ ಅರೆನ್ನ ಈ ಸಂದರ್ಭಡು ನೆನವರಿಕೆ ಮಾಡ್ತದೆ ನಮ್ಮ ಪೂಣೆದ ಕುಲಾಲ್ ಸಂಘದ ಅಧ್ಯಕ್ಷರಾದಿತ್ತಿನ SR ಬಂಜನ್ರ ಬರೋಡತ್ತು ಬೈದ್ಯರ ಅರೆನ್ನ ಈ ಸಂದರ್ಭಡು ನೆನವರಿಕೆ ಮಾಡ್ತಂದು ಜಗದೀಶ್ ಆರ್ ಬಂಜನ್ ನಮ್ಮ ಸಂಘದ ಮಹಾದಾನಿ ಅಂಚನೆ ನಟೇಶ್ ಕುಮಾರ್ ಬಂಗೇರ ಕೃಷ್ಣ ಹಂಡ ಬೈದ್ಯರ ನಮ್ಮ ಮಿಸಸ್ ಬೈದ್ಯರ ಅರೆನ್ನ ಈ ಸಂದರ್ಭಡು ನೆನವರಿಕೆ ಮಾಡ್ತಂದು ಜಯರಾಜ್ ಪಿ ಸಾಲ್ಯನ್ ಅಂಚನೆ ಸುಂದರ್ ಕುಲಾಲ್ ಬೊಕ್ಕ ಪ್ರವೀಣ್ ಮೂಲ್ಯ ಅಕಲೆನ್ನ ಈ ಸಂದರ್ಭದ ನೆನವರಿಕೆ ಮಲ್ತೊಂದು ಈ ಸಂಘದ ಈ ಸಮಿತಿದ ಚೇರ್ಮನ್ ಆಯ್ನ ಸಂಜೀವ ಎನ್ ಬಂಗೇರನ್ನ ನೆನಪು ಮಲ್ತೊಂದು ನಮ್ಮ ಸಂಘದ ಸ್ಥಾಪಕ ಸದಸ್ಯರನ್ನು ಈ ಸಂದರ್ಭಡು ನಮ್ಮ ಮಾತೆಲ್ಲ ನೆನಪು ಮಲ್ಪೋಡು ಗಿರೀಶರ್ ಬಂಡೇರು ಸಂಘ 94-95 ವರ್ಷ ಎಂಚ ನಡೆದಂಡು ಪಂಡ್ರೆ ಐತ ಮೇಯ್ನ್ ನಮ್ಮ ಸಂಘದ ಸ್ಥಾಪಕರು ಇನಿಕ್ಕೆ ಈ ಸಂಘ ಈ ಒಂಜಿ ಅಂತಸ್ತಿ ಬರೋಡ್ಡ ಐಕೆ ಮಾತ ಈ ಸಂಘೋಡು 95 ವರ್ಷೋಡು ಕೆಲಸ ಮಾಡಿದ ಮಾತ ಕಾರ್ಯಕಾರಿ ಮಂಡಲದಾಗಲೇ ನೀನು ನೆನರಿಕೆ ಮಲ್ಪೊಡೆ ನಿಖಲೆ ಗೊತ್ತುಂಡು ಒಂಜಿ ಸಂಘ ಎಂಚ ಬುಲೆದು ಬತ್ತಂಡು ಅವು ಎಂಚ ನಡೆದು ಬತ್ತು ನೀನು ಈ ಪೊರ್ಲುಡ್ ಬಾವುಡ್ಡ ಈ ಕಾರ್ಯಕ್ರಮ ಆಡ್ಡ ಮಾತೇನೆಲ್ಲ ಇಟ್ಟು ಸಹಕಾರ ಬೊಕ್ಕನ ನಿಸ್ವಾರ್ಥ ಸೇವೆ ಉಂಟು ಅಂಚದಪ್ಪನಾಗ ಈ ಸಂದರ್ಭಡು ಸಂಘದ ಸ್ಥಾಪಕ ಸದಸ್ಯರು ಬೊಕ್ಕ ಕಾರ್ಯಕರ್ತರ ನೆನಪು ಮಲ್ತೊಂದು ನಮ್ಮ ಭಾಷಣಗೂ ಹೆಚ್ಚ ಟೈಮ್ ಕೊರ್ಪಿನ ಪೊಡ್ಚಿ ಯಾನು ಶಾರ್ಟ್ ಆದ ಪನ್ಪೆ ನಮ್ಮ
ಸೊನ್ಪತ್ತೈದು ವರ್ಷದ ಈ ಇತಿಹಾಸದ ಸಂಘನು ನನ್ನ ಮಿತ್ತಿಗೆ ನಮ್ಮ ಕಾರ್ಯಕರ್ತೆಯರು ಮಹಿಳಾ ವಿಭಾಗಕ್ಕೂ ಇವತ್ತಕ್ಕೂ ಮಾತೆಲ್ಲ ತುಂಬಿಕೊಂಡು ಅಂಚೆನೆ ನನ್ನ ಮಿತ್ತಗ್ಲ ಈ ಸಂಘದ ಪ್ರತಿ ಒಂಜಿ ಕಾರ್ಯಕ್ರಮಕ್ಕೂ ಸಹಕಾರ ಬಲ್ಪಡು ಪಣ್ಣೊಂದು ಅಂಚೆನೆ ನಮ್ಮ ಮಲ್ಲ ಒಂಜಿ ಕೆಲಸ ಬಾಕಿ ಉಂಡು ಅವು ದಾದಬಂಡ ಕುಲಾಲ ಭವನ ನಮ್ಮ ಮಂಗಳೂರದ ನಿಗಲೆ ಮಾತ ಗೊತ್ತುಂಡು ಆಯ್ನತ್ ಬೇಗ ಅವನು ಲೋಕಾರ್ಪಣೆ ಮಲ್ಪನ ಒಂಜಿ ಮಲ್ಲ ಮನಸ್ಸು ಈ ಕಾರ್ಯಕಾರಿ ಮಂಡಳಿ ಮಲ್ತೊಂದುಂಡು ಪೋಯಿ ಹೊರಡೆ ಎಂಕುಲು ಒಂಜಿ 10 ಜನ ಊರು ಹೋದು ಆಯ್ತಾ ಮೀಟಿಂಗ್ ಮತ್ತು ಮಲ್ತದ್ದು ಬೈದ ಬರ್ಪಿ ವರ್ಷ ಮಾರ್ಚ್ ಈಜಿನ ಏಪ್ರಿಲ್ ಅವನು ಲೋಕಾರ್ಪಣೆ ಮಲ್ಪಟ್ಟು ಬಂದು ಮಾತ ಕಾರ್ಯಕಾರಿ ಮಂಡಳಿ ನಿರ್ಧಾರ ಮಾಡಿದ್ರು ಐಕೆ ನಿಖಲ್ ನಾನು ತುಂಬ ಸಹಕಾರ ಕೊರಲಿ ನಮ್ಮ ಸಮಾಜ ಮಾತಾ ಸಮಾಜದೊಟ್ಟಿಗೆ ಎಡ್ಡೆ ಪುದರ್ ಕಲ್ಪನ ಕೆಲಸ ಮಲ್ಪಾಡು ಪಣ್ಣೊಂದು ನಿಖಲಿ ಮಾತಿರಲಿಲ್ಲ ದೇವರ ಆರೋಗ್ಯ ಸುಖ ಸಂಪತ್ತು ಕೊರಡು ಪಣ್ಣೊಂದು ಎನ್ನ ರೆಡ್ಡು ಪಾತ್ರ ಮುಗಿಪ ಧನ್ಯವಾದ. ಸೋಲ್ಮೇಲುವನ್ನ ಸೊ ಅಂಚನೆ ನನ್ನ ದುಂಬುಗು ನಮ್ಮ ಗೌರವ ಖಜಾಂಜಿಲು ಶ್ರೀಯುತ ಜಯ ಎಸ್ ಅಂಚನ್ ಎಡ್ಡೆಪ್ಪುದ ಪಾತ್ರೆಗೋಸ್ಕರ ವೇದಿಕೆ ಬರೋದಕ್ಕೆ ಏನೋದಿಲ್ಲ. CST ಮಲೋಣ ಮಾಂಕೋಡ್ ಎತ್ತ ವಾರ್ಷಿಕೋತ್ಸವದ ಅಧ್ಯಕ್ಷ ಸ್ಥಾನ ರಘು ಎ ಮುಲ್ಲೆರೆ ಅಂಚನೆ ಮಾತ ಗಣ್ಯ ಭಿನ್ನೆರೆ ಅಂಚೆ ಎದುರುಗುಲ್ ಜನ ಏನ ಅಕ್ಕನಾಗಲೇ ಅಣ್ಣನಾಗಲೇ ಬಂದು ಮಾತಿರಲಿ ಅನ್ನ ಋತುವರ್ಗ ಧನ್ಯವಾದ ಸ್ವಲ್ಪ ಒಂದು ಇನಿ ಅರ್ಥಪೂರ್ಣ ಈ ಸನ್ಮಾನ ಮೂಜಿ ಜನ ಐಟ್ ನಮ್ಮ DI ಮುಲ್ಯರು ಭಾರಿ ಸಂಘೋಗಾಸ್ತ್ರ ಬೆಂದಿನಾರು ಅಂಚೆನೆ ಸುಂದರ ಮುಲ್ಯರು ಪನ್ನೆಕ್ಕನೆ ನಮ್ಮ ಸೈನ್ ಏರಿಯಾಡು ವಿಠಲ್ ಮುಲ್ಯರು ನಮ್ಮ ಮಾಮ ಆರು ಎಂಚ ಹಾಕಲೇನು ಪೂರ ಅಲ್ಪ ಒಂಜಿ ಸೈಂಡ್ ಗುರ್ತ ಮಲ್ತು ಕೊರಿಯರ ಅಂಚೆನೆ ಇನಿ ಸುಂದರಣ್ಣೆ ಅಲ್ಪ ಪೂರ ಇನಿ ಅಲ್ಪ ನಮ್ಮ ಇನಿತ ಮಸ್ತ್ ಜನ ಡೋನರ್ನಾಗಲು ಇನಿ ತೊಗೊಂದಿಲ್ಲ ನಮ್ಮ ಪೂರ ಸೈನ್ ಏರಿಯಾಡು ಭಾರಿ ಮಲವಲ್ಲ ಎಡ್ಡೆ ಕೆಲಸ ಮಾಡ್ತಂದ್ಲಿ ಇನಿ ಅಕಲೇನು ಪೂರ ಒಂಜಿ ವೇದಿಕೆ ಕನ್ನದೇರು ಅವು ಹೆಂಗೆ ತೋಜೊಂಡು ಸುಂದರಣ್ಣಾಗ ಐತ ಕ್ರೆಡಿಟ್ ಪೋಪುಂಡು ಪನ್ನ ಅರೇರು ತುಂಬ ಆರ್ನ ಮಾಮ ವಿಠಲ್ ಬಿ ಮುಲ್ಯರ್ ಜಾನಕಿ ಮುಲ್ಯ ಯಾನ್ ಆಡ ಸುಂದರ ನಡ ಮಸ್ಸರಿ ಪಂಡೆ ಒಂಜಿ ಈರ್ನ ಮಾಮನ ಒಂಜಿ ಪುದರ ನಮ್ಮ ಸಂಘಗೂ ಬೋರ್ಡು ಬಂದು ಅಂಡ ಇದಮಟ ಕೆಲವು ಸರಿ ಪಂಡೇನು ಅವು ಇದಮಟ ಆತಿಜಿ ಅಂಡಲ ಮನಸ್ಸು ಮಲ್ಪೇರು ತೂಕ ಎಲ್ಲ ಏಪ್ರಿಲ್ ತುಂಬ ಆರ್ನದಲ್ಲ ಮನಸ್ಸು ಚೇಂಜ್ ಆರ್ಲ ಯಾವು ಹರೇ ಕೃಷ್ಣ ಅರ ಪರಿವಾರ ಪೂರ ಉಂಡು ಅಂಚ ನೆಕ್ಸ್ಟ್ ರಾಜೇಶ್ ಬಂಜನ್ ಆರ್ಲ ಅಂಚೆನೆ ನಮ್ಮ ಭಾರಿ ಸಕ್ರಿಯ ಕಾರ್ಯಕರ್ತೆ ಆರ್ನ ಪಪ್ಪ ದುಂಬುಡಿಂಚಲ ಭಾರಿ ಸೆಸಪ್ಪಣ್ಣೆ ಭಾರಿ ಒಂಜಿ ಅಡ್ಡ ಆ್ಯಕ್ಟಿವ್ ವರ್ಕರ್ ಆರು ಪನ್ಯ ತಪ್ಪತ್ತು ಇತಿಹಾಸ ಮಂಡ ನಮ್ಮ ಖಾಲಿ ಒಂಜಿ ಒಂದು ಪುದರ್ ಬನ್ಪೇನ ಐಟ್ ಮಸ್ತ್ ಜನ ಐತ ಸುಬ್ಬಯ್ಯ ಡಾಕ್ಟರ್ ಅವಡು ಮಡುವೇರ್ ಅವಡು PK ಸಾಲ್ಯಾಂಡು ಅಂಚೆನೆ ಮಸ್ತ್ ಜನ ಬೊಕ್ಕ ಈ ಲೋಕಲ್ ಆವನಾಗಲ್ಲ ನಮ್ಮ ಸುಂದರ್ ಕರ್ಮ ನಿತ್ಯರು ಅಂಚೆನೆ PK ಸಾಲ್ಯಾನ್ ಗಿರೀಶ್ ಅಣ್ಣೆ ಮೊಕಲ್ ಮರ ಮಸ್ತ್ ಈ ಲೋಕಲ್ ಕಮಿಟಿಗೆ ಮಸ್ತ್ ದೇಣಿಗೆ ಹೊರತು ನಮ್ಮ ದುಂಬು ಈ ಕಾರ್ಯಕ್ರಮ ಮಲ್ಪರೆ ಮಸ್ತ್ ಯಶಸ್ವಿ ಈ ಮಲ್ಪರೆ ಈ ಹಗ್ಗಲು ಹೆಲ್ಪ್ ಮಾಡ್ತಾರೆ ಬೊಕ್ಕ ಯಾರು ಬಂದ್ಪಿನಿ ನಮ್ಮ ಈತ ಪ್ರತಿ ಸರಿ ಪ್ರತಿ ನಮ್ಮ ತೊಗೊಂದಿಲ್ಲ ಮೆಡಿಕಲ್ ಹೆಲ್ಪ್ ಆಡು ಎಜುಕೇಷನ್ ಹೆಲ್ಪ್ ಆಡು ಜನರಲ್ ಹೆಲ್ಪ್ ನಮ್ಮ ಮಾತೆರ್ಲ ಐಕ್ ಆಯ್ನಾತ್ ಮಾತೆರ್ಲ ಒಂಜಿ 500 ವಂಚಾರಣ ಅಂಚೆ ಮಲವಲ್ಲ ದೇಣಿಗೆಲ್ಲ ಕೊಡ್ಪೇನ ಉಳ್ಳೇರು ನಮ್ಮ ಇಟ್ಟು ಸುನೀಲ್ ಸಾನೇಲ್ ಉಳ್ಳೇರು ಗಿರೀಶಣ್ಣ ಉಳ್ಳೇರು ಜಗದೀಶ್ ಬಂಜನ್ ಉಳ್ಳೇರು ಅಕಲ್ನ ಒಟ್ಟಿಗೆ ನಗಲ ಮಾತೆರ್ಲ ನಮ್ಮ ಕುಲಾಲ ಬಾಂದೇರು ಆಯ್ನಾತ್ ಅಕಲ್ನ ದೇಣಿಗೆಲ್ಲ ಕೊರೊಂದುಲ್ಲೇರು ಯಾನ್ ಕುಡಾರ ಬಂದ್ಪಿನಿ ನಿಗುಲು ಆಯ್ನಾತ್ ಒಂಜಿ ಸಾರಣ 500 ಓಲ ಒಂಜಿ ಹೆಲ್ಪ್ ಬತ್ತನ ಕೋರ್ಲೆ ಖಂಡಿತವಾದ್ಲ ಉದರ್ ನಿಗಲೆ ಮಾತೆರೆಗಳ ಬರ್ದೆ ಪಂಡ ಒಂಜಿ ಮೆಡಿಕಲ್ ಹೆಲ್ಪ್ಡು ಮಸ್ತ್ ಜನಕ್ಕೂ ಹೆಲ್ಪ್ ಆಪ ನಮ್ಮ ವರ್ಷಕ್ಕೆ ನೀಕ ಕಮ್ಮಿ ಏತ್ ಜನಕ್ಕೆ ನಮ್ಮ ಐತ ಪ್ರತಿ ಸರ್ತಿ ಒಂಜೊಂಜಿ ಹೆಲ್ಪ್ಗೆ ಬರ್ಬಂದು ಅದಕ್ಕೆ ನಿಗಲ್ಲ ಒಂಜಿ ಕಿಂಚಿತ್ ನಾನು ಜಾಸ್ತಿ ಕೊಡ್ಚಿ 5,000 10,000 ಒಂಜಿ 500 1,000 ಕೊಡಲ್ಲ ಹಣಿಗೂಡಿ ಹಳ್ಳ ಪಂಡ ಮಾತೆರೆಗಳ ಹೆಲ್ಪ್ ಆಪುಡು ಒಂಜಿ ಎಜುಕೇಷನ್ ಗಾವಡು ಮೆಡಿಕಲ್ ಗಾವಡು ನಿಗಲೆ ನಾನು ಕೂಡ ರಿಕ್ವೆಸ್ಟ್ ಮಲ್ಪುನು ಖಂಡಿತವಾದ ನಿಗಲ್ನ ಹೆಲ್ಪ್ ಬರೋ ದಯ ಪನ್ನಾಗ ವಾಟ್ಸಪ್ ಪಾಡಿಗುಳ್ಳೆ ಪಟಪಟ ಬಲಂದು ಉಪ್ಪುಡು ಆಯ್ನ ಮೇನ ಅಂಚೆನೆ ನಮ್ಮ ನನಾತ್ ಬರಡು ಬಂದು ನಾನು ನಿಗಲ ರಿಕ್ವೆಸ್ಟ್ ಮಲ್ಪುನು ಅಂಚ ನಿಗಲು ಇನ್ನಿತ ಈ ಕಾರ್ಯಕ್ರಮ ಮಲ್ಪರೆ ಭಾರಿ ಎಡ್ಡೆ ಹಾರ್ಡ್ ವರ್ಕ್ ಮಾಡ್ದೆ ನಿಗಲೆ ಮಾತೆರೆಗಳನ್ನು ಕೊಡಾರ ಧನ್ಯವಾದ ಸಲ್ಪಂದು ಎನ್ನಾರಡ್ಡು ಪಾತೆರು ಆರಾಮ ಕೊಟ್ಟು ಜೈ ಹಿಂದ್. ಸೋಲ್ಮೇಲು ನನ್ನ ದುಂಬಗೆ ನಮ್ಮ ಕುಲಾಲ ಸಂಘ ಮುಂಬೈ ಉಂದೆತ ಗೌರವಾನ್ವಿತ ಕಾರ್ಯದರ್ಶಿಲು ಶ್ರೀಯುತ ಕರುಣಾಕರ್ ಬೀಸಾಲಿಯನ್ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅರ್ನವಜಿ ಶುಭ ಹಾರೈಕದ ಒಂಚು ರಡ್ಡು ಪಾತ್ರ
ಶ್ರೀ ವಿಷ್ಣು ಸ್ವರೂಪಿ ವೀರನಾರಾಯಣ ದೇವರನ್ನ ಸ್ಮರಣೆ ಮಂತೊಂದು ಅಂಚನೆ ಈ ಸಂಘಗೋ ಬೆದ್ದದು ಇನಿ ದೇವರನ ಪಾದ ಸೇರಿನ ಮಾತ ಎನ್ನ ಹಿರಿಯಕ್ಲೇನ ಮೂಲ ನೆನವರಿಕೆ ಮಂತೊಂದು CST ಮೂಲೊಂದು ಮನ್ಕೊಡ್ದ ಈ ಆ್ಯನ್ಯುವಲ್ ಗೆಟ್ ಟುಗೆದರ್ಗೆ ಬೈದಿನ ಮಾತ ಎನ್ನ ಸಮಾಜ ಬಾಂಧವರನ್ನು ಸ್ವಾಗತ ಪುರವಾದ ಏನು ಎದ್ಕೊಂಡ್ವೆ ಸಭಾಧ್ಯಕ್ಷರಾಯಿನ ಸಂಘದ ಅಧ್ಯಕ್ಷರಾಗೋ ಮೂಲ್ಯರೇ ಅಂಚೆನೆ ಸಂಘದ ಗಣ್ಯರೇ ಅಂಚೆನೆ ನಮ್ಮ ಪ್ರೀತಿಗೆ ಹೋಗೋರ್ದು ಬೈದಿನಂಚಿನ ಪರವರದು ಬೈದಿನಂಚಿನ ಗಿರೀಶ್ KH ಅಂಚೆನೆ ಮಂಜುನಾಥ್ ಕುಲಾಲ್ ಅಂಚೆನೆ ಬಕ ಲೋಕಲ್ ಕಮಿಟಿ ಇತ್ತಿನಂಚಿನ ಮಾತ ಎನ್ನ ಜಯರಾಜ್ ಪಿ ಸಾಲೆನ್ ಸುಂದರಗಳನ್ನ ಆತ್ಮೀಯರಾಯನ ಜಗದೀಶ್ ಬಂಜನ್ ಎನ್ನ ನಟೇಶ್ ಕುಲಾಲ್ ಮಾತ ಗಣ್ಯರೆಗಳ ಯಾನ ಒಜೆ ಪಾತೆರಡು ಯಾನ ಸೊಲ್ಮೇನು ಕೊರೊಂದುಲ್ಲ ಭಾರಿ ಪೊರ್ಲುದ ವೇದಿಕೆ ದಯಪಂಡ ಓ ಸಮಾಜಲ ದುಂಬು ಬೋಡಂಡ ಅವಲು ಒಂಜಿ ವಿದ್ಯೆ ಬಲ ಬಕೊಂಜಿ ಹಣ ಬಲ ಒಂದು ರಡ್ಲ ಬೋಡಿಗೆ ಎಂಕ್ ತೋಜುಂಡು ಇನ್ನಿತ ವೇದಿಕೆ ಅವು ರಡ್ಡಲ ಉಂಡು ದಯಪಂಡ ಭಾರಿ ಗೌರವದ ವಿಷಯ ಪಂಡ ಗಿರೀಶ್ KH ಇನಿ ಒಂಜಿ ಕರ್ನಾಟಕದ ಒಂಜಿ ಬೆಳ್ತಂಗಡಿದ ಒಂಜಿ ಕುಗ್ರಾಮಡು ಒಂಜಿ ಎಡ್ಡ ಸ್ಕೂಲನ್ನು ಕಟ್ಟದು ಸಮಾಜದ ಜೋಕ್ಲೆಗ್ ವಿದ್ಯಾಭ್ಯಾಸನ ಕೊರದುಲ್ಲೇರು ಅವು ನಮ್ಮ ಸಮಾಜವು ಸಂದಿನಂಚಿನ ಗೌರವ ಕರ್ನಾಟಕ ರಾಷ್ಟ್ರ ಪ್ರಶಸ್ತಿಲ ಅಂಜೆ ರಾಷ್ಟ್ರ ಪ್ರಶಸ್ತಿಲ ಆರೆಗೆ ತೆಗೆದರೆ ಈಗ ನಮ್ಮ ತೊಗೊಂದಿಲ್ಲ ಭಾರಿ SSCದ ಸ್ಟೂಡೆಂಟ್ಗಳು 100% ಸ್ಕೋರು 100% ಪೂರ ಜೋಕ್ಲ ಪಾಸಾದ ಈ ಸ್ಕೂಲ್ ಭಾರಿ ಎಡ್ಡ ರೀತಿ ನಡ್ತೊಂದುಂಡು ಅಂಚೆನೆ ಮಂಜುನಾಥ್ ಇರ್ಲ ಒಂಜಿ ಎಲ್ಯ ಯುವ ಪ್ರಾಯೋಡೆ ಒಂಜಿ ಬಿಲ್ಡರ್ ಆದ ಕಾಂಟ್ರಾಕ್ಟರ್ ಆದ ಇನಿ ಭಾರಿ ಮಲ್ಲ ಪೂರ್ಣೋಡು ನಮ್ಮ ಸಮಾಜಡು ಕೆಲಸ ಮಾಡ್ತದಲ್ಲೇರು ಅಂಚೆನೆ ಜಗದೀಶ್ ಬಂಜಲ್ಲ ನಂಗೆ ಗೊತ್ತುಂಡು ನಮ್ಮ ಪ್ರತಿಯೊಂಜಿ ಡೊನೇಷನ್ ಓವೇ ಒಪ್ಪಡು ಎಜುಕೇಷನ್ ಅವಡು ಮೆಡಿಕಲ್ ಅವಡು ಐಕ್ ನಮ್ಮ ಜಗದೀಶ್ ಅಂಚೆನೆ ಸುನಿಲ್ ಸಾಲಿಯನ್ರ ನಮ್ಮ ರಗ್ಲ ರೆಡ್ ಪ್ರಮುಖ ವ್ಯಕ್ತಿಲು ನಂಗೆ ಕೊರ್ನಾಡ ಬಾಕಿ ಮಾತ ವ್ಯಕ್ತಿಲ್ಲ ಐಕ್ ಸಹಕಾರ ಕೊರ್ಪೇರು ನನಾತ್ ಇಂಚಿನ ಎಡ್ಡೆಡ್ಡ ವ್ಯಕ್ತಿಲು ನಮ್ಮ ಸಮಾಜಡು ಹುಟ್ಟದು ಬರಡು ನನಾತ್ ಈ ಸಮಾಜಡು ಎಡ್ಡೆಡ್ಡ ಕೆಲಸ ಆಯರಂಡು ಕುಲಾಲ ಸಂಘ ಮುಂಬೈ ಸುಮಾರು 95 ವರ್ಷದ ಮಿಂಚ ನಮ್ಮ ದುಂಬು ಹಿರಿಯಕ್ಕಳು ಕಟ್ಟಿನಂಚಿನ ಈ ಸಮಾಜ ಭಾರಿ ಭದ್ರ ಬುನಾದಿ ಆದ ಆಕಳು ಕಟ್ಟಿಯರು ಡಾಕ್ಟರ್ HM ಸುಬ್ಬಯ್ಯರಾವಡು ಅತನಾಡ ಬಂಟ್ವಾಳ ಬಾಬು ಸಾಲಿಯನವಾಡು ಈ ಸಮಾಜನು ಎಡ್ಡ ನಮ್ಮ ಜನಕ್ಲೆಗೆ ಈ ದುಂಬುದ ಜೋಕ್ಲೆಗೆ ಎಡ್ಡ ಎಜುಕೇಷನ್ ಅವಾರ್ಡ್ ಈ ಮೆಡಿಕಲ್ದ ಫೆಸಿಲಿಟಿ ತಿಕ್ಕೋಡು ಪಂಡದು ಈ ಸಮಾಜವನ್ನು ಎಡ್ಡೆಡ್ಡ ಕೆಲಸ ಮನ್ಪೆರೆ ನಂಗೆ ತಯಾರು ಮಾಡ್ತಾರೆ ಐದು ಬೊಕ್ಕ ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿಲ ಬತ್ತಂಡು ಐತ ಒಟ್ಟಿಗೆ ನಮ್ಮ ಅಮೂಲ್ಯ ಒಂಜಿ ಮ್ಯಾಗಝೀನ್ಲ ಜನಕ್ಲೇನು ನಮ್ಮ ಮನ್ಪುನಂಚಿನ ಕೆಲಸನು ಜನಕ್ಲೆ ಮುಟ್ಟಾವಡು ಪಂಡದು ಅಮೂಲ್ಯ ಪತ್ರಿಕೆಲ್ಲ ನಮ್ಮ ಹಸಿರು ಅಂತ ಐತ ಒಟ್ಟಿಗೆ ಗುರುವಂದನ ಭಜನಾ ಮಂಡಳಿಯ ಮಾಣಿಲ ಶ್ರೀ ಸೋವಂದ ಸ್ವಾಮೀಜಿನ ಆಶೀರ್ವಚನಡು ಈ ಗುರುವಂದನ ಭಜನಾ ಮಂಡಳಿಲ ನಮ್ಮ ಮಂತ ಪ್ರತಿ ಶನಿವಾರ ಸಂಘದ ಆಫೀಸಿಡ್ ಭಜನೆ ಅಂಚೆನೆ ಪ್ರತಿ ಲೋಕಲ್ ಕಮಿಟಿ ಇಡ್ಲ ಪ್ರತಿ ಒಂದೊಂದು ಶನಿವಾರ ಈ ಭಜನಾ ಕಾರ್ಯಕ್ರಮ ನಡೆದೊಂದು ಧಾರ್ಮಿಕ ಕ್ಷೇತ್ರಗಳ ನಮ್ಮ ಈ ಸಂಘ ಎಡ್ಡ ಒತ್ತು ಕೊರೊಂದುಂಡು ನನ್ನ ಒಂಜೆ ನಮ್ಮ ಗುರಿ ಅವೇ ಕುಲಾಲದ ಕುಡ್ಲಡಾಪನಂಚಿನ ಮಂಗಳದೇವಡಾಪನಂಚಿನ ಕುಲಾಲ ಭವನದ ಉದ್ಘಾಟನೆ ಬಂದುಲೆ ನನಾತ್ ನೆಟ್ಟು ನಮ್ಮ ಎಡ್ಡ ರೀತಿ ಸಹಕಾರ ಕೊಡ್ತಾ ಸುಮಾರು 15 ಕರೋಡು ಇಂಚ ಮಲ್ಲ ಪಣವದ ಈ ಬಿಲ್ಡಿಂಗ್ನ ನಮ್ಮ ಕಟ್ಟಿಯ ಮಾತ ಸಮಾಜದಕ್ಕೆಲ್ಲ ಒಂಜಿ ಹೆಮ್ಮೆಡು ಇನ್ನೂರು ಗೌರವವನ್ನು ನಮಗೆ ಕೊರೊಂದುಲ್ಲೇರು ಕುಡ್ಲಾಡು ಒವೇ ಆಡಿಟೋರಿಯಂ ಮಸ್ತ್ ಆಡಿಟೋರಿಯಂ ಉಂಡು ಮಸ್ತ್ ಸಮಾಜದಕ್ಕೆಲ್ಲ ಆಡಿಟೋರಿಯಂ ಉಂಡು ಆಂಡ ಕುಡ್ಲದ ಮಂಗಳದೇವಿಡ ಪನಂಚಿನ ಈ ಕುಲಾಲ ಭವನ ಮಾತ ಆಡಿಟೋರಿಯಂ ಮಾಡಿದ್ರೆ ಒಂಜಿ ಬೆಸ್ಟ್ ಆಡಿಟೋರಿಯಂ ಅವು ಪನ್ಪನಂಚಿನ ಹೆಮ್ಮೆ ಎಂಕ್ಲೆಗೊಂಡು ಇದು ಮಾತ ಕುಲಾಲ ಸಮಾಜದ ಕುಲಾಲ ಸಂಘ ಮುಂಬೈದ ಸದಸ್ಯರಿಗೆ ಸೇರುಂಡು ಆಯ್ತು ಒಟ್ಟಿಗೆ ಇನ್ನಿ ಸ್ವಲ್ಪ 5 ವರ್ಷದ ಉಲ್ಲ ನಮ್ಮ ಒಂಜಿ 5 ವರ್ಷದಕ ಶತಮಾನೋತ್ಸವ ನಮ್ಮ ಆಚರಣೆ ಮನ್ಪರಲ್ಲ ನಿಕ್ಲ ಸಹಕಾರ ಬೋಡು ಯುವ ಜೋಕುಲು ಎದುರು ಬರಡು ಈ ವೇದಿಕೆಡು ಯುವ ಜೋಕುಲು ದುಂಬುದಾರ ರೀತಿಡು ನೆಂಚ ಬತ್ತದು ನಮ್ಮ ಸಮಾಜನು ದುಂಬು ಕೊರಪನಂಚಿನ ಕೆಲಸ ಮನ್ಪಡು ಬೊಕ್ಕೊರ ಎನ್ನ ಸಮಾಜ ಬಂಧುಲೆಗೆ ಎನ್ನ ಬಲಿಷ್ಠ ಕುಲಾಲ ಸಂಘ ಒಂಜಿ ಬಲಿಷ್ಠ ಸಮಾಜ ಅವಡು ಪಂಡದು ಪನ್ನೊಂದು ಎನ್ನ ರೆಡ್ಡ ಪಾತ್ರನು ಮುಕ್ತವಲ್ಲ ಜೈ ಕುಲಾಲ ಸೋಲ್ಮೆಲು ಮಮತಾ ಗುಜ್ರನ್ ನಿಕಟಪೂರ್ವ ಮಹಿಳಾ ಕಾರ್ಯಾಧ್ಯಕ್ಷರು ಆರ್ ಒಂಜಿ ರಡ್ಡು ಪಾತೆರೋಡು ಪಂದು ಕೇನೊಂದುಲ್ಲೆ
ಮಾತರಿಗಳ ನಮಸ್ಕಾರ. ವೇದಿಕೆ ಎಡಿತ್ತಿನ ಗಣ್ಯರು ಅಂಚನೆ ತಿತ್ತ ಚಾವಡಿತ್ತಿನ ಎನ್ನ ಪೂರ ಕುಲಾಲ ಬಾಂಧವರಿಗಳ ಎನ್ನ ನಮಸ್ಕಾರ. ಕುಂಭಶ್ರೀ ಹಿಡ್ದು ಗಿರೀಶ್ ಸರ್ ಮೊರಲೇರು ಈತ ಸಿಂಪಲ್ ಆದ ಪಾತೆರಿಯರು ಅಂಡ ಎಂಕ್ ಅರ್ನ ಸ್ಕೂಲ್ಗೆ ಪೋಪನ ಒಂಜಿ ಆಪರ್ಚುನಿಟಿ ತೆಗೆದುಂಡು ಅವಳೊಂಜಿ 3 ಗಂಟೆ ಅವಳು ಸ್ಪೆಂಡ್ ಮಾಡ್ತದೆ. ಅರ್ನ ಸಿಂಪ್ಲಿಸಿಟಿ ಈತ ಪನ್ನಗ ಅಲ್ತ ಲೆಕ್ಚರರ್ಸ್ ಆವಡ್ ಅಲ್ತ ಅಟೆಂಡರ್ಸ್ ಆವಡ್ ಅರ್ನ ಪಾತೆರ್ನ ಟೋನ್ ಸೇಮ್ ಸ್ಟೈಲ್ ಸೇಮ್ ದಾಲ ಡಿಫ್ರೆನ್ಸ್ ತೋಜಾವುಜೇರು ಅಂಚನೆ ಸ್ಟೂಡೆಂಟ್ಸ್ ಅಕುಲೊಂಜಿ ಕೊರ್ಪುನ ರೆಸ್ಪೆಕ್ಟ್ ಕಾಂಡೆ ಒಂಜಿ ಆ ಜೋಕುಲೊಂಜಿ ಶಾಲೆ ಪೋಪುನೆಡ್ ದುಂಬು ಒಂಜಿ ಸರ್ನ ಅಲ್ಪ ಬತ್ತದ ಒಂಜಿ ಪೂರ ತಿರ್ತ ನೀಲ್ ಡೌನ್ ಮಂತದ ಒಂಜಿ ಪ್ರೇಯರ್ ಪನ್ಪೇರು ಸರ್ನೆದೋರು ಅವೊಂಜಿ ತೂನಾಗ ನಮ್ಮ ಕಾಪುಂಡು ಈ ಜೋಕುಲು ಈತ ಶಿಸ್ತುಡು ಎಲ್ಲಿ ಹಿಡ್ದು ಪತ್ತಿನ 10th 12th ಮುಟ್ಟದ ಈತ ಶಿಸ್ತುಡು ಅಕುಲೊಂಜಿ ಕಾಂಡೆದ ಒಂಜಿ ಅಕಲ ಸ್ಕೂಲ್ ಡೇ ಸ್ಟಾರ್ಟ್ ಮನ್ಪುನೆಡ್ ದುಂಬು ಸರ್ಗೆ ಬತ್ತದೊಂಜಿ ನಮಸ್ಕಾರ ಅವೊಂಜಿ ತೂನಾಗ ನಮ್ಮ ಕಾಪುಂಡು ಒಂಜಿ ನಿಜ ಗುರುಕುಲು ಒಂದು ಅಂಚ ಆ ತೂನ ನಮ್ಮ ಜೋಕುಲು ಒಂಜಿ ಪೋದು ಒಂಜಿ 15 days ಅವಳು ಸ್ಪೆಂಡ್ ಮನ್ಪೊಡು ಅಲ್ತ ಎನ್ವೈರ್ಮೆಂಟ್ ಎಂಚಿನ ತೂವೋಡು ಒಂದು. ಗಿರೀಶ್ ಸರ್ ಥ್ಯಾಂಕ್ಸ್ ರೇಗೆ ಎಂಕೊಂಜಿ ಆಪರ್ಚುನಿಟಿ ಕೊರ್ನ ಅಂಚೆನೆ ಎಂಕಲ ಮಹಿಳಾ ವಿಭಾಗ ಎನ್ನ ಒಂಜಿ 8 ವರ್ಷದ ಟರ್ಮ್ಡ್ ಯಾನ್ ಲೀಡರ್ ಆದ ಅಪ್ಸ್ ಆ್ಯಂಡ್ ಡೌನ್ಸ್ ಇತ್ತು ನಂದು ಯಾನೊಂಚೂರು ಸ್ಟರ್ನ್ ಆದು ಒಂಜಿ ಜೋರ್ದ ಲೀಡರ್ ಆದುಪ್ಪು ಅಂಡ್ ಯಾನಿತ್ತಿನಿ ಸಮಾಜಕ್ಕೆ ಬೋಡದು ನಮ್ಮ ಕುಲಾಲ ಸಮಾಜಕ್ಕೆ ಬೋಡದು ಎಂಗ್ಲ ಕುಲಾಲ ಮಹಿಳಾ ವಿಭಾಗಕ್ಕೆ ಬೋಡದು ಅಂಜಿ ಆ್ಯಸ್ ಅ ಲೀಡರ್ ಎಂಗ ಬಾಯ್ ಸಾಯರ್ ಆಪುಜಿ ಎಂಗ ಪೂರ ಝೋನ್ಲ ಒಂಜಿ ಅಂಚ ಅದು ಎನ್ನ ಹಿಡ್ದಲ್ಲ ಎನ್ನ ಟರ್ಮ್ದಲ್ಲ ತಪ್ಪಾದಿತ್ತು ನನ್ನ ಪೂರ ಮಹಿಳೆಯರು ಎಂಕ್ ಮಾಫ್ ಮನ್ಪ್ಲೆ ಬೊಕೊಂಜಿ ನಮ್ಮ ಮಹಿಳಾ ವಿಭಾಗ ಇತ್ತ ಭಾರಿ ಆ್ಯಕ್ಟಿವ್ ಆತನು ಆ್ಯಕ್ಟಿವ್ ಪನ್ನ ಪೂರ ಝೋನ್ ಉಡ್ಲ ಲೇಡೀಸ್ ಈತ ಆ್ಯಕ್ಟಿವ್ ಆತೇರು ದುಂಬು ನಮ್ಮ ಫಂಕ್ಷನ್ ಆನಾಗ ಪೂರ ಜೆಂಟ್ಸ್ ಇತ್ತೇರು ಇತ್ತೆ ನಮ್ಮ ಪೂರ ಲೇಡೀಸ್ ಉಲ್ಲ ಲೇಡೀಸ್ ಆ್ಯಂಡ್ ಜೆಂಟ್ಸ್ 2 ಜನಲ ನಮ್ಮ ದುಂಬು ಬರ್ತದೆ ಈ ಫಂಕ್ಷನ್ ಅಂಚೆನೆ ನನ್ನ ದುಂಬುಗ್ಲ ನಮ್ಮ ಮಹಿಳೆಯರು ಪೂರ ಒಟ್ಟಾದ ಈ ಕುಲಾಲ ಸಮಾಜದ ನಮ್ಮ ಪೂರ ಫಂಕ್ಷನ್ಗಳ ಇಂಚನೆ ಒಟ್ಟಾದ ನಮ್ಮ ಯೂನಿಟಿಡ್ ನಮ್ಮ ಕೆಲಸ ಮನ್ಪುಗ ಮನ್ಪೇರು ಇತ್ತಲ್ಲ ನನ್ನ ಮಹಿಳಾ ವಿಭಾಗ ಮನ್ಪುಣದು ಗೊತ್ತು ಬೊಕೊಂಜೀವನಾಗ ಯಾನಿತ್ತಲ್ಲ ಕೆಲವು ಫಂಕ್ಷನ್ಗೆ ಬೈಜಿ ಲಾಸ್ಟ್ ಕುಲಾಲ ಸಂಘದ ಫಂಕ್ಷನ್ ಒಂದು ಏನೋ ಮೀಡಿಯಾಡು ಪೂರ ಸಹಜಂದರೆ ಆ ಹೆಲ್ತ್ ಇಶ್ಯೂಸ್ ಹತ್ರ ಬತ್ತಿಜೇರಂದು ಆ ದಿನ ಒಂಜಿ ಕೆಲವು ಫೋನ್ ಇತ್ತು ನಂಗೆ ಊರುಡ್ದು ಮುಲ್ಪಡ್ದು ಮಮತಕ್ಕ ದಾನಂಡಿರಿಗೆ ಹುಷಾರಿಜ್ಜ ಅಂದು ಆ್ಯಕ್ಚುಲ್ ರೀಸನ್ ಇತ್ತೀನಿ ನಾನು ಪೂನಾಡಿತ್ತೆ ನಾನು ಶಂಕರಣ್ಣರ ಪಂತೆ ಆ್ಯಂಡ್ ಅಲ್ತ ಚೇರ್ಪರ್ಸನ್ ಒಂಜಿ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಒಂಜಿ ಪಂತಿರ ಆಯ್ಕೆನ ಒಂಜಿ ಕ್ಲಿಯರ್ ಮನ್ಪೆರೆ ಉಂಡು ಕೆಲವ್ರನ್ನ ಮಂಡಿ ಡೌಟ್ಸ್ ಉಂಡು 50 ಆಯ್ಬೊಕ್ಕ ಏರೆಗ್ಲ ನ್ಯಾಚುರಲಿ ದಾದಾಂಡ ಒಂಜಿ ಹೆಲ್ತ್ ಇಶ್ಯೂಸ್ ಬರ್ಪುಂಡು ಅಂಚ ಅದು ಒಂಜಿ ಮಲ್ಲ ಸೀರಿಯಸ್ ಇಶ್ಯೂ ಇತ್ತೆ ಆನಂದು ಸೀರಿಯಸ್ ಈತ ಸೀರಿಯಸ್ ಆ್ಯಂಡ್ ಬಂದಾಗ ಊರುಡ್ಲ ಫೋನ್ ಮಮತಕ್ಕ ದಾದಿರಿಗೆ ಹುಷಾರಿಜ್ಜ ಅದು ಏನಾದ್ರು ದಾದ ಹುಷಾರುಲ್ಲ ಅತ್ತಿ ನೀವು ಸುಂದಟ್ ಫಂಕ್ಷನ್ ಅನೌನ್ಸ್ ಮಂತಿರ ಅಂಚ ಅದಂದೇ ನಾನು ಕ್ಲಿಯರ್ ಮನ್ಪೆ ಪೂರರೆಗ್ಲ ದ ಇಸ್ ನಥಿಂಗ್ ಲೈಕ್ ದ್ಯಾಟ್ ಐ ಆಮ್ ಪರ್ಫೆಕ್ಟ್ಲಿ ಫೈನ್ ಯಾನ್ ಜಾಸ್ತಿ ಟೈಮ್ ಗೆತ್ತನೋಜಿ ಈತ್ ಪಂಡದೆ ಅನ್ನ 2 ಪಾತ್ರೆ ಅನ್ನೋಗಿ ನಮ್ಮ ಕುಲಾಲ ಸಮಾಜದ ಪೊಂಜನಕಲು ಪಿರ ಉಂತುವೆರು ಪೂರೆಟ್ಲ ಅವನ ಒಂಜಿ ಪಾತ್ರೆ ಎತ್ತನಂಡ ಇಂಚಿನ ಸ್ವರ ಇಪ್ಪುನಕಲು ಎದುರು ಉಂತನಾಗ ಏರ್ಲ ಪಿರ ಉಂತುಜೇರು ಅವು ಶಕ್ತಿಯರ್ನ ಸ್ವರಕ್ಕೊಂಡು ಅಂಚಿನ ಅರೆಗುಂಡು ಬನೊಂದು ಲೇಸನ ದೊಂಬುಕೊನಪ್ಪ ಅರ್ನಂಚಿನ ಪ್ರತಿಯೊಂಜಿ ಕುಲಾಲ ಸಮಾಜದ ಪೊಂಜನಕಲ ಎದುರು ಬರುಡು ಗಟ್ಟಿ ಸ್ವರದಿರ್ಪೊಡು ಬಾಕಿ ಸಮಾಜದ ನಡುಟು ನಮ್ಮಲ ಸ್ವರ ಉಂಡು ಪನ್ಪಣೆ ತೋಜದ ಕೊರಡು ಅವು ಆವೊಂದುಂಡು ಪನ್ಪಣೆ ಮಸ್ತ್ ಪೆರ್ಮೇಡ್ ಪನೊಂದುಲ್ಲ ನನ್ನ ತುಂಬಾಗಿ ನಮ್ಮ ಕುಲಾಲ ಸಂಘ ಮುಂಬೈ ಒಂದೇತ ನಮ್ಮ ಅಮೂಲ್ಯ ತ್ರೈಮಾಸಿಕ ಪತ್ರಿಕೆ ಒಂದೇತ ಪ್ರಧಾನ ಸಂಪಾದಕರು ಶ್ರೀಯುತ ಆನಂದ್ ಬಿ ಮೂಲ್ಯ ದಯಮಲ್ದ ವೇದಿಕೆದ ಮಿತ್ರ ಮೇಡೆ ಅರ್ನ ಒಂಜಿ ಅಭಿಪ್ರಾಯ ವ್ಯಕ್ತಪಡಿಸೋಡೊಂದು ಕೇನೊಂದುಲ್ಲ ಕುಲಾಲ ಸಂಘ ಮುಂಬೈ ನೆತ್ತ ಉಪಸಮಿತಿ CMM ನೆತ್ತ ವಾರ್ಷಿಕ ಸಮ್ಮೇಳನದ ಈ ಸುಸಂದರ್ಭದ ವೇದಿಕೆ ಇನ್ನಿತ್ತ ಅಧ್ಯಕ್ಷವನ್ನು ವಹಿಸಿದ ನಮ್ಮ ಅಧ್ಯಕ್ಷರು ಪ್ರೀತಿದ ಅಧ್ಯಕ್ಷರು ರಾಘು ಎ ಮೂಲ್ಯರೇ ಅಂಚನೆ ವೇದಿಕೆ ಇತ್ತಿನ
ನಮ್ಮ ಗೌರವ ಅಧ್ಯಕ್ಷರೇ ದೇವದಾಸ್ ಕುಲಾಲ್ರೆ, ಅಂಚೆನೆ ಜ್ಯೋತಿ ಕೋಆಪರೇಟಿವ್ ಸೊಸೈಟಿ ಇದ ಗಿರೀಶ್ ಬಿ ಸಾಲ್ನನ್ರೆ, ಅಂಚೆನೆ ಊರದ್ದು ಬೈದಿನ ಶಿಕ್ಷಣ ಭೀಷ್ಮೆ ಗಿರೀಶ್ KH, ಅಂಚೆನೆ ಬಿಲ್ಡರ್ ಪೂನೋರ್ದು ವೈದ್ಯರು ಬಾರಿ ದೂರದ್ದು ಮಂಜುನಾಥ್ ಕುಲಾಲ್ರೆ, ಅಂಚೆನೆ ಮಹಿಳಾ ವಿಭಾಗದ ನಿಕಟಪೂರ್ವ ಅಧ್ಯಕ್ಷಿ ಮಮತಾ ಗುಜಾನ್ರೆ, ಅಂಚೆನೆ ವೇದಿಕೆ ಇತ್ತಿನ ಮಾತ ಗಣ್ಯರ, ಅಂಚನೆ ಎನ್ನ ಅಮೂಲ್ಯ ತ್ರೈಮಾಸಿಕ ಪದ ಮಾಜಿ ಸಂಪಾದಕರು ಶಂಕರ ವೈಮೂಲ್ಯರ, ಅಂಚನೆ ಮಹಿಳಾ ವಿಭಾಗದ ಮಲ್ಲಿಕಕ್ಕ, ಅಂಚನೆ ಈ ವಿಭಾಗದ ಒಂದು ಯಂಗ್ ಡೈನಾಮಿಕ್ ಕಾರ್ಯಾಧ್ಯಕ್ಷೆ ಯಂಗ್ ಸಂಜೀವ ಬಂಗೇರ್ರ, ಅಂಚೆನೆ ಮಾತ ವೇದಿಕೆ ಮಾತನ ಪುದರ್ ಮನ್ಪುಜಿ ಸಾರಿ ವೇದಿಕೆ ಇತ್ತೇನ ಮಾತ ಗಣ್ಯಾಧಿ ಎಂಗಳ ಐನ ವಿಭಾಗದ ಕಾರ್ಯಾಧ್ಯಕ್ಷರುಗಳು ಮಾತ ಗಣ್ಯಾಧಿ ಗಣ್ಯರೇ, ಅಂಚೆನೆ ವೇದಿಕೆ ಇತ್ತೇನ ಸ್ವಜಾತಿಯ ಬಂಧುಲೆ ಮಿತ್ರರ, ಈ ಒಂಜಿ ಏರಿಯಾದ CMMದ ಒಂಜಿ ಈ ಸ್ನೇಹ ಸಮ್ಮೇಳನ ಕಾರ್ಯಕ್ರಮ ಪ್ರತಿ ಸಲ ನಿಕುಲು ಭಾರಿ ವಿಜೃಂಭಣೆ ಗೌಜಿ ಮಲ್ತೊಂದುಲ್ಲಾರು. ಏನ ಮನಸ್ಸು ಈ ಐನು ವಿಭಾಗೋಡು ಏನ ಮನಸ್ಸು ಈ ಏರಿಯಾದಕ್ಕೂ ಒಂತೆ ಪನವದಕ್ಕೂ ಉಪ್ಪುನ ಏರಿಯಾ ಅಂದು ಯಾನು ನಂಬುವೆ ಜಿಂಜ ಪನವದಾಗಲು ಉಪ್ಪುನು ಈ ಏರಿಯಾಡೆ ಅಂಡ ಮಾತೆರ್ಲ ಬೈಜಿ ಅವೊಂಜಿ ಬಾರಿ ಬೇಜಾರದ ಸಂಗತಿ ಹಾಲ್ ಮಾತ ಖಾಲಿ ಖಾಲಿ ತೋಜುಂಡು ವನಸ್ಸು ಮತ್ತು ಅದ್ರ ಪೋತಜೇರು ವನಸ್ಸು ಚಾಲು ಆತಜಿ ನಾನು ಅವಡು, ಅಂಚೆನೆ ಯಾನು ಭಾಷಣ ಕೊರಿಯರ್ ಬೈದಿನತ್ತು ಅಮೂಲ್ಯ ತ್ರೈಮಾಸಿಕ ಪತ್ರಿಕೆದ ಸಂಪಾದಕ ಆದ ಇಂಚ ಒಂಜಿ ತಿಂಗಳು ದುಂಬು ಒಂಜಿ ಕಾರಬಾರ ಕೊಡ್ತೇರು ಎನ್ನ ಈ ದುಂಬು ಈ ಅಮೂಲ್ಯ ಸಂಪಾದಕಡು ಕೃಷ್ಣ ಭಂಜನ್ನ ನೇತೃತ್ವಡು ಪ್ರಥಮ ಸಂಪಾದಕ ಸುರಾಯಿನ ಐದು ಬಕ್ಕ ಕುಟ್ಟಿ ಮೊಲ್ಯರು ನಾರಾಯಣ್ ನೇತ್ರಕರೆ ಈ ಅಮೂಲ್ಯ ಸಂಪಾದಕೀಯ ನಡತೊಂದು ಬತ್ತೇರಿ, ಅಂಚೆನೆ ಇನಿಕ್ 17 ವರ್ಷದಿಂಚಿ ಶಂಕರ್ ವೈ ಮೂಲ್ಯರು ಮಂಡಳಿ ಇರ್ತದೆ ಉಪಸಂಪಾದಕರದು ಅಮೂಲ್ಯದ ಸಂಪಾದಕರದು ಅಡ್ಡ ಕೆಲಸ ಮಾಡಿದ್ದೇರು ಅವಿನ ಪನ್ನಡ ಹೆಂಗೆ ಭಾರಿ ಖುಷಿ ಆಪು ಆರು ಎನ್ನ ಈ ಅಮೂಲ್ಯದ ಎನ್ನ ಗುರು ಅಂಡಲ ಯಾನು ಬಿದಾರ ಆರನ ಏಕವಚನಲ್ಲಿ ಅಪ್ಪು ದಯಪಣ್ಣಗ ಆರು ಜಿಂಜ ಪ್ರಾಯಡ್ ಇಲ್ಲ ಅಂಚ ಇಂಕುಲ ಅಂಚ ಒಡನಾಡು ಇತ್ತಿನ ಹತ್ರ ಆರಿಗ್ಯಾನು ಶಂಕರಿಂದೇ ಲೆಪ್ಪುನು ಅಮೂಲ್ಯ ತ್ರೈಮಾಸಿಗಾಗಿ 25 ವರ್ಷ ಅಂಡು ಇನಿಕ್ ಪಣ್ಣ ಲಾಸ್ಟ್ ವರ್ಷದ 4 ಇಶ್ಯೂ ಪ್ರತಿ ತಿಂಗಳು 3 ತಿಂಗಳಿಗೂ ಇಶ್ಯೂ ಹಾಕೊಂಡು ಇತ್ತೊಂದು ಲಾಸ್ಟ್ ಇಶ್ಯೂ ಪೋಯಿ ಸಂಘದ ಏಜಾಮಡು 25ನೇ ವರ್ಷದ ಹುಟ್ಟುಹಬ್ಬಲ ಆಚರಣೆ ಆತನು ಈ ಅಮೂಲ್ಯಡು ಸಾಧಾರಣ 2400 ಜನ ಮೆಂಬರ್ ಉಳ್ಳೇರು ಮೆಂಬರ್ಶಿಪ್ ಕಡಿಮೆ ಉಂಡು ನಿಖಲ ಮಾತೆರ್ಲರು ಒಂಜಿ ರಿಕ್ವೆಸ್ಟ್ ಏರು ಅಮೂಲ್ಯದ ಮೆಂಬರ್ ಆತಜರು ನಿಖಲು ಮಾತ ಅಮೂಲ್ಯಗೂ ಮೆಂಬರ್ ಆಲೆ ಐತ ಬೆಳಗಿನ ಕಾರಣೀಭೂತರಾಲೆ ಪಣಪಿಂದು ಯಾನು ನಿಖಲ ಮಾತಾಡಲ್ಲ ವಿನಂತಿ ಕಳಕಳಿರಿಕೆ ಏನೊಂದಿಲ್ಲ ಅಂಚೆನೆ ಈ ಅಮೂಲ್ಯದ ಪತ್ರಿಕೆ ಕೆಲವು ರಿಟರ್ನ್ ಬರೋದುಂಡು ಒಂಜಿ 15 ಬುಕ್ಕುಲು ರಿಟರ್ನ್ ಬರೋದು ಐಟಿ ಕೆಲವರನ್ನ ಅಡ್ರೆಸ್ ಸರಿ ಇಜ್ಜಿ ತೋಜುಂಡು ಕೆಲವರು ಪೋಸ್ಟ್ ಆಫೀಸ್ ಕೊರ್ಪುಜಿ ಅದನ್ನು ಗೊತ್ತುಜ್ಜಿ ಕೆಲವರನ್ನ ಕಂಪ್ಲೇಂಟ್ ಉಂಡು ಎಂಕಲಿ ಅಮೂಲ್ಯ ತಿಕ್ಕುಜಿಂದು ಎಂಕುಲು ಪ್ರತಿ ಟೈಮುಲ್ಲ ಸಮವಾದ ಅವು ಕಂಪ್ಯೂಟರ್ ಇಡೀ ಪೂರ ಅಡ್ರೆಸ್ ಪ್ರಿಂಟ್ ಆದ ವರ್ಪಿನಟ್ಟು ಏರ್ನೆಲ್ಲ ಒರಿಪುನದಲ್ಲ ಉಂದು ಇಜ್ಜಿ ಅವನು ಪೂರ ಹೆಂಗೆ ಕೊಡಪುವ ಏರಿಗೆ ಅಮೂಲ್ಯ ತಿಕ್ಕುಜಿದನ್ನ ಹೆಂಗೆ ಅಡ್ರೆಸ್ ವಿಳಾಸ ಚೇಂಜ್ ಇತ್ತದನ್ನ ಅವೇನು ನಿಕುಲು ಹೆಂಗೆ ಮಂಡಲಿಗೆ ತೆರಪಾಯ ಅಡ್ಡ ಅವೇನು ಎಂಕುಲು ಸರಿ ಮಲ್ತದೆ ನಿಕಲಿ ಅಮೂಲ್ಯನ ಕಡಪುವ ಅಂಚೆನೆ ಅಮೂಲ್ಯಗೂ ಈ ಸರಾಗವಾದ 25 ವರ್ಷ ನಡಪರ ಕಾರಣೀಭೂತನ ಮಾತ ಜಾಹೀರುದಾರ ಕಥೆ ಕವನ ಕೊಡ್ತೀನಿ ಅಕಲೆ ಈ
ಸುಸಂದರ್ಭಡು ಯಾನು ಒಂಜಿ ಧನ್ಯವಾದನುಲ್ಲ ಕೊರೊಂದುಲ್ಲೆ. ಅಂಚೆನೆ ಈ ಅಮೂಲ್ಯದ ಕಂಟಿನ್ಯೂಸ್ ಅಡ್ವರ್ಟೈಸ್ ಕೊರ್ತು ಸಹಾಯ ಮಲ್ದಿನ ಈ ವೇದಿಕೆಡೆ ಒಂಜಿ 2-3 ಜನ ಉಲ್ಲೇರು. ನಟೇಶ್ ಆದಪ್ಪು, ಜಗದೀಶ್ ಬಂಜನ್ ಆದಪ್ಪು, ಗಿರೀಶ್ ಅಣ್ಣ ಆದಪ್ಪು, ಅಂಚೆನೆ ನಟೇಶ್ ಮಕ್ಕಳು ಪ್ರತಿ ಒಂಜಿ ಇಶ್ಯೂಗಳ ಒಂಜಿಲ ತಪ್ಪಂದ ಎಂಕ್ಲೆ ಅಡ್ವರ್ಟೈಸ್ ಕೊಡ್ತೀನಿ ಕೊರೊಂದು ಎಂಕ್ಲೆ ಈ ಅಮೂಲ್ಯದ ಅಭಿವೃದ್ಧಿ ಕಾರಣವಾದ ಉಲ್ಲೇರು. ಆಕಲೆಗಲೆ ಯಾನು ಧನ್ಯವಾದನ ಕೊರೊಂದಿಲ್ಲ. ಏರು ಅಮೂಲ್ಯದ ಮೆಂಬರ್ ಆತಜಾರು ಅಕಲು ದಯದಿದ್ದ ಮೆಂಬರ್ ಆಲೆ ಅಂಚೆನೆ ನಿಕುಲು ನನಾತ್ ಎಂಕ್ಲ ಅಮೂಲ್ಯನು ಬೆಳವಣಿಗೆ ನಿಕುಲು ಕಾರಣ ಅವಡು ಅಂಚೆನೆ ನಿಕಲ ಮಾತ ಧೈರ್ಯಡು ಯಾನೆ ಈ ಒಂಜಿ ಅಮೂಲ್ಯ ಸಂಪಾದಕದ ಜವಾಬ್ದಾರಿಯಿಂದ ತೊಂದೆ ಅವು ಐಕ ಮಾತ ನಿಖಲ್ನ ಧೈರ್ಯ ಅಂಚೆನೆ ಎಂಕೊಂಜಿ ಎನ್ನ ಮಿಗ್ಯಾಯನ ದಿನೇಶ ನಡುಮರಡಿ ಕೆಂಡ ದಿನೇಶ ಅಣ್ಣೆತ್ತು ದಿನೇಶ್ ನೆಂಕ್ ಆನೆಗೆಂಡಕ್ಕೆ ಈ ನನ್ನ ದುಂಪೋಲೆ ಈ 2 ವರ್ಷದ ಮಟ್ಟಿಗೆ ಅವೇನು ಕಂಟಿನ್ಯೂಸ್ ಮಾಲ್ಪಲೆ ದಾಲ ಇತ್ತಂಡಲ್ಲ ಯಾನ್ ಪಿರಾಡು ಉಲ್ಲೆ ಅಂದ ಎಂಕೊಂಜಿ ಭರವಸೆ ಕೊಡ್ತೇರು. ಐಕ ಆ ಥರ ಯಾನ್ ಈ ಸಂಪಾದಕದೊಂದೆ ತೊಂದೆ ನಿಖಲ ಮಾತನ್ನೆಲ್ಲ ಸಹಾಯ ಪಡ್ಪಣೊಂದು ಎನ್ನ ಈ ಇಲ್ಲ ಪಾತ್ರೆಗೂ ಮುಗಿತಲ್ಲದ ಚುಕ್ಕದೀಪ. ಧನ್ಯವಾದ. ಎಸ್ ಸೊಲ್ಮೆಲು ನರದುಂಬಗೆ ವೇದಿಕೆ ಬರೋಡೊಂದಕ್ಕೆ ಏನೊಂದುಲ್ಲೆ ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿ ಹೊಂದಿತ ಕಾರ್ಯಾಧ್ಯಕ್ಷರು ನಮ್ಮ ಗಿರೀಶ್ ಬಿ ಸಾಲ್ಯಾನ್ ದಯಮಲ್ತ ವೇದಿಕೆ ಬರಡು. ಅಂಚನೆ ಸಮಯ ಬಲ್ತೊಂದುಂಡು ನಮ್ಮಲ್ಲ ಒಂಚೂರು ಸಮಯದೊಟ್ಟಿಗೆ ಬಲ್ಪುಗ ಪಡೆದಿ ಅನ್ನ ಮಾತ ನಮ್ಮ ಮಲ್ಲ ಬಿನ್ನೇರ್ನ ಕಡೆ ಏನೊಂದುಲ್ಲೆ ಇದೇ ವೇದಿಕೆ ಶ್ರೀಯುತ ಗಿರೀಶ್ ಬಿ ಸಾಲ್ಯಾನ್. ಸಂಪತ್ನಾಲ್ಕು ವರ್ಷ ಇತಿಹಾಸ ಇತ್ತಿನ ಈ ಕುಲಾಲ ಸಂಘ ಮುಂಬೈ ನೆತ್ತ ಅಧ್ಯಕ್ಷ ಸ್ಥಾನ ವಹಿಸಿನ ರಘುಮೂಲ್ಯರೇ ಬೊಕ್ಕ ಪದಾಧಿಕಾರಿಗೆ ಮಾತಾ ಪದಾಧಿಕಾರಿಗಳೇ CMM CST ಮುಲ್ಲೂರು ಮಾನ್ಕೂರು ನೆತ್ತ ಸ್ಥಳೀಯ ಸಮಿತಿಯ ಅಧ್ಯಕ್ಷರಾಯನ ಸಂಜೀವ ಬಂಗೇರ್ರೆ ಬೊಕ್ಕ ಅರೆನ ಪೂರ ಕಾರ್ಯಕರ್ತರೆ ಅಂಚೆನೆ ಮಹಿಳಾ ಘಟಕದ ಚೇರ್ಪರ್ಸನ್ ಆಯ್ನ ನಿಕಟಪೂರ್ವಕ ಚೇರ್ಪರ್ಸನ್ ನಮ್ಮ ಮಮತಾ ಗುಜರನ್ ಉಳ್ಳೇರು ಅರೆಗಿಲ್ಲ ಸೊಲ್ಮೆನ್ ಸಂದ ಒಂದು ಅಂಚೆನೆ ಮಾತಾ ಸ್ಥಳೀಯ ಕಾರ್ಯ ಅಧ್ಯಕ್ಷರೇ ಬೊಕ್ಕ ಯಾನ್ ಮಾತಾಡಲ್ಲ ಪುದರ್ ಪಂಡ್ರೆ ಪೋಪುಜಿ ದಾರೆ ಬಂಡ ವನಸ್ತ ಟೈಮ್ ಅಣ್ಣನ ಅಧ್ಯಕ್ಷರ ಭಾಷಣ ಉಂಡು ಐಕ ಹತ್ರ ಮಾತಾ ಸ್ಥಳೀಯ ಸಮಿತಿ ಕಾರ್ಯಾಧ್ಯಕ್ಷರೇ ಬೊಕ್ಕ ಕಾರ್ಯಕರ್ತರೆ ಗೌರವ ಅಧ್ಯಕ್ಷರಾಯನ ದೇವದಾಸ್ ಕುಲಾಲರೇ ಸೆಕ್ರೆಟರಿ ಆಯ್ನ ಕರುಣಾಕರ್ ಟ್ರೆಜರರ್ ಆಯ್ನ ಜವಂಜಂಡ್ರೆ ಅಂಚೆನೆ ಅಮೂಲ್ಯ ತ್ರೈಮಾಸಿಕ ಅಧ್ಯಕ್ಷರಾಯನ ಆನಂದ ಮೂಲ್ಯರೇ ಅಂಚೆನೆ ನಮ್ಮ ಗೌರವಿತ ಅತಿಥಿಗಳ ಆಯ್ನ ಶ್ರೀ KH ಗಿರೀಶ್ KH ಚೇರ್ಮನ್ ಕುಂಭಶ್ರೀ ರೆಸಿಡೆನ್ಷಿಯಲ್ ಸ್ಕೂಲ್ ಆ್ಯಂಡ್ ಕಾಲೇಜ್ ವೇಣೂರು ಬೆಳ್ತಂಗಡಿ ಅಂಚೆನೆ ಪ್ರೀತಿದ ಇಂಚೋಗು ಗುರುತಾಯನ ಆಂಡಲ ಮಸ್ತ್ ಆತ್ಮೀಯನಾದ ಎಂಕ್ಲೆಗು ಮಾರ್ಗದರ್ಶನ ಕೊರೊಂದಲ ಉಪ್ಪೇರು ಪಾತ್ರೆಂದಲ ಉಪ್ಪ ಮಂಜುನಾಥ್ ಕುಲಾಲ್ ಪುಣೆದಾರನೆ ಅಂಚೆನೆ ನಮ್ಮ ಜಗದೀಶ್ ಬಂಜನ್ರೆ ಬೊಕ್ಕ ಜಯರಾಜ್ ಸಾಲಿ ಅಂದ್ರೆ ಮಾತಾ ಗಣ್ಯಾದಿ ಗಣ್ಯರೇ ಮಾತೆಲ್ಲ ಪುದರ್ ಪಂಡ್ರೆ ಪೂಪುಜಿದೆ ಬಂಡ ಆಲ್ರೆಡಿ ಟೈಮ್ ಆತಂಡೆ ಅಂಚೆನೆ 2 ಪಾತ್ರೆ ಅದ ಬಂಡಾಗ ಗಿರೀಶನ ಒಂಜಿ ಪಾತ್ರೆ ನಾನು ಪಂಪ ಎಣ್ಣನೆ ಪುದಾರ್ದಾರು ಆರು ಸುರೂಟು ಹೆಂಗೆ ಬನ್ನಾಗ ಬಜ್ಜಿ ಒಂಜಿ ಎಲ್ಲೇ ಪ್ರಾಯದ ಸಾಧಾರಣ ಹಿಂಗೆ ಒಂಜಿ ಅಪ್ಪಗೊಂಜಿ 25 ವರ್ಷ ಆದುಪ್ಪ ಅದನ್ನು ನಮ್ಮ ನೆಕ್ ಕನ್ನಡ ನಮ್ಮ NKS ಸ್ಕೂಲು ಏಜಮ್ಮ ಒಂದು ಉಪ್ಪನಾಗ ಆರು ಬದ್ದಿತ್ತೇರು ಅಪ್ಪಗ ಅರ್ನ ಪರಿಚಯ ಆಯ್ನಿ ಆರು ಒಂಜಿ ಅಪ್ಪಗ ಒಂಜಿ ಸ್ಕೂಲ್ ಯಾನು ಪೋದಿತ್ತೆ ಆರು ಸ್ಕೂಲು ಇಂದು ಮಲ್ಪನಾಗ ಆ ಸ್ಕೂಲನ್ನು ತೂನಾಗ ಇಂದು ಸ್ಕೂಲ್ ಡೆವಲಪ್ ಆವ ಇಜ್ಜಂದು ಇಂಕೊಂಚು ಮನಸ್ಸು ಒಂಜಿ ದುಲಾದಿತ್ತನು ದಯಪಂಡ ಅಂಚ ಒಂಜಿ ಕಟ್ಟಡ ಇತ್ತನು ಅರ್ಧ ಒಂಜಿ ಆಜಿನ 7ನೇ ಕ್ಲಾಸ್ ಮುಟ್ಟದ ಕ್ಲಾಸ್ ಐದು ಬೇಕಾದ್ರೆ ಹಂತ ಇನ್ನಿಕ್ಕೆ ಮುರಾನಿ ಯಾನು ಅರ್ನ ಒಂಜಿ ಫಂಕ್ಷನ್ ಪೋದಿತ್ತೆ ಮಾತಾ ಪಿತಾ
ಗುರು ದೇವೋ ಭಯೋ ಪಂಡ ಆ ಫಂಕ್ಷನ್ಗೆ ನಾನು ಚೀಫ್ ಗೆಸ್ಟ್ ಆದ ಲೆತ್ತಿತ್ತೇರು ಯಾನ್ ಪೋದಿತ್ತೆ ಅವು ಶಾಲೆದ ಪರಿವರ್ತನೆನೇ ಬೇತೆ ಆತನು ಅಂಚ ಆರು ಮಲ್ತೇರು ಒನ್ ಮ್ಯಾನ್ ಶೋ ಆರು ಅವೇನಾರು ಆ ಒಂಜಿ ಹಳ್ಳಿಡು ಆರು ಅವೇನು ಡೆವಲಪ್ ಮಲ್ತೇನ ನಿಜವಾದ ನಂಗೆ ಮಾತೆರಲ್ಲ ಒಂಜಿ ಒಂದು ಪಂಡ ಒಂಜಿ ಛಲ ಇತ್ತನ ಅಂಡ ಐನು ಏತಿ ಎತ್ತರಗಳ ಕೊನೆಯರ ಸಾಧ್ಯ ಉಂಡು ಮಸ್ತ್ ಹರ್ಡಲ್ಸ್ ಬರ್ಪುಂಡು ಆಂಡಲ ಆ ಛಲ ಇದ್ದನ ಇತ್ತಲೆ ಬೊಕ್ಕೊಂಜಿ ನಾನು ಏಪಲ ಪಂಡ ನಾನು ರಘುವನಡ ಪನ್ಪೆ ಬಿಸ್ನೆಸ್ ಇಂಚ ಒರಿ ಡೆವಲಪ್ ಆಯ್ರ ಅವು ಏತು ಬಂಗ ಉಂಡು ಪಂಡ ಅವಿನ ಉಂತಾವಡ ಅಂಡ ಒರಿ ಒಂಜಿ ಅಂತರ ಅಂಡ ಕುಡುಂಜ ಅಂತರದ ಕುಲ ಐನು ಕಂಟಿನ್ಯೂ ಮಲ್ತೇರಡ ಎಜುಕೇಷನ್ ಒವೇ ಫೀಲ್ಡ್ ಎಜುಕೇಷನ್ ಗೆತ್ತಲ್ನೆ ಅಂಡ ಆ ಬಿಸ್ನೆಸ್ ಒವೇ ಫೀಲ್ಡ್ ಇತ್ತನಲ್ಲ ಅವೇನು ಜೋಡಣೆ ಮಲ್ತದ್ದು ಐ ದುಂಬುಕೊನೊಪ್ಪನ ಶಕ್ತಿನ ಮಲ್ತನ ಮಾತ್ರ ನಮ್ಮ ಬಿಸ್ನೆಸ್ ಮ್ಯಾನ್ ಅದು ಒಂಜಿ ದುಂಬ ಬೇರೆ ಅಂಚೇನೆ ಎಜುಕೇಷನ್ ಟ್ರಸ್ಟ್ ಒಂಜಿ ಅವೇನಾರು ತುಲೆ ಆರು ಇಂದು ಮಾಸ್ಟರ್ ಒಂಜಿ ಲೆಕ್ಚರರ್ ಅರ್ನ ಬೊಡಿದ ಲೆಕ್ಚರರ್ ಅರ್ನ ಮಗ ರಡ್ಡು ಜೋಕುಲ್ಲ ಲೆಕ್ಚರರ್ ಅರ್ನ ಮರ್ಮಲೆಲ್ಲ ಲೆಕ್ಚರರ್ ಅದೇ ಒಂಜಿ ಮರ್ಮಲ್ ಲೆಕ್ಚರರ್ ಅದೇ ಇಜ್ಜ ಅದೇ ಎಜುಕೇಷನ್ ಹತ್ರ ಓಕೆ ಅಂಚ ಈ ಜೋಕುಲ್ಲ ತುಲೆ ಅವೇನು ಕಂಟಿನ್ಯೂ ಮಲ್ತದ ಅವೇನು ಆರು ಈತ ಮೇನತ್ ಬತ್ತದ ಒಂಜಿ ಸ್ಟ್ರಕ್ಚರನ್ನು ಉಂತಾದೇರು ಐನ್ ಕಂಟಿನ್ಯೂ ಮಲ್ಪುನ ಜೋಕ್ಲಿಗೆಲ್ಲ ಒಂಜಿ ಸ್ಫೂರ್ತಿ ಬರ್ತದೆ ಕೊರತೆರಾರು ಸೊ ಅಂಚೆನೆ ಏಪಲ ಬಂದ್ಪುನಿ ಬಿಸ್ನೆಸ್ ಕಮ್ಯುನಿಟಿದ ಕುಲ್ಲ ಒಂಜಿ ನೇನು ಉಂತಾಂಡ ಅವೇನು ದುಂಬುಕೊಂಡು ಏನ ಜೋಕುಲಿ ಇಂಟ್ರೆಸ್ಟ್ ಇಜ್ಜಿ ಪಂಡದು ಅವು ಬೇತೆ ಫೀಲ್ಡ್ ಕೊನೆಯರ ಅಕುಲ್ಲ ಏತು ಬಂಗ ಬರ್ರೆ ಉಂಡು ಅಕ್ಲೆಲ್ಲ ಉಂಡು ಅಂಡ ನೇನು ಈ ಬನ ಚೀಚ್ ಖರಾಬ್ ಹೋಗಿ ಬಣ್ಣ ಪನ್ಪೇರತ್ತೆ ಅವೇನು ಬಕ್ಕ ಒಂಜ ಮಾರೋಡಾಡು ಈಜಿಂದ ಐನು ಡಿಸ್ಕಂಟಿನ್ಯೂ ಮಲ್ತದ್ದು ಅಡಿಗೆ ಬುಡ್ದು ಬೋಡು ಇಂದು ಬುಡ್ದು ಬೋಪುನ ಒಂದು ಹತ್ತು ಬೇರೆ ಜೋಕ್ಲಿ ಹಿಡಿದು ಜೋಕ್ಲಿಗೆಲ್ಲ ಅವು ಟ್ರಾನ್ಸ್ಫರ್ ಆದ ದುಂಬುಕೊನೊಪ್ಪನ ಅಕುಲ್ಲ ನಲ್ಲಾತ್ ಮಲ್ಲ ಬೇತೆ ಫೀಲ್ಡ್ದ ನೇನು ಕ್ಲಾಸಸ್ಸನ್ನು ಮಲ್ತದ್ದು ಐನು ದುಂಬು ಕೊನೊಪ್ಪನ ಶಕ್ತಿ ದೇವರಾರಿ ಕೋರಾಡ ಪಣ್ಣದೆ ಅನ್ ಪನ್ನೊಂದು ಈತೆ ಎನ್ನ ಇಂದೂರ ಪಾತ್ರದಾದ ಬಣ್ಣಗ ಸಮಾಜೋಡು ಈತ ಒಂಜಿ ನಿಕುಲು ಸಮಾಜದ ಉಪ್ಪುನಂಚೆನೆ ಒಂಜಿ ನಿಕುಲು ಎಜುಕೇಷನ್ ಆಯ್ನಂಚೆನೆ ಜೋಕುಲ್ತಲೆ ಕೆಲವು ಜೋಕುಲ್ ಮಾತ ಈತದ ಅಂಚಾತನ ಪಂಡಗ ಅಕಲಿಗೆ ಎಜುಕೇಷನ್ ಕೊರಿಗೆ ಆಗ್ಬೇಕ ಅಕಲು ದುಂಬು ಊರುಡ್ದು ಬೊಂಬಾಯಿ ಬತ್ತೇರು ಈತ ಬೊಂಬಾಯಿ ಹಿಡಿದು ಫಾರಿನ್ ಪೋಂದಿಲ್ಲ ಪೋಡು ಆಂಡ ನಮ್ಮ ಸಮಾಜದ ಪ್ರೀತಿ ಪೋಯರಬಲ್ಲಿ ಅವೇನು ನಮ್ಮ ಅಪ್ಪಮ್ಮೆ ಕಲ್ಪಾವಡು ಒಂದು ಎನ್ನ ಕಳಕಳಿದ ವಿನಂತಿ ದಯಪಂಡ ಅಕಲಿಗೆ ಎಪ್ಪಣಿತ ವಾರ್ಷಿಕ ಒಂಜಿ ಸಭೆ ಹಾಕೊಂಡು ಮದ್ಮೆದ ಅಕಲ ಸಂಬಂಧಗಳ ಮದ್ಮೆ ಹಾಕೊಂಡು ಐಕಾಣೆಲ್ಲ ನಿಕುಲು ಒಂಜಿ ಇನ್ನು ಬತ್ತದ ನಮ್ಮೊಟ್ಟಿಗೆ ಜಾಯ್ನ್ ಆಲೆ ಒಟ್ಟಿಗೆ ಒಂಜಿ ದಾದಾಂಡಲ ಐಟ್ ಒಂಜಿ ಕ್ರಿಯೇಷನ್ ಆಪುಂಡು ಒಂದು ಬೇತೆ ಫೀಲ್ಡ್ ಬೋದು ಬೇತೆನೇ ಊರಿಗೆ ಪೋಯಾಡ ನಂಗೆ ಅಕಲ್ನ ಈವನ್ ಅಪ್ಪಮ್ಮನ ಕನೆಕ್ಷನ್ಲ ಬಂದು ಅಂಚಿನ ಪರಿಸ್ಥಿತಿ ಬೈದನು ಬಂದಲೆ ಪಂಡೆ ಪನ್ಪುಜಿ ಪರಿಸ್ಥಿತಿ ಅಪ್ಪಮ್ಮೆಲ್ಲ ಬುಡ್ದು ಅಕಲ್ನ ಜೀವನ ದುಂಬುಕೊನೊಪ್ಪನ ಮದ್ಮೆಗಿದ್ಮೆ ಅದು ಅಕಲ ಅತಿಗೆ ಒಪ್ಪಿ ಅಪ್ಪಮ್ಮೆ ಬಡ್ಚಿಗೆ ಅಕಲಿ ಸೊ ಅಂಚಿನ ಪರಿಸ್ಥಿತಿ ಎಲ್ಲ ಬೈದನು ಸೊ ಈ ಸಮಾಜ ಒಡೆ ಪೋಪುಣಂದು ಗೊತ್ತಾಪುಜಿ ಐಕಾತರ ನಮ್ಮ ಮಾತೆಲ್ಲ ಅನ್ಪನಿ ನಮ್ಮ ಜೋಕ್ಲಿ ನಮ್ಮ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ತು ಇನ್ನಿತ ಜವನಿಯರು ಪೂರ ಉಂಡತೆ ನಮ್ಮ ಸಮಾಜದ ಜನರು ಒಟ್ಟುಗಾರದ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ದೇರು ಸಾಧಾರಣ ಒಂಜಿ 10 ಎಲ್ಪ ಜೋಕುಲು ಇಲ್ಲ ಅಕಲು ಪೂರ ಯಾನ್ ಪ್ರತಿ ಸ್ಥಳೀಯ ಸಮಿತಿಲ್ಲ ತೋಪನಿ ಅಕಲು ಅಕಲ ಏರಿಯಾದ ಜವನಿಯರು ಜೋಕುಲು ಒಟ್ಟುಗೂರು ಮಹಿಳೆಯರು ಇತ್ತೆ ಒರಿ ಪಂಡ್ಯರು ಮಹಿಳೆಯರು ಇತ್ತ ದುಂಬು ಬರೋದಿಲ್ಲ ಸತ್ಯ ದಯಪಂಡ ಒಂಜಿ ಟೈಮ್ ಉಂಡು ಮಹಿಳೆಯರಿಗೆ ಟೈಮ್ ಇತ್ತಜಿ ಅಕಲು ಇಲ್ಲದ ಕೆಲಸ ಇದ್ದದ್ದು ಜೋಕ್ಲಿನ ಡೆವಲಪ್ ಮಲ್ಪನ ಒಂಜಿ ಇತ್ತೆ ಡೆವಲಪ್ಮೆಂಟ್ದ ಒಟ್ಟಿಗೆ ಜವಾಬ್ದಾರಿ ಹೆಚ್ಚಾತನು ಡೆವಲಪ್ಮೆಂಟ್ದ ಒಟ್ಟಿಗೆ ಅಕಲೇನು ಆ ಜೋಕ್ಲೇನು ದುಂಬುಕೊನೊಪ್ಪನ ಒಂಜಿ ಜವಾಬ್ದಾರಿ ಅಕಲ್ನ ಕೈಟೊಂಡು ಅವೇನು ಅಕಲು ದುಂಬುಕೊನೋಡು ಪಂಡದು ಏನು ತೊಂದರೆ ಇತ್ತೆ ಸಮಾಜ ಒಂಜಿ ಬೇತೆ ಕಾರ್ಯ ಸೆಕ್ರೆಟರಿ ಪಂಡಂಚನೆ ಬೇತೆ ಕಾರ್ಯಕ್ರಮಗಳು ನಮ್ಮ ಮತ್ತು ಪಳಗದುಳ ಧಾರ್ಮಿಕ ಆವಡು ಎಜುಕೇಷನ್ ಆವಡು ಮತ್ತು ಮೆಡಿಕಲ್ ಆವಡು ನಮ್ಮ ಮಾತ ಒಂಜಿ ಫೀಲ್ಡ್ ಡೆವಲಪ್ ಅವನು ಪೋಂದಲ್ಲ ಅಂಚೆನೆ ನಾನು ನಮ್ಮ ಒಂಜಿ ಕಾರ್ಯ ಕೈಟು ಪತ್ತೊಂದ ಅವು ಮುಗಿತದ ಅಂತಡುಂಡು ಕುಲಾಲ ಭವನ ಮಂಗಳೂರು ಅವು ಸಾಧಾರಣ ಸ್ವಲ್ಪ % ಕಾರ್ಯ ಕಂಪ್ಲೀಟ್ ಆವನ್ ಬೈದೇನೆ ನನ್ನ ಮೇಟ್ ಎಂಗುಲೈನ ಲೋಕಾರ್ಪಣೆ ಪಂಡ ಉದ್ಘಾಟನೆದ ಒಂಜಿ ನುದಿತ ಅಪ್ಪ ನಿಖಲು ಮಾತ ಐಕೆ ಬತ್ತದ ಆ ಕಾರ್ಯಕ್ರಮಡು ಪಾಲ್ಪಡೋಡು ಬೊಕ ನಮ್ಮ ಮುಗಿಪುನ ಒಂಜಿ ನೆಟ್ ನಿಖುಲ್ಲ ಐತ ಪಾಲು ಪಡೆಯೋಡು ಪಂಡದಿ ಅನ್ಕೇನೊಂದು ಇತ್ತೆ ಈ ಐಟ್ ಗ್ರೌಂಡ್ ಫ್ಲೋರ್ಲ ಫಸ್ಟ್ ಫ್ಲೋರ್ಲ ಕಂಪ್ಲೀಟ್ ಆಂಡ್ ಇತ್ತೆ ಲಾಸ್ಟ್ದ ಹಾಲ್ದ ನೆಟ್
ಸುನಿಲ್ ಸಾಲಿಯನ್ನ ಮಲ್ಲ ದೇಣಿಗೆ ಇರ್ತದೆ ಮಾತ ನಿಕಲ ಮಾತ ಸಪೋರ್ಟೆಡ್ ಅವು ಹಾಲ್ ಕಂಪ್ಲೀಟ್ ಅವೊಂದುಂಡು ಐತ ಮಿತ್ತದ ಪಾರ್ಟ್ ಪಂಡ ಟೆರೆಸ್ದ ಪಾರ್ಟನ್ನು ಐನ್ಲ ಇಂಕ್ಲು ಸಾಧಾರಣ ಮಟ್ಟದ ಮಿನಿ ಹಾಲ್ ದಲ್ಲಕ ಮಲ್ತದ ಐಕಿಲ ನಮ್ಮ ಜಗದೀಶ್ ಬಂಜನ್ ಮಲ್ಲ ದೇಣಿಗೆ ಕೊರತೇರಾರು ಅರ್ನ ಪುದರ್ ಅರ್ನ ಫ್ಯಾಮಿಲಿದ ಪುದರ್ಡ್ ಆ ಹಾಲ್ಗೆ ಅಂಚೆನೆ ವೇದಿಕೆಗೆ ಜಯರಾಜ್ ಶಾಲೆಯೆಲ್ಲ ಕೊಡ್ತೇವೆ ಸದಾ ಅರ್ನಲ ದೇಣಿಗೆ ಮಸ್ತ್ ಉಂಡು ಮುರಳಿ ಬತ್ತಿನ ಅದೆಲ್ಲ ಖುಷಿ ಆಂಡ್ 10 ಲಕ್ಷ ಆಲ್ರೆಡಿ ಕೊಡ್ತೇವೆ ನಾನು ಒಂಜಿ 5 ಲಕ್ಷ ಕೊರುವೇರು ಪಂಡದಾಡ ಒಂಜಿ ಹೆಂಗೆ ರಿಕ್ವೆಸ್ಟ್ ಮಲ್ಪ ಜಗದೀಶ್ ಪಂಚಾಯಲ್ ಅಂಚೆನೆ ಹಾಲನ್ನು ತೂದು ಪಂಡ ಆತ ಪೊರ್ಲು ಅವು ಸಜೆಷನ್ ಆತನು ಅಂಚೆ ಅದು ಜಗದೀಶ್ ಪಂಚಾಯಲ್ ಒಂಜಿ ಇರುವ ಮಟ್ಟ ಕೊಡ್ತೇವೆ ನಾನೊಂಜಿ 5 ಕೊರೋಡು ಪಂಡದಾಡ ರಿಕ್ವೆಸ್ಟ್ ಮಲ್ತಂದಿಲ್ಲ ಲಾಸ್ಟ್ ಬಂದಾಗ ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿದ ಮಾತೆಲ್ಲ ಅನ್ನಿಗಳು ಮೆಂಬರ್ ಆಲೆ ಐತಲ 43 ವರ್ಷ ಕರೆಯಂಡು ನನ್ನ 7 ವರ್ಷ ಉಂಡು 50ನೇ ಆಯನೆ ಪ್ರತಿಯೊಂದು ಕೆಲತಲೆ ಈತ ಸೆಂಟಿನರಿ ಎಲ್ಲಂಜಿ ಕುಲಾಲ ಸಂಘಗೂ ಸೆಂಟಿನರಿ ಆಪುಂಡು 5 ವರ್ಷೋಡು ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿಲ 50ನೇ ವರ್ಷ ಕಂಪ್ಲೀಟ್ ಆಪುಂಡು ಅಮೂಲ್ಯದ 25 ವರ್ಷದ ಕಂಪ್ಲೀಟ್ ಪಂಡ ಮಲ್ದಿನಾಗ ನೇನು ನಮ್ಮ ಕಂಟಿನ್ಯೂ ಮಲ್ತೊಂದು ಪೋಂಡು ಪನ್ಪನ ತಾತ್ಪರ್ಯ ಅಂಚ ಸೊ ಐಕಾತ್ರ ನಿಗಳು ಆಯ್ತಾ ಪೂರ ಮೆಂಬರ್ ಆಲೆ ಆಯ್ತಾ ಒಂಜಿ ಎಂಕದಾದ ಬಣ್ಣಗ ಎನ್ನ ಒಂಜಿ ಹೆಂಗೆ ಕಾರ್ಯಕ್ರಮ ನಿರ್ಧಾರ ಬಂದ 50th ಇಯರ್ ಆನಾಗ ಈಗ 10,000 ಮೆಂಬರ್ ಆಲ್ರೆಡಿ ಆಜಾರ ಸಾವಿರದ ಮೆಂಬರ್ ಆತಂದ್ರೆ 10,000 ಮೆಂಬರ್ ಆವಡ್ ಪಂಡ ನನ್ನ ಒಂಜಿ ಆಸೆ ಉಂಡು ಅವನು ಕಂಪ್ಲೀಟ್ ಮಲ್ಪರ್ ಪಂಡ ನಿಖಲ್ನ ಸಪೋರ್ಟು ಸಹಕಾರ ಬೋರ್ಡು ಅಂಚೆನೆ ಮೆಂಬರ್ಶಿಪ್ದಲ್ಲ ಒಂದು ಆಯ್ತಾ ಬಂಡವಾಳ ಬಂಡವಾಳ ಇದು ಆಲ್ರೆಡಿ ನಮ್ಮ 45 ಕೋಟಿದ ಟರ್ನ್ ಓವರ್ ಮಲ್ತೊಂದಿಲ್ಲ ಎಲ್ಲಂಜಿ 50 ವರ್ಷನಾಗ ಒಂಜಿ 100 ಕೋಟಿದ ಟರ್ನ್ ಓವರ್ ಆವಡು ಪಣ್ಣದ ಎಂಕಲು ಒಂಜಿ ಆಸೆ ಉಂಡು ನಿಖಲ ಮಾತ ಸಹಕಾರ ಇಟ್ಟು ಬೋರ್ಡು ಪಣ್ಣದು ಪನ್ನೊಂದು ಏನೋ ಒಂಜಿ ಈ ಅವಕಾಶ ಕೊರ್ನಿಗೆ ಹಿಂಗೆ ಸನ್ಮಾನ ಮಲ್ತಿನಿಗೆ ನಿಖಲೆ ಮಾತಿರಲ್ಲ ಸಲ್ಮೇನ ಸಂದ ಒಂದು ಎನ್ನಡ ಪಾತ್ರ ಧನ್ಯವಾದ ಸೊಲ್ಮೆಲೋನ ಇಂಚಿನ 100 ಕೋಟಿ ಪಂಡೇರು ಇಂಚಿನ 100 ಕೋಟಿದ ಮಲ್ಲ ಮಲ್ಲ ಪೂರ ಬೇಲೆ ಪೂರಲ್ಲ ಟರ್ನ್ ಓವರ್ ಪೂರಲ್ಲ ನಮ್ಮ ಸಮಾಜದ ಆವಾಡು ಭಾರಿ ಖುಷಿಯವು ಇನ್ನು ಕನ ಪೂರ ನಮ್ಮ ಕಣ್ಣೆದುರು ನಿಜ ಆವಾಡನ್ನು ಪನೊಂದು ಲೇಸಿನ ದುಂಬುಕೊನ ಒಂದಿಲ್ಲ ನಮ್ಮ ಪ್ರತಿಯೊಂದು ಸಂಘ ಎದುರು ಪೋಡಾಂಡ ಇಟಿಪುನ ಪದಾಧಿಕಾರಿಗಳ ಮಲ್ಲ ಪರಿಶ್ರಮ ಇಪ್ಪುನು ಅಂಚನೈತೆ ಮ್ಯಾನೇಜಿಂಗ್ ಕಮಿಟಿ ಮೆಂಬರ್ಸ್ ಸೊ ಮೊಕ್ಕಲೇನೆ ವೇದಿಕೆಗೆ ಇರ್ಲಿತ್ತದೆ ಗೌರವಿಸುವ ಅಂಚಿನ ಸಂದರ್ಭ ಅಂಚಾದೆ ಬಡವುದ ಪೊರ್ತಾನಾಗ ನಮ್ಮ ಪಜ್ಜೆ ಚೂರು ಬೇಗ ಬೇಗ ಇಪ್ಪುನಿಗೆ ಸ್ಟೆಪ್ಸ್ ಫಾಸ್ಟ್ ಅದೆಪ್ಪೋಗೆ ನಮ್ಮ ಅಂಚಾದೆ ಮೊಕ್ಕಳ ಪ್ರೀತಿಡೆ ರಿಕ್ವೆಸ್ಟ್ ಮಂತಂದಲೆ ದಯಮಲ್ತು ವೇದಿಕೆ ಬರುಡು ಅಂಚೆನೆ ನಮ್ಮ ಗೌರವಾಧ್ಯಕ್ಷರು ಬೊಕ್ಕ ಅಧ್ಯಕ್ಷರು ನಿಖಲ್ 2 ಜನ ಅಕ್ಲೇನು ಮಾನಾದಿಗೆ ಮನ್ಪೊಡು ವೇದಿಕೆ ಇಪ್ಪುನ ಅಕ್ಲಿಕ್ಕೆ ಏನೊಂದು ಏನಾಗ್ಲ ಪುದರ್ನ ಬೇಗ ಬೇಗಲೇ ತುಂಬೊಪ್ಪೆ ನಮ್ಮ ಸುನಿಲ್ ಕೆ ಕುಲಾಲ್ ದಯಮಲ್ತು ವೇದಿಕೆ ಬರುಡು ಜಾಯಿಂಟ್ ಸೆಕ್ರೆಟರಿ ಅವರಿಗೆ ವೇದಿಕೆ ಗೌರವಿಸುವಂದಿಲ್ಲ ಸುನಿಲ್ ನನ್ನ ಬಗ್ಗೆ ನಿಜವಾದ ಪನೋಡು ಈ ಒಂಜಿ ವೇದಿಕೆ ಎಂಕಲ್ ಪಾತಿರು ಅಂಡ ಪಿರಾವಡ್ದು ಮಲ್ಲ ಬೆರಿತಾಂಗಾರನ ಮಲ್ಲ ಕೈತಾಟಿಯರೇ ಕೊರಡು ಪ್ರತಿ ವರ್ಷಲ ಮಲ್ಲ ಮಟ್ಟದ ಸಹಕಾರ ಪೂರಲ ಇಂಚಿನ ಆವಡು ಪನ್ಪಿನಂಚಿನ ಒಂಜಿ ಮಲ್ಲ ಮನಸ್ಸುಗಾರನ ಸೊ ಅಂಚಿನ ಅವೊಂದು ಪನೊಂದು ವೇದಿಕೆ ಬರಡು ರೇಣುಕಾ ಸಾಲಿಯನ ದಯಮಲ್ತದು ಜೊತೆ ಖಜಾಂಜಿ ರೇಣುಕಾ ಸಾಲಿಯನ ವೇದಿಕೆ ಬರಡು ಅಂಚನೆ ರಘು ಆರ್ ಮೂಲ್ಯ ಚೇರ್ಮನ್ ಸೋಷಿಯೋ ಎಕನಾಮಿಕ್ ಕಮಿಟಿ ದಯಮಲ್ತ ಆರ್ಲ ವೇದಿಕೆ ಬರಡು ಅಂಚನೆ ಸುಕುಮಾರ್ ಸಾಲಿಯಾನ್ ಚೇರ್ಮನ್ ಮೆಂಬರ್ಶಿಪ್ ಕಮಿಟಿ ದಯಮಲ್ತಾರ್ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಜನೆ LR ಮೂಲ್ಯ ಅಮೂಲ್ಯ ಸಬ್ ಎಡಿಟರ್ ದಯಮಲ್ತ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಜನೆ ವೇಣುಗೋಪಾಲ್ ಕರ್ಕೇರ್ ಚೇರ್ಮನ್ ಯೂತ್ ವಿಂಗ್ ದಯಮಲ್ತಾರ್ ವೇದಿಕೆ ಬರಡು ಅಂಚನೆ ಮಕ್ಕಳು ಮಾತು ವೇದಿಕೆ ಬಂದಾಗ ನಮ್ಮ ಮಾತು ಒಂಚೂರು ಕೈ ತಾಟಿಲ್ನ ಕೊರಡೋದಕ್ಕೆ ಏನೊಂದಿಲ್ಲ ಅಂಚನೆ P ಶೇಖರ್ ಮೂಲ್ಯ ಸದಸ್ಯರು ದಯಮಲ್ತ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಉಮೇಶ್ ಎಂ ಬಂಗೀರ ಸೆಕ್ರೆಟರಿ ಬಿಲ್ಡಿಂಗ್ ಕಮಿಟಿದಾರು ದಯಮಲ್ತ ವೇದಿಕೆ ಬರೋಡಾರು ಅಂಚನೆ ಅಡ್ವೊಕೇಟ್ ಓಂನಾಥ್ ಮೂಲ್ಯ ಸದಸ್ಯರು ದಯಮಲ್ತ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಹರಿಯಪ್ಪ ಮೂಲ್ಯ ಸದಸ್ಯರು ಆರ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಅಂಚನೆ
ಗೌರವ ಮಲ್ತನಂಚಿನ ಅಧ್ಯಕ್ಷರನಕ್ಲೆ ಗೌರವ ಅಧ್ಯಕ್ಷರು ಮಾತ ಸೊಲ್ಮೆಲು ಅಂಚಿನ ನನ್ನ ದುಂಬಗೆ ಲೋಕಲ್ ಲೇಡೀಸ್ ಚೇರ್ಪರ್ಸನ್ಸ್ ಉಳ್ಳಿರು ಅಕ್ಲಿನ ವೇದಿಕೆ ಎತ್ತೆ ನಮ್ಮ ಗೌರವ ಮಲ್ಪ ಸೊ ಈ ಒಂಜಿ ಒಂದಿನ ನಡಪದ ಕೊರಡು ಒಂದು ನಮ್ಮ ಮಮತಾ ಕಡಕ್ಕೆ ಏನೊಂದಲ್ಲ ದಯಮಲ್ತಾರ ವೇದಿಕೆ ಇವತ್ತು ಮಮತಾ ಗುಜರಾನ್ ನಡಪಾದ ಕೊರಡು ಗೌರವ ಕಾರ್ಯಕ್ರಮ ನಂದು ಪನೊಂದು ವೇದಿಕೆ ಬರಡು ನಮ್ಮ ಚಂದ್ರಾವತಿ ಸಾಲಿಯಾನ್ ಮಿರರ್ ರೋಡ್ ಟು ವಿರಾರ್ ಲೋಕಲ್ ಕಮಿಟಿ ಲೇಡೀಸ್ ಚೇರ್ಪರ್ಸನ್ ದಯಮಲ್ತು ಅರ್ನ ಪರವಾದ ಪ್ರಮೀಳಾ ಬಂಜನ್ ದಯಮಲ್ತದೆ ಸೆಕ್ರೆಟರಿ ಆರು ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದಲ್ಲ ಅಂಚನೆ ಆಶಾಲತಾ ಕುಲಾಲ್ ಚರ್ಚ್ ಗೇಟ್ ಟು ದೈಸರ್ ಲೋಕಲ್ ಕಮಿಟಿ ಲೇಡೀಸ್ ಚೇರ್ಪರ್ಸನ್ ದಯಮಲ್ತ ವೇದಿಕೆ ದಂಚಿಗೆ ಬರೋಡು ಆರು ಇಜ್ಜೇರ್ಂಡ ಆರತಿ ಪಿ ಸಾಲಿಯಾನ್ ಸೆಕ್ರೆಟರಿ ಆರತಿ ಕೆ ಸಾಲಿಯಾನ್ ಆರು ವೇದಿಕೆಗೆ ಬರೋದಕ್ಕೆ ಏನೊಂದಲ್ಲ ಅಂಚನೆ ಮಮತಾ ಎಸ್ ಕುಲಾಲ್ ನವಿ ಮುಂಬೈ ಲೋಕಲ್ ಕಮಿಟಿ ಲೇಡೀಸ್ ಚೇರ್ಪರ್ಸನ್ ದಯಮಲ್ತ ವೇದಿಕೆ ಬರೋಡು ಅಂಚನೆ ಕುಶಲ ಬಂಗೇರ ತಾನೆ ಕಸಾರ ಕಜ್ರತ್ ಭಿವಂಡಿ ಲೋಕಲ್ ಕಮಿಟಿ ಲೇಡೀಸ್ ಚೇರ್ಪರ್ಸನ್ ದಯಮಲ್ತದೆ ವೇದಿಕೆ ಬರೋದಕ್ಕೆ ಏನೊಂದಲ್ಲ ಲೋಕಲ್ ಲೇಡೀಸ್ ಚೇರ್ಪರ್ಸನ್ಸ್ ನಮ್ಮ ಲೋಕಲ್ ಕಮಿಟಿ ದಾಖಲೆನೆ ವೇದಿಕೆ ಹಿಡಿತೆ ಗೌರವಿಸೋದಿಲ್ಲ ಪ್ರತಿಯೊರಿನ ಪರಿಶ್ರಮ ಇತ್ತನ ಮಾತ್ರನೇ ಒಂಜಿ ಕಮಿಟಿ ಆದಿಪ್ಪು ಒಂಜಿ ಸಂಘ ಆದಿಪ್ಪು ಎದುರು ಪೋಯರ ಸಾಧ್ಯ ಅಂಚಾದ ಮುಕ್ಕಲ ಮಾತಿರ್ನಲ್ಲ ಮಲ್ಲ ಮಟ್ಟದ ಪರಿಶ್ರಮ ಸಹಕಾರ ಇನ್ನಿತ್ತ ದಿನ ನಮ್ಮ ಸಮಾಜದ ತೋಜೊಂದೊಂದೊಂದು ಪನೊಂದು ಎಸ್ ಸೊಲ್ಮೆಲು ಮಮತಾ ಕೈರೇಗಲ ಅಂಚನೆ ನನ್ನ ದುಂಬಗೆ ವೇದಿಕೆ ಬರಡು ನಮ್ಮ ಕರ್ನಾಟಕ ಮಲ್ಲ ಒಂದೇತ ರಿಪೋರ್ಟರ್ ಐನಂಚಿನ ದಯಮಲ್ತ ವೇದಿಕೆ ಬರಡು ಸರ್ ದಿನೇಶ್ ಕುಲಾಲ್ ದಯಮಲ್ತ ವೇದಿಕೆ ಬರಡು ಕರಿನ ವರ್ಷಲ ಕಾರ್ಯಕ್ರಮ ಅನಾಗ ನಮ್ಮೊಟ್ಟಿಗೂ ಜೊತೆ ಸೇರಿದ ಇಂಚೆ ಪೋಡು ಒಂದು ಪಂದು ಕೊಡ್ತೀರಿ ಅಂಚನೆ ಪ್ರತಿ ಸಾರಿಲ ನಮ್ಮ ಕಾರ್ಯಕ್ರಮದ ಪಿರಾವಡು ಸಹಕಾರನ ಕೊರೊಂದಿಪ್ಪನಾರು ಕುಲಾಲ ಸಮಾಜ ಅವಳ ವಿಶೇಷವಾದ ಕುಲಾಲ ಸಮಾಜದ ಪೂರ ಕಾರ್ಯಕ್ರಮ ಮಾಡ್ಲಾರ ನಯನಂಚಿನ ಸಹಕಾರ ಇಪ್ಪುಂಡು ಶ್ರೀಯುತ ದಿನೇಶ್ ಕುಲಾಲ್ ಅವ್ರ ವೇದಿಕೆ ಬರಡು ನಮ್ಮ ಅಧ್ಯಕ್ಷರನ್ನ ಕುಲದ ಮಲ್ತದೆ ನಿಕ್ಕಲು ಒಂಚೂರು ಎದುರು ಬರ್ತದಾರೆ ಗೌರವಿಸೋಡೋದಕ್ಕೆ ಏನೊಂದಿಲ್ಲ ಮುಂಬೈ ನ್ಯೂಸ್ ಒಂದೇತ ವಾಣಿ ಮೇಡಮ್ ಒಲ್ಲೆರ ಮಿಸ್ಟರ್ ವಾಣಿ ಜಯರಾಮ್ ಮೂಲ್ಯ ಉಳ್ಳೇರು ದಯಮಲ್ತಾರ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಜಯರಾಮ್ ಪೂಜಾರಿ ಸರ್ ಬಲ್ಲಿ ಸರ್ ಸರಿನ ವೇದಿಕೆ ಎತ್ಕೊಳೋದಿಲ್ಲ ಈ ಗೌರವನ ಸ್ವೀಕಾರ ಮಲ್ಪಡು ಉದಯವಾಣಿದ ಈಶ್ವರ ಐಲ್ ಆರ್ಲ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಈ ವೇದಿಕೆ ಒಂಜಾತ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಪುಂಡು ಪನ್ನಗ ಐಕ್ಯ ನಿರ್ದೇಶನ ಮಲ್ಪುನಾರು ನೃತ್ಯ ದಿಪ್ಪು ಈ ರೀತಿಯ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ಈತ ವರ್ಷದ ದಿಂಚೆ ಮಂತು ಕೊರೊಂದಿರ್ಲೇರು ಶ್ರೀಯುತ ಸತೀಶ್ ದೇವಾಡಿಗ ಮುನ್ಕೂರು ದಯಮಲ್ದ ವೇದಿಕೆ ಬರೋಡು ಅರೆ ಒಂಜಿ ಮಲ್ಲ ಕೈತಾಟಿ ಕೊರಡು ನಮ್ಮ ಒಂಜೊಂಜಿ ಡಾನ್ಸ್ದ ಪದ್ಯ ದೀನಾಗಲ ಆತ ಸರ್ತಿ ನಲ್ತದ ದೋಷ್ಪೋಡು ಅಪ್ಪನ ಆತ ಬೆನ್ನಿ ಪೇರೆ ನಮ್ಮ ಒಂಜಿ ಲೇಸದ ಪಿರೋಡಂಚದ ಸತೀಶ್ ದೇವಾಡಿಗ ಮುನ್ಕೂರು ಅವರಿಗೆ ಈ ವೇದಿಕೆ ಗೌರವಿಸೋದಿಲ್ಲ ಅಂಚನೆ ಯಾನ ಬೊಂಬೈದ ಊರಿಗೂ ಬರೋಡ ಅನ್ಲ ಒಂದುವೇ ಜನ ಕಾರಣ ಅಂಚಾದ ಎನ್ನ ಮನಸ್ಸದ ಮಲ್ಲ ಕೈತಾಟಿಲ ನಮ್ಮ ಸತೀಶ್ ಅನ್ನಾಗ ಸಂದೊಂದು ಪನೊಂದುಲ್ಲೆ ಸೊಲ್ಮೆಲವನ್ನ ಇರ್ನ ಸಹಕಾರ ಇಂಚೆನೆ ನಮ್ಮೊಟ್ಟಿಗೆ ಏಪಗಲ ಇಪ್ಪಡಂದು ಪನೊಂದು ಲೇಸಿನ ತುಂಬುಕೊನೊಂದಿಲ್ಲ ಅಂಚನೆ ಇನ್ನಿತ ಈ ಒಂಜಿ ಲೇಸು ಎಸ್ ಇನ್ನಿತ ಈ ಲೇಸ್ ಪೊರ್ಲಾವಡಂಡ ಈ ಒಂಜಿ ಸಭಾಂಗಣದ ವ್ಯವಸ್ಥೆ ಅವಡು ಆ ವ್ಯವಸ್ಥೆಗೆ ಒಂಜಾತ ಜನತ ಸಹಕಾರ ಇತ್ತನ ಮಾತ್ರ ಈ ಲೇಸ್ ಎದುರು ಪೋಯರ ಸಾಧ್ಯ ಅಂಚಾದ ಈ ಸಭಾಂಗಣದ ವ್ಯವಸ್ಥೆಗೆ ಸಹಕಾರ ಕೊರನಕ್ಲು ಅಕ್ಲಿನ ವೇದಿಕೆಯಲ್ಲಿ ಎತ್ತೊಂದುಲ್ಲೆ ಶ್ರೀಯುತ ಗಿರೀಶ್ ಸಾಲಿಯಾನ್ ಮಲ್ಲಮಟ್ಟದ ಸಹಕಾರ ಅಂಚನೆ ಸೂರಜ್ ಹಂಡೇಲ್ ಅರ್ನ ಮಲ್ಲಮಟ್ಟದ ಸಹಕಾರವನ್ನು ಅಂಚನೆ ಸುಂದರ್ ಮೂಲ್ಯ ಮುಕ್ಕಲು ಮೂಜಿ ಜನ ನಮ್ಮ ಹಾಲದ ರೆಂಟಿನ ಸ್ಪಾನ್ಸರ್ ಮಲ್ದೇರು ಸೊ ಅಂಚದ ಮಲ್ಲ ಕೈತಾಟಿ ಕೊರೋಡು ಅಕ್ಲಿಗೆ ಅಕಲ ವಿತ್ ಫ್ಯಾಮಿಲಿ
ಅಕಲ್ನ ಕುಟುಂಬ ಸಮೇತರಾದ ವೇದಿಕೆ ಬರಡು ಈ ಗೌರವನ ಕುಟುಂಬ ಸಮೇತ ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಪ್ಲೀಸ್. ಎಸ್ ಗಿರೀಶ್ ಸಾಲ್ಯಾನ್ ಅಂಚನೆ ಸೂರಜ್ ಹಂಡೇಲ್ ಅಂಚನೆ ಸುಂದರ್ ಮೂಲ್ಯ ಮುಕಲ ಮೂಜಿ ಜನತಾ ಫ್ಯಾಮಿಲಿ ಒಟ್ಟಿಗೂ ಜೊತೆಯಾದ ಸ್ವೀಕಾರ ಮನ್ಪುಗ ದಾಯನಕ್ಕೆ ಎನ್ನಗ ಈ ಹಾಲ್ದ ಸ್ಪಾನ್ಸರ್ಶಿಪ್ ದಾದೊಂಡು ರೆಂಟ್ದ ಐನಕಲ್ ಮೂಜನ ಜೊತೆಯಾದ ಮಲ್ದೇರಿ ಅಂಚಾದ ಜೊತೆಯಾದೆ ನಮ್ಮ ಅಕಲಿನ ಗೌರವ ಮಲ್ಪುಗ ಅಕಲ ಫ್ಯಾಮಿಲಿ ದಯಮಲ್ತ ಜೊತೆ ಆಡೋದಕ್ಕೆ ಏನೊಂದಿಲ್ಲ. ದಯಮಂಡ ಏನು ಪಂಡೆ ಕಡೆ ಸಮಯ ಇಜ್ಜಿ ಸಮಯ ಬಲ್ತೊಂದುಂಡು ನನ್ನ ರಾಯರ ಸುರು ಮಂತರ ನಮ್ಮ ಪೂರ ಮುಲ್ಪ ರಾವಡ ಹಾಪುಂಡು ಅದಕ್ಕೋಸ್ಕರ ನಿಖಲು ಮಾತಿರಲ್ಲ ಆಯ್ನದ ಬೇಗ ವೇದಿಕೆ ಬರಡು ಇದು ವೇದಿಕೆಡು ಹಾಲ್ದ ರೆಂಟ್ ಸ್ಪಾನ್ಸರ್ ಮಂತ್ರ ಅಂಚನ ಗಿರೀಶ್ ಸಾಲಿಯಾನ್ ಅಂಚನೆ ಸೂರಜ್ ಹಂಡೇಲ್ ಅಂಚನೆ ಸುಂದರ್ ಮೂಲ್ಯ ಮುಕುಲ್ನ ಮೂಜಿ ಜನತಾ ಗೌರವ ಸಮರ್ಪಣೆ ಹೊಂದುಂಡು. ಎಸ್ ಸೊಲ್ಮೆಲು ಅಂಚನೆ ಇನಿ ಭೋಜನದ ವ್ಯವಸ್ಥೆ ಬಂಜಿದ ಬಡೋಪನ ಪುನಃ ಬಾರಿ ಕುಟ್ಟೊಂದುಂಡು ಅವು ತೋಜೊಂದುಂಡು ಪ್ರತಿಯೊಂದು ಮೋನೆಡ್ಲ ಅಂಚಾದ ಅನ್ನದಾನದ ವ್ಯವಸ್ಥೆ ದಾದೊಂಡು ಭೋಜನದ ವ್ಯವಸ್ಥೆ ಐನೇ ಸ್ಪಾನ್ಸರ್ ಮಂತನಕಲಿ ಮಧ್ಯಾಹ್ನದ ವನಸ್ಸು ಅಂಚನೆ ರಟ್ಟು ಪುರ್ತದ ಬ್ರೇಕ್ಫಾಸ್ಟ್ ಉಂಡು. ಪ್ರವೀಣ್ ಮೂಲ್ಯ ದಯಮಲ್ದ ವೇದಿಕೆ ಬರಡು ಅಂಚನೆ ಕೃಷ್ಣ ಹಾಂಡ ಸಂಜೀವ ಎನ್ ಬಂಗೇರ ಅಂಚನೆ ನಟೇಶ್ ಬಂಗೇರ ಮುಕುಲು 4 ಜನ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಅಧ್ಯಕ್ಷರ ನಕಲ್ ದಯಮಲ್ತ ಎದುರಂತು ಮುಕ್ಳಿಗೆ ಗೌರವಿಸೋದಕ್ಕೆ ಏನೊಂದಿಲ್ಲ. ಪ್ರವೀಣ್ ಮೂಲ್ಯ ಕೃಷ್ಣ ಹಾಂಡ ಸಂಜೀವ ಎನ್ ಬಂಗೇರ ನಟೇಶ್ ಬಂಗೇರ ಮುಕುಲು ದಯಮಲ್ತದ ವೇದಿಕೆ ಗೌರವವನ್ನು ಸ್ವೀಕಾರ ಮಲ್ಪಡು. ಭೋಜನದ ವ್ಯವಸ್ಥೆ ಪನ್ನಾಗ ಒಂಜಿ ಲೇಸದ ಮುಖ್ಯವಾಯಿನ ಅಂಚಿನ ಒಂಜಿ ಅಂಶ ಅಂಚಾದ ನಿಖಲು ದೇವರ ಕೊರನಂಚಿನ ರಡ್ಡು ಕೈಟ್ ಗಟ್ಟಿಡು ಬೊಟ್ಟಿಯಾರನ್ನ ಮನಸ್ಸಿಗೆ ಸಾರ್ಥಕ ಆಪುಂಡು ನಕಲು ವಿತ್ ಫ್ಯಾಮಿಲಿ ಈ ಒಂಜಿ ಗೌರವವನ್ನು ತೆತ್ತು ನೋಡೋದಕ್ಕೆ ಏನೊಂದಿಲ್ಲ. ಥ್ಯಾಂಕ್ ಯು ಪ್ರವೀಣ್ ಮೂಲ್ಯ ಅಂಚನೆ ಕೃಷ್ಣ ಹಾಂಡ ಅಂಚನೆ ಸಂಜೀವ ಎನ್ ಬಂಗೇರ ನಟೇಶ್ ಬಂಗೇರ. ಓಕೆ ಅಂಚನೆ ಇನ್ನಿತ ಈ ಲೇಸದ ಪಿರೌಡು ನಮಕ್ ಕಾಸದ ಮೂಲಕ ಬೆರಿತ ಅಂಗ ಕೊರೋನಾಕಲ್ ಡೋನರ್ಸ್ ಉಳ್ಳಿರ ಅಕಲ್ನ ಪುದರ್ನ ನಮ್ಮ ಲೆಪ್ಪುವ ಅಕಲ್ ದಯಮಲ್ತ ವೇದಿಕೆ ಬರ್ತದೆ. ಎಸ್ ಅಕಲ ಪುದರ್ನ ಲೆಪ್ಪುವ ಅಕಲ್ ಸಮಯದ ಅಭಾವ ಉಂಡು ನಮ್ಮಡ ಏನು ಫಂಡೆ ಕಡೆ ಇತ್ತೆ ನನ್ನ ರಾಯರ ಸುರುಮನ್ ಪುಡೊಂದು ಅಂಚಾದ ಅಕಲ್ನ ಪುದರ್ನ ಲೆಪ್ಪುವ ನಮ್ಮ ಕೈ ತಾಟಿಟ್ಟು ಅಕಲೇನೆ ಗೌರವ ಮಲ್ಪುಗ ಅಂದ ಪಂದಕ್ಕೆ ಏನೊಂದಲೆ. ಎಸ್ CMM Ladies Wing Uday Shailika Attawar Jagdish Pramila Bantwal CMM UAS CMM Ladies Wing 30,000 Uday Shailika Attawar 10,000 Jagdish Pramila Bantwal 10,000 CMM UAS 19,000 Dayanand Priya Mulya 15,000 Sundar Kulal 15,000 Ratnakar Indira Banjan 15,000 Mahesh Manjula Salian 10,000 Revati Parmeshwar 10,000 Jayashila Mulya 10,000 Suraj Jyoti Handel 10,000 Shekhar Mulya 10,000 Sanjay Kundar 10,000 Pavitra Manish 10,000 Jairaj Salian 10,000 Ranjini Mulya Santosh Kulal 10,000 Chandrasekhar Kavita Handa 10,000 Ganesh Harinakshi Bangera 5,000 Harish Reshma Banjan 5,000 Naveen Bangera Cheda Nagar 5,000 Shashikala Krishna Mulya 5,000 Praveen Arunakshi Gujran 5,000 Vishwanath Mulya Kurla 5,000 Ganesh Vanita Karkera 5,000 Anand Pramoda Mulya 5,000 and Sunil K. Kulal Kanjurmarg 5,000. We thank all our donors for their contribution for this event. ಪೂರ್ಣಿರದ ರಡ್ಡು ಬಿನ್ನೇರ್ ಬೈದೇರು ಸತೀಶ್ ಮೂಲ್ಯ ಬೊಕ್ಕ ಪ್ರಶಾಂತ್ ಮೂಲ್ಯ ಆಗಲಿ ಸ್ಟೇಜ್ ಬತ್ತೊಂದು ಗೌರವ ಗೆತ್ತನು ಅಂತ ಕೇಳೋದಿಲ್ಲ. ಸತೀಶ್ ಮೂಲ್ಯ ಪ್ರಶಾಂತ್ ಮೂಲ್ಯ ಅಂಜನಿ ಎಂಗ್ಲ ನಾಟಕದ ಡೈರೆಕ್ಟರ್ ಧನಂಜಯ ಮೂಳೂರು ಮೇರ್ಲ ಒಂದು ಸ್ಟೇಜ್ ಬತ್ತು ಗೌರವ ಗೆತ್ತೋಣಿ ಅಂತ ಕೇಳೋದಿಲ್ಲ. ಮಕ್ಕಳು ಮೂಜು ಜನಗಳು ನಿಮ್ಮಲ್ಲ ಕೈ ತಾಟಿ ಬರೋದು ಕೃಷ್ಣನೇ ನಾನು ನಿಲ್ತಾರೆ ಬಲಗ ಕೃಷ್ಣನೇ ಸ್ಟೇಜ್ ಬತ್ತು ಗೌರವ ಗೆತ್ತೋಣಿ ಕೇಳೋದಿಲ್ಲ. ಅಂಚನೆ ಇನ್ನಿತ ಕ್ಯಾಟರಿಂಗ್ ಸರ್ವಿಸ್ ವ್ಯವಸ್ಥೆ ಮಲ್ತುಕೊಂಡಂಚಿನ ಶ್ರೀಯುತ ಗಣೇಶ್ ಕುಲಾಲ್ ಆರ್ ವೇದಿಕೆ ಬರೋದಕ್ಕೆ ಏನೊಂದಲ್ಲ. ಕ್ಯಾಟರಿಂಗ್ ಸರ್ವಿಸ್ ವ್ಯವಸ್ಥೆದ ಗಣೇಶ್ ಕುಲಾಲ್ ದಯಮಲ್ತ ವೇದಿಕೆ ಬರೋದಕ್ಕೆ ಏನೊಂದಲ್ಲ. ವಾಮನ್ ಸ್ಟೇಜ್ ಬರೋಡು ವಾಮನ್ ಸ್ಟೇಜ್ ಬತ್ತ ಗೌರವ ಗೆತ್ತೋಣಕ್ಕೆ ಏನೊಂದಿಲ್ಲ. ಹೆಂಗೆ ಇನ್ವಿಟೇಷನ್ ಪೂರ ಪತ್ರಕರ್ತೆ ಯಾರು ಪೂರ ಮಲ್ತು ಬರ್ತಾರೆ ಹೆಂಗೆ ಬತ್ತು ಗೌರವ ಗೆತ್ತೋಣ.
I request our dance choreographer Sonil sir to please come on the dais. Requesting our choreographer Mr. Sonil sir to please come on the stage. ಎಂಗ್ಲ ಇನ್ನಿತ್ತ ಕ್ಯಾಟರ್ಸ್ದ ಗಣೇಶನ್ನಿ ಸ್ಟೇಜ್ ಬತ್ತು ಗೌರವ ತೊಗೊಂಡು ಏನಂದಿಲ್ಲ ಸೊಲ್ಮೆಲು ಗೌರವ ಸ್ವೀಕಾರ ಮಲ್ತಿನಕ್ಲಿಗೆ ಅಂಚನೆ ಹಾಕ್ಲೇನೆ ಗೌರವ ಮಲ್ತಿನಕ್ಲಿಗೆ ನನ್ನ ದುಂಬಗೆ ನಮ್ಮ ಲೋಕಲ್ ಲೇಡೀಸ್ ಚೇರ್ಪರ್ಸನ್ ಮಲ್ಲಿಕಾ ಎಸ್ ಮೌಲ್ಯ ದಯಮಲ್ದ ವೇದಿಕೆಗೆ ಹೊರಡು ಒಂಚು ರಡ್ಡು ಪಾತ್ರೆಡು ಬಂದಕ್ಕೆ ಏನೊಂದಿಲ್ಲ. ಅಶೋಕ್ ಬನ್ಯಾನ್ ವೈದ್ಯರು ಆರ್ಲ ಸ್ಟೇಜ್ ಬತ್ತು ನೀವು ಗೌರವ ಮಾಡ್ಕೊಂಡಲ್ಲ. ಅಶೋಕ್ ಬನ್ಯಾನ್. ಮಾತೆರೆಗ್ಲ ನಮಸ್ಕಾರ. ಚಾವಡಿ ಕುಲ್ದಿನ ಎನ್ನ ಗಣ್ಯರೆಗು ಬೊಕ ಎದುರುಡು ಕುಲ್ದಿನ ಎನ್ನ ಮೋಕೆದ ಕುಲಾಲ ಬಾಂಧವೇರೆಗು ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆಲ್ ಇನ್ನಿತ ಕಾರ್ಯಕ್ರಮಗೂ ಬೈದಿನ ಮಾತ ಕುಲಾಲ ಬಾಂಧವೇರೆಗು ಎನ್ನ ವಿನಂತಿ ಬಯ್ಯ ಮೊಟ್ಟ ಪ್ರೋಗ್ರಾಮ್ಗಳಿಗೂ ಕುಳ್ಳುದು ಸಹಕಾರ ಕೊರ್ದು ಪಂದುಕೆ ಏನೊಂದುಲ್ಲೆ. ನಮ್ಮ CMM ಕಮಿಟಿದ ಮಹಿಳಾ ವಿಭಾಗದ ಮಾತ ಮೆಂಬರ್ಸ್ ನಕ್ಲೆಗ್ ಎನ್ನ ಹೃದಯಪೂರ್ವಕ ಧನ್ಯವಾದ. ಥ್ಯಾಂಕ್ ಯು. ಸೊಲ್ಮೆಲು ಅಂಚನೆ ಯಾನೊಂಜಿ ವಿನಂತಿನ ಒಂತೊಂದುಲ್ಲ ಎನ್ನ ಎದುರು ಸೇರಿದ ನಂಚಿನ ಮಾತ ಬಾಂಧವ್ಯರ ದಾದಂದಕ್ಕೆ ಎನ್ನಾಗ ನಾನೊಂಜಿ ಐನು ಬುಣ್ಣೊಂಜಿ ಎನ್ಮ ನಿಮಿಷದಲ್ಲ ಈ ಸಭಾ ಕಾರ್ಯಕ್ರಮ ಮುಗಿಪುವ ಐದು ಬೊಕ್ಕ ನಮ್ಮ ಒಟ್ಟಿಗೆ ಮನಸ್ಸು ಮನ್ಪುಗಾವೆ ಬೊಕ್ಕ ನಿಖಿಲ್ ಎದುರು ಬಂದು ಹಿಂಗೆ ಬೇಜಾರಪ್ಪ ಐಕೋಸ್ಕರ ಅಂಚನೆ ನನ್ನ ದುಂಬಗ ಒಂಜಿ ರಡ್ಡು ಎಸ್ ಅಂಚನೆ ನನ್ನ ದುಂಬಗು ವೇದಿಕೆಡು ಪಾತ್ರ ಪಟ್ಟಣರಿಗೋಸ್ಕರ ವೇದಿಕೆ ಬರೋಣದು ಶ್ರೀಯುತ ಆನಂದ್ ಕುಲಾಲ್ ಬೆರಡಕ್ಕೆ ಏನೊಂದಿಲ್ಲ. ವೇದಿಕೆ ಕೊಲ್ತಿನ ಮಾತ್ರೆಗಳ ಒಂಜೇ ವಾಕ್ಯ ನಾನು ಸೊಲ್ಲುವಿನ ಸಂದಂದು ಅಂಚನೆ ಎದುರು ಕೊಲ್ತಿನ ಎನ್ನ ಕುಲಾಲ ಬಾಂಧವ್ಯಗಳ ಎನ್ನ ನಮಸ್ಕಾರ ಮಲ್ತೊಂದು ನಮ್ಮ ಮಾತ 4 ರೀಸನ್ದ ಮಾತ ಗೆಟ್ ಟುಗೆದರ್ ಪ್ರೋಗ್ರಾಮ್ ಭಾರಿ ಪೊರ್ಲು ನಡತಂಡು ಭಾರಿ ಶೋಕಾಂಡು ಅಂಚೆ ನಾನು ಒರಿದಿನಿ ನಮ್ಮ ಚರ್ಚ್ ಗೇಟ್ ದೈಸರ್ದ ಒಂಜಿ ಪ್ರೋಗ್ರಾಮ್ ಅವು ಎಲ್ಲ ಜನವರಿ 5 ತಾರೀಕಿಗೆ ನಂದದೀಪ ಹೈಸ್ಕೂಲ್ಡು ಗೊರೆಗಾಂವ್ ಈಸ್ಟ್ಡು ಭಾರಿ ಪೊರ್ಲು ನಡಪಂಡು ಐಕ್ ನಿಖಲ ಪೂರ ಸರ್ವ ಸಹಕಾರ ನಿಖಲು ಮಾತೆರ್ಲ ಬತ್ತದ ಇನ್ನು ಪೊರ್ಲುಡು ಯಶಸ್ವಿ ಮಲ್ತೆ ಕೊರಡು ಪಣದು ಯಾನು ಚರ್ಚ್ ಗೇಟ್ ದೈಸರ್ ಲೋಕಲ್ ಕಮಿಟಿ ಬೊಕ್ಕ ಎಂಕಲ ಸದಸ್ಯರ ಪರವಾದ ಮಾತ್ರ ನಿಖಲ ಕೈ ಮುಗಿದಕ್ಕೆ ನಮಸ್ಕಾರ. ಎಸ್ ಪೂರೇ ನಮ್ಮನೆಲ್ಲ ತೆಲಿಗೆ ಬಿಟ್ಟಾರೆ ಭಾರಿ ಖುಷಿ ಅಣ್ಣಂಕ್ಲಿಗೆ ಪನೊಂದು ಖಂಡಿತವಾದ ನಮ್ಮ ಮಾತು ಒಟ್ಟು ಸೇರಿಗಾಲ್ ಬಂದು ಪನೊಂದು ನನ್ನ ದುಂಬಗ ವೇದಿಕೆ ಬರಡು ಶ್ರೀಯುತ ಶಂಕರ್ ವೈಮೂಲ್ಯ. ಸೊ ಇನ್ನಿತ್ತ ದಿನ ಅರ್ನ ಪಾತ್ರನ ಪಟ್ಟ ನೋಡು ಪಂದಕ್ಕೆ ಅನ್ನೋದಿಲ್ಲ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ವೀರನಾರಾಯಣ ದೇವರನ್ನ ಕುಲದೇವರ ವೀರದೇವರನ್ನ ಪಾದಸ್ಪರ್ಶನೆ ಮಲ್ತೊಂದು ಎಂಕಲ್ನ ಆರಾಧ್ಯ ದೈವ ಎನ್ನ ಮುನ್ಕೊರ್ದ ದುರ್ಗಾ ಪರಮೇಶ್ವರನ ನೆನೆತೊಂದು ಲೋಕನಾಯಕಿ ಆಯ್ನಂಚಿನ ನರೇಂದ್ರ ಮೋದಿನ ಫೋಟೋ ನಮ್ಮ ಎದುರುಡುಂಡು ಅರೆಗೆ ಮುಲ್ತುದೆ ನಮನ ಮಲ್ತೊಂದು ದೇಶ ನಡಪನ ಏತ್ ಬಂಗನ ಆತೆ ಸಂಘ ನಡಪನ ಆತೆ ಬಂಗ ಈ ಸಂಘದ ಇನ್ನು ಉಸ್ತುವಾರಿ ಪತ್ತೊಂದು ಪಾಸ್ಟ್ ಈಸ್ ಪಾಸ್ಟ್ಗೆ ಪಾಸ್ಟ್ ಆತನ ಪ್ರಮುಖ ನೆನೆಪುಂಡು ಇತಿಹಾಸಡುಂಡು ಆ ಇತಿಹಾಸ ನಮ್ಮ ಪ್ರತಿ ಸಮಾರೋಹ ಪಣವೊಂದಿಲ್ಲ ಆ್ಯಂಡ್ ಪ್ರೆಸೆಂಟ್ ಇಸ್ ಇಂಪಾರ್ಟೆಂಟ್. ಈ ಪ್ರೆಸೆಂಟನ್ನು ಎಡ್ಡ ರೀತಿಯ
ನಡಪತ್ತು ಒಪ್ಪಿಂచిన ನಮ್ಮ ಸಂಘದ ಅಧ್ಯಕ್ಷರನ್ನ ರಘುವೇ ಮೂಲ್ಯರೇ, ಅಂಚನೆ ಆರ್ನ ಪೂರ ಕಮಿಟಿ ಮೆಂಬರ್ರೆ, ಒತ್ತುಗುರ್ಕರ್ರೆ, ಜನರಲ್ ಸೆಕ್ರೆಟರಿ, ಅಂಚನೆ ಲೋಕಲ್ ಕಮಿಟಿದ ಪೂರ ಕಾರ್ಯಾಧ್ಯಕ್ಷರೇ, ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷರೇ, ಅಂಚನೆ ಸ್ಥಳೀಯ ಸಮಿತಿದ ಡೈನಾಮಿಕ್ ಲೀಡರ್ ಪನ್ನಲ್ಲಿ ಸಂಜೀವ್ ಬಂಗೇರ್ ಆರಮಿದ ದೊಡ್ಡ ಪನ್ಪ ಬೊಕ್ಕಾಯನು ಸಂಜೀವ್ ಬಂಗೇರ್ರೆ, ಅಂಚನೆ ನಮ್ಮ ಮುಖ್ಯ ಅತಿಥಿಯಾದ 13 ಜನ ತೈನಿ ಪುದಾರುಂಡು. 13 ಜನತ ಪುದಾರ್ ಭಾರಿ ಮಲ್ಲ ಮಟ್ಟಡೆ ಉಂಡು. ದೇಪಂಡ ಒರಿಯ ಪುದಾರ್ ಪಂಡ ಒರಿಯ ಬೇಜಾರ ಪಣ ಮಾತ ಅತಿಥಿ ಗಣ್ಯರೇ ನಿಕಲೆ ಮಾತ್ರೆಗಳ ಯಾನು ಋಢಸ್ಪತ್ಯದ ವಂದನೆ ಮಲ್ತೊಂದು ಎದುರು ಕುಲ್ತಿಂಚಿನ ಮಾತ ಸಮಾಜ ಬಾಂಧವರೇ, ಭಾರಿ ಪೊರ್ಲ ಗಂಟದ ಸಮಾರಂಭ ಅಂಡ ಎಂಕ್ ತೂಯಿನೇನು ತೂವಡ ಆಪುಂಡು ಎಲ್ಲ ಎಂಕ್ ನಿರ್ನಲ ಮಲ್ಲೆಜ್ಜಿ ತೂಯಿನೇನು ತೂಪನೋಡ ಆಪುಂಡು. ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂ ಗಮಯ. ನಮ್ಮ ವಾ ಸಂಸ್ಕೃತಿ ಉಲ್ಲಣ ಆ ಸಂಸ್ಕೃತಿ ನಮ್ಮ ಮಲ್ತೊಂದು ಪೋತಿಜ ಮಸ್ತ್ ಬೇಜ ಸಂಬಂಧಿ ಪಂಡ ಮಸ್ತ್ ಪೋಕ ಎಡ್ಡೆ ಆತಂದು ಮಸ್ತ್ ಬೇಜ ಬಂದಾಗ ಆ ಭಕ್ತಿ ನಮ್ಮನ ಸಂಸ್ಕೃತಿ ಅಂಚೆ ಇಜ್ಜಿ ದಯದೇದು ಮೆತ್ತದ ಪ್ರೋಗ್ರಾಮ್ಗೂ ಮೂಲತ ಸ್ಥಳೀಯ ಸಮಿತಿಯಾಗ ರಿಕ್ವೆಸ್ಟ್ ಮಲ್ಪನು ಮಿತ್ ಧ್ಯಾನದಿಲ್ಲ. ನಮ್ಮ ಯಾನು ಪಾತ್ರೆ ಬಣ್ಣ ಮಸ್ತ್ ಉಂಡು, ಪಾತ್ರೆ ಮಸ್ತ್ ಪೋಪುಜಿ ನಮ್ಮ ಈತೆ ಬನ್ಪಿನ ಮಣ್ಣಾಗ ಸನಾತನ ಹಿಂದೂ ಧರ್ಮ ಅಳಿಯೊಂದು ಬರೋದುಂಡು. ಆ ಸನಾತನ ಹಿಂದೂ ಧರ್ಮ ಅಳಿಯೋ ಒರಿಪುಣ್ಣ ಅಂಡ ನಮ್ಮ ಇಲ್ಲದ ಅಪ್ಪೆಲ್ಲು ಅವೇನು ದುಂಪೋಡು ಜೋಕುಲೆಗ್ ನಮ್ಮ ಕಲ್ಚರ್ನ ಕಲ್ಪೋಡು. ಆ ಜೋಕುಲೆ ಕಲ್ಚರ್ ಕಲ್ಪಣ್ಣ ಅಂಡ ಆ ಜೋಕುಲು ದುಂಬರ್ಪ ಮೊಬೈಲ್ ಒಂಚೂರು ಬರಕಿದ್ದು ದಯದೀದು ದಿನಪತ್ರಿಕೆ ಓದನ್ನ ಅಭ್ಯಾಸ ಮಲ್ಪಲೆ ನಮ್ಮ ಪಿರಾಡ್ದು ಹೆಚ್ಚು ಪಿರಾಪಣತ್ತು ದುಂಬರ್ಕ ದಿನಪತ್ರಿಕೆನ ಓದೋದು ಆಪುಂಡು ಏನು ಆಪುಂಡು ನಂಗೆ ಗೊತ್ತುಬೋಡು. ನಮ್ಮ ಖಾಲಿ ವಾಟ್ಸಪ್ ಚಾಟ್ ಮಲ್ತು ಕುಲ್ನ ಒಂಚೂರು ಬರಗಿದೇಲೆಂದು ಅಪ್ಪೆಲ್ಲು ನಮ್ಮ ಜೋಕುಲೆಗೆ ಪನೋಡು. ಸನಾತನ ಹಿಂದೂ ಧರ್ಮದ ಒರಿಯುಗಾತ್ರ ನಮ್ಮ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಒಟ್ಟುಗೋದು ಒಂಜೇ ಜಾತಿ ಒಂಜೇ ಮತ ಪಂದು ಮಾತ ಜನಗಳು ಒಟ್ಟುಬಾರ್ದು ಐಟೇಟೆ ಆಂದೋಲನ ನಡ್ತೊಂದುಂಡು. ನಿಗಲೆ ಆ ಪುಂಚಿನ ಅಭಿಪ್ರಾಯ ಕನ್ನಾರ ತೋಂದುಂಡು ಇನ್ನು ಬಾಂಗ್ಲಾದೇಶದ ದಾದಾತನಂದು ಇಸ್ಕೊಂದ ಅಧ್ಯಕ್ಷರು ಆಯ್ತು ಅರ್ಚಕರನ್ನು ಅರೆಸ್ಟ್ ಮಲ್ತದ್ದು ಅರೇನು ಚಿತ್ರಹಿಂಸೆ ಕೊರಂದುಲ್ಲೇರು ಇನಿ ಬೊಕ್ಕೊಂಜಿ ಆಯ್ತ ಅರ್ಚಕರಲ್ಲ ಅರೇನ್ಲ ಅರೆಸ್ಟ್ ಮಲ್ತಂದುಲ್ಲೇರು. ಒಂದೇ ಸ್ಥಿತಿ ದುಂಪೊಂಡ ನಮ್ಮ ಒರಿಜಿನಿ ಖಾಲಿ ಸನಾತನ ಹಿಂದೂ ಧರ್ಮದ ಹಿಂದೂ ರಾಷ್ಟ್ರ ಭಾರತ ದೇಶ ಮಾತ್ರ. ಈ ಭಾರತ ದೇಶದ ಪೊನ್ನಗಟ್ಟದ ಇನಿ ಹಿಂದೂ ಧರ್ಮ ಒರಿಯೋಡು ಬಂದು ನಮ್ಮ ಜನನಾಯಕನ ನರೇಂದ್ರ ಮೋದಿ ಏತ್ ಪ್ರಯತ್ನ ಮಲ್ಪಿರ ಆತ ನಮ್ಮಡ ಪ್ರಯತ್ನ ಆಪುಜಿ ದೇ ಬಣ್ಣ ನಮ್ಮ ಕುಲೆ ಬೇತೆ ಕಲ್ಲಡು ಸೇರಿದು ಮಾತ ನಮ್ಮ ಧರ್ಮನು ಹಾಲು ಮಲ್ತೊಂದಿಲ್ಲೇರು. ಪರಿಶ್ರಮ ಮಲ್ಪಡು ನಮ್ಮ ಪರಿಶ್ರಮ ಜೀವಿ ಶ್ರಮಜೀವಿ. ಆ ಶ್ರಮಜೀವಿ ನಮ್ಮ ಏಪಲ ನೆತ್ತ ಪ್ರಾಫಿಟಿಗೆ ಆಸೆ ಮಲ್ತಿನಕ್ಲತ್ತು ಅವೇನು ತೂನಾಗ ನಮ್ಮ ಎದು ತೋಜುವಂತೆ ಗಿರೀಶ್ KH ಆಂಗ್ಲ ಮಾಧ್ಯಮ ಶಾಲೆ ಮಲ್ಪನ ಆತ ಬಂಗ ಅಂಡಲ ಆಯ್ತ ಎಂಕ್ ತಿಕ್ಕುನುಪಿನ ಭರವಸೆ ಆಡೆತ್ತುಜಿ ಅಂಡ ಇನಿ ಮಲ್ಲ ಮಟ್ಟಗ ಬುಲೆಒಂದು ಪೋತು ಪಂಡ ಇನ್ನು ಐತ ಪ್ರಶಸ್ತಿನ ನಿಕಲ್ನ ಎದುರು ತಗೊಂಡು ಆ ಪ್ರಶಸ್ತಿಗೆ ದಿನ ಅವು ದೇಗ ನಮ್ಮ ಕುಲಾಲೇರ್ ಪಂಡು ನಂಗೆ ಮಸ್ತ್ ಗೌರವ ಪಂಡು ಆರು ಗಿರೀಶ್ ಪಂಡ ಆರು ಜೋಕಲೆ ಪೂರ ಕುಲಾಲೇರ್ ಪಂದು ಬಂದರಿಗೆ ನನ್ನ ಓಲು ಪಂಡ ಕುಲಾಲೇರ್ ಪಂಡ ನಂಗೆ ಒಂಜಿ ಹೆಮ್ಮೆ ಆಪಣ್ ಬಂದು ಇದಕ್ಕೆ ಪಣದುಲ್ಲೆ ಐಟ್ ಒಂಜಿ ಉಲ್ಲೇಖ ವೆಲ್ದೆ ಲಾಸ್ಟ್ಗೆ ಆಯ್ತ ವಿಷಯ ಒಂದು ವಿಷಯ ಪನ್ನಡ ಆಪಂಡು ಎಲ್ಲಂಜಿ ಮಾತಾಪಿತ ಗುರುದೇವ ಭವ ಹೃದಯ ಸ್ಪರ್ಶಿ ಕಾರ್ಯಕ್ರಮ ಶುರು ಮಲ್ದೇರು. ಈ ಮಾತಾಪಿತ ಗುರು ಹೃದಯ ಸ್ಪರ್ಶಿ ಪನ್ನೆಟ್ಟು ಒಂಚೂರು ಎಂಕ್ ನೆನಪು ಆಪಡು ನಮ್ಮ ಅಪ್ಪೆಮ್ಮೆ ನಮ್ಮನ ಅಪ್ಪೆಮ್ಮೆ ನಮ್ಮ ಏತು ಬಂಗೋಡು ತಾಂಕದೇರು ಅವೇನು ನಮ್ಮ ದಿವೊಂದುಲ್ಲನ ಅವೇನು ನಮ್ಮ ಅರ್ಥ ಮಲ್ತನೋಡು ಆಪುಂಡು ಅಪ್ಪೆ ಅಮ್ಮೆ ರಡ್ಡು ಪೊರ್ತು ಕನನಿರ್ದೆಪ್ಪೂರಿಗೆ ಒಂಜಿ ಮಗಲೇನು ದಾರೆ ಮಲ್ತು ಕೊರ್ದು ಪೋನಾಗ ಬೊಕ್ಕೊಂಜಿ ಮಗೆ ತನ್ನಡು ವಿಚಲಿತಾನಾಗ ಬಡ ಆಪುಂಡು ಎಂಕ್ಲೆ ಗೊತ್ತುಂಡು. ಒಂದು ಪಂಡ್ರೆ ಆಯ್ಜಿಂದ ಅಂಡ ನಮ್ಮ ತೆರಿತಾಜ ಅಂದ
ಸಭಾ ಕಾರ್ಯಕ್ರಮ ಅಗತ್ಯ ಲಜ್ಜಿ ನಮ್ಮ ದಿನೋಳು ಉಣ್ಪ ಒಂದು ಉಪವಾಸಗಳ ತೊಂದರೆ ಹೆಚ್ಚು ಬಂದಿದ ಪೂರ ಕರದು ಬಯ್ಯ ಲಾಯಕ್ ಬಡ ಆಪುನ್ ಆ ಅಪ್ಪೆ ಮಗ ನಮ್ಮ ಏನು ಗೊರ್ಪ ಮಗಳನ್ನ ದಾರೆ ಮಾಲ್ತು ಗೊರ್ಪ ಮಗಳು ಪಿರ ಬತ್ತದ ಅಪ್ಪೆ ಮಗನ ತೂಪೆರ ಮಗೆ ತನ್ನ ಬಡದಿ ಬತ್ತಿ ಬೊಕ್ಕ ಮಗೆ ಅಪ್ಪೆ ಮಗನ ತೂಪೆರ ಒಂದು ನಮ್ಮ ಸಮಾಜವುಳ್ಳ ಆ ಒಂದುಂಡು ದಯದೀದು ಅಪ್ಪೆಮ್ಮನ ಜೋಕೆಡ್ ತೂಲೆ ಇನ್ನು ಏರೆಗೆ ಅಪ್ಪೆ ಮೆಜ್ಜೆ ಅಕಲೆ ಆಯ್ತ ಕನ್ನಡದ ಅರ್ಥ ಆಪುನು ಬಡದಿ ಬತ್ತದ ಖಾಲಿ ದೊಡ್ಡದು ಆಸೆ ಕತ್ತಂದೆ ಬೇನೆ ನಂದು ತೆರಿಯೋಡು ಅದಾಗ ಬೇನೆ ತೆರೆದ ನಂಡ ಆಲ್ನ ಅಪ್ಪೆ ಮೇಲೆ ಲೆಕ್ಕನೆ ಆ ಇಲ್ಲಡ್ತಿನ ತಮ್ಮಲೆ ಮಾಮಿನ ಎಡ್ಡೆ ಮಾಲ್ ತೂಪಲು ಅಂಚನೆ ತಮ್ಮಲೆ ಮಾಮಿಗಳ ಒಂಜಿ ಪಾತ್ರ ಬಂಪೆ ಬತ್ತಿನ ಮಗಳೇನು ತನ್ನ ಮಗ ಪತ್ನ ಹುಸೇನು ತನ್ನ ಮಗಳಂದೇ ತುಯ್ಯಂದ ಆ ಮಗಳು ಏಪಲಣ್ಣಿ ಕಲೆಗೆ ದೂರ ಅಂತ ಇನ್ನು ಮಸ್ತದ ದೊಡ್ಡ ತುಂಡು ಇಲ್ಲಡ ಅಟ್ಟಿಲ್ ಮಲ್ ಕಮ್ಮಿ ಆತಂದು ಪಿದಾಯದು ಪಿದಾಯದ ಅಂತ ವಾಟರ್ ಕೊಡು ತಿನ್ಪ ರುಚಿ ಮಾತ ಪೋತುಂಡು ಜೋಕುಲೆಗೆ ಎಂಚ ಕಲ್ಪ ಅವ್ರನಿಗಳು ಅಡುಗೆ ಅಂಚದಪ್ಪನಾಗ ಹೆಚ್ಚಿನ ತಿನ್ನಸನ್ನು ಪಿದಾಯಕನಂದೆ ಲೇಟ್ ಅಲ್ಲ ನಮ್ಮಲ್ಲಜಿ ಒಂಜಿ ಅರ್ಧ ಒಂಜಿ ಗಂಟೆ ಅಡಿಗೆ ಮಾಪು ಅವಿನ ಮಲ್ತದು ಜೋಕುಲೆ ಕಲ್ಪದು ಆ ಜೋಕುಲೆಗೆ ದುಂಪನಾಗ ಅಕಲ್ ಕಣ್ಣಲ್ಲೇಡ್ ಹಾಕಲು ಎಂಚ ಮಲ್ಪಡ ತೆರಿಪಣ ಕೆಲಸ ನಮ್ಮ ಮಲ್ಪಡ ಹಾಕೊಂಡು ಒಂದು ಭಾರಿ ಅಗತ್ಯ ಉಂಟು ಏನು ಒಂಜಿ ಉಲ್ಲೇಖ ಯಾಕಡೆ ಗಿರೀಶನೇ ಬಂಡೇರು ಅಮೂಲ್ಯದ ಯಾನ್ಲ ಮೆಂಬರ್ ಅಮೂಲ್ಯಡ್ ಎನ್ನ ಮಗಕ್ಕೆ ಪ್ರೈಸ್ ತೆಗೆದುಂಡು ಎಂಗಲೇ ಗೊತ್ತುಂಡು ಆಂಡ ಗಿರೀಶನ್ನ ಈರ್ನ ಆಂಗ್ಲ ಮಾಧ್ಯಮದ ಒಂದು ಅರ್ಧ ಪೇಜ್ ಅಂಡ ಒಂದು ಅಡ್ವರ್ಟೈಸ್ಮೆಂಟ್ ಈ ಅಮೂಲ್ಯ ಕೊರ್ನಂಡ ಈರ್ನ ಈ ಆಂಗ್ಲ ಮಾಧ್ಯಮ ಶಾಲೆ ದೇಶ ವಿದೇಶಲ್ಲ ತಿರುವು ಪಂಪಿನ ಒಟ್ಟಿಗೆ ಈರಗೊಂಜಿ ಕಿಂಜ ಸಂದೇಶ ನಾನು ಪಡೊಂದುಲ್ಲೆ ಅಮೂಲ್ಯದ ಯಾನು ಮಾಜಿ ಸಂಪಾದಕ ಆಂಡ್ಲ ಅಮೂಲ್ಯ ಮಿತ್ತ ಆತೆ ಕಾಲೇಜ್ ಎಂಕೊಂಡು ಅವು ಆಲವರ ಏಪಲ ಬಿಡಾಯ ಯಾನು ದೇಪಿರ ಪೋತಿನ ಮಂಡ ನಿಕಲಿ ಪನ್ಪೆ ದೇಪಿರ ಪೋತಿನ ಮಂಡಗ ಎಂಕುಲೆ ಸ್ಟೇಜ್ ಕುಲ್ನತ್ತು ಅಣ್ಣ ನಿಕುಲಲ್ಲಿ ಬತ್ ಮೂಲು ಕುಲ್ಲೋಡು ಮುಲ್ತಾಗುಲು ಪಿರಾಗುಲುಂಡ ಮಾತ್ರ ಈ ಸಮಯ ತುಂಬ ಸಾಧ್ಯತೆ ಉಂಡು ಅಂಚನೆ ಎಂಕುಲು ಪಿರಾಗುಲ್ಲುವ ನಿಕುಲು ದುಂಬು ಬಲೆ ಅಂಚ ಆನಂದಂದಾಗಿ ಜವಾಬ್ದಾರಿ ಕೊಡ್ತೆ ಆನಂದನ್ನೇ ಅಡೆಗೆ ಜವಾಬ್ದಾರಿ ಯಾನೇ ಬಂದು ಕುಲ್ನತ್ತು ಆರ್ನ ಪಿರೋಜಾಕಲ್ಲಿ ಎಲ್ಲರ ಮೂಲ್ಯರು ಅರೇ ಕೋರೋಡು ಅವರ ದೊಕ್ಕ ಏತನತ್ತ ಕಮಿಟಿ ಇಲ್ಲರ ನಿಜ ಒಂಜಿ ಯಾನ್ ಪನ್ಪೇನಿ ಆನಂದನ್ನ ನೆಟ್ ಕೆಲಸ ಏರು ಮಲ್ಪೇರು ಹಾಕಲಿನ ಮಾತ್ರ ಕಮಿಟಿ ಬಾಡ್ಲೆ ಧನ್ಯವಾದ ದಯಾದೀದ್ ಪನ್ಪೇನಿಗಳಿಗೆ ಬೇತೆ ಹಾಕಲಿನ ಏರೆಲ್ಲ ಪಾಡೋಚಿ ಪಿದಾಯದ ಐನ್ ಲೋಕಲ್ಡ್ ಒಯಂಜನಕಂತ ಕುಲ್ಲಲಿ ಈ ಅಮೂಲ್ಯ ಲಾಯಕ್ ಸರಾಗವಾದ ಪೋಪ ಮನ್ನೆಗೆ ದಾದ ಸಂಶಯಪ್ಪ ಅಂಚನೆ ದಾನಿಲು ಮಸ್ತುಲ್ಲೇರು ಖಾಲಿ ಐನಾಜಂತ ಪದ ದಾನಿ ಪನ್ಪಿನತ್ತು ನಿಗುಲು ಮಾತೆಲ್ಲ ದಾನಿಲೆ ಇನ್ನು ಒಂಜಿ ಸಾರ ಕೊಡ್ತೀನಲ್ಲ ದಾನಿಯೇ 2 ಸಾವಿರ ಕೊಡ್ತೀನಿ ದಾನಿಯೇ 100 ರೂಪಾಯಿ ಕೊಡ್ತೀನಲ್ಲ ದಾನಿಯೇ ಬಚ್ಚದ ಅಂಗಡಿ ಕೆಲಸ ಮಾಡ್ತಿದ್ದು 5 ಸಾವಿರ ಕಂತು ಕೊಡ್ತೀನಲ್ಲ ಆಯಲ್ಲ ದಾನಿಯೇ ಅಂಚದಪ್ಪನಾಗ ದಾನಿಲು ಮಾತ ದಾನಿಲೆ ನಿಗುಲು ಮಾತಿರಲ್ಲ ಏರು ಸಂಘಗೂ ಕಾಸು ಕೊರಿಯರೆ ಬಾಕಿ ಉಂಡ ದಯದೀದು ನಿಕಲ್ನ ಅಲಿಲ ಸೇವೆ ಒಂಜಿ ಇಟ್ಟಿದೆ ಕಾಸಾಣ್ಲ ಸಂಘ ಬತ್ತಿಂದ ಯಾನ್ಲ ಸಂಘ ಕೊಡ್ತೇನೆ ಎಮ್ಮೆಣ್ಣಿಕಲೆಲ್ಲ ಪಾತ್ರ ನಿಕಲಿಗೆ ಧೈರ್ಯ ಬರ್ಪುಂಡು ಸಂಘ ಬರ ಧೈರ್ಯ ಹಾಪುಂಡು ಸಂಜೆ ಮೊನ್ನೆ ಒಂದು ವಿಷಯ ಬಂದಿರ ಕಡೆ ಎರಡನೇ ಕನದಿನಿ ಜಯಹಣ್ಣೆಂದು ಜಯಂಚನ್ಲ ಈ ಸಮಾಜ ಕಂತಿನಿ ಯಾನೆ ಕಂತಾರೆಗೆ ವೇದಿಕೆ ಹೊರಪಾದಿನಿ ಆರಿನಿ ಎಡ್ಮ 10 ವರ್ಷ ಉಂಟು ಇತ್ತಿತ್ತ ಕಿಂಜ ಲೆಕ್ಕನ ಆತಲಾಗಿ ದೀಪ ಬಣ್ಣ ಅಂಚಿನ ಖಜಾಂಗಿ ತಿಕ್ಕ ಅಂದು ಬಂದು ಪ್ಯಾನಿಗಳಿಗೆ ಅವೇನು ಪೂರ ಸರಿಯಾದ ಅರ್ಥ ಮಾಡ್ತದೆ ತೂಪಿಂಚಿನ ಜವಾಬ್ದಾರಿ ಕರುಣಾಕರ ಸಾಲಿನಗೆ ನಮ್ಮ ಸೆಕ್ರೆಟ್ರಿ ಯಾನು ಮಾತು ಸಮಿತಿ ಒಂದು ವಿಕಾಸ್ ಮಲ್ಪ ನಿಗುಲ್ ಬೇರೆ ಬೇಜಾರಲ್ಲಿ ಪೋಚಿ ಅಧ್ಯಕ್ಷರಾಯನ ಹಿಡಿದ ಬೊಕ್ಕ ಒತ್ತುಗು ಕಾರ ಬೊಕ್ಕ ಕರುಣಾಕರ ಸಾಲಿನ ಕುಲ್ಲೋಡೈಟೆ ಅರೇನು ಕೋರ್ನ ಕುಲ್ಲೋಣತ್ತು ಒಂದೇ ನಿಗುಲ್ ನೆನಪಿತಿಲೆ ಬೆನ್ಪಿನ ಜೀವ ಆ ಬೆನ್ಪಿನ ಜೀವಗೂ ನಮ್ಮ ಎದುಗುದು ಅರೆ ಬೇಜಾರಪ್ಪ ಅಂದ ಆರು ಲಗ ಪಿರವ ಪೇರದು ಬಂಡ ಅರೆ ಬೇಜಾರಪ್ಪ ನಾಂಡ ಮಸ್ತ್ ಬೇಜಾರು ಬಣ್ಣ ಪನ್ಪೂಜರು ನಿಕುಲು ಅಧ್ಯಕ್ಷರಾಯಿ ಒತ್ತುಗುಕ್ಕರ ఆయన ಬೊಕ್ಕ ಅರೆನು ಕುಲ್ಲೋಡೈಟೆ ಅರೆಗೆ ಮಾನದಿಗೆ ಮಲ್ಪೋಡು ಅಂಚನೆ ಖಜಾಂಗಿಗ್ಲ ಅಕುಲು ತಲಮಲ ಕಾಂಡ ಸಂಘ ತಲಮಲ ಕಾಯಿ ಲೆಕ್ಕ ನೆನೆಪುತಿಲೆ
ಅವೇನು ನಮ್ಮ ಅರ್ಥ ಮಾಡ್ಕೊಂಡು ಸಂಜೆ ಮೊನ್ನೆ ಹೋಟೆಲ್ ನಡೆದ ಬಂತಿರೋದು ಬಾಡಿಗೆದ ಯಾನ್ ಮಂಡೆ ಜಯನಡ ಮಂಡೆ ನಂಗೆ ಕೊಂಚ ಎಲ್ಲಂಜಿ ಅಮೂಲ್ ರಿಲೀಸ್ ಮಂದಿ ಗೆಸ್ಟ್ ಆಡೊಂದು ಹಾಗೆ ಬ್ಯಾಚ್ ಜನ ಬಂದು ದೇಗ ನಮ್ಮ ಸಮಾಜ ಜನ ಜಾಗಿಂಡೆ ನಮ್ಮ ಸಮಾಜ ಜನ ಲೆಪ್ಪುಗ ಐಕಾರ್ ಬಂಡೇರು ಸಂಜೆ ಮೊನ್ನೆ ಉಳ್ಳೇರು ಎತ್ತೆ ಹೋಟೆಲ್ ಬರುವೇರ ಅಂದು ಎಲ್ಲ ಲೆಪ್ಪುಲ ತೂಕ ಅಂದು ದೊಡ್ಡ ಕೊರ ಯಾರಂದು ಅವು ಬಕ್ಕ ಬತ್ತೆ ಕೊರಪೇರು ಬಂಡೆ ಆರು ಅರೆ ಫೋನ್ ಮಲ್ತೆ ಇಜ್ಜಿ ಶಂಕರಣ್ಣ ಹೆಂಗೆ ಆಪೂಜಿ ಎಂಕ್ಲದ ಪರಿಚಯ ಜಾರನ ಶಂಕರಣ್ಣ ಹೇಳಿದ ಆಪೂಜಿ ಬಂಡೇರು ಆಪನೆ ಸೊತ್ತು ದಾಲಾಜಿ ಪೂ ಆಪನ್ ಬಂಡೆ ಭಲೆ ಬತ್ತೇರು ಎಂಗಲ್ನ ರಡ್ನೇ ಸೀಸನ್ ಅಮೂಲ್ಯ ಇನಾಗ್ರೇಷನ್ ಪಿರಲ್ ಎತ್ತೇರು ಏನು ಮಾಡೋದು ರಡ್ಡು ವಾರ್ಡ್ ಪಂದು ಕೋರಿ ಆತ ಬಂದ್ಲಿ ಬಕ್ಕ ದಾಲ ಪೊಚ್ಚಿ ಬಂದು ಇನಿ ಯಾರು ಈ ಸ್ಟೇಜ್ ಮುಟ್ಟೋಡ್ನ ಅಂಡ ಆ ಕಾರಣ ಆದಿಂತ ಅಮೂಲ್ಯ ಇನಾಗ್ರೇಷನ್ ಪನ್ಪೇಕೆ ನಾನು ಈ ಸವತ್ತು ಪಡೊಂದುಲ್ಲೆ ಅಂಚನೆ ನಾನು ಮಾತೆಲ್ಲ ಪನ್ಪಿನಿ ಮಾತೆಲ್ಲ ಪಿರಬೇಕು ನಾವು ದುಂಬಾಡು ಇನ್ನು ಎತ್ತೋ ಯುವಕ ದುಂಬ ಇದ್ದಾರೆ ಶಾಲು ಪಾರ್ದು ಎಂಗುಲ್ಲ ಇದು ಕೆಲಸ ಮಲ್ಪ ಅಂದು ಅಕಲೆ ವೇದಿಕೆ ಕೊರ್ಲೆ ಅಕಲೆ ಬೆತ್ತದ ಕೆಲಸ ಪಟ್ಟಲೆ ಅಕಲೆಗೆ ಮೆಂಬರ್ಶಿಪ್ ಕನಪಲೆ ಇನಿ ತಾನ ಡಿಸ್ಟ್ರಿಕ್ ಮುಂಬೈ ಡಿಸ್ಟ್ರಿಕ್ ಕಾಸರಗೋಡು ಡಿಸ್ಟ್ರಿಕ್ ಕಮ್ಮಿಲ್ಲ ಎಲ್ಪ ಸಾರ ಕುಲಾಲೇರು ಉಳ್ಳೇರು ನಮ್ಮ ಬೊಂಬೈ ಸಂಗಡು ಮೆಂಬರ್ ಪುಣ ಖಾಲಿ ಮೂಜಿ ಸಾರ ಇಂಥ ಮಲ್ಲ ಜವಾಬ್ದಾರಿ ನಮ್ಮ ಯುವಕಗಿನ ಸುಕುಮಾರ್ ಸಾಲನೆ ಕೊಡ್ತಾರೆ ಮೆಂಬರ್ಶಿಪ್ ಕಮಿಟಿ ಚೇರ್ಮನ್ ಖಾಲಿ ಶಾಲೆ ಬಾದ 2 ವರ್ಷ ಕುಲ್ನಾಥ ಸುಕುಮಾರ್ ಈರ್ನ ಆಡಳಿತ 2 ವರ್ಷಡು ಕಮ್ಮಿ 2 ಸಾರ ಮೆಂಬರ್ ಮಲ್ಪಡೋದು ಬಂದಿಗಾನು ಪನ್ನೋದಿಲ್ಲ ಇದೇ ಸಂಪೂರ್ಣ ಸಹಕಾರ ಎಂಕಲ್ನ ಲೋಕಲ್ ಕಮಿಟಿ ಉಂಡುಂದಿಲ್ಲ ಪನ್ಪೇನ್ ಪೋಯಿನ 17 ನವೆಂಬರ್ ಎಡ್ಡೆ ಎಂಕಲ್ನ 20 ವರ್ಷದ ಇನಾಗ್ರೇಷನ್ ವಾರ್ಷಿಕೋತ್ಸವ ಅಂದು ಏಪ 25 ವರ್ಷ ಆಪುಂಡ ಅದಗನೆ ಈ ಸಂಘದ 100ನೇ ವರ್ಷ ಆಪುಂಡು ಟೈಮ್ದ ಅಭಾವ ಹೆಂಗೆ ಗೊತ್ತುಂಡು 100 ವರ್ಷ ಆಪುಂಡು ಅಂಚನೆ ಜ್ಯೋತಿಗಳ 5 ವರ್ಷ ಆಪುಂಡು ಮುಂದಿನ ಮಾತ ಎಡ್ಡೆ ರೀತಿ ಮಲ್ಪಡು ಆಯ್ತು ನಾಟು ಕುಲಲ ಭಾವನ ಉದ್ಘಾಟನೆ ಉಂಡು ನೆಕ್ ಮಾತ ಸಾಕಾರ ನಿಕಲ್ನ ಬೊಕ್ಕೊಂಜಿ ಮಮತಕ ಪಂಡಂಜಿ ಪಾತ್ರ ಯಾನ್ ಪ್ರತಿ ಒಂಜಿ ಲೋಕಲ್ದಾಗಲ್ಲ ಚೇರ್ಮನ್ಗೆ ಸಂಘದ ನಮ್ಮ ಮೈನ್ ಕಮಿಟಿದ ಮಾತ್ರ ಎಲ್ಲ ಆಫೀಸ್ ಬೇರನ್ನಗಲಿಗೆ ಅಂಚನೆ ಲೇಡೀಸ್ ವಿಂಗ್ದ ಮಾತ ಚೇರ್ಮನ್ನಗಲಿಗೆ ಚೇರ್ಪರ್ಸನ್ನಗಲಿಗೆ ಯಾನ್ ಫೋನ್ ಮಲ್ತು ಬಂತೆ ಮಾತಾಡೊಂದು ಮಮತಕ ಬಂತೇರು ಹೆಂಗೆ ಬರ್ರೆ ಆಪುಜಿ ಪೂನುಡು ಪ್ರೋಗ್ರಾಮ್ ಉಂಡು ಬಂತೇರು ಯಾನಾರ್ನ ಪುದರ್ ಓಳ್ದು 5 ದಿನ ಲಜ್ಜಿ ಅಜ್ಜಿನ ಹೆಂಕಲ್ನ ಎಜೆಂಡುಡಾರ್ನ ಪುದರ್ಲತ್ತಿಜಿ ಸುಚ್ಚಿದನ ಪುದರುತ್ತನು ಆಂಡ ಕಮ್ಯುನಿಕೇಷನ್ ಗ್ಯಾಪ್ ಪಂಡ ಜನಕಲೆ ಮಾತಲ್ಲ ಯಾನ್ ಮಲ್ಲ ತೋಜಾರುಂಡು ಹೆಂಗ ಚೇರ್ಪರ್ಸನ್ ಬರ್ತದೆ ಭಾಷೆ ಬಂತೇರು ಅರೆಗು ಅಸೌಖ್ಯ ಬಂಡೇರು ಭಾರಿ ಬೇಗ ಸಂಗತಿ ಎಡ್ಡೆತ್ತಿನ ಅಸೌಖ್ಯ ಎಂಚ ಆಪಿನಿ ನಮ್ಮ ಮಲ್ಪುನ ಅಂಚ ಅವರ ಬಲ್ಲಿ ಯಾನ್ ಮಮತಾಕಾಗ ಎಂಗಲ್ನ ಸಮಿತ ಬೇಗಡು ಯಾನ್ ಕ್ಷಮೆಕ್ಷೆ ಅನ್ನೋದಿಲ್ಲ ಹಿರೇಗ ಐಟು ಒಂಜು ಬೇನೆ ಆತಂದ ಅಂಡ ಬೊಕ್ಕ ಲಾಸ್ಟ್ ಹೆಚ್ಚಿಗೆ ಪಾತ್ರೆ ಸಮಯಜ್ಜಿ ಮಸ್ತ್ ಕೊಡ್ತೇರು ಮಾತ ಪುದಾರು ನಮ್ಮ ಪಾತ್ರದ ಲಾಂಡ್ ಬೊಕ್ಕ ಒಂಜಿ ಮನ್ಪೆ ಏರು ಸತ್ಯವಂತೆ ಉಲ್ಲೇನ ಏರು ನೇರ ನಡೆ ಉಲ್ಲೇನ ಆಯಾಗ ಟೀಕೆ ಟಿಪ್ಪನೆ ಬರ್ಪಿನ ಸ್ವಾಭಾವಿಕ ಆ ಟೀಪೆ ಟಿಪ್ಪೆಗೆ ಎಂಕುಲ್ದ ಪೋಡುಜ ಎಂಕಲ್ನ ನಿರಂತರವಾಯಿನ ಈ ಕಾರ್ಯಕ್ರಮ ನಡೆದಂದುಂಡು 2 ವರ್ಷ ಮುಟ್ಟ ಎಂಕ್ ಲೋಕಲ್ ಕಮಿಟಿದ ಕಾರ್ಯದರ್ಶಿ ಆಯ್ನ ಭಾಗ್ಯ ಎಂಕ್ ತೆಗೆದು ಅಂಚನೆ ಎಲ್ಲಂಜಿ ಎಂಕಲ್ನ ಹೊಸ ಕಮಿಟಿ ಅವರುಂಡು ಆ ಹೊಸ ಕಮಿಟಿ ಏರು ಕಾರ್ಯದರ್ಶಿ ಆಪೆ ಅಕಲ್ ಎಂಕಲ್ನ ಸಂಪೂರ್ಣ ಬೆಂಬಲ ಕೊರದು ಈ ಸಮಿತಿ ಉತ್ತರೋತ್ತರ ಅಭಿವೃದ್ಧಿ ಆಡು ಸೂರ್ಯಚಂದ್ರ ಕಾಲಮುಟ್ಟ ಈ ಸಮಿತಿ ಪುದರ್ ಉಪ್ಪಡು ಕುಲಾಲ ಸಂಭಗು ಎಡ್ಡೆಡ್ಡೆ ಜನಗಳು ಬತ್ತ ನಾಯಕ ದುತನಡು ಪಂಪಿನ ಒಟ್ಟಿಗೂ ಯಾನು ದೇವರನ್ನ ಪ್ರಾರ್ಥನೆ ಮಲ್ತೊಂದು ಆ ಶ್ರೀಕೃಷ್ಣ ಪರಮಾತ್ಮೆ ಮಾತರಗಳಿಗೆ ಆಯುಷ್ಯ ಆರೋಗ್ಯ ಭಾಗ್ಯನ ಕೊಡ್ದು ಮಾತರೆಲ್ಲ ಶ್ರೀಕೃಷ್ಣ ಭಗವನ್ನ ಆ ಭಗವದ್ಗೀತರ ಒಂದು ಪಾತ್ರ ಮಾಡಲಿ ಕಾಂಡ 7 ಗಂಟೆಗೆ ಬೈಯಡ್ 7 ಗಂಟೆಗೆ ತುಳು ಚಾವಡ್ದ ಆನ್ಲೈನ್ ಕ್ಲಾಸ್ ಉಂಡು ಅಂಚನೆ ನಮ್ಮ ಭಜನಾ ಮಂಡಲದ ಕಾರ್ಯದರ್ಶಿ ಪಂಡರು ಆ ಆನ್ಲೈನ್ ಕ್ಲಾಸನ್ನು ಜೋಗುಲು ತೆರಿಪಾಲಿ ದೇಪಣ್ಣಗ ನಮ್ಮ ಪೂರ ಈ ಮದ ಮತ್ಸ್ಯರ ಅಹಂಕಾರ ಮಾ ದೂರ ಪೋಪುಂಡ ಆ ಶ್ರೀಕೃಷ್ಣನ ನಾ ಸಂದೇಶ ನಂಗೆ ಮಾತು ಗೊತ್ತುಪಾಡು ಪಂಡು ಏನು ರಾದು ರಡ್ಡು ಪಾತ್ರ ಮುಗಿಪೋಯ ಜೈ ಕುಲಾಲ್ ಸೊಲ್ಮೆಲು ಅನ್ನ ಇರೇಗೆ ಯನ್ ಲತಾ ಶೇಖರ್ ಮೂಲ್ಯ ಟ್ರೆಷರರ್ ಆಫ್ ಲೇಡೀಸ್ ವಿಂಗ್ ಸ್ಟೇಜ್ ಬರ್ಪಿನ ರಿಕ್ವೆಸ್ಟ್ ಮಲ್ಪುವೆ ಬಕ್ಕ ಹರಿನಾಕ್ಷಿ ಬಂಗೇರಾಗ ಯಾನ್ ರಿಕ್ವೆಸ್ಟ್ ಮಲ್ಪುವೆ ಲತಾ ಆಂಟಿಗೆ ಗೌರವ ಅರ್ಪಣೆ ಮಾಡಿದು ಎದ್ಕೊನೋಡು ಲತಾ ಶೇಖರ್ ಮೂಲ್ಯರಿಗೆ ವೇದಿಕೆಡೆ ಗೌರವ ಅರ್ಪಣೆ ದೇಮಂತದ ಈ ಗೌರವನ ಪ್ರೀತಿದಿದೆ ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ
ಸಂಜನೆ ಸಮಯ ಇಜ್ಜಿ ಸಮಯ ಕಡೆ ಬಂತೆ ಬಲ್ತೊಂದೊಂದು ಇತ್ತೆ ರಾವೊಂದುಂಡು ಸಮಯ ಅಂಚನೆ ಲೇಸ ದುಂಬುಕು ನೋಡಾಪುಂಡು ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ತೇಜಸ್ ಪಿ ಮೂಲ್ಯ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಓಕೆ ಯಾರನ್ನ ಒಂಜಿ ಎಲ್ಲಿಯ ಪಾತ್ರ ಐತೆ ವೇದಿಕೆ ಎದುರು ದೀಪರು ನಿಖಲೆ ಪ್ರೀತಿ ದೀದು ಮಟ್ಟೆಲಿಗೆ ಪಾಡ್ರು ನೋಡ ಆ ಬಾಲಿನದಕ್ಕೆ ಏನೋದಲ್ಲ ಥ್ಯಾಂಕ್ ಯು ಇಡಿಬೇಡ್ನ ಮಾಟ ಬಿನ್ನೆರೆಗ್ಲ ನಮಸ್ಕಾರ ಎನ್ನ ಬುಡ್ಡರು ತೇಜಸ್ ಪ್ರವೀಣ್ ಮೂಲ್ಯ நம்மட டைம் கம்மிண்டாட்டே ಅಂಚಯಾನಿಗಳ ರಟ್ಟು ಪಾಟೆ రెండు ಬೇಟಿನ್ ನಮ್ಮ ಇಂಥ ಪ್ರೋಗ್ರಾಮ್ದ ಬಗ್ಗೆ ನಮ್ಮ ಇಂಥ ಪ್ರೋಗ್ರಾಮ್ ಹಿಂದುಟ ಬಗ್ಗೆ ಉಂಡು ಹಿಂದುಟ ಪಂಡಗಳು ಗೊತ್ತುಂಡಾ ಹಿಂದುಟ ಪಂಡ ನಮ್ಮ ಸಂಸ್ಕೃತ ನಮ್ಮ ಭಗವದ್ಗೀತಾ ಕಲ್ಪಾಯಿನ ನೀತಿ ನಿಯಮ ನಮ್ಮ ಬಗ್ಗೆ ಡ್ಯಾನ್ಸ್ ತೋಜಾ ಉಂಡುಲ್ಲ ಮಾಟೆಲ್ಲ ಬಪ್ಪನಾಡ್ಡೇವಿ ನಮ್ಮ ಹಿಮೇಲ ತೋಜಾ ಉಂಡುಲ್ಲ ಬಕ್ಕನ ನಾಟಕಲ ಉಂಡು ಮಾಟೆಲ್ಲ ಲಾಸ್ಟ್ ಮುಟ ಕುಲ್ಲೆ ಎಂಜಾಯ್ ಮಾಡ್ಪಡೊಂದು ಗೇನ್ವೆ ಥ್ಯಾಂಕ್ ಯು ಎಸ್ ಓಕೆ ಇತ್ತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ದಾದಾಪುರ ಉಂಡು ನಂಜಿ ಯಾರು ಟ್ರೈಲರ್ ಕೊರಿಯರ್ ನಿಕ್ಲೆಗೆ ಅಂಚನ ಪಿಕ್ಚರ್ ಅಭಿ ಬಾಕಿ ಬೊಕ ಅವು ನನ್ನ ಎಡ್ಡೆ ರುಚಿ ಉಂಡವೆ ನಾಟಕಲ ಬಾರಿ ಕುತೂಹಲ ಉಂಡು ಹಾಸ್ಯ ಉಂಡು ಬೊಕ ಬುಲ್ಪೆರ್ ಉಂಡು ತೆಲ್ಪೆರ್ ಉಂಡು ಲಾಸ್ಟ್ ಪೋನ ನಲ್ಪೆರ್ಲ ಉಂಡಿಗೆ ಅಂಚದ ಅಕೇರಿ ಮುಟ್ಟ ನಿಖಲು ಉಂತುವಾರ ಬರ್ಮನ ಅಂಜಿನ ನಂಬಿಕೆಡು ನನ್ನ ಅಕೇರಿಗಾದ ನಮ್ಮ ಅಧ್ಯಕ್ಷರನ್ನ ಪಾತ್ರ ಅದಕ್ಕೋಸ್ಕರ ವೇದಿಕೆ ಬರೋದಕ್ಕೆ ಏನಂದಿಲ್ಲ ಮಾತೆರೆಗಳ ನಮಸ್ಕಾರ ಯಾನ್ ನಮ್ಮೊಂದು ಬೈದಿನ ದೇವರನ್ನು ನೆನೆತಂದು ನಮ್ಮ ಕುಲದೇವರಾಯನ ವೀರನಾರಾಯಣ ದೇವರಿಗೆ ಕಾರಿಗೆ ಅಡ್ಡ ಬರೊಂದು ಅಂಚನೆ 24 ವರ್ಷದಿಂಚಿ ಈ ಸಂಘನು ಕಟ್ಟದು ಬೆಂತಿನ ಆ ಪೂರ ಹಿರಿಯರಿಗೆ ನೆನೆತಂದು ಇನ್ನಿತಾಯಿ CST ಮುಲೊಂಡ್ ಮಾನ್ಕೂರ್ ಲೋಕಲ್ ಕಮಿಟಿದ ಈ ಕಾರ್ಯಕ್ರಮಕ್ಕೂ ಬೈದಿನ ಎನ್ನ ಪೂರ ಸಮಾಜ ಬಾಂಧವರೇ ಅಂಚನೆ ಸ್ಟೇಜಿದ ಮಿತ್ತೆತ್ತಿನ ಎನ್ನ ಸಹೋದ್ಯೋಗಿ ಅಂಚನೆ ಗೌರವ ಅಧ್ಯಕ್ಷರು ದೇವದಾಸ್ ಕುಲಾಲ್ರೆ ಅಂಚನೆ ಕಾರ್ಯದರ್ಶಿ ಟ್ರೆಸರರ್ ಒತ್ತುಗುರ್ಕಾರ್ ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿದ ಅಧ್ಯಕ್ಷರು ಅಂಚನೆ 2 ವರ್ಷದೊಂಚಿ ಅಂಡ 2 ವರ್ಷದೊಂಚಿ ಎನ್ನ ಒಟ್ಟಿಗೆ ಒತ್ತುದು ಎಂಕಲೆಗೆ ಬಿರಿಸಾಯದ ಪೂರ ಮಹಿಳಾ ವಿಭಾಗವನ್ನು ಭಾರಿ ಎಡ್ಡ ರೀತಿ ನಡ್ತಿನ ಮಮತಕ್ಕ ಅಂಡ ಮಮತಕ್ಕಡೆ ಅದನ್ನೆಲ್ಲ ಕೊಡಲ್ಲ ರಿಕ್ವೆಸ್ಟ್ ಮಾಡ್ಬಿಟ್ಟು ಮಸ್ತ್ ಇತ್ತ ಕಮಿಟಿ ಬಿಡಿಯರ್ಡಲ್ಲ ಬಿಲ್ಡಿಂಗ್ ಕಮಿಟಿ ಉಳ್ಳಾರ ಅಂಚೆ ಅದು ನನ್ನಲ್ಲ ಎನ್ನ 2 ವರ್ಷದ ಟೈಮ್ಡು ಈ ಬಿಲ್ಡಿಂಗ್ ಕಮಿಟಿಗೆ ಎನ್ಕ್ ಬೆರಿಸಾಯದ ಇರು ಉಂತೋಡು ಅಂಚನೆ ಇನ್ನೆಂಗೆ ಒಂಜಿ ಭಾರಿ ಖುಷಿ ಎಂಕ್ಲೆಗೆ ಬೇಗ ಪಂಡ ಈ ಪರಿಸರದಗಳು ಇತ್ತೆ ಆನಂದನ್ಯ ಪಂಡಿತ ಲೆಕ್ಕ ಎಡ್ಡ ಪನೌದ ಒಂಜಿ ಪರಿಸರ ಪಣದು ಅಂಚ 13 ಜನ ಗೆಸ್ಟ್ನಗಳು ಮಲ್ದೇರು ಅಂಡ ಇಟ್ಟರೆ ನಮ್ಮ ಪೂನೋರ್ದು ಮಾತ್ರ ನಮ್ಮ ಒಂಜಿ ಮಲ್ಲ ಡೋನರ್ SR ಬಂಜನ್ ಬೈಜೇರು ಅರೆಡ ಕೋಡೆಲ್ಲ ಪಾತಿರ್ದುತ್ತೆ ಆರು ಬಂಡೀರು ಎಂಕ್ ಒಂಜಿ ಅರ್ಜೆಂಟ್ ಕೆಲಸ ತಗೊಂಡು ಅಂಕ ಬರ್ರೆ ಆತ ಜಂದು ಅಂಡ ಐಕೋಸ್ಕರ ಆ ನಮ್ಮ ನಮ್ಮ ಎಡ್ಡೆ ನಮ್ಮ ಡೋನರ್ನಗಳು ದೇ ಪಂಡ ನನ್ನ ಮುಂಜೆ ಆಜಿ ತಿಂಗಳು ನಮ್ಮ ಬಿಲ್ಡಿಂಗ್ ರೆಡಿ ಆರಂಡು ಅಂಚಿನ ಟೈಮ್ಡು ಆ ಬಿಲ್ಡಿಂಗ್ ರೆಡಿ ಆಪಿನ ಟೈಮ್ಡು ಎಂಕಲ್ಲಿ ಬೆರಿಸಾಯ ಅದು ಉಂತಾರೆ ಪಂಡಿತ ನಮ್ಮ ಬಿಲ್ಡಿಂಗ್ ಕಮಿಟಿದ ಚೇರ್ಮನ್ ಪೂರ ಮಲಮಲ್ಲ ದಾನಿನಗಲೆ ನೀನು ಸ್ಟೇಜ್ ಇಡು ಉಂತಾದು ಅಗಲೇನೊಂಜಿ ಈ ಸಮಾಜಗೂ ಅಗಲೇನು ಗುರುತಿಸಾದೇರು ಅಂಚನೆ ನಮ್ಮವ್ರಿ ಬಿಲ್ಡರ್ ದುಮ್ಮೂರ್ದುಂಚಿ ನಮ್ಮೊಟ್ಟಿಗೆ ಜಗದೀಶ್ ಬಂಜನ್ ಉಲ್ಲೇರು ಐ ತೊಟ್ಟುಗು ಈ ಸರಿ ನಮ್ಮ ಪೊಸತಿನ ಒಂಜಿ ಪೂನೋಡು ಗುರ್ತಾಯಿನ ಸೊ ಇಂಚುಗು ಗಿರೀಶಣ್ಣಗಲಿ ಗುರ್ತಾನಿ ಅಂಡ ಎಂಕ್ಲೆಗೊಂತ ರಿಲೇಷನ್ ಎನ್ನ ಬಾಬಿನ ರಿಲೇಷನ್ ಆ ಗುರ್ತಾಯಿನ ಬಿಲ್ಡರ್ನಲ್ಲಿ ತೊಂಬೈತದು ನೀನು ನಮ್ಮ ಸಮಾಜದಲ್ಲಿ ಗುರ್ತಾಮಲ್ದ ಆ ರೇಟ್ಲ ನಂಗೆ ನಮ್ಮ ಭವನಗೊಜ್ಜಿ ಎಡ್ಡೆ ನನ್ನ ಉಪಕಾರ ಆವು ಪಂಪಿನ ಆಶೆ ದೊಟ್ಟುಗು ಯಾನು ಬಕ್ಕ ನಮ್ಮ ಇನಿ ಸ್ಟೇಜಿಗೆ ಇಡ್ತಿನ ಒಂಜಿ ನಮ್ಮ ಮಲ್ಲ ಊರದ್ದು ಬೈದಿನ ಗಿರೀಶಣ್ಣ ಇರು ಎಡ್ಡೆ ಎಂಕಲೆಗೆ ಈ ನಮ್ಮ ಒಂಜಿ ಜೋಕ್ಲಿಗೆ ಪೂರ ಎಡ್ಡೆ ಒಂಜಿ ಒಂದು ಹೊಲ್ತು ಕೊರಿಯರ್ ನಿಕಲೆ ಮಾತೆರೆಗಳ ಅಂಚೆನ ಐನು ಲೋಕಲ್ ಕಮಿಟಿದ ಚೇರ್ಮನ್ಗಳಿಗೆ ಲೇಡೀಸ್ ಚೇರ್ಪರ್ಸನ್ಗೆ ಮಹಿಳಾ ವಿಭಾಗದಗಳಿಗೆ ಅಂಚನೆ ಬೊಕ್ಕ ಪೂರ ಯುವ ವಿಂಗದಗಳಿಗೆ ಮಾತೆರೆಗಳನ್ನು ಕುಲಾಲ ಸಂಘದ ಪರವಾದ ಎನ್ನ ವೈಯಕ್ತ ಪರವಾದ ತುಂಬ ಹೃದಯದ ಧನ್ಯವಾದ ಪನೊಂದಲ್ಲೇ ಶುರು ಕಾದಾನು 2 ವರ್ಷ ಈ
ಅಧಿಕಾರ ಈ ಸಂಘದ ಒಂದು ಅಧ್ಯಕ್ಷ ಸ್ಥಾನೋಡು ಇತ್ತದು ಈ 2 ವರ್ಷೋಡು ಎಂಕ್ ಬೆರಿ ಸಾಯದು ಉಂತದು ಎಂಕ್ ಎಡ್ಡೆ ಸಹಾಯ ಮಲ್ದಿನ ಮಾತೆರೆಗಲ ಲೋಕಲ್ ಕಮಿಟಿ ಲೇಡೀಸ್ ವಿಂಗ್ ಯುವ ಪೂರ ಜನಕ್ಕಲ ಯಾನು ಧನ್ಯವಾದ ಪನಂದು ಕುಡಾರ ಎಂಕ್ ರಡ್ಡು ಬುರ್ಚಿ ನನ್ನ ಯಾನೆಲ್ಲ ಒಂಜಿ ಶಂಕರಣ್ಯ ಪಂಡಿ ಬಕ್ಕ ನನ್ನ ಎಲ್ಲ ಹೊಸ ಜನಕ್ಕಲು ಬರೋಡು ಎಂಕಲ ಒತ್ತು ಗುರ್ಕಾರ್ಲು ಈ ಒಂದೇನು ಗೆತ ನೋಡು ಬಂದು ಮಸ್ತ್ ರಿಕ್ವೆಸ್ಟ್ ಮಲ್ತಂಡು ಆಂಡಲ ಇಜ್ಜಿ ನಮ್ಮ ಮಾತೆರ್ಲ ಒಟ್ಟುಗಾದೆ ನನ್ನ ಆದಿ ತಿಂಗಳು ಒಂಜಿ ಕುಲಾಲ ಭವನ ಲೋಕಾರ್ಪಣೆ ಅರಂಡು ಅಂಚೆ ಅದು ನಮ್ಮ ಅವೇ ಟೀಮ್ ಉಪ್ಪೊಡು ಪಂಪಿನ ಆರ್ನ ಬೊಕ್ಕ ಕಮಿಟಿದಕಲ್ನ ಒತ್ತಾಸೆಗೆ ಯಾನು ಆಗಲಿಗೂ ಹಾಪಂಡದು ಈ 2 ವರ್ಷಗೂ ಕೂಡ ಯಾನು ಒಂದೇನು ಗೆತೊಂದ ಜವಾಬ್ದಾರಿನ ಎಂಕ್ ನಿಗಲ್ನ ಪೂರ ಜನತಲ ಸಹಾಯ ನಿಗಲ್ನ ಉಪ್ಪೋಡು ಪಂಡದು ನಿಗಲ್ನ ಕುಡರ ವಿನಂತಿ ಮಲ್ತಂದು ಈ ಏಪಲ ಅಧ್ಯಕ್ಷರು ಭಾಷಣ ಮಲ್ಪರೆ ಬನ್ನ ಪೂರ ಜನಕ್ಕಲ ಮಂಡ್ಯ ವೆಚ್ಚ ಒಂದು ಉಪ್ಪುಂಡು ಪನ್ನ ಒನಸದ ಟೈಮು ದಾದ ಮಲ್ಪನು ನಂಗೆ ಈ ಸಭಾ ಕಾರ್ಯಕ್ರಮ ಪನ್ನಾಗ ಅಂಚೆ ಉದ್ದ ಪೋಪುಂಡು 11 ಗಂಟೆಗೆ ನಮ್ಮ ಶುರು ಮಲ್ದ ಅಂಡ ಇತ್ತೆ ರಡ್ಡೇಕಾಲ್ 9:09 ಆಂಡಲ ನನ್ನೆಲ್ಲ ಮುಗಿದ್ದುಜಿ ಆಂಡ್ ದಾದ ನಂಗೆ ಈಗ ಈ ಇಂಚಿನ ಸಭಾ ಕಾರ್ಯಕ್ರಮ ಮಲ್ಪೊಡಂಡ ಎಡ್ಡೆಡ್ಡೆ ಡೋನರ್ ನಗಲು ಕಾಸು ಬೋರ್ಡು ಒಂದಕ್ಕಿಂದ 5 ಲಕ್ಷ ರೂಪಾಯಿ ಖರ್ಚುಂಡು ಈ ಖರ್ಚು ನಮ್ಮ ಸಂಗೋಡ್ದತ್ತು ಮಲ್ಪನತ್ತು ಒರಿಯರಿನ ಕಿಸೆಟ್ ಪಾಟ್ರಲ್ಲ ಸಾಧ್ಯಜಿ ಅಂಚಾದ ಮಾತೆರಲ್ಲ ಒಟ್ಟು ಮಲ್ತದು ಮಾತೆರಲ್ಲ ವಿಶ್ವಾಸ ಆಗೈತೆ ನಂಗೆ ಮಲ್ಪಡಾಪುಂಡು ಆ ಕೊರ್ನ ಕಾಸದ ಅಗಲಿನ ನಂಗೆ ನಮ್ಮ ಅಗಲಿನ ಗುರುತಿಸೋಡು ಅವು ನಮ್ಮ ಕರ್ತವ್ಯ ಅವು ಮಲ್ತಿಗಿಡ ನಮ್ಮ ಪ್ರಯೋಜನ ಅಂಚಾದ ಒಂಥದ್ದ ಟೈಮ್ ಪೋಪುಂಡು ಐಕೋಸ್ಕರ ಏರ್ಲ ದಾಲ ಬೇಜಾರ ಮಲ್ಪಂದೆ ಪ್ರತಿ ಸರಿಲ್ಲ ಪನ್ನೊಂದಪ್ಪು ಎಂಕುಲು ಸಭಾಕ್ರಮ ಬೋರ್ಡ್ ನನ್ನ ತೂಲೆ ಒಂದಿಟ್ಟು ಮಸ್ತ್ ಜನ ಪಂಡಿ ಲೆಕ್ಕ ಸಭೆಟ್ಟು ಜನ ಕಮ್ಮಿಂಡು ಆಂಡಲ ನನ್ನ ಇತ್ತ ಒಣಸದ ಟೈಮುಡು ಒಣಸು ಮುಗಿಬಕ್ಕತ್ತುಲು ಒಂದಿಟ್ಟು ಕುಲ್ಲರ ಜಾಗುಪ್ಪಂದು ಜನಕ್ಕಲಿಗೆ ಸಭಾ ಕಾರ್ಯಕ್ರಮ ಪನ್ನವಂತ ಎಲ್ಲರ್ಜಿ ಆಂಡಲ ದಾದ ಮಲ್ಪರೆ ಹಾಪುಂಡು ನಮ್ಮ ಮಲ್ಪನ ಒಂಜಿ ನಮ್ಮ ಒಂಜಿ ಕರ್ತವ್ಯ ಅವು ಮಲ್ಪಂದೇ ಎಪ್ಪಡು ಇತ್ತ ಆನಂದನ್ನೇ ಪಂಡಿ ಲೆಕ್ಕ 4 ಏರಿಯಾದಲ್ಲ ನಮ್ಮ ಫಂಕ್ಷನ್ ಭಾರಿ ಎಡ್ಡ ರೀತಿ ಡಾತುಂಡು ನನ್ನ ಬರ್ಪಿನ 5ನೇ ಲೋಕಲ್ ಕಮಿಟಿದ ಫಂಕ್ಷನ್ಗಳ ನಿಗುಲು ಮಾತೆರ್ಲ ಬರ್ತದೆ ಎಡ್ಡ ರೀತಿ ನಡಪಡೋದು ಕೊರಡು ಪಂಡು ನಿಗಲ್ಡ ಪನೊಂದು ಬಕ್ಕೊಜ್ಜಿ ಶಂಕರಣ್ಣ ಇತ್ತ ಮಾತೆರ್ಲ ಮತ್ತು ಲೋಕಲ್ ಕಮಿಟಿದಾಗಲ್ಲ ಪಾತೆರ್ದಾಂಡು ಐಕೋಸ್ಕರ ಶಂಕರಣ್ಣ ಪಂಪಿನಿ ಬತ್ತಿನ ಯಾನ್ ಲೆಕ್ಕ ಸನಾತನ ಧರ್ಮದಲ್ಲಿ ದೀಪ ಬಂಡ ಒಂದು ಸನ್ಮುಖನ ಒಂದು ಹಾಲ್ಡು ಬಕ್ಕ ಮಲ್ಮಲ್ಲ AC ಹಾಲ್ಡು ದೀಪ ಪತ್ತರ ಮೂಲ ಪರ್ಮಿಷನ್ ಇಜ್ಜಿ ನಮ್ಮ ಇಜ್ಜಿಗೆ ಅಂಚೆ ಅದು ನಮ್ಮ ಇಜ್ಜಿಂಡ ಈ ಹಾಲು ಬಿಡ್ತೋಡು ಈ ಹಾಲು ನಂಗೆ ದೀಪ ಪತ್ತರ ಪರ್ಮಿಷನ್ ಕೊರ್ಪುಜೇರು ಅಂಚಾದ ಆಗಲು ಬುಲು ದೀಪ ಪತ್ತ ಒಂದು ಈ ಲೈಟ್ ಇಡು ಪತ್ತಾದೇರು ಅಂಚಾದ ಈರ್ ದಾಲ ಐತ ವಿಷಯ ದಾಲ ಬೇಜಾರ ಮಲ್ಪಂದೆ ಒಂದು ನಮ್ಮ ಕಾಲಕ್ಕೆ ತಕ್ಕ ಕೋಲ ಬನ್ಪೇರದು ಇನ್ನು ಬನ್ಪೇರದು ಅಂಚ ಈ ಹಾಲುಲ ಬೋರ್ಡು ಅಂಚಿನ ಐಕೋಸ್ರಾದ ಈ ಇಂಚು ಮೂಲು ಇಂಚ ಈ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ದೇರು ಬೊಕ್ಕ ಎಡ್ಡ ಕಾರ್ಯಕ್ರಮ 3 ಜನ ಕೊನ್ನಿಗಳು ಸನ್ಮಾನ ಮಲ್ತಾರೆ ನಮ್ಮ ಯಾಕಂದ್ರೆ ಒತ್ತುಗುರ್ಕ DI ಮೂಲ್ಯರಿಗೆ ಸುಂದರ ಅಣ್ಣಗೆ ಬೊಕ್ಕ ರಾಜೇಶ್ ಅಣ್ಣಗೆ ಬೊಕ್ಕ ಐಕ್ಲಯಾನ ಈ ಕಮಿಟಿದಾಗಲಿಗೆ ನಿಗಲಿಗೆ ಪೂರ ಧನ್ಯವಾದ ಪನ್ನೊಂದು ಎಡೆಡ್ಡೆ ಜೋಕಲಿಗೆ ನಿಗಲು ಮಾರ್ಕ್ ಐದಿನಗಲಿಗೆಲ್ಲ ಸನ್ಮಾನ ಮಲ್ತವೆ ಅಂಚಿನಾನೇ ಎಡೆಡ್ಡೆ ಮುಂದೇನು ಗುರಿತ ಸೊಂದುಪ್ಪಲಿ ಆಂಡ ಎನ್ನ ಒಂಜಿ ರಿಕ್ವೆಸ್ಟ್ ಸಂಜೀವ್ ಅನ್ನಡ ಇದಿಂಡ ನನ್ನ ಬರ್ಪಿನ ಚೇರ್ಮನ್ ಏರ್ಲ ಇತ್ತಿನಂಡ ಈ ಒಂಜಿ ಎಡ್ಡೆ ಒಂದು ಪನ್ನಗ ಒಂದೆಟ್ಟು ಎಡ್ಡೆ ದಾನಿನಗುಲು ಲೇರು ನಮ್ಮ ತುಲೆ ಮೂಲ ಜಗದೀಶ್ ಬಂಜಾನುಲ್ಲೇರು ಸುನೀಲ್ ಅಣ್ಣೇನ ಅಂಚಿತ್ನಗುಲು ನಮ್ಮ ದತ್ತು ಗೆತ್ತನುಯರು ಎಡೆ ಜೋಕಲಿಗೆ ಎಜುಕೇಷನ್ ಹೆಲ್ಪ್ ಮಲ್ಪೇರು ಎಜುಕೇಷನ್ ಮಲ್ತಾರೆ ಅಂಚ ರಡ್ಡೇ ಏರಿಯೋಡು ದತ್ತುದ ಕಾರ್ಯ ಒಂದಾಪಿನಿ ನವಿಯುಂಬೈಡು ಅವಲೊಂಜಿ ಎಡಮ ಜೋಕಲಿಗೆ ಅಂಡ ತಾನ ಕಸರದ ಒಂಜಿ 25 ಜೋಕಲಿಗೆ ದತ್ತು ಗೆತ್ತನುಯರು ಅಂಚ ನಮಲ ಏರ್ಲ ಪಾಪದಾಗಲು ಇತ್ತಂಡ ನಾಡ್ದು ಅಂಡ ಮೂಲ್ಯರ್ಲ ಪಾಪದಾಗಲು ಇಜ್ಜೇರ ಅಂತ ಬಡ್ಡಿ ಲೆಕ್ಕ ತೋಜುಜೇರ ಅವೇ ತುಳಿ ಗಿರೀಶಣ್ಯ ಪನಂದಲ್ಲಿ ಏರ್ಲ ಇಜ್ಜೇರಿಗೆ ಅಂಡ ಅಸಲ್ಪ ಏರಿಯೋಡು ಪೂರ ಉಪ್ಪೇರು ಅಂಡ ಒಂತ ಜನ ಗೆತ್ತದು ಪೋದು ನಾಡ್ದು ನಮ್ಮಡೆ ಬರ್ಪುಜೆ ಅವಲೊಂಜಿ ಬರ್ಪುಜೇರಿಗೆ ಅಂಚೆ ನಾಡ್ದು ಒಂಜಿ ದತ್ತುದ ಕಾರ್ಯಕ್ರಮ ದತ್ತು ಗೆತ್ತೊಂಡ ಮಸ್ತ್ ಗಡೆಟ್ಟುಂಡು ಒಂದು ಬಣ್ಣ ಸಂಗೊಡ್ಲುಂಡು ಪೂರ ಗಡೆಡ್ಲುಂಡು ಅಂಚೆ ನಮ್ಮ ಅವೊಂಜಿ ಒಂದೇನು ಮಲ್ಪೋಡು ಪಡೆದು ನಿಗಲ್ಡ ವಿನಂತಿ ಮಲ್ತಂದು ಬೊಕ್ಕ ನಮ್ಮ ಗಿರೀಶಣ್ಣಗೆ ಇನ್ವಿಟೇಷನ್ ಕೊರಿಯರು ನಮ್ಮೂರ ಜಾತ್ರೆ ಪಣದು ಇತ್ತ 2 ತಾರೀಕು ಮಸ್ತ್ ಜನ ಉರುಡುಲ್ಲ ನಮ್ಮ ಆಂಡ ರಡ್ಡು ಆಂಡ್ ಒಂದುಂಡು ಡಿನ್ನರ್ ಉಂಡಾನಿ ಅಂಚೆ ಅದು ಇತ್ತಿನಾಗಲು ಟೈಮ್ ಉತ್ತುಂಡ ಎರೆಗ್ಲ ಟೈಮ್ ಪೋದು ಅಲ್ಲಿ ಉರುಡ್ದು ಬತ್ತದು ಇಡಮುಟ್ಟ ಬತ್ತದು ನಂಗೆ 10 ಗಂಟೆ ರಾತ್ರಿ ಮುಟ್ಟ ಫಂಕ್ಷನ್ ಉಂಡಿಗೆ ಒರ್ಮರ ಇರ್ದು 10 ಮುಟ್ಟ ಬತ್ತದ ಅರ್ಧ ಒಂಜಿ ಕಾರ್ಯಕ್ರಮ ಪೋದು ಅವಿತ್ತ ಒಂಜಿ ಪೊರ್ಲುಡು ನಮ್ಮ ಮಾತೆರ್ಲ ತೂಕ ಪಂದ ನಿಗಲ್ಡಕ್ಕೆ ನಂದು ನನ್ನ ಇಂಚನೆ ಮಾತೆರ್ಲ ನಮ್ಮ ಮಾತೆರ್ಲ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಪೂರ 5 ಝೋನ್ ದಗುಲ ಮಾತೆರ್ಲ ಒಂಜಿ ಕೈ ತಾಯಿ ನಮ್ಮ ಒಂಜಿ ಪುಂಡಿಡ್ತಿನ 5 ಬಿರೋರ್ ಲೆಕ್ಕ ಪೂರ ಜನಲ ಒಟ್ಟಾದ ಉಪ್ಪುಗ
ಏಯ್ನಲ ಒಂಜಿ ಡಿಸ್ಪ್ಯೂಟ್ ಬತ್ತಿಡ್ಡ ಏಯ್ನಲ ಬತ್ತಿಡಂಡ ನಿಕುಲು ದಯದೀದು ಎಂಕಲೆ ಮೇಯ್ನ್ ಕಮಿಟಿಗೆ ತೆರಿಪಾದು ಏಯ್ನಲ ಫಂಕ್ಷನ್ ಮಲ್ಪೋಡ ಇಜೆಂಡ ಏಯ್ನಲ ಒಂದೊತ್ತುಂಡ ಮ್ಯಾನೇಜಿಂಗ್ ಕಮಿಟಿಡ್ ಸೆಕ್ರೆಟರಿಡ ಆಯ್ತ ಪರ್ಮಿಷನ್ ಗೆತ್ತೊಂದು ನಿಗುಲು ಲೆಟ್ರ್ ಕೊಡ್ದು ಬೊಕ್ಕ ಫಂಕ್ಷನ್ ಮಲ್ಪಲೆ ಏಯ್ನಲ ಬತ್ತಿನಂಡ ನಿಗುಲ್ ಐಟ್ ಒಂದು ಮಲ್ತೋನಡೆ ಮೇಯ್ನ್ ಕಮಿಟಿಗೆ ತೆರಿಪಾಲೆ ಎಂಕುಲ್ ಐಟ್ ಏಯ್ನತ್ತುಂಡ ನಿಗಲ್ ಎಂಕುದ್ದು ಸಜೆಷನ್ ಕೊಡ್ದು ನಮ್ಮ ಅವೇನು ಕ್ಲಿಯರ್ ಮಲ್ತೋನ್ಗ ಪಂದು ಪಣೊಂದು ಕುಲಾಲ ಭವನದ ಪನ ಮ್ಯಾಂಗ್ಳೂರು ಗಿರೀಶಂ ಪಂಡೇರು ನಾನು ಒಂದು ಆಜಿ ತಿಂಗಳು ಎಂಗುಲುತ್ತೆ ಲೋಕಾರ್ಪಣೆ ಮಲ್ಪ ಲೆಕ್ಕೊಂಡು ಐಕೋಸ್ರ ನನ್ನ ಐಕ್ ಮಸ್ತ್ ಬೇಲೆ ಬಾಕಿಂಡು ಬಂದಾಗ ಬೇಲೆವಂತ ಇಂಟೀರಿಯಲ್ದ ಕಾಸು ನನಲ ಮಸ್ತುಂಡು ಅಂಜ ಬೋಡಾವು ಅಂಚಾದ ಮಾತೆರ್ಲ ಡೋರ್ನೊಗ್ಲು ಮಲ್ಲ ಮನಸ್ಸು ಮಲ್ತದು ತನ್ನಾನೇ ತನ್ನ ಇಲ್ಲದ ಲೆಕ್ಕಂದು ಎನ್ನದು ಐಕ್ ಸಹಾಯ ಮಲ್ತದು ಆಯ್ನಾತ್ ಬೇಗ ಲೋಕಾರ್ಪಣೆ ಮಲ್ಪರೆ ನಮ್ಮ ಬೇಗ ಲೋಕಾರ್ಪಣೆ ಮಲ್ಪರೆ ಟ್ರೈ ಮಲ್ಪಗ ಪನೊಂದು ಇತ್ತ ಬಕ ನಮ್ಮ ಶಂಕರಣ್ಣ ಬಂಡಿ ಲೆಕ್ಕ ಜಯೇ ಸಂಜು ಅಣ್ಣನಲ್ಲಿ ತೊಂಬತ್ತೇರಿಗೆ ಜಯನ್ ಶಂಕರಣ್ಣಲ್ಲಿ ತೊಂಬತ್ತೇರಿಗೆ ಅಂಚನೆ ಶಂಕರಣ್ಣನಿಗೆಲ್ಲ ಅಂಚನೆ ಮೋಸ್ಟ್ಲಿ ಅನ್ನೊಂದಾಗಿ ದೇವದಾಸರ್ಲೆ ತೊಂಬತ್ತೀನಿಗೆ ಅಂಚನೆ ಎಂಕಲ್ ನಮ್ಮ ಅಂಚ ನಮ್ಮ ಇತ್ತಿನಗಲು ಒರಿಯರಿ ಎಡೆಡ್ಡೆ ಕಾರ್ಯಕರ್ತರನ್ನು ನಿಗಲ್ನಗಲೇ ಗುರ್ತಾಯ್ತಿ ನಗಲ ಲೆತ್ತೊಂಬಲೆ ಎಂಕುಲು ಏಪಲ ಈ ಸಂಘವನ್ನು ಬಿಟ್ರೆ ರೆಡಿ ಇಪ್ಪುವ ಆಂಡ ಈ ಪೋಸ್ಟುಡು ಕುಲ್ಲರ ಈ ಒಂದು ಸಂಘನು ನಡಪಡ್ರೆ ನಿಗಲಂಚಿನ ಜವಣೇರು ಬೋರ್ಡು ನಿಗುಲು ದುಂಬಲೆ ನಿಗುಲು ದುಂಬತ್ತು ಜಡ್ ಎಂಕುಲು ಬಿಡ್ತು ನಾನು ಸಂಘವನ್ನು ಖಾಲಿ ಬಿಡ್ರೆ ಅಪ್ಪಂಡ ಅವಳು ಅಂಚಾದ ನಿಗುಲು ಬಲೆ ಏಪಲ ಸಂಘದ ಬಾಕಿಲು ಓಪನ್ ಉಂಡು ಏಯ್ನತ್ತಂಡಲ ನಿಗಲಿಗೆ ಎಂಕುಲು ಪೂರ ಹಿರಿಯರು ಮಾರ್ಗದರ್ಶನ ಕೊಡ್ಸ ರೆಡಿ ಪೂ ಪಂಡದು ಇದಬುಟ್ಟ ಕಾಂಡೇರ್ದು ಇದಬುಟ್ಟ ಶಾಂತ ರೀತಿಯಲ್ಲಿ ಇತ್ತದು ಮಾತೇರ್ನಲ್ಲ ಭಾಷಣ ಕೇಳಿದು ಕುಲ್ದಿನ ನಿಗುಲು ನನ್ನ ನನ್ನದ ಕಾರ್ಯಕ್ರಮ ತೂದು ಪೋಲಿ ಇಂಚೆನೆ ಎಂಕಲಿಗೆ ಪೂರ ಎಡ್ಡೆ ಸಪೋರ್ಟ್ ಮಲ್ಪಲಿ ಪಂಡು ನಿಗಲ್ಡ ಕುಡೋರಕ್ಕೆ ಏನೊಂದು ಎನ್ನ ರೆಡ್ಡೆ ಪಾತಿರ ಬುಕ್ಕಿಪೋಯ ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ಮಹಾರಾಷ್ಟ್ರ. ಸೊಲ್ಮೇಲು ಅಧ್ಯಕ್ಷರಿಗೆ CST ಮುಲುಂಡು ಮಾಲ್ಕೋಡ್ ಲೋಕಲ್ ಕಮಿಟಿದ ಪರವಾದ ಇತ್ತೆ ಅಂಚನೆ ನಮ್ಮ ಏನೀತ ಪೊರ್ಲುದ ಸಭಾ ಕಾರ್ಯಕ್ರಮ ಪೊರ್ಲುಡು ನಿರೂಪಣೆ ಕೊರೆಯಾರದು ಊರುಡ್ದು ಬತ್ತಿನಂಚಿನ ನಮ್ಮ ಕುಮಾರ ವಿಟ್ಲ ಒಲ್ಲೇರು ಅರೆಗೆ ಈ ಸವತ ನಡುಟೆ ಒಂಜಿ ಪೊರ್ಲುದ ಮಾನಾದಿಗೆ ಮಲ್ಪಡ ಬಂದು ನಮ್ಮ ಅಧ್ಯಕ್ಷರು ಬೊಕ ನಮ್ಮ ಲೋಕಲ್ ಕಮಿಟಿದ ಕಾರ್ಯಾಧ್ಯಕ್ಷರು ಸಂಜೀವನ್ ಬಂಗೇರ ಅವೇ ರೀತಿ ನಮ್ಮ ಗೌರವ ಅಧ್ಯಕ್ಷ P ದೇವದಾಸ್ ಯಲ್ಕುಲಾಲ್ ಬೆರಡಯ್ಯನ ರಿಕ್ವೆಸ್ಟ್ ಮಂತೊಂದಿಲ್ಲ ಅಂಚೆನೆ ಅರೆಗೆ ನಮ್ಮ ಆ್ಯಂಕರ್ಗೆ ಒತ್ತು ಸಹಾಯ ಮಲ್ತಿನಂಚಿನ ಭಾಗ್ಯ ಬಂಗೇರ ಒಳ್ಳೆರು ಇಂಬೇರೆಗ್ಲ ಒಂಜಿ ಗೌರವ ಅರ್ಪಣೆ ಮನ್ಪಡು ಬಂದು ಮಮತಾ ಗುಜಾರನ್ ಬೆರಡಕ್ಕೆ ನೊಂದಿಲ್ಲ. ಕಾರ್ಯಕ್ರಮದ ಅಖೇರಿಗಾದ ಸೊಲ್ಮೆಲು ಕಾರ್ಯಕ್ರಮದ ಅಖೇರಿಗಾದ ಧನ್ಯವಾದ ಸಮರ್ಪಣೆಗೋಸ್ಕರ ವೇದಿಕೆ ಬರೋದನ್ನ ಕೇಳೋದಿಲ್ಲ. ಚಂದ್ರಶೇಖರ್ ಹಾಂಡ ಅಂಬೇರನ ವೇದಿಕೆ ಎತ್ಕೊಳೋದಿಲ್ಲ. ಕ್ಷಮೆ ಪಡು ಯಾನೆ ಕಡೆ ದೇವದಾಸ್ ಕುಲಾಲ್ ಪುದಾರ್ ಬಿಡ್ದು పోతే ದೇವದಾಸ್ ಕುಲಾಲ್ ಎನನಕ್ಕೆ ಅಂದಿಜೇರು ಎನನಕ್ಕೆ ಅಂದಿನಿ ಸದಾಶಿವಜಿ ಬಂಗ್ಯಾರ ಬದಲ ಬಿಡಲೇರು ಆಂಡ ದೇವದಾಸ್ ಕುಲಾಲ್ ಮಾರ್ಗದರ್ಶನ ನೋಡು ಯಾನ ಇದು ಬುಲೆ ಬಂಡ ಎಮ್ಮೆ ಅಂಡು ದೇಪಣ್ಣ ಪ್ರತಿ ಒಂಜಿ ಗಲ್ಲಿ ಗಲ್ಲಿ ಪೋನಾಗ ಎನ್ನ ಕಾಣ್ಲಕ್ಕದ ಬಲೆ ಬಂದು ಪೂರ ಈ ಕಲು ಸಾಕಿನಾಕ ಸ್ವಲ್ಪ ಪೂರ ಎಂಕಲ್ನ ಹಬ್ಬತ್ತು ಅದೇ ಕಮಿಟಿ ಮೆಂಬರ್ ಎತ್ತಿಜಿನಲ್ಲ ಎಂಕ ಮಾರ್ಗದರ್ಶನ ಆರನೇ ಇಲ್ಲಡೆ ಒನಸ್ ಆರನೇ ವೃಕ್ಷ ಬಾಡಿಗೆ ಅವಿನ ಮಾತು ಹೆಂಗೆ ನೆನಪುಂಡು ದೇಪಣ್ಣ ಏಪ ನೆನಪಪ್ಪುಜಿ ಎಂಕ ನೆನಪು ಮಾಡ್ತೇನೆ ಧನ್ಯವಾದ ರಗಣ್ಣ ಥ್ಯಾಂಕ್ ಯು. ಮಾತೆರೆಗ್ಲ ಸೊಲ್ಮೇಲು ಕುಲಾಲ ಸಂಘ ಮುಂಬೈ ನೆತ್ತ CST ಮುಲೊಂಡು ಮಾನ್ಕೋಡ್ ಲೋಕಲ್ ಕಮಿಟಿದ ಇನ್ನಿತ ವಾರ್ಷಿಕ ಸ್ನೇಹ ಸಮ್ಮೇಳನದ ಗುರಿಕರ್ಮೆ ಪತ್ತೊಂದು ವಯಸ್ಸಾದ ನಡಪುಡ್ದು ಕೊರ್ನ್ಯ ರಘು ಎಮಿಲ್ಯ ಮೇರೆಗೆ ಒತ್ತು ಗುರುಕಾರೆ DI ಮೂಲ್ಯ ಮೇರೆಗೆ ಗೌರವ ಅಧ್ಯಕ್ಷರಾಯನ ದೇವದಾಸ್ ಕುಲಾಲ್ ಮೇರೆಗೆ ಅಂಚೆನೆ ಮಹಿಳಾ ವಿಭಾಗದ ನಿಕಟ ಚೇರ್ಪರ್ಸನ್ ಆಯ್ನ ಮಮತಾ ಗುಜಾರನ್ ಮೇರೆಗೆ
ಬೊಕ್ಕ ಜ್ಯೋತಿ ಕೋಆಪರೇಟಿವ್ ಕ್ರೆಡಿಟ್ ಸೊಸೈಟಿದ ಚೇರ್ಪರ್ಸನ್ ಗಿರೀಶ್ ಸಾಲ್ಯನ್ ಬೊಕ್ಕ ಇನ್ನಿತ ಲೇಸಿಗೆ ಬೈದಿನ ಬಿಣ್ಣೆರಾಯಿನ ಶ್ರೀ ಜಗದೀಶ್ ಆರ್ ಬಂಜನ್ ಅಂಬರ್ನಾಥ್ ಬೊಕ್ಕ ಗಿರೀಶ್ ಕೆ ಎಚ್ ಚೇರ್ಮನ್ ಕುಂಭಶ್ರೀ ರೆಸಿಡೆನ್ಷಿಯಲ್ ಸ್ಕೂಲ್ ಆ್ಯಂಡ್ ಕಾಲೇಜ್ ವೇಣೂರು ಬೆಳ್ತಂಗಡಿ ಮಂಜುನಾಥ್ ಕುಲಾಲ್ ಪುಣೆ ಶ್ರೀ ನಟೇಶ್ ಕುಮಾರ್ ಬಂಗೇರಾ ಪವೈ ಶ್ರೀ ಕೃಷ್ಣ ಬಿ ಹಾಂಡಾ ಮಿಸ್ಟರ್ ಜಯರಾಜ್ ಪಿ ಸಾಲ್ಯನ್ ಶ್ರೀ ಸುಂದರ್ ಕುಲಾಲ್ ಶ್ರೀ ಪ್ರವೀಣ್ ಮೂಲ್ಯ ಮಗಲೆಗ ಮಾತೆರೆಗಲ ಅನಂತ ಧನ್ಯವಾದ ಬೊಕ್ಕ ಏನಿತ ಲೇಸಿದ ಒನಸದ ಸ್ಪಾನ್ಸರ್ಶಿಪ್ ಮಲ್ತಿನ ನಟೇಶ್ ಬಂಗೇರ ಸಂಜೀವ ಬಂಗೇರ ಕೃಷ್ಣ ಹಾಂಡ ಬೊಕ್ಕ ಪ್ರವೀಣ್ ಮೂಲ್ಯ ಮಗಲೆಗೆ ಉಡಲದಿಂಜಿನ ಧನ್ಯವಾದ ಬೊಕ್ಕ ಹಾಲ್ದ ಸ್ಪಾನ್ಸರ್ಶಿಪ್ ಮಲ್ತಿನ ಗಿರೀಶ್ ಸಾಲ್ಯಾನ್ ಸೂರಜ್ ಹಾಂಡೆಲ್ ಬೊಕ್ಕ ಸುಂದರ್ ಎನ್ ಮೂಲ್ಯ ಮಗಲಿಗೆ ಉಡಲದಿಂಜಿನ ಧನ್ಯವಾದ ಲೇಸದ ಭಾವಚಿತ್ರದೆತ್ತಿನ ಭಾಸ್ಕರ್ ಮೂಲ್ಯ ಮೇರೆಗೆ ಧನ್ಯವಾದ ಮೀಡಿಯಾ ಸಹಕಾರ ಮಲ್ತಿನ ಕರ್ನಾಟಕ ಮಲ್ಲ ಬೊಕ್ಕ ಉದಯವಾಣಿ ದೈನಿಕ ಪತ್ರಿಕೆದ ದಗಲಿಗೆ ಧನ್ಯವಾದ ಲೇಸನ ಎಡ್ಡೆಡೆ ನಡಪಾದ ಮಲ್ಪರೆ ತನ್ನ ದೈನಂದಿನ ಕೆಲಸದ ಮಧ್ಯಡು ಸಮಯದೆತ್ತೊಂದು ಸಂಪೂರ್ಣ ಸಹಕಾರ ಮಲ್ತಿನ CMM ಮುಲುಂಡ್ ಮಾನ್ಕೋಳ್ ಲೋಕಲ್ ಕಮಿಟಿದ ಮಹಿಳಾ ಮೆಂಬರ್ಸ್ ನಕಲು ಯುವ ಮೆಂಬರ್ಸ್ ನಕಲು ಬೊಕ್ಕ ಪುರುಷ ಮೆಂಬರ್ ನಗಲಿಗೆ ಮಲ್ಲ ಧನ್ಯವಾದ ಹಾಲ್ ಕೊರ್ದು ಸಹಕಾರ ಮಲ್ತಿನ ಕಿಂಗ್ ಜಾರ್ಜ್ ಸ್ಕೂಲ್ ದ ಮ್ಯಾನೇಜ್ಮೆಂಟ್ ಬೊಕ್ಕ ಸ್ಟಾಫ್ ದಗಲಿಗೆ ಧನ್ಯವಾದ ಲೈಟ್ಸ್ ಆ್ಯಂಡ್ ಸೌಂಡ್ ಸಿಸ್ಟಮ್ ಟೀಮ್ ದಗಲಿಗೆ ಮಲ್ಲ ಧನ್ಯವಾದ ಬೊಕ್ಕ ಲೇಸಿಗೆ ಪರೋಕ್ಷವಾದ ಧನಮನ ಸಹಕಾರ ಮಲ್ತಿನ ಸರ್ವರಿಗಳ ಅನಂತ ಧನ್ಯವಾದ ಇನ್ನಿತ ಕಾರ್ಯಕ್ರಮದ ಆ್ಯಂಕರ್ಶಿಪ್ ಮಲ್ತಿನ ಕುಮಾರ್ ವಿಟ್ಲ ಮೇರೆಗೆ ಬೊಕ್ಕ ಅರೆಗೆ ಸಹಕಾರ ಮಲ್ತಿನ ಭಾಗ್ಯ ಬಂಗೇರ ಮೇರೆಗೆ ಧನ್ಯವಾದ ಇನ್ನಿತ ಲೇಸಿದ ಒನಸದ ತಯಾರಿ ಮಲ್ತಿದ್ದು ಮಾತೆರೆಗಳ ಬಲಸುನ ಗಣೇಶ್ ಮೂಲ್ಯ ಮೇರೆಗೆ ಧನ್ಯವಾದ ನಮಸ್ಕಾರ ಹಲೋ ಮಾತೆರೆಗಳ ಧನ್ಯವಾದ ಪಂಡಿನಂಚಿನ ಇರೆಗಳ ಧನ್ಯವಾದ ಇನ್ನಿತ ಸಭಾ ಕಾರ್ಯಕ್ರಮದ ಪೊರ್ಲುದ ಛಾಯಾಚಿತ್ರಣ ಮಂತಿದ್ದೇವೆ ನಮ್ಮ ಭಾಸ್ಕರ ಮೌಲ್ಯ ಬೇರೆಗೆ ನಮ್ಮ ಅಧ್ಯಕ್ಷರ ಗೌರವಾರ್ಪಣೆ ಮನ್ಪಡೋನ್ನು ಕೇನೊಂದಿಲ್ಲ ಅಂಚನೆ ಮಧ್ಯಾಹ್ನದ ಬೊಕ್ಕ ಈ ವೇದಿಕೆಡು ಬಾರಿ ವಿಶೇಷವಾಯಿನಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೆಗೊಂಡು ಕುತೂಹಲ ಭರಿತ ನಾಟಕ ಉಂಟು ದಯಮಲ್ತದು ನಿಖಲ ಮಾತಿರ್ಲ ಅಕೇರಿ ಮುಟ್ಟ ಪಾಲ್ಪಡೆಯುಡು ಪಂದಕ್ಕೆ ಏನೊಂದಿಲ್ಲ ಮಾತಿರ್ಲ ಉಲ್ಲಾರ ಪನ್ಪುನಂಚಿನ ಧೈರ್ಯ ಬಕ್ಕಂದು ಹಾಲ್ ಭರ್ತಿ ಆಪುನಂಚಿನ ಧೈರ್ಯ ಉಂಟು ನಮಕ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಾರಿ ವಿಶೇಷವಾದುಂಡು ಮಾತಿರ್ಲ ಬೇಗ ಒನಸ್ ಮಂದು ಬರೋಡು
not a religion. It is a way of life. It is a way of being. हिंदू कौन है, हिंदू क्या है? हम हर एक इंसान, हर एक पत्थर, हर एक चीज़ में भगवान ढूंढते हैं. सो हिंदुत्व इज अ वे ऑफ लिविंग. माता जोकुल एर इंडिया पुट्टदेर अकुल हिंदू आदे पुट्टदीनी बक्का कुला कला कला धर्म चूज मनपुनी. ऐका तरह ये हिंदू कौन है, क्या है, इसे बताने के लिए एक छोटा कविता है रिटन बाय अक्षत गुप्ता. प्रणाम, मैं हिंदू हूँ. वी वुड लाइक टू रिसाइट दैट स्मॉल पोएम. रुद्राक्ष की माला भी मैं हूँ, कृपान कटार और भाला भी मैं हूँ, श्वेत भी मैं हूँ और शुद्ध भी मैं हूँ. विरुद्ध हो मेरे तो युद्ध भी मैं हूँ. इस धरती का मैं केंद्र बिंदु हूँ. प्रणाम, मैं हिंदू हूँ. तुम्हें मिलने वाला शरण भी मैं हूँ, जीवनदायी हूँ, लेकिन ठन जाऊँ तो मरण भी मैं हूँ. इतिहास में बहा आंसू और खून भी मैं हूँ. तुम्हें मिलने वाला सुख कह के मिलने वाला सुकून भी मैं हूँ. तुम्हारे रगों में दौड़ता जुनून भी मैं हूँ. इस धरती का मैं केंद्र बिंदु हूँ. प्रणाम, मैं हिंदू हूँ. चिता की अग्नि, गंगा का पानी, कब्र की मिट्टी और लोबान भी मैं हूँ. पीर फकीर अली वली सियावर राम का पवन पुत्र हनुमान भी मैं हूँ. इस धरती का मैं केंद्र बिंदु हूँ. प्रणाम, मैं हिंदू हूँ. सरल भोला हूँ, सरल भी हूँ, तुम्हारा मित्र भी हूँ. घोल भी जाओ तुम में और घुल भी जाओ तुम में, कुछ ऐसा चरित्र भी हूँ. इस धरती का मैं केंद्र बिंदु हूँ. प्रणाम, मैं हिंदू हूँ. प्रणाम का भाव भी मैं हूँ, आक्रमण का घाव भी मैं हूँ, सहनशील, शक्ति, स्थिर और शांत भी मैं हूँ. देवभूमि भारत का हर प्रांत भी मैं हूँ. इस धरती का मैं केंद्र बिंदु हूँ. प्रणाम, मैं हिंदू हूँ. शक्ति, भक्ति और न थकती क्रांति भी मैं हूँ. तुम्हें मिलने वाली आज़ादी और सम्मान भी मैं हूँ. रोम रोम में बसा हिंदुस्तान भी मैं हूँ. इस धरती का मैं केंद्र बिंदु हूँ. प्रणाम, मैं हिंदू हूँ. ಇದು ವೇದಿಕೆಡು ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ ನಡಪರಿಗೊಂಡು ಅದಕ್ಕೋಸ್ಕರ ಮಾತಾ ಜೋಕುಲು ಸಿದ್ಧತೆ ಮಲ್ತೊಂದಿರು. ಕೊಡ್ತಿನಂಚಿನ ಸಮಯನ ಸಂಪೂರ್ಣ ಸದ್ಬಳಕೆ ಮಂತನೋಡು ಅಂಚನೆ ఆయనతో ಬೇಗ ತಯಾರಿ ಪೋಡು ಪಂಡದು ನಮ್ಮ ಕೇನಂದುಲ್ಲ. ಹಲೋ ಎಸ್ ಇತ್ತೆ ಸುರುಕು ವೇದಿಕೆ ಬರೋಂದುಲ್ಲೇರು ದ್ವಿಜ್ ಬಂಜನ್, ಸನ್ ಆಫ್ ಹರೀಶ್ ಆ್ಯಂಡ್ ರೇಷ್ಮಾ ಬಂಜನ್. Everyone, Anna Putra Dvij Harish Banjan. Inian Mahadeva Shiva, the presentation manpua. Om Namah Shivaya. Materla panle Om Namah Shivaya. Har Har Mahadev.
ಫ್ಯಾನ್ಸಿ ಡ್ರೆಸ್ ದ ಜೋಕುಲ್ ಪೂರ ಬ್ಯಾಕ್ ಸ್ಟೇಜ್ ರೆಡಿ ಉಪ್ಪೋಡು ಬೊಕ ದಾಲ ಮ್ಯೂಸಿಕ್ ದಾಲ ಎಫೆಕ್ಟ್ಸ್ ಕೊರ್ರೆ ಎತ್ತಂಡವು ಪ್ಲೀಸ್ ದುಂಬುನೆ ಪೇರೆಂಟ್ಸ್ ಸಬ್ಮಿಟ್ ಮಲ್ಪೋಡು ಮ್ಯೂಸಿಕ್ ಸಿಸ್ಟಮ್ಡ. Music. शंभु गिरीश यज्ञमय ईश माथे रजनीश भस्म तन सारा नेत्र विशाल उग्र विकराल रुद्र महाकाल रूप ओंकार शंभु गिरीश यज्ञमय ईश माथे रजनीश भस्म तन सारा नेत्र विशाल उग्र विकराल रुद्र महाकाल रूप ओंकार महादेव शंकर अविनाशी आशुतोष घट घट के वासी नीलकंठ भोले भंडारी विश्वनाथ कैलाश बिहारी महादेव शंकर अविनाशी आशुतोष घट घट के वासी नीलकंठ भोले भंडारी. Thank you, Dwij. Next contestant, Rehanshi Kulal, daughter of Sunil and Mohitakshi Kulal. Hello. Good afternoon, teacher. Good afternoon, all. My name is Rehanshi Kulal. My father name is Sunil Kulal. My mother name is Mohitakshi Kulal. I am studying UKG now and playing Nari Shakti. I am the superwoman who has the power to do so many tasks together. I want to say that without women there would be no world. I salute all the women who are multitasking women. दुनिया की पहचान औरत, हर घर की शान औरत, ना समझो उसको कमजोर, इसके हाथ में है घर की डोर. Thank you, Rehanshi. ಎಲ್ಲ ಜೋಕ್ಲೆಗಾಟ ಕೈಟ್ ಆತಿದ ಆವಾಜ ಬರೋಂದು ಕೊಡು. Next performance by Purvika Ramesh. Next we have Purvika Ramesh Kulal, daughter of Ramesh and Divya Kulal. Lights. Light. Thank you, Purvika. Next we have Ahana Praveen Mulya, daughter of Praveen and Nagaveni Mulya.
Can we have Ahana on stage? ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. Thank you, Ahana. Next up, we have Rehansh Karkera, daughter of Ganesh and Vanita Karkera. Rehansh Karkera. Next, we have Shaurya Mulya. Can we have Tejas Praveen Mulya on the stage, son of Praveen and Nagaveni Mulya? ನಾನು ರಾಮವಟ್ಟೆ ಹನುಮಾನ್ ಮಾಡೆಲ್ಲ ಬಂಡೆ ಜೈ ಶ್ರೀರಾಮ್ ಎನ್ನ ಪ್ರಭು ಶ್ರೀರಾಮ್ ಅಯೋಧ್ಯೆಡುವರು. ಥ್ಯಾಂಕ್ ಯು. ಜೈ ಶ್ರೀರಾಮ್. Next, we have Mridini Mulya, daughter of Yatin and Meghna Mulya. Saraswati. Next, we have Trishant Praveen Gujran, son of Praveen and Arunakshi Gujran. Lights. ಜಾಮದಗ್ನಿ ಬೊಕ್ಕ ರೇಣುಕಾದೇವಿ ಮೊಕಲ್ನ ಮಟ್ಟೆಲ್ಡು ಪುಟ್ಟುದು ಬಲತಿನ ಬಾಲೆನೇ ರಾಮ ಈಸರ ದೇವರಡ ವಿದ್ಯೆ ಕಲ್ತಿನ ಸಂದರ್ಭ ಹುಡಾರಿನ ರಾಮುಗು ಆಯುತವಾದ ದೇವರು ಕೊರಿಯರು ಆಣಿಡ್ ಬೊಕ್ಕ ಅರೆನ ಪುದರು ಪರಶುರಾಮ ಅಂದಾಂಡು ಭೂಮಿದ ಅಧರ್ಮ ಮಲ್ಪುನ ಕ್ಷತ್ರಿಯ ಬೊಕ ದಾನವೆರ್ನ ನಾಶಗು ಬೋಡಾದ 21 ಸರ್ತಿ ದಿಗ್ವಿಜಯ ಮಲ್ತದು ಶಾಂತಿ ರಕ್ಷಣೆ ನೆಲೆ ಮಲ್ತಿನಾರು ಬೊಕ್ಕ ಶಸ್ತ್ರ ಸನ್ಯಾಸ ಮಲ್ತದು ಸನ್ಯಾಸಿಯಾದ ಗುರು ಬೋಧನೆ ಮಲ್ತಿನಾರು ಭೀಷ್ಮ ದ್ರೋಣ ಕೃಪಾ ರಾಮ ಲಕ್ಷ್ಮಣ ಮೊಕಲೆಗು ಶಾಸ್ತ್ರ ಶಸ್ತ್ರ ವಿದ್ಯೆ ಮಲ್ತಿನ ಗುರು ಪರಶುರಾಮನ ರೂಪಡು ಎನ್ನ ಮಗೆ ತ್ರಿಶಾನ್. ಥ್ಯಾಂಕ್ ಯು. Thank you, Arunakshi Akka. ಹಲೋ. ವಿಶೇಷ ಕುತೂಹಲಭರಿತ ನಾಟಕ ನಿಕ್ಲೆಗೋಸ್ಕರ ಕಾತೊಂದನ್ನು ಐನ ನಡುಟು ಒಂಜಾತ್
ಬಾರಿ ವಿಭಿನ್ನ ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ವೇದಿಕೆದ ಮಿತ್ತೆ ನಡಬರೆಗೊಂಡು ಇತ್ತೆ ವೇದಿಕೆದ ಮಿತ್ತೆ ವಂದೇ ಮಾತರಂ ಪಂಪಿನ ವಾದನದ ಸ್ಯಾಕ್ಸೋಫೋನ್ ವಾದನ ಮಲ್ಪರೆಲ್ಲರಿ ಸಂಸ್ಕೃತಿ ಅವರಿಗೋಸ್ಕರ ವೇದಿಕೆ ಸಿದ್ಧ ಆತನು. Thank you, Sanskriti. Next, we have Rehansh Karkera for Fancy Dress Competition. इसके बाद रेहान शौर्य Can we have Rehansh Karkera, Shaurya Mulya and Vinisha Kulal on the stage? ನಮಸ್ಕಾರ ಆನುಲ್ಲ ನಿಕುಲ್ಲ ಮೋಕೆದ ಕೃಷ್ಣ ನಮಸ್ಕಾರ ನಮಸ್ಕಾರ ಯಾನ್ ಒಂದು ಕೃಷ್ಣನ
ಥ್ಯಾಂಕ್ ಯು. Check hal. आओ मन पगा ರೈಟ್ಸ್. ಬಡಕಾಯಿ ಭದ್ರಗಿರಿ, ತಿನ್ಕಾಯಿ ಚಂದ್ರಗಿರಿ, ಮೂಡಾಯಿ ಘಟ್ಟ, ಪಡ್ಡಾಯಿ ಕಡಲು, ಪರಶುರಾಮನ ಸೃಷ್ಟಿ ಪಂಡದು ಪುಗಾಡ್ತ ಪಡೈನಂಚಿನ ನಾಡು ಇತ್ತಂಡ ಅವು ಲೋಕಡು ನಾಡೊಂದು ಪೋಡಲ ತಿಕ್ಕುನು ಒಂಜಿ ಅವು ನಮ್ಮ ತುಳುನಾಡು ಅಂಚಿತನ ತುಳುನಾಡು ಅಂಚಿನ ತುಳು ಭಾಷೆಗೆ ಲೋಕ ಮಾನ್ಯತೆ ಉಂಡು. ಇನಿಕಾನಗ ಕರ್ನಾಟಕಡ್ ಕೇರಳಡ್ ರಾಜ್ಯ ಮಾನ್ಯತೆ ತಿಕ್ಕದಿ ಜಾಣ ಲೋಕಮಾನ್ಯತೆ ನಮಗೆ ಏಪನೆ ತಿಕ್ಕದುಂಡು ಆತ ಮಲ್ತಿನಾಗ್ಲಿ ಏರಿಕೆಂಡ ನಮ್ಮ ತುಳುವೇರು ಕವಿಯರು ಬಂತೀರಿ ಏತು ಪೊರ್ಲದ ಭಾಷೆ ನಮ್ಮ ತುಳು ಸಾರ ಎಸಲದ ತಾಮರೆ ಕೇನು ಕಿಬಿಟೆ ಪಂಪಿ ಬಾಯಿಡು ಉರ್ಕರುಂಡು ಅಮೃತದ ನೊರೆ ನೊರೆ ಪಂದು. ಖಂಡಿತವಾದ್ಲ ಈ ಭಾಷೆಗೆ ಅಂಚನೆ ತುಳುನಾಡದ ನೆಲಕ್ಕೆ ಆತ ಶಕ್ತಿ ಉಂಡು ದಾಯಂದಿಕೆ ಎನ್ನಗ ಮಲಮಲ್ಲ ಕಾರಣಿಕ ಶಕ್ತಿಲು ಮೆರೆತಿನಂಚಿನ ನಾಡು ಮಣ್ಣು ಇತ್ತನವು ನಮ್ಮ ತುಳುನಾಡಿಗೆ. ನಿಜವಾದ್ಲ ನಮ್ಮ ಮಾತ ಪುಣ್ಯವಂತರು ದಾಯಂದಿಕೆ ಎನ್ನಗ ಅಂಚಿತ್ತಿನ ಮಣ್ಣಿಡು ನಮ್ಮ ಜನನಾಥಂಡು ನಮ್ಮ ಹಿರಿಯಕಲ್ನ ಜನನಾಥಂಡು ಸೊಂಚಾದು ಇನಿತ ದಿನಲಾತೆ ನಮ್ಮ ಬೊಂಬೈದು ಊರಿಗೂ ಬತ್ತು ಸೇರ್ದ ದಯಪಂಡ ಬದುಕದೆ ಬಿದೆ ಮೂಲು ಬೆನುಡು ನಮ್ಮ ಐಕೋಸ್ಕರ ಮೂಲು ಬತ್ತು ಸೇರ್ದ ಆಂಡ ನಮ್ಮ ಮೂಲ ಒಯ್ನಿಂದು ನಮ್ಮ ಮರಪಂದೆ ಮುಲ್ಪ ಆಪಿನ ಪ್ರತಿ ಕಾರ್ಯಕ್ರಮಲ ತುಳುಟೆ ಆವಡು ಅಂಚನೆ ತುಳುನಾಡದ ವಿಚಾರಲು ಆ ಕಾರ್ಯಕ್ರಮದ ಆ ಲೇಸಡು ಇಪ್ಪೊಂಡು ಪಂಡದು ನಮ್ಮ ಮಾತ ಬೆನ್ಪ ಅಂಚನೆ ಇನಿತ ಈ ಲೇಸಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪ್ರಾರಂಭ ಆಗಲ್ಲ ಅಂಚನೆ ತುಳುನಾಡು ಎಂಚಾಂಡು ಅಂಚನೆ ತುಳುನಾಡು ಒಂದು ಜಾತದ ದೇವಿನ ದೇವಸ್ಥಾನಲು ಇಲ್ಲ ಐಟ್ಲ ಬಾರಿ ಪುಗಾರ್ತೆ ಪಡೆಯನಂಚಿನ ಬಪ್ಪನಾಡದ ಆ ದೇವಿ ನೆಲ ಏನಂಚಿನ ಕ್ಷೇತ್ರ ಉಂಡು. ಪ್ರತಿ ಒಂಜಿ ಕ್ಷೇತ್ರದ ಪಿರ ಉಡ್ಲ ಬಾರಿ ಒಂಜಿ ಕಾರಣಿಕದ ಕತೆ ಉಂಡು. ಅಂಚಿನ ಕತೆತ ಒಟ್ಟಿಗೂ ತುಳುನಾಡದ ಒಂಜಾತ ವಿಚಾರದ ಒಟ್ಟಿಗೂ ಪೂರಲ ಒಂಜಿ ರೀತಿದ ಸರ್ಕಲ್ ಆದಿಪ್ಪುನು. ಧರ್ಮ ಅಧರ್ಮದ ನಡುಟು ನಡಪುನಂಚಿನ ವಿಚಾರಲು ಇಪ್ಪುನು ಕೆಲವೊಂಜಿ ಸತ್ಯ ಕತೆಕುಲು ಇಪ್ಪುನು ಅಂಚಿನ ಒಂಜಾತ ಕತೆಕುಲಿನ ಪತ್ತೊಂದು ಮೂಲ ನೃತ್ಯ ಎಲ್ಲ ಉಂಡು, ನಟನೆ ಎಲ್ಲ ಉಂಡು. ಅಂಚಾದಂದೇನು ನಿಖಲ ಬಾರಿ ಗಂಭೀರ ರೀತಿಲಿ ಮನಸ್ಸಿಗೆ ದೆತೊನುವರು ಪನ್ಪನಂಚಿನ ಪಾತ್ರದೊಟ್ಟಿಗೂ ಬಲಿ ತೂಂದು ಬರ್ಕ ನಮ್ಮ ಊರು ತುಳುನಾಡಿಡ ನಡತನಂಚಿನ ಬಪ್ಪನಾಡದ ವಿಚಾರ ಆ ಒಂಚ ಉಂಡು ಪಂಡದು ನಮ್ಮ ಮಾತ ತಿರಿದ ಒಂತೆ ಆಂಡ ಅವೊಂಚೂರು ಮಸ್ಕಬಾರ್ದುಂಡು ಅಂಚ ಅದೊಂಚೂರು ಆಯ್ಕೆ ಬೈದಿನಂಚಿನ ಇಂದಿನಿ ಬುಡುಪಾಗ ನಮ್ಮ ಕಣ್ಣಿಗೆ ಬದನಂಚಿನ ಪೊರಿನಿ ದೇವನಗ ಭಾರೀ ಪೊರ್ಲದ ಒಂಜಿ ಬಪ್ಪನಾಡದ ಚರಿತ್ರೆನ ಪತ್ತೊಂದು ನಮ್ಮ ಸದಸ್ಯರು ಮಹಿಳಾ ಸದಸ್ಯರು ತಯಾರಾದುಲ್ಲೇರು ಆಕಲಿಗೆ ಒಂಜಿ ಗಟ್ಟಿದ ಕೈತಾಟಿದ ಮಾನಾದಿಗೆ ಒಟ್ಟಿಗೂ ನಮ್ಮ ಆಕಲಿನ ವೇದಿಕೆಗೆ ಎದುಕೊನಗ ಪಾರ್ಟಿಸಿಪೆಂಟ್ಸ್ ಉಲ್ಲೇರು ಆಶಾಲತಾ, ನಾಗವೇಣಿ, ವನಿತಾ, ಪ್ರಿಯಾ, ಪ್ರಮಿಳಾ, ವನಿತಾ, ನಯನಾ, ಮಲ್ಲಿಕಾ, ಇಂದಿರಾ, ಶಶಿಕಲಾ, ಕುಶಲ, ರತ್ನಾ, ಲಲಿತಾ, ರೇವತಿ, ಶೈಲಿಕಾ. ಮುಕುಲ್ ಇಲ್ಲದ ಕೆಲಸ ಪೂರ ಮಲ್ದು ಆಫೀಸ್ದ ಕೆಲಸ ಮಲ್ದು ಆಂಡಲ ಬತ್ತದು ಪ್ರಾಕ್ಟೀಸ್ ಮಲ್ದು ಒಂದು ಪರ್ಫಾರ್ಮೆನ್ಸ್ ನಿಕುಲ್ನ ಎದುರು ದಿಯೊಂದುಲ್ಲೇರು ಐಕಾತ್ರ ನಿಕುಲ್ ಕೈ ಟಾತಿದ ಆವಾಜ್ ಇಡು ಅಕ್ಲಿಗೆ ಪ್ರೋತ್ಸಾಹನ ಕೊರೊಂದು ಪೋಡು. धर्म जागृति नीति संस्कृति वेद पुराण नित्य सत्यला वरिದು ತೋಜುನ ಭವ್ಯ ಪರಂಪರೆನ ನಾಗಬೆನ್ನೆದೆ ಒರಿದಿ ಮದಿಪೊಡೆ ಮೆರೆಯೊಂದು ಈ ತುಳುನಾಡು ನಾಗಬೆನ್ನೆದೆ ಒರಿದಿ ಮದಿಪೊಡೆ ಮೆರೆಯೊಂದು ಈ ತುಳುನಾಡು
ಮಹಾತಪಸ್ವಿ ಜಮದಗ್ನಿ ಪಂಪಿನ ಮಹಾತೇಜಸ್ವಿ ಮಹಾಪತಿವ್ರತೆ ಸದ್ಗೃಹಿಣಿ ಒಡೆದಿರೇಣುಕೆ ಪೋಪಲ ಕನಯರೆ ಪೂಜೆಗೆ ನೀರ್ನೇ ಪೊಯ್ಯ ಬಿಂದಿಗೆ ಮಲ್ತು ಕನಯರೆ ನೀರಿನ ಸುದೆ ದಂಡೆ ಸೇರ್ವಲು ಗಂಧರ್ವ ರಾಜನ ಸುದೆ ದಂಡೆಡಿತು ತೂಯಲ ರೇಣುಕೆ ಅತಿ ಸುಂದರ ನೋಟೊಡೆ ಒಂಜಿ ಕ್ಷಣ ಮರತಲು ತನನು ತಾನೇ ஒத்து தத்துண்டு பூஜைகு நேமகு கோப இரண்டு தாபசிகு கந்த பாடிನ ಓನೆಡೆ ಉದ್ಯಲನ್ ರೇಣುಕೆ ತನ್ನ ಪತಿನೆದುರು ಕಡುಕೋಪಿ ಜಮದಗ್ನಿ ತಿರ್ಸುಡು ತೂದು ಲೆತ್ತೆರೆ ತನ್ನ ಜೋಕೆನೆ ಲೆತ್ತೆರೆ ತನ್ನ ಜೋಕೆನೆ ಲೆತ್ತೆರೆ ತನ್ನ ಜೋಕೆನೆ ಜೋಕ್ಲೆ ನಿಕ್ಲೆನ ಅಪ್ಪೆ ರೇಣುಕೆ ಅಪಚಾರ ಮಲ್ತನ್ ಐ ಕಾದು ನಿಕ್ಲು ಅಲೆನ ರುಂಡನು ಕಡ್ಪುಲೆ ಅಪ್ಪಣೆ ಅಯ್ಯ ಈರಿನ ಆಜ್ಞೆಗೆ ತಿರಸ್ಕಾರ ಇಚ್ಚಿ ಆಂಡ ಎಂಕ್ಲೆಡ್ದು ಈ ಘೋರ ಅಪರಾಧ ಸಾಧ್ಯನೇ ಇಚ್ಚಿ ಎನ್ನ ಪಾತೆರನು ನಡಪಾವಂದಿನ ನಿಕ್ಲು ಭಸ್ಮಾದು ಪೋಲೆ ರಾಮ ಪರಶುರಾಮ ಕೈಲಾಸಡು ಪರವು ಕಲ್ಪಿನ ಪರಶುರಾಮಿನ ಜನ್ಮದಾತನ ಲೆಪ್ಪುಗುವಾಯೇ ಓಕೊಂಡೆನ ಎತ್ತಿ ಸಾತಿಗೆ ಬತ್ತು ಉಂತಿಯೇ ಜನ್ಮದಾತನ ಎದುರೆನ ದಾದ ಪಾತೆರ ಪಲ್ಲೆ ಅಪ್ಪ ಪಂಡು ಕೇಂಡೆನ ರಾಮಿ ಪಂಡು ಕೇಂಡೆನ ಪರಶುರಾಮ ನಿನ್ನ ಅಪ್ಪೆ ರೇಣುಕೆನ ರುಂಡನು ಕಡ್ಪು ಅಪ್ಪಣೆಯ ಲಕ್ ದರ್ಪುಡು ಬತ್ತು ಉಂತಿಯನ ಕುಡರಿ ರಾಮೆಲ ಜನ್ಮದಾತನ ಎದುರೆನ ಒತ್ತಿ ಅಪ್ಪಣೆ ಯಾನ ನಡಪಾಯ ಎನ್ನ ಪಾತೆರ ಒರಿದನ ಕರಿದು ಪೋಯಿನ ಎನ್ನ ಬಂದುಲೆ ಜೀವ ಎಂಕ್ ಪಿರ ಕೊರ್ಲೆ ಪಾತೆರ ತಪ್ಪಂದೆ ಎನ್ನ ಕೋರಿಕೆನ ಈರು ನಡಪಾದು ಕೊರ್ಲೆ ಈರು ನಡಪಾದು ಕೊರ್ಲೆ ಈರು ನಡಪಾದು ಕೊರ್ಲೆ ವೈದಿ ಪಾತಿರ ಕೇಂದ್ರ ತಾಪಸಿ ಜತ್ತ ಬುಡಿಯನ ಕೋಪನ ಕೊರಿತು ಕೊರಿಯನ ಮಾತ ಜೀವನ ಪೌರುಷದ ಪುಣ್ಯಾತ್ಮನ ಮೆಚ್ಚಿದರ ಕೊರಿಯ ಮಗತಲ ತಾಪಸಿ ಜಮದಗ್ನಿನ ಕೆಚ್ಚಿದ ವೀರೆ ಬಗಿರ ಆಮೆಲ ಶೂರ ಕೊಡರಿ ರಾಮೆಲ ಬಪ್ಪನಾಡು ದುರ್ಗಾಂಬೆನ ನೀಲೆ ಬೀಡು ಬಪ್ಪನಾಡು ದುರ್ಗಾಂಬೆನ ನೀಲೆ ಬೀಡು ಸರ್ವಧರ್ಮ ಸಮನ್ವಯದ ಐಕ್ಯದ ನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಲೋಕ ಕಂಟಕೆ ದಾರಿಗಾಸುವೆ ಅಟ್ಟಹಾಸೊಡೆ ಮೆರೆಪೆ ಮರ್ಜಿಡೆ ಮಿತ್ತ ಮಿಡಿಲೋ ಕೊನೆ ಗೆಲ್ತಿ ಗರ್ಜಿಡೆ ದಿಕ್ಕುಪಾಲಾಯ ದೇವತೆಲು ಗಂಧರ್ವೇರು
ಗತಿದಾಂತನೇ ಶ್ರೀ ಹರಿಡ ನನ್ನೆದು ಹರಿದ ಜನ್ಮದ ವಿಷಯನು ತಿಳಿವೆರೆ ಹಳದಿ ಕತೆ ಕೊಂಚಿ ಸಾವಿನ ನಾಡಿರೆ ತಾದಿಡು ದಿಕ್ಕುವೆರು ಪಂಚೊಲ್ಲಿ ಗುಳಿಗೆಲ ಸತ್ಯುಲು ಒಟ್ಟಾಯರ ದಾರಿಗನ ಅವಸಾನವು ಸತ್ಯುಲು ಒಟ್ಟಾಯರ ದಾರಿಗನ ಅವಸಾನವು ಸತ್ಯುಲು ಒಟ್ಟಾಯರ ದಾರಿಗನ ಅವಸಾನವು ಶ್ರೀರಾಜರಾಜೇಶ್ವರಿ ಶ್ರೀ ಭ್ರಮರಾಂಬಿಕೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮ ಭಗವತಿ ದೇವಿ ಜಲದುರ್ಗೆ ಶ್ರೀ ಅನ್ನಪೂರ್ಣೆ ಜಯ ರಕ್ತೇಶ್ವರಿ ಮಲ್ಲ ಬ್ಯಾರದ ಬಪ್ಪ ಬ್ಯಾರಿ ಉಲ್ಲೆ ಮೂಲಿಕೆಡು ಜತಟೆ ಉಲ್ಲೆ ಆಯನ ಬಂಟೆ ಉಸ್ಮಾನ್ ಬ್ಯಾರಿ ಆಲೋಚನೆ ಮಲ್ಪ ಮಂಜಿ ಜಬ್ದಾಯರೆ ಶಾಂಭವಿ ಸುದೆಟ್ ಜಬ್ಡಾದ ಮಾಲ ಕನಯರೆ ಜತ್ತಿ ಮಲ್ಲ ಮಂಜಿಗ ತಾಗಂಡು ಒಂಜಿ ಕಲ್ಲಗೆ ತಾಗಿ ಜಾಗಿಡು ಬತ್ತಿ ನೆತ್ತರು ತೂದು ಆಯರು ಚೋದಿಗ ಕೈನು ಮುಗಿಪೆರು ದಾದ ಪನ್ಪೆರು ತಪ್ಪು ಕ್ಷಮಿಸಾಲೆ ಎಂಕ್ಲಿನ ಆವಡು ಎಂಕ್ಲಿಡ ಮೂಲು ನನ ಔದಾದನ ಕೇಂಡಿ ಅಳಲನು ದೇವಿ ಶಾಂಭವಿ
ನಿರ್ಮಾಣವು ಅನುವು ಹಾಳು ಕೊರುವಲು ಊರುದ ಮಾತೆರೆಗ್ಲ ಅನುಗ್ರಹ ಮಲ್ಪಲು ಕ್ಷೇತ್ರ ನಿರ್ಮಾಣ ಮಲ್ತಿ ಬಪ್ಪನ ನೆನ್ಪುಗು ಬಪ್ಪನಾಡಂದು ಪುದರ ದೀಪಲು ಬಪ್ಪನಾಡಂದು ಪುದರ ದೀಪಲು ಎನ್ನ ಸತ್ಯನು ತೆರೆದು ಬಪ್ಪ ಬ್ಯಾರಿ ಕಟ್ಟಾಯನ ಈ ಸ್ಥಳಕ್ಕೂ ಬಪ್ಪನಾಡೊಂದು ಪುದಾರಾವಡು ಬಪ್ಪನಾಡೊಂದು ಪುದಾರಾವಡು ತುಳುನಾಡು ತುಳುನಾಡು ಬಿರ್ಗದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಅಂಬುಲ ಕೋಲಲ ತುಳುನಾಡು ತುಳುನಾಡು ಬಿರ್ಗದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಅಂಬುಲ ಕೋಲಲ ಸೋತಿ ತಿಪ್ಪುಗೂ ಕ್ಷಮಿನ ಕೊರಿಯರು ತುಳುನಾಡ ಜನಕುಲು ಸೋತಿ ತಿಪ್ಪುಗೂ ಕ್ಷಮಿನ ಕೊರಿಯರು ತುಳುನಾಡ ಜನಕುಲು ಸೋತಿ ನಾಯಕ ಕ್ಷಮಿನಿ ಖಂಡಿತ ನಮ್ಮ ಮಾತ ಮುಂಜೆ ನಿಷ್ಠಿತ ಸೋತಿ ನಾಯಕ ಕ್ಷಮಿನಿ ಖಂಡಿತ ನಮ್ಮ ಮಾತ ಮುಂಜೆ ನಿಶ್ಚಿತ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಬಾಂಧವ್ಯರು ವಂಜತ್ತ ತುಳುನಾಡು ತುಳುನಾಡು ಬಿದ್ದದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಅಂಬುಲ ಕೋಲಲ ಕಂಬುಲ ಕೋಲಲ ಕಂಬುಲ ಕೋಲಲ ಮಲ್ಲ ಕೈತಾಟಿನ ಕೊರಡು ಬೇಲೆ ಎತ್ತು ಪೈನ ಪೂರ ಬುಡ್ದು ಸಂಘದನಿತ ಕಾರ್ಯಕ್ರಮ ಮಾತಿರ್ಲ ಬಾರಿ ಪೊರ್ಲುದ ಅಭಿನಯ ಮಲ್ತೇರು ಬಾರಿ ಪೊರ್ಲುಡೆ ನಟನೆ ಮಲ್ತೇರು ಮಲ್ಲ ಕೈತಾಟಿ ಕೊಡೋರ ಬಪ್ಪ ನಡೆದ ಚರಿತ್ರೆನೆ ಬಾರಿ ಪೊರ್ಲುಡೆ ನಮ್ಮ ಎದುರು ತೋಜಾದು ಕೊಡ್ತೀನಿ ಅಂಚಿನ ನಿಗ್ಲೆ ಮಾತಿರಿಗ್ಲ ಬಪ್ಪ ನಾಡ್ದ ಅಪ್ಪನ ಆಶೀರ್ವಾದ ಇಪ್ಪಡು ಪನೊಂದು ನನ್ನ ಲೇಸನ್ ತುಂಬಕೊಂದಲ್ಲ ಸುಲ್ಮೆಲು इत्यान म्हणजे बॉलीवुड मूवी दा डायलॉग पन पे औ निकल गैस मल पर ठीक है कि वो मूवी दा उंडू आप हमसे हमारी जान ही मांग लेते पर आपने तो हमसे हमारा गुरूर ही छीन लिया एनी गेसेस गाइस so next we have our own Baji Rao from CMM local committee so next up we have Girish uncle Yashna for the next dance performance ಬರಡತ ಕೈತಾಟಿ ಆಹಾ बजने ते धड़क धड़क ढोल ताश धड़क धड़क भंडारा झिड़क झिड़क मल्हारी खड़क धड़क भड़क सली चटक मटक फटक सली दुश्मन की देखो जो फाट लावली अरे बजने ते धड़क धड़क ढोल ताश धड़क धड़क भंडारा झिड़क झिड़क मल्हारी खड़क धड़क भड़क सली चटक मटक फटक सली दुश्मन की देखो जो फाट लावली बजने ते धड़क धड़क ढोल ताश धड़क धड़क भंडारा झिड़क झिड़क मल्हारी खड़क धड़क भड़क सली चटक मटक फटक सली दुश्मन की देखो जो फाट लावली ಹಲ್ ಓಕೆ ಇನ್ಸನ್ ಡ್ಯಾನ್ಸ್ ಹಾಕಲ್ಲ
ಓಕೆ ಅಕೇರಿ ಮುಟ್ಟಲು ಇಂಚಿನ ಜೋಶಿ ಪಡು ಯಾನ್ ಎಕಡ್ದೊಕ್ಕ ಪನೊಂದುಲೆ ಭಾರಿ ಕುತೂಹಲ ಭರಿತ ನಾಟಕ ಉಂಡೊಂದು ನಿಕ್ಲೆ ನೇತು ತೆಲ್ಪೊಂಡು ಆತೆ ಬುಲ್ಪೊಂಡು ಉಂಚಿನ ನಂಬಿಕೆ ಉಂಡು ಅನ್ಸದ ಅಕೇರಿ ಮುಟ್ಟಲು ಉಂದುಲೆ ನನ್ನ ಪೊರ್ತಣ್ಣ ಮಾರಿ ಅಂಜಪುರ ಮನ್ಪರಿಜ್ಜಾವೆ ಮನ್ಪುಜರ ತಂಚೇರ್ಲ ಆವಪ್ಪ ಓಕೆ ನನ್ನ ದುಂಬುಗು ನಮ್ಮ ಇನಿತ ಏತೆ ತೆಲಿಪೋ ಏತೆ ನಲಿಪೋ ಇನಿತ ಸಂಪೂರ್ಣ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಥೀಮ್ ದಾದೊಂಡು ಕೆಂಡ ಹಿಂದುತ್ವ ಅಂಚಾದೆ ಭರತ ಭೂಮಿಡ ದಾತ ಪೂರ ಹಿಂದುತ್ವದ ಒಂಜೊಂಜಿ ಸತ್ವಲುಲ್ಲ ಐನು ಪೂರ ಈ ವೇದಿಕೆ ಮಿತಿ ಕನಪುನಂಚಿನ ಪ್ರಯತ್ನ ನಮ್ಮ ಮನ್ಪು ಅಂದ ಪನೊಂದು ಲೇಸದ ದುಂಬುಗು ಬಾರಿ ಶೋಕದ ಭರತನಾಟ್ಯದ ಪ್ರಯತ್ನ ವೇದಿಕೆಡೆ ಆರೆಗೊಂಡು ವೇದಿಕೆಡು ಭರತನಾಟ್ಯ ಮಲ್ಪರೆ ಬರ್ಪನಾರು ಭರತನಾಟ್ಯ ಕ್ಷೇತ್ರಡು ಬಾರಿ ಪುಗಾಡ್ತದ ಪುದರಾಯಿನಾರು ಸೊ ಅಂಚಾದು ಅರಿನ ವೇದಿಕೆಗೆ ವೆಲ್ಕಮ್ ಅಂತಂದಿಲ್ಲ ಸೊ ಅರ್ನ ಪರ್ಫಾರ್ಮೆನ್ಸ್ಗೋಸ್ಕರ ನಿಖಲ್ನ ಕೈತಾಟದ ಜೊತೆ ಅವಡು ಸುರಭಿ ಹಾಂಡೇಲ್ ವೇದಿಕೆ ಬರ್ಪೇರು. In the meditative silence, we hear the ocean of milk gently lap against lotus feet. There is a hypnotic chiming of anklets, bangles, waistbands, and earrings, that comforting presence of a mother. Goddess Lakshmi is not the goddess of wealth, but of abundance. Abundance of nourishment, purpose, willpower, strength, character, grace, and compassion. Lakshmi comes from Lakshana, meaning of essence, telling us that the quintessence of wealth to our hearts and homes. Abundance, so we too share. Talamadi, Natya composition by my Guru Anand Sachidanandan and Jayalakshmi Anand.
ಹೆಜ್ಜೆ ಕಾಲ್ಗಳ ಧ್ವನಿಯ ತೋರುತ್ತ ಹೆಜ್ಜೆ ಕಾಲ್ಗಳ ಧ್ವನಿಯ ತೋರುತ್ತ ಹೆಜ್ಜೆ ಕಾಲ್ಗಳ ಧ್ವನಿಯ ತೋರುತ್ತ ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನಿಕ್ಕುತ್ತ ಹೆಜ್ಜೆ ಕಾಲ್ಗಳ ಧ್ವನಿಯ ತೋರುತ್ತ ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನಿಕ್ಕುತ್ತ ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ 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 ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ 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 ಲಕ್ಷ್ಮೀ ಬಾರಮ್ಮ ಸರಿ ಬನಿ ಪಮ ಪಮರಿ ಸರಿ ಮರಿ ಸರಿ ಮ ಪರಿ ಸರಿ ಮರಿ ಸರಿ ಸಮರಿ ಸಮರಿ ಸರಿ ಬನಿ ಸರಿ ಪಮ ನಿ ಪಮರಿ ಸಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ ಮನ ಕಾಮನೆಯ ಸಿದ್ಧಿಯ ತೋರೆ ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ ಮನ ಕಾಮನೆಯ ಸಿದ್ಧಿಯ ತೋರೆ ದಿನಕರ ಕೋಟಿ ತೇಜದಿ ಹೊಳೆಯುವ ಜನಕರಾಯನ ಕುಮಾರಿ ಬೇಗ ದಿನಕರ ಕೋಟಿ ತೇಜದಿ ಹೊಳೆಯುವ ಜನಕರಾಯನ ಕುಮಾರಿ ಬೇಗ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ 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 ಲಕ್ಷ್ಮೀ ಬಾರಮ್ಮ ಹತ್ತಿತ್ತಗಳದೆ ಭಕ್ತರ ಮನೆಯಲ್ಲಿ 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 ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಲ ಹತ್ತಿತ್ತಗಳದೆ ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಲ ಸತ್ಯವ ತೋರುವ ಸಾಧು ಸಜ್ಜನರ ಚಿತ್ತದಿ ಹೊಳೆಯುವ ಪುತ್ತಡಿ ಬೊಂಬೆ ಸತ್ಯವ ತೋರುವ ಸಾಧು ಸಜ್ಜನರ ಚಿತ್ತದಿ ಹೊಳೆಯುವ ಪುತ್ತಡಿ ಬೊಂಬೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ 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 ಲಕ್ಷ್ಮೀ ಬಾರಮ್ಮ
ಸಂಖ್ಯೆ ಇಲ್ಲದ ಭಾಗ್ಯವ ಕೊಟ್ಟು ಸಂಖ್ಯೆ ಇಲ್ಲದ ಭಾಗ್ಯವ ಕೊಟ್ಟು ಸಂಖ್ಯೆ ಇಲ್ಲದ ಭಾಗ್ಯವ ಕೊಟ್ಟು ಕಂಕಣ ಕೈಯ ತಿರುಗುತ್ತ ಬಾರೆ ಸಂಖ್ಯೆ ಇಲ್ಲದ ಭಾಗ್ಯವ ಕೊಟ್ಟು ಕಂಕಣ ಕೈಯ ತಿರುಗುತ್ತ ಬಾರೆ ಕುಂಕುಮಾಗಿದೆ ಪಂಕಜ ಲೋಚನೆ ವೆಂಕಟರಮಣನ ಬಿಂಕದ ರಾಣಿ ಕುಂಕುಮಾಗಿದೆ ಪಂಕಜ ಲೋಚನೆ ವೆಂಕಟರಮಣನ ಬಿಂಕದ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ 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 ಲಕ್ಷ್ಮೀ ಬಾರಮ್ಮ ಸಾ ಸನಿ ಸನಿ ನಿ ಪಮ ಪಮರಿ ಸನಿ ಮರಿ ನಿ ಸರಿ ಮಪರಿ ಸ ನಿ ಸರಿ ಮ ಮರಿ ಸ ಮರಿ ಸ ಮರಿ ಸ ನಿ ಮರಿ ನಿ ಸ ನಿ ಪಮ ಪ ನಿ ಪಮರಿ ಸ ಶರ್ಕರೆ ತುಪ್ಪದ ಕಾಲುವೆ ಹರಿಸಿ ಸಕ್ಕರೆ ತುಪ್ಪದ ಕಾಲುವೆ ಹರಿಸಿ ಸಕ್ಕರೆ ತುಪ್ಪದ ಕಾಲುವೆ ಹರಿಸಿ ಶುಕ್ರವಾರದ ಪೂಜೆಯೊಳಗೆ ಸಕ್ಕರೆ ತುಪ್ಪದ ಕಾಲುವೆ ಹರಿಸಿ ಶುಕ್ರವಾರದ ಪೂಜೆಯ ವೇಳೆಗೆ ಅಕಡೆಯುಳ್ಳ ಹಣಗಿರಿ ರಂಗನ ಚೊಕ್ಕ ಪುರಂದರ ವಿಠಲನ ರಾಣಿ ಅಕಡೆಯುಳ್ಳ ಹಣಗಿರಿ ರಂಗನ ಚೊಕ್ಕ ಪುರಂದರ ವಿಠಲನ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಲಕ್ಷ್ಮೀ ಬಾರಮ್ಮ Hello. Thank you, Suravi. Time comes to a standstill as the devotee and Lord keep looking at each other. The devotee who once saw the holy Tulasi, neem tree, or banyan tree, through holy mountains, rivers, lakes, as manifestations of the divine, decided to give what he or she experienced in life back to the divine as thanks. Food was offered, houses built for the gods, clothing and festivals offered as the devotees celebrated the highs and lows of life for their dearest giver. The inextricable dance between nature and man can still be seen at mountains of Tulunadu and its people, for whom the treasured land is God's greatest gift. The arched coconut groves, bedecked orchards, swaying paddy fields with every shade of green you can imagine. Turquoise oceans, golden beaches, dark wooded forests, aromatic amber-colored preparations, painted faces of Atida Kalanjina, and the best of them, the pearly white smiles of locals at every walk of life.
The Ankaina festivals with Kambala, buffalo races, the rooster fights, weddings, the list goes on. How beautiful is truth in all these forms. How beautiful is truth when it's just simple. Presenting a Bharatanatyam Padam set to a Tulu poem by Jairam Padre, Purlu Appa Purlu, music composition by Sujesh Anand Sachidanandan, Natya composition by my Guru Anand Sachidanandan and Jayalakshmi Yadav. Thank you.
ಪೊರ್ಲು ಪೊರ್ಲು ಪೊರೆ ಬದುಕೆ ಪೊರ್ಲು ಚೆತ್ತಿನ ಬಾಲಿದ ಮೋನಿನೆ ಪೊರ್ಲು ಚೆತ್ತಿನ ಬಾಲಿದ ಮೋನಿನೆ ಪೊರ್ಲು ಬೆತ್ತದ ಕಂಜಿದ ನಡಕೆನೆ ಪೊರ್ಲು ಬೆತ್ತದ ಕಂಜಿದ ನಡಕೆನೆ ಪೊರ್ಲು ಅಜ್ಜೇರ್ ಮದೀಪುನ ಪಾತರೆ ಪೊರ್ಲು ಅಜ್ಜೇರ್ ಮದೀಪುನ ಪಾತರೆ ಪೊರ್ಲು ಅಜ್ಜಿನ ಕಥೆನ ಕೇನೇರ ಪೊರ್ಲು ಅಜ್ಜಿನ ಕಥೆನ ಕೇನೇರ ಪೊರ್ಲು ಪೊರ್ಲು ತೂವಪ್ಪ ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ಪೊರ್ಲು ಅಪ್ಪ ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ಅಂಕರಾಯಣ ತೋಯೆ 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 ಪೊರ್ಲು ಮಂಕ ಮಲ್ಲದ ಗೋಬುಲ ಪೊರ್ಲು ಮಂಕ ಮಲ್ಲದ ಗೋಬುಲ ಪೊರ್ಲು ಮದಿಮಲ್ ಮದ್ಮೆಯ ಸಿಂಗಾರ ಪೊರ್ಲು ಮದಿಮಲ್ ಮದ್ಮೆಯ ಸಿಂಗಾರ ಪೊರ್ಲು ಕಡಲ್ ದಯತೆನ ತೂಯೆರ ಪೊರ್ಲು ಕಡಲ್ ದಯತೆನ ತೂಯೆರ ಪೊರ್ಲು ಪೊರ್ಲು ತೂವಪ್ಪ ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ಪೊರ್ಲು ತೂವಪ್ಪ ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ಸಾಲ ಪಕ್ಕಿಲು ರಾಪಿನ ಪೊರ್ಲು ಸಾಲ ಪಕ್ಕಿಲು ರಾಪಿನ ಪೊರ್ಲು ಸಾರಗೊಳ್ಳು ಮೆಂಕುನ ಪೊರ್ಲು ಸಾರಗೊಳ್ಳು ಮೆಂಕುನ ಪೊರ್ಲು ಆಡಾನ ಕವಿತೆದ ಪೊರ್ಲುನೆ ಪೊರ್ಲು ಆಡಾನ ಕವಿತೆದ ಪೊರ್ಲುನೆ ಪೊರ್ಲು ಆಟಿನ ಕಳಂಜನ ನಲ್ಕೆನೆ ಪೊರ್ಲು ಆಟಿನ ಕಳಂಜನ ನಲ್ಕೆನೆ ಪೊರ್ಲು ಪೊರ್ಲು ಅಪ್ಪ ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ಪೊರ್ಲು ಅಪ್ಪ ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ತುಳುವೆ ಬದುಕೆ ಪೊರ್ಲು ಪೊರ್ಲು ತುಳುವೆ ಬದುಕೆ ಪೊರ್ಲು கொடியேறி பாடுது பூம்பின பொருள் கொடியேறி பாடுது பூம்பின பொருள் மடி கொண்டு துத்துது போப்பின பொருள் மடி கொண்டு துத்துது போப்பின பொருள் கடி மூட்ட உண்டுது தூப்பின பொருள் கடி மூட்ட உண்டுது தூப்பின
ಕೂಡಲಿ ರಾಮನ ನಾಡದ ಪುಲ್ಲು ಕೂಡಲಿ ರಾಮನ ನಾಡದ ಪುಲ್ಲು ಕೂಡಲಿ ರಾಮನ ನಾಡದ ಪುಲ್ಲು ಓ ಅಪ್ಪ ತುಳುವೇರ್ ಬದುಕೆ ತುಳುವೇರ್ ಬದುಕೆ ಶ್ರೀಹಾಲ್ ಹೋಗಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಏರ್ಪುರ ಕುರಂದುಲ ರಾಯನಾಥ ಬೇಗ ವೇದಿಕೆ ತಲುಪ ರೆಡಿ ಪ್ಲೇನ ಫರಂದು ಲೇಸಿದ ತುಂಬುಗು ವೇದಿಕೆಡೆ ಶಿವಕೃಷ್ಣ ಪನ್ಪಿನ ಒಂಜಿ ಬಾರಿ ಪೊರ್ಲುದ ನೃತ್ಯ ನಡಪೆರಗೊಂಡು ವೇದಿಕೆ ಮಿತ್ತ ಬರೆಗೊಳ್ಳಿರಿ ಪೂಜಾ ದಿವ್ಯ ಶಿಲ್ಪ ಹರ್ಷ ಶಿವಕೃಷ್ಣ ಪನ್ಪನಂಚಿನ ಬಾರಿ ಪೊರ್ಲುದ ಪದಕ್ಕೆ ಪಜ್ಜದಿ ಒಂದುಳ್ಳಿರಿ ಎಸ್ ವೇದಿಕೆಡಿತ್ತೆ ಶಿವಕೃಷ್ಣ एक वैरागी दूजा संसारी, एक डमरू से होश उड़ावे, दूजा बंसी के सुर से लुभावे, एक बैल को वाहन बनावे, दूजा गोकुल गाय चरावे, एक करतांडव अहंकार मिटावे, दूजा उंगलियों पर नाच नचावे, एक लगा के भस्म रम जावे, दूजा मोर पंख माथे सजावे, एक तीसरी आंख डरावे, दूजा अपनी मुस्कान छलावे, एक जटा गंगा बहावे, दूजा यमुना शांत करावे, एक माया के हाथ न आवे, दूजा माया को आप घुमावे, एक योग में ध्यान लगावे, दूजा भोग के लड्डू खावे, एक ध्यान में दूजे को सुमिरे, एक ध्यान में दूजे को सुमिरे, दूजा एक में खुद खो जावे, एक वैरागी दूजा संसारी। मोरी बंसी बजैया नंदलाला कन्हैया, मोरी बंसी बजैया नंदलाला कन्हैया, मोरी बंसी बजैया नंदलाला कन्हैया, मोही मोही ऐसे नहीं छेड़ो सावन
ಹಲೋ ಹಲೋ ಓಕೆ ಅಂಚನೆ ತುಳುನಾಡು ಲೈಟ್ಸ್ ತುಳುನಾಡು ಏಪಗಲ ಪೊರ್ಲಿಗೆ ಅವು ಆ ನೀಡ್ದು ಇನಿ ಮುಟ್ಟ ಏಪಗಲ ತುಳುನಾಡು ಪೊರ್ಲು ಅಂಚಾದು ತುಳುನಾಡು ದಾದ ಪೊರ್ಲು ಪನ್ನಾಗ ಐನ ಪನ್ನಡೊಂದಿಜ್ಜಿ ಪ್ರತಿಯೊಂಜಿಲ ಪೊರ್ಲು ಅಂಚಿನ ಒಂಜಾತ್ ಪೊರ್ಲುದ ಪೊರ್ಲ ಪೊಲಬುನು ಪತೊಂದು ವೇದಿಕೆ ಇಲ್ಲೇ ಜೋಕುಲು ಬರೊಂದುಲ್ಲೇರು ಇತ್ತೆ ನಮ್ಮ ಕಣ್ಣನ ಒಂಚೂರು ಅರಲ್ಪು ಕದ ಪನ ಇಲ್ಲೇ ಜೋಕುಲು ಅದೇ ಅರಲ್ತು ತೂಡು ನಮ್ಮ ಕಣ್ಣನು ಅಂಚಾದು ನಿಗಲೆ ಕಣ್ಣು ಅರಲ್ತದು ತೂಳೆ ತುಳುನಾಡ ಪೊರ್ಲುನು ಇತ್ತೆ ಜೋಕುಲ್ನ ಇಲ್ಲಿಲ್ಲ ಪಜ್ಜದ ಒಟ್ಟುಗೊಂದು ಪನೊಂದಿತ್ತೆ ವೇದಿಕೆಗೆ ನಮ್ಮ ಪೊರ್ಲ ಕಂಟದ ಜೋಕುಲು ವೇದಿಕೆ ಬರೋದಿಲ್ಲೇರು ಇದು ಲೇಸಿಡ್ ಬರ್ಪೇರು ಆದ್ಯ ಪೂರ್ವಿಕಾ ಆಹನ ತೇಜಸ್ ಕ್ಷಿತಿಜ ಬಕ ಇಶಾನಿ ಕುಡುವರಿ ಬಿತ್ತದೆ ಉಂಟಾಯಿ ತುಳುನಾಡು ವಾಪೊರ್ಲು ಕುಡುವರಿ ಬಿತ್ತದೆ ಉಂಟಾಯಿ ತುಳುನಾಡು ವಾಪೊರ್ಲು ದೈವ ದೇವಿರೆ ಸಿಗುತ್ತು ஒரு ಕಾರ್ಮಿಕದ ಒಡುಕು ದೈವ ದೇವಿರೆ ಸಿಗುತ್ತು ஒரு ಕಾರ್ಮಿಕದ ಒಡುಕು ವಾಪೊರ್ಲು ಕುಡುವರಿ ಬಿತ್ತದೆ ಉಂಟಾಯಿ ತುಳುನಾಡು ವಾಪೊರ್ಲು ಕುಡುವರಿ ಬಿತ್ತದೆ ಉಂಟಾಯಿ ತುಳುನಾಡು ವಾಪೊರ್ಲು ಕೊಡಿಯಡಿಟ್ಟು ತುಳುವಪ್ಪೆ ಮಡಿಮಾಲೆಯೇ ನಮ್ಮ ತುಳುವಪ್ಪೆ ಮಡಿಮಾಲೆಯೇ ಐಸಿರದ ಪಂಚ ಸೀರೆ ತಲೆ ತುಂಜಿಲ ಬೂಡು ತುಳುವಪ್ಪೆ ಐತೋಡು ನಮ್ಮ ತುಳುವಪ್ಪೆ ಐತೋಡು ಕುಡುವರಿ ಬಿತ್ತದೆ ಉಂಟಾಯಿ ತುಳುನಾಡು ವಾಪೊರ್ಲು ಕುಡುವರಿ ಬಿತ್ತದೆ ಉಂಟಾಯಿ ತುಳುನಾಡು ದೈವನೇ ಮನಪೊಂದು ಎಡಮದು ಕುಗತಿರ್ಲಿ ನಮ್ಮೂರು ನಮ್ಮ ಕಾದಿಗೆ ನಮ್ಮೂರು ನಮ್ಮ ಕಾದಿಗೆ ಚಂಡಿ ಕೋಟಪ್ಪು ಕೋಟಿ ಚೆನ್ನಯರು ಕಾಂತಬಾರೆ ಬುಧವಾರೆ ಕಾಂತಬಾರೆ ಬುಧವಾರೆ ಕುಡುವರಿ ಬಿತ್ತದೆ ಉಂಟಾಯಿ ತುಳುನಾಡು ವಾಪೊರ್ಲು ಕುಡುವರಿ ಬಿತ್ತದೆ ಉಂಟಾಯಿ ತುಳುನಾಡು ವಾಪೊರ್ಲು ಲೈಟ್ಸ್ ಕುಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ಎಂಕ್ ಗೊತ್ತಿತ್ತು ಜೀಡ್ ಸಿಂಗರ್ಲ ಒಲ್ಲಾರ್ ಪಂದು ಬೇರೆ ಈ ತುಷಾರಾಯಿನಿ ಯಾನಿರ್ ಬಜಿ ಪಾಪ ನೆನದಿತ್ತೆ ಅಂದೆ ಈ ನಮ್ಮನೆ ಜೋರ ತರದು ಗೊತ್ತಿತ್ತು ಓಕೆ ಎಂಚೆತ್ತಂడి ಎಡ್ಡೆ ಇತ್ತಂಡು ನಾನೆಲ್ಲ ಭಾರಿ ಟೇಸ್ಟ್ದ ಪೂರ ಬರೋದುಂಡು ಅಂಚನೆ ನಮ್ಮ ಭಾರತದ ರಡ್ಡು ಮಹಾಕಾವ್ಯಲು ಪಂಡು ಕರೆಕ್ಟ್ ಅದೇ ಇರು ಸುರು ಮಹಾಭಾರತ ಪಂಡರ್ ಅತ್ತೆ ಅವು ಇತ್ತೆ ಬರ್ಪಿನ ಅವು ನೆಕ್ಸ್ಟ್ ಮಹಾಭಾರತ ಅನ್ಸತ್ತೆ ಮಹಾಭಾರತದ ಬಾರಿ ಪೊರ್ಲುದ ಜೊತೆ ಕಲ್ಪನೆದ ನೃತ್ಯದ ಮೂಲಕ ಪದ್ಧತಿ ಒಂದು ಬರೊಂದುಲ್ಲಿರು ನಮ್ಮ ಸಂಜೀವಣ್ಣನ ಪೊರ್ಲ ಕಂಟದ ರಡ್ಡು ಪೊಂಜೋಕುಲು
ಶಮ ಎಸ್ ಬಂಗೇರ ಅಂಚನೆ ಮಾನ್ವಿ ಎಸ್ ಬಂಗೇರ ಒಂದು ಗಟ್ಟಿದ ಕೈತಾಟಿದ ಮಾನಾದಿಗೆ ಇತ್ತೆ ಮಹಾಭಾರತದೊಟ್ಟಿಗೂ ಶಮ ಎಸ್ ಬಂಗೇರ ಅಂಚನೆ ಮಾನ್ವಿ ಎಸ್ ಬಂಗೇರ. प्रचंड बोल मस्तकों के झुंड आज जंग की घड़ी की तुम हार दो. है प्रचंड बोल मस्तकों के झुंड आज जंग की घड़ी की तुम हार दो. आन बान शान या की जान का हो दान आज एक धनुष के बाण पे उतार दो. आरंभ है प्रचंड बोल मस्तकों के झुंड आज जंग की घड़ी की तुम गुहार दो. आन बान शान या की जान का हो दान आज एक धनुष के बाण पे उतार दो. आरंभ है प्रचंड. सो प्राण दे जो मन करे सो प्राण ले वही तो एक सर्वशक्तिमान है. मन करे सो प्राण दे जो मन करे सो प्राण ले वही तो एक सर्वशक्तिमान है. कृष्ण की पुकार है ये भागवत का सार है कि युद्ध ही तो वीर का प्रमाण है. कौरवों की भीड़ हो या पांडवों का नीड़ हो जो लड़ सका है वो ही तो महान है. जीत की हवस नहीं किसी पे कोई वश नहीं क्या जिंदगी है ठोकरों पे मार दो. मौत अंत है नहीं तो मौत से भी क्यों डरे ये जाके आसमान में दहाड़ दो. आरंभ है प्रचंड बोले मस्तकों के झुंड आज जंग की घड़ी की तुम गुहार दो. आन बान शान या की जान का हो दान आज एक धनुष के बाण पे उतार दो. ಲೈಟ್ಸ್ ಹಾಗೆ ಮಹಾಭಾರತ ಕುಡಂಜಿ ಗಟ್ಟಿದ ಕೈತಟ್ಟಿ ದಿಕ್ಕುವ ಹಾಗೆ ಅಂಚನೆ
ಕೊಡೊಂಜಿ ಕ್ಲಾಸಿಕಲ್ ಭರತನಾಟ್ಯಂ ಬರೊಂದುಂಡು ವೇದಿಕೆದ ಮಿತ್ತು ಒಂದು ಏರು ಪಂಡ ಸಂಸ್ಕೃತಿ ಕುಲಾಲ್ ವೇದಿಕೆದ ಮಿತ್ತು ಬರೊಂದುಲ್ಲೆರ್ ಬಾರಿ ಪೊರ್ಲುದ ಭರತನಾಟ್ಯದ ಪಜ್ಜೆ ನಿಖಿಲ ಮಾತೆಲ್ಲ ಪ್ರೀತಿರಿ ಅರೆನೆ ಎದುಕೊಂಡು ಒಂಜಿ ಗಟ್ಟಿದ ಕೈತಟ್ಟಿ ತಿಕ್ಕುವ ಸಂಸ್ಕೃತಿ ಕುಲಾಲ್ ಆನ್ ಸ್ಟೇಜ್. Krishna, Krishna, Ram Krishna, Vanda. Krishna, Krishna, Ram Krishna, Vanda. थैंक यू संस्कृति. आप सब ने रब ने बना दी जोड़ी तो सुनी ही होगी, बट जो अगली जोड़ी है इट इज़ मोर लाइक दोनों ने एक स्किट किया, दोनों एक दूसरे को मिले, दे वर लाइक लीड एक्ट्रेस एंड एक्टर, एंड दोनों को एक दूसरे अच्छे लगे एंड दे एंडेड अप गेटिंग मैरिड. नाउ दे हैव अ वेरी क्यूट सन. सो नेक्स्ट अप वी हैव अरुणाक्षी एंड प्रवीण. నువ్వు అమ్మి అమ్మి అంటాంటే నీ పిల్లన్నైపోయినట్టుంది రా సామి.
నా సామే రరా సామే బంగారు సామే మీసాల సామే రోజల సామే నా సామే సూరిగా నడుములోన తూట పెట్టి తుపాకి పేల్చినావి తింగని చిట్టి మగజాతి నట్ట మడత పెట్టి ఆ కుర్చీని మార్చా పెట్టింది ఆ కుర్చీని మార్చా పెట్టింది ಹಲ್ ಹಲ್ ಹೋಗಿ ಹೆಂಗೆ ದಾದನ ಗೊತ್ತಿಜ್ಜಿ ಅಕಲೇನು ರಡ್ಜನ ತೂನಗ ದಾದನ ನಾಟಕದ ಹೀರೋ ಹೀರೋಯಿನ್ ತೂಯ್ಲಕ ದಾದನ ಉಂಡ ಉಂಡಿಗೆ ಅಪ್ಪ ಎಂಕಲ ಬರೀಟು ಕೇನೊಂದುಂಡು ನಾಟಕದ ಹೀರೋ ಹೀರೋಯಿನ್ ಆದ ಇತ್ತನಾಗ್ಲಿಗೆ ಬೊಕ್ಕ ಜೀವನಡ್ಲ ನಮ್ಮ ಹೀರೋಯಿನ್ಲ ಹಾಕ ಅಂದೆ ಮನಸ್ಸು ಪಂಡಿ ಬೊಕ್ಕ ಮದ್ಮೆ ಆಯ್ಬೇಕು ಒಂಜಿ ಬಾಲೆ ಅಂಡಿಗೆ ಇತ್ತೆ ನನ್ನದ ನಾಟಕದ ಅಡ್ಡ ನನ್ನದ ನಾಟಕ ತೂನಕ ಎಂಕ್ ಹೀರೋಯಿನ್ ಎಂಕಲ ಒಂಜಿ ಚಾನ್ಸ್ ತುಂಡ ತೂಡು ಮುಲ್ಪ ಓಕೆ ಕುಮಾರೇ ಇರ್ಲ ಎಂಕುಲ್ನ ಸ್ಕೆಟೆಡ್ ನೆಕ್ಸ್ಟ್ ಟೈಮ್ ಬಲ್ಲೆ ನೆಕ್ಸ್ಟ್ ಟೈಮ್ ಇರೆಗ್ಲ ತಿಕ್ಕಾಗ ಓಕೆ ಅತಿ ಎನ್ನ ಮಿತ್ತ ನನ್ನ ಜಾಸ್ತಿ ಪ್ರೀತಿ ಇದ್ದಿದ್ದು ಏರೇನು ಹೀರೋಯಿನ್ ಕೊರ್ಪೇರಿಂದ ಪೋಡಿಗೆ ಅಪ್ಪ ನಿಂಗಿತ್ತೆ ಜೋರ್ದಮ್ಮ ನೀ ಕೊರಿಯರ್ನ ಬಕ್ಕ ಓಕೆ ಪೂನ ಓಕೆ ಬಾರಿ ಶೋ ಕೂಡ ತೆಲ್ತ ಮಾತಿರಲ್ಲ ಈ ತೆಲಿಕೆ ನಮ್ಮ ಮನಸ್ಸಿಗೆ ಏಪಕಲಿಂಚನೆ ಖುಷಿ ಕೊರಡಂದು ಪನೊಂದು ನನ್ನ ದುಂಬಗ್ ರಾಮಾಯಣ ಕಡೆ ಮಹಾಭಾರತ ಕೇಂಡ ಇತ್ತೆ ರಾಮಾಯಣದ ಥೀಮ್ ಬಾರಿ ಶೋ ಕೊಡು ವೇದಿಕೆಡೆ ಪ್ರೆಸೆಂಟ್ ಆಯರಗೊಂಡು ರಾಮಾಯಣ ಬನ್ನಗನೆ ಐನ ಉಲೈಪನ ಸತ್ವಲು ನಮ್ಮ ಮನಸ್ಸಿಗೆ ಬರೋಡು ಅಂಚನೆ ರಾಮನ ಮಿಕ್ತದ ಭಕ್ತಿಲ ಮನಸ್ಸಿಗೆ ಬರೋಡು ಅಂಚದ ಪೂರ ಒಟ್ಟುಗಾನಗ ಮುಲ್ಪ ವೇದಿಕೆಡೆ ದಾದ ನಡಪುಂಡತಿ ಅವು ನಮ್ಮ ಮನಸ್ಸು ಲೈ ರಪಕ ಪುಗ್ಗುಂಡು ಪನೊಂದು ಮನಸ್ಸುಡು ರಾಮನ ಎನ್ನುಳ್ಳಿ ನಿಖಲಿ ರಾಮಂದ ಪನೊಂದು ಇಪ್ಪುನೆಗಾನೆ ವೇದಿಕೆದ ಮಿತ್ತಡಿತ್ತೆ ರಾಮಾಯಣದ ಥೀಮ್ ನಿಖಲಿಗೋಸ್ಕರ ರಾಮಾಯಣದ ಥೀಮ್ದೊಟ್ಟಿಗೆ ಸ್ಟೇಜ್ಗೆ ಬರೋಂದುಲ್ಲೇರು ಯಾಶ್ನಾ ಬಿನೀತ್ ಶ್ರದ್ಧಾ ತುಷಾರ್ ಶ್ರೀನಿವಾಸ್ ಪ್ರಿಯಲ್ ದೀಪಾ ದೇವಿಕಾ ಮೋನಿಕಾ ಓಂ ವಿರಾಜ್ ಖುಷಿ ವೇನ್ಯಾ ನೃತ್ಯ ನವ್ಯ ಬಕ ಮಿತೇಶ್ तो CMM ದ युवा गात्र मंचूर आवाज आवड ये कहानी है मेरे प्रभु श्री राम की। युग युगांतर से जीवित और जागृत ये कहानी है रामायण की। म्यूजिक स्टॉप replay please wait
Lights off, please. Full off. Flash la please avoid malplay. First seat the kulu. Music. ये कहानी है मेरे प्रभु श्री राम की। युग युगांतर से जीवित और जागृत ये कहानी है रामायण की। दशरथ के वादों ने बदली श्री राम की जिंदगी। शुरू हुआ उनका 14 साल का वनवास। दिव्य शक्ति का बेहतर शिव भक्ति जो करता हूँ, तीन लोक है मुट्ठी में, सब पर राज में करता हूँ। जल प्रवाह पावित स्थले कलेवलम्य लंबितां भुजंग तुंग मालिकां डमट्ट मट्ट मट्ट मड्निनाद वट्ट मर्वयं चकार चंड तांडवस्तनोत्त न शिव शिवं चटाट विकल ज्वल प्रवाह पावित स्थले कलेवलम्य लंबितां भुजंग तुंग मालिकां डमट्ट मट्ट मट्ट मड्निनाद वट्ट मर्वयं चकार चंड तांडवस्तनोत्त न शिव शिवं। विनिर्गमक्रमस्फुरत्कराल फाल हव्यवाढि मिथि मिथि विद्वनन्दुदङ्ग तुङ्ग मङ्गलध्वनिक्रम प्रवर्तित प्रचण्ड ताण्डव शिव जयध्वज प्रविक्रमक्रमभुजङ्गमश्वसद् विनिर्गमक्रमस्फुरत्कराल फाल हव्यवाढि मिथि मिथि विद्वनन्दुदङ्ग तुङ्ग मङ्गलध्वनिक्रम प्रवर्तित प्रचण्ड ताण्डव शिव। जहाँ एक योद्धा कर रहा है अपने अंत का आरंभ, वहीं दूसरा योद्धा वो जिसके अंत का कोई आरंभ नहीं, पवन पुत्र हनुमान। जय हनुमान ज्ञान गुण सागर जय कपीस तिहु लोक उजागर रामदूत अतुलित बल धामा अंजनी पुत्र पवन सुत नामा। पराक्रम से गूंजे त्रिभुवन धरती पाताल दुष्ट भंजन जल सागर करे पराजय क्रंदन त्रिकाल निरंतर लोक वंदन। महाबली महारुद्र महावज्रा शौर्यवान वीर हनुमान महाबली महारुद्र महावज्रा शौर्यवान वीर हनुमान। गरे गरे जाने निजा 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 गरे गरे महाबली महारुद्र महावज्रा शौर्यवान वीर हनुमान महाबली महारुद्र महावज्रा शौर्यवान वीर हनुमान। अपने स्वामी की अंगूठी पाकर मां सीता ने हनुमान जी से कह दिया कि वो तब तक प्रतीक्षा करेंगी जब तक उनके प्रभु उन्हें लेने नहीं आ जाते।
संसार का सबसे बड़ा युद्ध शुरू हो गया। श्री राम का नाम लेकर हम आगे बढ़े, इसलिए दुष्टों का नाश होना ही था। तलवार लेके धर्म की ललकार लेके एक योगी था, वो योगी था सब पे भारी, बरगद सा खड़ा तरकश को चढ़ा, जब जब इसने धनुष मरोड़ा, धड़ में कांपे तो काल धर धर। सर जो उठेगा धड़ से कटेगा, कहाँ पे छिपेगा कहाँ पे बचेगा। नाच नाच उंगलियों पे नाच नाच, रात सारी मौत का हूँ मैं मदारी, बाज डमरू सी कटारी, डम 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 नाच मौत का रक्त चरित रक्त चरित रक्त चरित रक्त चरित डम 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 मेरा तो मरेगा, मेरा तो मरेगा, भाग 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 मेरा तो मरेगा। श्री राम, आप विष्णु के अवतार हो, मुझे क्षमा करना। बोलो श्री रामचंद्र की जय। हल ಹೋಗೈತೆ ಒಂಜಿ ಭಜನದ ಪದಕ್ಕೆ ಏನೊಂದು ಬರ್ಕ ತೇಜಸ್ ಅಂಚನೆ ಅಹನ ಮುಕುಲು ವೇದಿಕೆ ಬರಡು ಪಂದಕ್ಕೆ ಏನೊಂದುಲ್ಲ ತೇಜಸ್ ಅಂಚನೆ ಅಹನ ದೇಮಲ್ತದ ವೇದಿಕೆ ಬರಡು ಅಂಚನೆ ಒಂಜಿ ಭಜನದ ಪದನಾಗಲು ಪ್ರೆಸೆಂಟ್ ಮಂತೊಂದುಲ್ಲೇರು ನಾನು ಅಂತ ಬರ್ತೀನಿ ಭಾರಿ ವಿಭಿನ್ನ ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನೃತ್ಯ ನಡಪೆರೊಂಡು ಅಂಚನೆ ಐದು ಬೊಕ್ಕ ಕುತೂಹಲ ಭರಿತ ನಾಟಕ ನಿಖಲೆಗೋಸ್ಕರ ಕಾತೊಂದುಂಡು ಎನ್ನ ಬುಡಿದಿ ನಿಖಲೆಗೋಸ್ಕರ ಕಾತೊಂದುಂಡು ಎನ್ನ ಬುಡಿದಿ ನಿನ್ನದಾಸರಾದೆ ಸ್ವಾಮಿ ಅಯ್ಯಪ್ಪ ನಿನ್ನದಾಸನಾದೆ ಸ್ವಾಮಿ ಅಯ್ಯಪ್ಪ ಪಾಪ ಕರ್ಮ ಎಲ್ಲ ಬಿಟ್ಟು ನಿನ್ನ ಮಣಿಮಾಲೆ ತೊಟ್ಟು ಪಾಪ ಕರ್ಮ ಎಲ್ಲ ಬಿಟ್ಟು
ಕಷ್ಟವೆಲ್ಲ ದೂರಾದವು ನಿನ್ನ ದಾಸನಾದೆ ಸ್ವಾಮಿ ಅಯ್ಯಪ್ಪ ನಿನ್ನ ದಾಸನಾದೆ ಸ್ವಾಮಿ ಅಯ್ಯಪ್ಪ ಎಂದೋ ತುಳಿದ ವಿಷದ ಹಾವು ಕೆದೆ ಬಿಚ್ಚಿ ಕಚ್ಚಲು ಬಂತು ದ್ವೇಷ ತುಂಬಿ ಹಾರುವ ಹದ್ದು ನನ್ನ ತಲೆಯ ಕುಕ್ಕಲು ಬಂತು ಅರಬನಿಗೆಯಲ್ಲಿ ಮಾಲೆ ತೊಟ್ಟೆನು ಹಾವು ಹದ್ದು ದೂರಾದವು ನಿನ್ನ ದಾಸನಾದೆ ಸ್ವಾಮಿ ಅಯ್ಯಪ್ಪ ನಿನ್ನ ದಾಸನಾದೆ ಸ್ವಾಮಿ ಅಯ್ಯಪ್ಪ ಥ್ಯಾಂಕ್ ಯು ಹಲೋ ಪ್ರತಿಯೊರಿ ಕಂಡನಿಲ್ಲ ಇಲ್ಲಡಪೋದು ಬೊಡಿದಿನ ಪಾತಿರುವೆ ಬೊಡಿದಿನ ವಿಷಯನ ದೋಸ್ತಿರ ಪನ್ನಗ ಎನ್ನ ಬೊಡಿದಿ ಎಂದು ಮೆನ್ಷನ್ ಮನ್ಪುಯಿ ಅಪನಗ ಇನಿ ನಾಟಕಲ ಉಂಡು ಕಿರು ನಾಟಕ ಎನ್ನ ಬೊಡಿದಿ ಉಂದೆಟ್ಟು ಬಾರಿ ವಿಶೇಷ ಹಾಸ್ಯ ಉಂಡು ಬಾರಿ ವಿಶೇಷ ಕತೆ ಉಂಡು ನಿಖಲ್ನ ಮನಸ್ಸಿಗೆ ತಟ್ಟು ನಂಚಿನ ವಿಚಾರ ಎಲ್ಲ ಉಂಡು ಅಂಚಾದು ಸೇರಿದಿನ ಮಾತ ಬಾಂಧವೇರು ಅಕ್ಕೇರು ಮುಟ್ಟಲ ಉಂತದು ಈ ಬಾರಿ ಪೂರ್ಲದ ಕಿರು ನಾಟಕನ ತೋಡು ಒಂದು ಮಸ್ತ್ ಪೊರ್ತಿಜ್ಜಿ ಆಂಡ ಇಪ್ಪುನಾತ ಪೊರ್ತು ನಿಖಲಿಗೆ ಮಸ್ತ್ ಖುಷಿ ಕೊರ್ಪುಂಡು ಮಸ್ತ್ ಅರ್ಥಲಿನ ನಿಖಲ ಮನಸ್ಸಿಗೆ ದಿಂಚಾ ಉಂಡು ಅಂಚಾದೆ ಎನ್ನ ಬುಡಿದಿ ನಾಟಕ ಒಂದೇನ ತೋದು ಪಿದಾಡು ಬಂದಕ್ಕೆ ಏನೊಂದಿಲ್ಲ ಆತ ನೆಟ್ಟ ಜಾತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಿಖಲಿಗೋಸ್ಕರ ಕಾತೊಂದುಂಡು ಖ್ಯಾತ ಸಿನಿಮಾ ನಟಿ ಅಂಚನೆ ನಾಟಕ ಕಲಾವಿದೆ ಅರುಣ್ ಚಂದ್ರ ಬಿಸಿರೋಡು ಬೆನ್ನ ರಚನೆದ ನಾಟಕ ಎನ್ನ ಬುಡಿದಿ सैक्सोफोन के बाद वनीता करके वाला 14 वाला जो नंबर है ना वो बजेगा सैक्सोफोन का रोल ले ಹಲೋ ಹಾಗೆ ಇತ್ತೆ ವೇದಿಕೆಗೆ ಸಂಸ್ಕೃತಿ ಕುಲಾಲ್ ಬರಂದಿಲ್ಲರು ಯಾಕಡೆ ಸ್ಯಾಕ್ಸೋಫೋನ್ ಮೂಲಕ ನಿಖಲೆಯನ್ನ ಎದುರು ಬತ್ತಿನಾರು ಇತ್ತೆ ನನೋರ ವೇದಿಕೆ ನಿಮಿತ್ತ ಬರಂದಿಲ್ಲರು ಒಂದು ಅದ್ಭುತವಾದ ನಂಚಿನ ಪ್ರಯತ್ನ ಅರ್ನ ಒಂದು ಜೋರನೆ ಕೈತಾಡಿದ ಮಾನದಿಗೆ ಸಂಸ್ಕೃತಿ ಕುಲಾಲ್ Thank you, Sanskriti.
ಇತ್ತೆ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ಗೆ ಬರೋಂದುಲ್ಲೇರು ವನಿತಾ ಕರ್ಕೇರ ಪಂದು. ಹಲೋ, ವೇದಿಕೆಗೆ ಕ್ಲಾಸಿಕಲ್ ಡ್ಯಾನ್ಸ್ ಕಥಕದ ಮೂಲಕ ಬರೋದಿಲ್ಲ ವನಿತಾ ಕರ್ಕೇರ ದಾಮಲ್ತ ವೇದಿಕೆ ಬರಡೊಂದು ಪ್ರೀತಿರಿಕೆ ಏನೊಂದಿಲ್ಲ. ಕ್ಲಾಸಿಕಲ್ ಡ್ಯಾನ್ಸ್ ಕಥಕದ ಮೂಲಕ ವೇದಿಕೆಗೆ ಬರ್ರೆಗುಲ್ಲೇರಿ ಅಂಚನೆ ಎನಕಡದಕ್ಕನೆ ಪನಂತೆ ನಾಟಕ ನಿಕ್ಲೆಗೋಸ್ಕರ ಕಾತೊಂದುಂಡು ಐನ ಒಟ್ಟಿಗೂ ಬೇತೆ ಬೇತೆ ರೀತಿದ ಯುವ ಟೀಮ್ದ ಪರ್ಫಾರ್ಮೆನ್ಸಸ್ ಉಂಡು. ದಾಮಲ್ತ ನಿಕ್ಲೆ ಮಾತಿರ್ಲ ಈ ಮಾತ ಪರ್ಫಾರ್ಮೆನ್ಸ್ನ ತೂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮನ ಆಸ್ವಾದಿಸೋಡು ಪಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ಎನ್ನ ಬುಡಿದಿ ನಾಟಕ ಸಂಪೂರ್ಣ ತೂದು ನಿಕ್ಲು ಪಿತಾಡು ಒಂದು ಮಲ್ಲ ನಾಟಕ ಅತ್ತ 3 ಗಂಟೆ 4 ಗಂಟೆ ದಾಲೆಜ್ಜಿ ದೇವನಾಗ ನಾಟಕ ಹೊನ್ನ ಕೆಲವರೆಗ ನಾಟಕ ಏತು ಮಲ್ಲೊಪ್ಪು ನಂಚ ದಾಲೆಜ್ಜಿ ಒಂದು ಕಿರು ನಾಟಕ ಅಂಡ ಮಲ್ಲ ನಾಟಕದ ರೀತಿದ ಶೈಲಿಯಿಡೆ ಮೂಡಿದ ಬೈದನು ಅವೇತೋ ಹಾಸ್ಯಲುಲ್ಲ. ನಮ್ಮ ಮುಂತ ಲೋಕಲ್ ಕಮಿಟಿದ ಒಂಜಾತ್ತು ಜನ ಕಲಾವಿದರು ಒಂದೆಟ್ಟು ಅಭಿನಯ ಮಲ್ತಿದ್ದೀರಿ. ಕಲಾವಿದರೇರು ಅಂಚನೆ ಕಲಾವಿದರನ ಪಾತ್ರದಾದ ಪಂಡಿತ ನಮ್ಮ ನಾಟಕದ ಪ್ರಾರಂಭದ ನಿಖಲಿಗೆ ಪರಿಚಯ ಮಲ್ತು ಕೊರ್ಪ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ವೇದಿಕೆ ನಡುತ್ತೊಂದುಂಡು. ಇತ್ತೆ ಕ್ಲಾಸಿಕಲ್ ಡ್ಯಾನ್ಸ್ ಕಥಕದ ಮೂಲಕ ನಮ್ಮೆದುರು ಬರ್ರೆಗುಲ್ಲೇರು ವನಿತಾ ಕರ್ಕೇರ. ಅದನ್ನ ಇರ್ನಾತ ಮದ್ಮೆ ಆತ ಜೊತೆ ಇರೆಗೆಂಚ ಗೊತ್ತು ಇಲ್ಲದ ಪುರ ಇರ್ಪನೊಂದಿತ್ತರತ್ತ ಸುದ್ದಿ ಬಡದಿ ನೆರಪಲ್ಲಿ ಕಂಡನೆಗೆ ಇರೆಗೆಂಚ ಗೊತ್ತು ಅತ್ತ ಇರೇನೆ ಎನ್ನ ಸಪೋರ್ಟ್ ಕಡಪುಡು ದಿನ ಅತ್ತೆನ್ನ ಮರ್ಯಾದೆ ಪೆರ ಕಡಪುಡು ದಿನ ಅಗೇನ್ಸ್ಟ್ ಅಲ್ಲ ದೇವರನಾಜ ಹೆಂಗ್ ಗೊತ್ತಾ ಒಂದಿಚ್ಚು ಎಂಕೆ ಪಂತೀರ ಆರುಲ್ಲಿರು ಭಾಗ್ಯ ಇರಿಗೆ ದಾಲ ಮಂಡೆ ಬೆಚ್ಚೆಜ್ಜಿ ಫುಲ್ಲು ಸಪೋರ್ಟ್ ಉಂಡಾರ ನಾನು ಹೆಂಗೆ ಈ ನಮನೆದ ಸಪೋರ್ಟ್ ಉಂಡೊಂದು ಗೊತ್ತಿಜ್ಜ ಕರಿನ ವರ್ಷ ತೂನಾಗ ಮಸ್ತ್ ಪಾಪ ತೋಜಂತುಂಡು ಪೊನ್ನನ ಮೋನೆ ಈ ವರ್ಷ ಸ್ವರಕ್ಕೆ ಏನಾಗನೆ ಪೋಡಿಗೆ ಒಂದುಂಡು ನೆಕ್ಸ್ಟ್ ದಾದ ಮರ್ಯಾದೆ ಪೋಪುನು ಅವು ಎಂಚ ಗೊತ್ತಾಪುನು ಪಂಡ ಮದಿಮೆ ಆತನಕಲ್ ನಮಕ್ ದೋಸ್ತಿನಕ್ಲು ಲೇರು ಆಗಲ ಮೋನೆ ತೂನಾಗನೆ ಕೆಲವೊಂದು ಭಾವನೆಲು ಪುರ ಅರ್ಥ ಆಪುನು ನನ್ನ ಪೊಂಜನಕಲ್ ಬತ್ತೆ ಎಂಡಕ್ಕೆ ನೋಡ್ಚಿ ಎನ್ನ ಕಂಡನೆನ ಮೋನೆ ಡೀರೆಗೆ ದಾದ ತೋಜಿನೆಂದು ಬೊಕ್ಕ ಆಮೇಲೆ ಪೋನಾಗ ಇಂಕ ಬೆರಿಕ್ ಬಡ ಬಡ ಬೂರು ಇರು ಬರ್ರೆವಲ್ಲ ರಥ ನೆಕ್ಸ್ಟ್ ವರ್ಷ ಇರು ಸ್ಕಿಟ್ಗೆ ಬಲೆ ಐಟ್ ಇರೆಗ್ಲ ಒಂಜಿ ಹೀರೋಯಿನ್ ತಿಕ್ಕಾಗ ನವ ಉಳ್ಳೇರ ಎಲ್ಲ ಕ್ರೌಡ್ ಮನಸ್ಸಿಟ್ಟು ಆಸೆ ಆಪುಂಡೆ ಆತೆ ಪೋಡಿಗಂಡು ಬೊಂಬೈದ ಪೊಣ್ಣುಲು ಬಂಡ ಭಯಂಕರ ಜೋರ್ಗೆ ಅಪ್ಪ ಅರೆ ಐ ಟೇಕ್ ಒಫೆನ್ಸ್ ಪ್ಲೀಸ್ ತುಲ ಈರನ್ನ ಅನ್ನ ಲೆಕ್ಕ ಎನ್ನ ಜೀವನಡು ಒಂದು ಎಂಕ್ ಕೇಂದ್ರಕ್ಕೆ ಬೊಡಿದು ಬೋತುನು ಐಕೆ ಎಂಕ್ ಒವೇ ಪೊಣ್ಣನ್ ತೂನಾಗ ಒಂಜಿ ಮನಸ್ಸು ಖುಷಿ ಆಪುಚಿ ಒಂಜಿ ಪೊಣ್ಣನ್ ತೂದು ಖುಷಿ ಆಂಡ್ ಪಂಡ ಐನ ನೆಕ್ಸ್ಟ್ ಎಂಕ ಅಣ್ಣ ಪನ್ಪೆರಾಗ ಆಯ್ತು ಪೊಣ್ಣನ್ ತೂಯ್ಚಿನೇ ರಗಲೆ ಇಜ್ಜಿ ಆವಣ್ಣ ಅಲಕ್ಕದೆತ್ತಾರೆ ಬೊಂಬಾಯಿ ಬತ್ತು ಊರುಡಂತೂ ಇಜ್ಜಿ ಬೊಂಬಾಯಿ ಬತ್ತು ದಾನ ಒಂಚೂರು ಕಣ್ಣರಲ್ಪ ಗಮಂಡ ಐಕ್ಲ ಕಲ್ಲು ಪಾಡಿಯರು ಅಂಡ ತುಲೆ ಎಂಕುಲ ಮುಂಬೈದ ಆಣುಲೆ ಏತೆ ಎಡ್ಡೆ ಒಲ್ಲೇರು ಪಾಪ ದಾಲ ಪನ್ ಪೂಜೇರಿ ಏತು ಪಾತಿರ್ನು ಬೊಂಬೈದ ಆಣುಲೆ ನಿಕ್ಲೆಗೆ ಒಂಜಿ ಮಲ್ಲ ಕೈತಾಟಿ ಕೊರಡು ದಾಯನ ಹೆನ್ನಾಗ ಮೊಕ್ಲೇನು ಸೈಸೋನರತ್ತ ಬೊಂಬೈದ ಆಣುಲೆ ಬೊಂಬೈದ ಆಂಜನಕಲೆ ನಿಕ್ಲೆಗೆ ಏನು ಅಡ್ಡ ಪೂರಿ ಅವೆ ಆವಾವ್ ಮುಂಬೈದ ಅಕುಲ್ ಎಂಕುಲ್ ನಿಕುಲ್ನ ಒಂಚೂರು ಆವಾಜ್ ಕೇನ್ ಬೇಡು ಯಾನ್ ಮುಂಬೈದ ಅನುಲ್ ಪ್ಲೀಸ್ ಪೊಣ್ಣು ಬಣ್ಣಗ ಅನುಲ್ ಪೂರ ಹೋಗಿ ಅಪಗ ಪೊಣ್ಣುಲ್ ಒಂಜಿ ಓಪನ್ ಯಾರ ಅಲ್ಲಿ ಪೊಣ್ಣುಲ್ ಒಂಚೂರು ನಮ್ಮ ಪವರ್ ತಚ್ಪಾಲೆ ಗರ್ಲ್ಸ್ ಕಮಾನ್ ಯಾನ ಕೇಂಡಿನಿದಾದ ಗೊತ್ತುಂಡಿ ಪೊಣ್ಣುಲಿ ಇಂಕೊಂಚೂರು ಆವಾಜ್ ಬರುವ ನೋ ರಿಜೆಕ್ಟ್ ಅಣ್ಣ ಒಂದು ಫಿಕ್ಸ್ ಆಯರ್ ಇರೆ ಗೆಡ್ಡೆ ಪುಣ್ಯ ಇಂಚ ಸ್ಟೇಜ್ ರಿಜೆಕ್ಟ್ ಆಯರೆ ಥ್ಯಾಂಕ್ ಯು ಪೂರ ಭಾಗ್ಯನ ಭಾಗ್ಯಡೆ ಎನ್ನ ಪಾಲ್ಗೆ ಬತ್ತಿ ನಂದು ಅಣ್ಣ ಥ್ಯಾಂಕ್ ಯು ಭಾಗ್ಯ ಯು ವೆಲ್ಕಮ್ ಅಣ್ಣ ಅಯ್ಯೋ ಎಸ್ ವನಿತಾ ಕರ್ಕೇರ ಇತ್ತೆ ವೇದಿಕೆಗೆ ಬರೋದಿಲ್ಲ ರೀ
ಕ್ಲಾಸಿಕಲ್ ಡ್ಯಾನ್ಸ್ ಕಥಕದ ಮೂಲಕ. ಸುಲ್ಮೆಲು ಹಾಗೆ ಅಂಚನೆ ಭಾಗ್ಯ ಕಡ್ದ ಬೊಕ್ಕ ನಿಕಲ್ ಸುಮಾರು ಬಂಡಲ್ ಬುಡುಂತೇನೆ ಇನ್ನು ಪೂರ ಸೀರಿಯಸ್ ಅದ ಏರ್ಲ ದೆತ್ತ ನೋಡ್ಚಿ ಮುಲ್ಪ ಇಪ್ಪನ ಪೊಣ್ಣಲೆ ಸೀರಿಯಸ್ ಆಲೆ ಬಕ ಅಣ್ಣ ಪನ್ಲೆ ಗೈಸ್ ಬಂಜಿ ಟೈಮ್ ಅನ್ ಕೇ ನೋಡು ಜೋರ್ದ ಅಣ್ಣ ಲೇ ಆನುಂಡೆ ಏರ್ ಬಂಡಿರಿ ಅಂಕಲ್ ನಕಲ್ ಅಣ್ಣ ಹಾಗೆ ಕುಡ 25 ವರ್ಷದ ಲಟ್ಟು ಜವಾನಾಗ ನಿಕಲ್ ಅಣ್ಣ ಬಂಡರ್ ನೆಂಚಾವಿ ಎಲ್ಲೆ ಬಾಲೆ ಮಾರೇನು ಸುಧಾರ್ ಪುಲಿ ಊಡಂತೂ ಸುಖ ಇಜ್ಜಿ ಬೊಂಬೈಗೆ ಬತ್ತಲ್ಲ ನಿಕಲ್ ಉಪದ್ರ ಅನ್ಪನ ಇರ್ನ ಮದ್ಮೆದ ಏಜ್ ಆಂಡಿ ಇರುತ್ತೆ ಬಾಲೆನಾ ಭಾಗ್ಯ ಭಾಗ್ಯ ಪುಳಿತ್ತಡರ್ ಬೋಡಾಪುಣ ಅಂದಿತ್ತೆ ಓಕೆ ಇತ್ತೆ ವೇದಿಕೆದ ಮಿತ್ತಿಗೆ ಬಾರಿ ಪುರ್ಲದೊಂಜಿ ಯಕ್ಷಗಾನದ ನೃತ್ಯನ ನಮ್ಮ ತೂಪುನಂಚಿನ ಸಮಯ ಪ್ರವೀಣ್ ಬೊಕ್ಕ ನಾಗವೇಣಿ ಮಕ್ಕಳು ಜೊತೆ ಅದು ಪಜ್ಜದಿಯನ್ನುಳ್ಳರಿ ಯಕ್ಷಗಾನದ ಪಜ್ಜಿಗೆ ನಮ್ಮ ಕೈತಾಟಿದ ಸ್ವರಕ್ಕೆ ಎಂದು ಬರಡು ಇದು ವೇದಿಕೆಡೆ ಪ್ರವೀಣ್ ಅಂಚನೆ ನಾಗವೇಣಿ ಮದನ ಮೋಹನ ಗುಳಿಯ
ಪ್ರೀತಿಯ ಹೂಗಳರಳುತ್ತಲೀ ಈಗ ಬಂದವ ಹೋಗಿ ಕರೆದಿರುವುದು ಪ್ರೀತಿಯ ಹೂಗಳರಳುತ್ತಲೀ ಈಗ ಅರಳುತ್ತಲೀ ಈಗ ಬಂದವ ಹೋಗಿ ಕರೆದಿರುವುದು ಬಂದವ ಹೋಗಿ ಕರೆದಿರುವುದು
ಶೇಖ್ ಹಾಲ್ ಅತ್ತೆ ನಮ್ಮ ಅಂದದ್ದು ಒನ್ಸ್ ಮೋರ್ ಪನ್ಪುನಾಗ್ಲೆ ನಮ್ಮ ಎಲ್ಲ ಮುಟ್ಟ ದೀಕ ಪುಲ್ಯ ಕಾಣೆ ಮುಟ್ಟ ಯಕ್ಷಗಾನ ತುಯ್ಯ ರೆಡ್ಡೆ ಆಪುನ್ ಪುಲ್ಯ ಕಾಣೆ ಮುಟ್ಟ ಅದೇ ಅಂಚ ದೀಕ ಆಕ್ಲೆಗಂತ ಅದು ಪವರ್ಲ ಉಂಡು ಬಾರಿ ಶೋಕ್ ಮಲ್ಪುವೆರು ಲೇಸಿನ ದುಂಬುಕೊನಕ ದಯಾಪನಗ ನೆಕ್ಸ್ಟ್ ನಾಟಕಕ್ಕೋಸ್ಕರ ಕೆಲವರು ಕಾತೊಂದು ಕೊಲ್ದೇರು ಎಂಚೆ ಪುತು ಕೈ ಸರ್ತಿಂದೆ ಲೇಸಿನ ದುಂಬುಕೊನೊಂದು ನನ್ನ ದುಂಬುಗು ರಾಮಾಯಣಪುರ ತುಯ್ಯ ರಾಮನ ತುಯ್ಯ ಇತ್ತ ಎಕಡೆ ರಾಮಾಯಣ ರೀತಿ ಕೃಷ್ಣ ಅದು ಬರೋದುಲ್ಲೇರು ಅಂಚನೆ ವಿಶೇಷ ಪಾತ್ರಡೊಂಜಿ ಸುಧಾಮನ ಪಾತ್ರಡೊಂಜಿ ವಿಶೇಷ ವ್ಯಕ್ತಿ ಬರೋದುಲ್ಲೇರು ಅಂಚನೆ ಬಾರಿ ಶೋಕದವು ಟೀಮ್ ಯಾನ ಇನ್ನು ಏರೇರಿಂದ ಇತ್ತ ಎಕ್ಸ್ಪ್ಲೈನ್ ಮನ್ಪುಜಿ ನಿಕ್ಲಿಗೆ ತೂನಾನೆ ಬಾರಿ ಶೋಕಾವು ಅಂಚನೆ ಇತ್ತ ತೂವೊಂದು ಬರ್ಕ ಕೃಷ್ಣ ಬೊಕ್ಕ ಸುಧಾಮನ ಕಥೆದಾದ ಅಂದು ಓಕೆ ರೆಡಿ ಇಲ್ಲರ ರೆಡಿ ಇತ್ತ ಒಂಜಿ ಜೋರದ ಕೈ ತಾಡಿ ಬರೋದುಕ ಎಸ್ ಲೇಸಡ್ ಬರೊಂದುಲ್ಲೇರು ಸುಂದರನ್ ಮೂಲ್ಯ ಬಿನೀತ್ ಸಾಲಿಯನ್ ಶ್ರದ್ಧಾ ಬಿನೀತ್ ಸಾಲಿಯನ್ ದಯಾನಂದ್ ಮೂಲ್ಯ ಬಕ ಸಂತೋಷ್ ಕುಲಾಲ್. ಲೈಟ್ಸ್ ಆಫ್ ಪ್ಲೀಸ್. Auditorium, the lights off, Malplay, please. Who is having? Achha, okay. गरीबी से बुरा हाल धर्मपत्नी के बार बार कहने पर सुदामा ना चाहते हुए अपने बचपन के मित्र कृष्ण से मिलने चला। द्वारकाधीश के महलों के अंदर जाने का प्रयास किया तो द्वारपालों ने रोका। ए किधर जाता है? सुदामा ने प्रार्थना की, ए द्वारपालो, देखो देखो ये गरीबी का हाल, कृष्ण के दर पे विश्वास लेके आया हूँ। मेरे बचपन का यार है मेरा श्याम, यही सोच कर मैं आस करके आया हूँ। अरे द्वारपालो कन्हैया से कह दो, अरे द्वारपालो उस कन्हैया से कह दो कि दर पे सुदामा गरीब आ गया है, कि दर पे सुदामा गरीब आ गया है। हाँ, भटकते भटकते न जाने कहाँ से, भटकते भटकते न जाने कहाँ से तुम्हारे महल के करीब आ गया है, तुम्हारे महल के करीब आ गया है। अरे द्वारपालो कन्हैया से कह दो कि दर पे सुदामा गरीब आ गया है, कि दर पे सुदामा गरीब आ गया है। न सर पे है पगड़ी न तन पे है जामा, बता दो कन्हैया को नाम है सुदामा, बता दो कन्हैया को नाम है सुदामा, बता दो
जा करके कह दो तुम एक बार मोहन से जा करके कह दो कि मिलने सखाबत नसीब आ गया है। हाँ, अरे द्वार पालो कन्हैया से कह दो कि दर पे सुदामा गरीब आ गया है। दर पे सुदामा गरीब आ गया सुनते ही दौड़े चले आए मोहन, लगाया गले से सुदामा को मोहन। हाँ, लगाया गले से सुदामा को मोहन, लगाया गले से सुदामा को मोहन। वो सुनते ही दौड़े चले आए मोहन, लगाया गले से सुदामा को मोहन। हाँ, सुनते ही दौड़े चले आए मोहन, लगाया गले से सुदामा को मोहन। हाँ, लगाया गले से सुदामा को मोहन। हुआ रुक्मणी को बहुत ही अचंभा, हुआ रुक्मणी को बहुत ही अचंभा, ये मेहमान कैसा अजीब आ गया है। ये मेहमान कैसा अजीब आ गया है। हाँ, हुआ रुक्मणी को बहुत ही अचंभा, ये मेहमान कैसा अजीब आ गया है। ये मेहमान कैसा अजीब आ गया है। और बराबर पे अपने सुदामा बिठाए, चरण आंसुओं से शाम ने धुलाए। हाँ, चरण आंसुओं से शाम ने धुलाए। चरण आंसुओं से शाम ने धुलाए। बराबर में अपने सुदामा बैठाए, चरण आंसुओं से शाम ने धुलाए। हाँ, बराबर में अपने सुदामा बिठाए, चरण आंसुओं से प्रभु ने धुलाए। हाँ, चरण आंसुओं से प्रभु ने धुलाए। न घबराओ प्यारे जरा तुम सुदामा, न घबराओ प्यारे जरा तुम सुदामा, खुशी का समा तेरे करीब आ गया है। खुशी का समा तेरे करीब आ गया है। न घबराओ प्यारे जरा तुम सुदामा, न घबराओ प्यारे जरा तुम सुदामा, खुशी का समा तेरे करीब आ गया है। ಹಲೋ ಅದು ನಿಖಲ್ ನಿಖಲ್ ಪಾತಿರ್ದು ತಿಳ್ತನ ತ್ಯಾನ್ ಬರ್ಪೆ ಅಂತ ತಿಳ್ತ ನನ್ಗೆ ಗೊತ್ತಾಯ್ತು. ಸ್ವರ ಮಾತ್ರ ಭಾರಿ ಶೋಕಡೆ ಇಡಮುಟ್ಟಕ್ಕೆ ಅಂಡಿ ಅದೇ ಆ ನಮ್ಮನೆ ಕಾಮಿಡಿ ಅದು ಹೋಯ. ನೆಕ್ಸ್ಟ್ ಕಾಮಿಡಿ ಪಿಕ್ಚರ್ ಚಾನ್ಸ್ ತಿಕ್ಕುವ. ಈ ಜಗತ್ತುಂಡದೆ ಜಗತ್ತದ ಅಸ್ತಿತ್ವ ಏರಿಕೆಂಡ ಅವು ಸ್ತ್ರೀಗೆ, ನಮ್ಮ ಸಂಸ್ಕೃತಿದ ಅಸ್ತಿತ್ವ ಏರಿಕೆಂಡಲ್ಲ ಅವು ಸ್ತ್ರೀ. ಪುದರ್ಗೆ ನಮ್ಮ ಪಂಪ ಪುರುಷ ಪ್ರಧಾನ ಸಮಾಜ ಅಂದೆ ಆಂಡ ನಮ್ಮ ಸಂಸ್ಕೃತಿದ
ಮೂಲ ತೂಯರ ಪೊನಗ ಒಂಜಿ ಸ್ತ್ರೀ ಅಂಚನೆ ನಮ್ಮ ದೇವರನ್ನ ವಿಚಾರ ತೂನ ಪೋನಗಲ ಅಂಚನೆ ಐನ ಮೂಲಲ ಸ್ತ್ರೀ ಆದಿಪುನು ಅಂಚದ ಪ್ರತಿ ಒಂಜಿ ವಿಚಾರದ ಮೂಲಲ ಸ್ತ್ರೀ ಆದಿ ಉಂಡು ಪ್ರತಿ ಒಂಜೆತ ಒಂಜಿ ಒಂಜಿ ವಿಚಾರ ಒರಿಯುಂಡು ಪಂಡಲ ಒಂಜಿ ಸ್ತ್ರೀ ಇದು ಮಾತ್ರ ನಮ್ಮ ಸಂಸ್ಕೃತಿ ಒರಿಪುಂಡು ನಾವು ನಮ್ಮ ಸ್ತ್ರೀ ಸಮಾಜದ ಮಾತ್ರ ಸಾಧ್ಯ ನಾನು ಏರ್ಲ ಮದಪುರ್ಚಿ ನನ್ನ ದುಂಬುಗು ಮಲ್ಲ ಜವಾಬ್ದಾರಿ ಉಂಡು ಸ್ತ್ರೀ ಸಮಾಜದ ಮಿತ್ತೊಂದು ಪನೊಂದು ದಾಯನ ಕೆನ್ನಗ ಒಂಜಿ ಸೃಷ್ಟಿದ ಸಾಧ್ಯ ಇಪ್ಪುನು ಐನ ಪಾಲನೆ ಪೋಷಣೆದ ಸಾಧ್ಯತೆ ಇಪ್ಪುನು ಸ್ತ್ರೀಗೆ ಮಾತ್ರ ಅಂಚಿನ ಶಕ್ತಿ ಇಪ್ಪುನು ಸ್ತ್ರೀಗೆ ಆ ಶಕ್ತಿನ ಸರಿಯಾದ ರೀತಿಯ ಸದ್ಬಳಕೆ ಮಂತನೋಡು ಸ್ತ್ರೀಯಿಂದ ಪನೊಂದು ನನ್ನ ದುಂಬಗೆ ಈ ಅಸ್ತಿತ್ವದ ವಿಚಾರ ಅಂಚನೆ ಸ್ತ್ರೀ ಬೊಕ ದೇವಿನ ವಿಚಾರ ಒಂಜಾತ್ ನಿಖಲೆಗೆ ಅರ್ಥ ಕೊರಪುನ ಅಂಚಿನ ಬಾರಿ ಪೊರ್ಲುದ ಒಂಜಿ ನೃತ್ಯ ಸಂಯೋಜನೆ ರೆಡಿ ಆತನು ಸೊ ಅಂಚಾದ ಬಾರಿ ಶೋಕದ ಟೀಮ್ ನಮ್ಮೊಟ್ಟುಕೊಂಡು ಅಂಚಾದ ಈ ಟೀಮ್ ನಿಖಲೆಗೆ ಮಸ್ತ್ ಅರ್ಥ ಕೊರಪುನ ಪನೊಂದು ಅಕ್ಲೇನೆ ವೇದಿಕೆಗೆ ವೆಲ್ಕಮ್ ಅಂತಂದಿಲ್ಲ ಲೇಸಿಡ್ ಬರೋಂದುಲ್ಲೇರು ಪ್ರಿಯಲ್ ಖುಷಿ ವೇನ್ಯ ನೃತ್ಯ ನವ್ಯ ದೀಪಾ ದೇವಿಕಾ ಮೋನಿಕಾ ನಿಧಿ ರಿಯಾ ದಿವ್ಯಾ ಬಕ ಯಾಶ್ನಾ Music. स्त्री एक ऐसा शब्द जिसमें बसता है पूरा ब्रह्मांड, बसती है मासूम सी खुशी, उम्मीदें, जिम्मेदारियां और छुपी हुई दबाई हुई एक आवाज, वही आवाज जो युगों पहले उठी थी एक प्रश्न बनकर, वही आवाज जो लड़ी थी खुद के स्वाभिमान के लिए, वही आवाज जो सुन ली थी भगवान श्री कृष्ण ने, वही आवाज जो सुन ली थी, लेकिन इस युग में क्या कोई सुनेगा? सारी सांधेरे क्यों लाई रोशनी के पाँव में ये बेड़ियां सी क्यों आई कुछ यारे कैसे अंगारे जैसे छाँव छैली धूप मैली क्यों है पंखों पर रख दिए गए पत्थर
खुदा तू गुम है कहाँ, रेशमी लिबासों को चीरते हैं कुछ खंजर, है खुदा तू गुम है कहाँ। क्या रीत चल पड़ी है, क्या आग जल पड़ी है, क्यों चीखता है सुरमई धुआं। क्या रीत चल पड़ी है, क्या आग जल पड़ी है, क्यों चीखता है सुरमई धुआं। सॉरी कि उस दिन मैं छोटे कपड़े पहन के कॉलेज गई। मनवा में मेरे आंधी है उठी, बस थपक खड़ी हूँ मैं। आई एम सॉरी कि मैंने अंकल को घर के अंदर आने दी। सांसों में बांध अपनी सांस, निश्शब्द खड़ी हूँ मैं। दुनिया से जीती खुद से हारी, बस ध्वस्त खड़ी हूँ मैं। आई एम सॉरी। हर रोज की तरह उस दिन भी मैं स्कूल से अकेली आ रही थी। आईना में और अक्स में मत मस्त खड़ी हूँ मैं। लगा चुनरी में ताक, छुपाऊं कैसे। लगा चुनरी में दाग, चुनरी में दाग, छुपाऊं कैसे, हर जाऊं कैसे। लगा चुनरी रेप की वारदात से सनसनी फैल गई है। अपहरण करके नाबालिग के साथ रेप किया गया है। 13 साल की नाबालिग बच्ची को अगवा करके मंदिर परिसर में ले जाकर उसके साथ गैंगरेप किया। भोपाल में 8 साल की मासूम से दरिंदगी के बाद हत्या का मामला सामने आया है, जहां एक लड़की के साथ दरिंदगी। नौजवान ने न सिर्फ उसके साथ बलात्कार किया बल्कि अपने रेप का गुनाह छुपाने के लिए उसने लड़की का कत्ल भी कर दिया। एक 8 साल की मासूम बच्ची, उसके साथ बलात्कार किया गया और गला घोंट कर उसकी हत्या कर दी गई। महिलाओं से जुड़े अपराधों के मामले में यही होता आ रहा है। महिलाओं के प्रति जब बलात्कार जैसे यौन अपराध होते हैं, उन्हें देह व्यापार के लिए अगवा किया जाता है, तब समाज में तो सिर्फ एक चुप्पी ओढ़ लेता है, बल्कि महिला को भी कहता है कि जो हो गया उसे भूल जाओ, चुप हो जाओ। सुनो द्रौपदी, शस्त्र उठा लो, अब गोविंद ना आएंगे। सुनो द्रौपदी, शस्त्र उठा लो, अब गोविंद ना आएंगे। छोड़ो मेहंदी, घर को संभालो, खुद ही अपना चीर बचा लो। गीत बिछाए बैठे शकुनी, मस्तक सब बिक जाएंगे। सुनो द्रौपदी, शस्त्र उठा लो, अब गोविंद ना आएंगे। कब तक आस लगाओगी तुम बिके हुए अखबारों से? कब तक आस लगाओगी तुम बिके हुए अखबारों से? कैसे रक्षा मांग रही हो दुशासन दरबारों से? स्वयं जो लज्जाहीन पड़े हैं, वे क्या लाज बचाएंगे? सुनो द्रौपदी,
शस्त्र उठा लो, अब गोविंद न आएंगे। कल तक था बस अंधा राजा, अब गूंगा बहरा भी है। कल तक था बस अंधा राजा, अब गूंगा बहरा भी है। होठ सिल लिए है जनता के और कानों पर पहरा भी है। तुम ही कहो ये अश्रु तुम्हारे किसको क्या समझाएंगे। सुनो द्रौपदी, शस्त्र उठा लो, अब गोविंद ना आएंगे। सुनो द्रौपदी, शस्त्र उठा लो, अब गोविंद ना आएंगे। सर्वभूतेषु शांति रूपेण संस्थिता। आज से आन मेरी मैं तुमको ना छूने दूंगी। जान को चाहे चलनी कर दो, मान को ना छूने दूंगी। छू के देखो दिल मेरा, तुम्हें दिल में अपने भर लूंगी। पर छेड़ के देखो तुम मुझको, मैं तुमको नहीं छोड़ूंगी। मैं तुमको नहीं छोड़ूंगी। तुमको नहीं छोड़ूंगी। दोपहरी टल करके नहीं चलूंगी। कैंडल जला के सैंडल दिखा के मर मर के नहीं चलूंगी। कदम मिला के देखो तो मैं साथ में तेरे चल दूंगी। पर छेड़ के देखो तुम मुझको, मैं तुमको नहीं छोड़ूंगी। मैं तुमको छोड़ूंगी। या देवी सर्वभूतेषु शक्तिरूपेण संस्थिता। या देवी सर्वभूतेषु शांति रूपेण संस्थिता। आज से अब से आन मेरी मैं तुमको ना छूने दूंगी। जान को चाहे छलनी कर दो, मान को ना छूने दूंगी। छू के देखो दिल मेरा, तुम दिल में अपने भर लूंगी। पर छेड़ के देखो तुम मुझको, मैं तुमको नहीं छोड़ूंगी। शक्तिरूपेण संस्थिता। या देवी सर्वभूतेषु शान्तिरूपेण संस्थिता। नमस्तस्यै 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 नमो नमः। नमस्तस्यै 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 नमो नमः। ವರ್ಷಡಿ ಒಂಬದಿನ ನಮ್ಮ ದೇವಿನ ಆರಾಧನೆ ಮನ್ಪುವ ಅಂಡ ಸ್ತ್ರೀ ಸಮಾಜದ ಅಸ್ತಿತ್ವ ಪಂಡ ಅವು ಪ್ರತಿನಿತ್ಯಲ ಇಪ್ಪಡಾಯ್ನ ಪ್ರತಿನಿತ್ಯಲ ದೇವಿನಿ ಪೂಜನೀಯ ಭಾವನಡಿ ನಮ್ಮ ತೋಡಾಯ್ನ ಸೊ ನಿಮ್ಮೆಲ್ಲ ಕೈತಾಟಿ ಕೊರಡು ಭಾರಿ ಅರ್ಥಪೂರ್ಣವಾಯ ನಂಚಿನ ಇನಿಪ ಸಮಾಜದ ಭಾರಿ ಅಗತ್ಯ ಇಪ್ಪು ನಂಚಿನ ತೀಮಿನ ಪತ್ತೊಂದು ಭಾರಿ ಪೊರ್ಲಡಿ ಅಭಿನಯ ನೃತ್ಯನ ಮಲ್ತಿದ್ದೀರಿ ಖಂಡಿತವಾದ್ಲ ನಮ್ಮ ಈ ಸಮಾಜದ ಪ್ರತಿನಿತ್ಯಲ ಸ್ತ್ರೀನಿ ಗೌರವ ತೂಪು ನಂಚ ಆವಾಡಿ ಐಕೆ ಇಂಚಿತ್ತಿನ ಕಾರ್ಯಕ್ರಮ ಆವಾಡು ಪನ್ಪುನಿಯನ್ನು ತೋಚಿಪಾದು ಕೊಡ್ತೀರಿ ಕುಡೋರ ಗಟ್ಟಿದ ಕೈ ತಾಟಿದ ಮಾನಾದಿಗೆ ಇಡೀ ಟೀಮಿಗೆ ಥ್ಯಾಂಕ್ ಯು ಸೋ ಮಚ್. ಐ ಆಮ್ ಶೋರ್ ಒಂದು ಕ್ರೌಡ್ ಏರ್ಲ ಲೇಡೀಸ್ ಉಲ್ಲೇರು चाइल्डहुड इट्टे मुट्टा वो अंडा इंसिडेंट आ दुपु अर्नोटिगे जो उनको ऐसे अफेक्ट किया होगा रियल लाइफ में. सो लेट्स इंश्योर कि 8th मार्च जो वुमेंस डे है, just not celebrate 8th March as Women's Day, but every day, like 365 days, let's say celebrate Women's Day and respect all the women in our life. Thank you. ಹಲೋ ಅಂಚನೆ ಐತೆ ಕವಿತಾ ಅಂಚನೆ ನೈನ ವೇದಿಕೆ ಬರೋದಿಲ್ಲ ಅಯ್ಯಪ್ಪನ ಭಕ್ತಿದ ಪದ ಅಂಚನೆ ಯಾಕನ್ನ ಪಜ್ಜದ ಒಟ್ಟಿಗೈತೆ ವೇದಿಕೆಡಿ ಕವಿತಾ ಅಂಚನೆ ನೈನ
ಈ ಡ್ಯಾನ್ಸ್ ಇರ್ದು ಬೊಕ್ಕ ನಾಟಕ ನಿಖಿಲ್ ಕಾತೊಂದುಲ್ಲರಿ ಎಕ್ಕಾಡ್ದು ಬೊಕ್ಕ ಏಪ ನಾಟಕ ಅಂದು ಇತ್ತೆ ಒಂತ ಪೂರ್ತಡಿ ವೇದಿಕೆ ಮೆತ್ತಿಡಿ ತುಳು ಕಿರು ನಾಟಕ ಪ್ರದರ್ಶನ ಎರಡು ಎನ್ನ ಬುಡಿದಿ ತೂಲ್ನೆ ನಿಖಿಲ್ನ ಬುಡಿದಿ ಉಳ್ಳೇರಂದು ಬರಿಟ್ಟು ಎನ್ನ ಬುಡಿದಿ ನಾಟಕ ಪ್ರದರ್ಶನ ಎರಡು ಐಕ ತುಂಬ ಇತ್ತೆ ಅಯ್ಯಪ್ಪನ ಭಕ್ತಿದ ಪದದ ಒಟ್ಟಿಗೂ ವೇದಿಕೆ ಕವಿತಾ ಅಂಚನೆ ನೈನ ವೇದಿಕೆ ಬೋಡನಿಕೆನವಿಲ್ಲ ಐನದು ಬೇಗ ಮ್ಯೂಸಿಕ್ മഞ്ജുളനാളം മിഴിതെളിയാനായി കാണുന്നു ഓദയാമയ പരാൽ പര ശരണജപങ്ങളോടെ നീക്കമേ ഓദയാമയ പരാൽ പര ശരണജപങ്ങളോടെ നീക്കമേ ഒരു നീത്തിരിക്കു പകരം എരിഞ്ഞു നരജന്മെന്നു ഗുരു ഗണപതി പാരിന്റെ അധിപതി കൊമ്പാർന്നുണരണമന്തി തന്റെ തുമ്പിക്ക് ചെല്ലണം നെല്ലി വിഘ്നങ്ങളെ വിധിപോലെ തീർത്തേണം നീ അഭിഷേകം സ്വാമിക്ക് പാലഭിഷേകം സ്വാമിക്ക് തിരുവാഭരണം സ്വാമിക്ക് തിരുവാഭരണം സ്വാമിക്ക് നീ അഭിഷേകം സ്വാമിക്ക് പാലഭിഷേകം സ്വാമിക്ക് തിരുവാഭരണം സ്വാമിക്ക് തിരുവാഭരണം സ്വാമിക്ക് ഹരിവരാസനം വിശ്വമോഹനം ഹരിതരീശ്വരം ആരാധ്യപാദുകം അതിവിമർദ്ദനം നിത്യനർത്തനം ഹരിഹരാത്മജം ദേവമാശ്രയേ ശരണമയ്യപ്പ സ്വാമി ശരണമയ്യപ്പ ശരണമയ്യപ്പ സ്വാമി ശരണമയ്യപ്പ ശരണമയ്യപ്പ സ്വാമി ശരണമയ്യപ്പ സ്വാമി ശരണമയ്യപ്പ സ്വാമി ശരണമയ്യപ്പ സ്വാമിയേ
ಸ್ವಾಮಿಯೇ. Lights, please. ఓకే, ಬಾರಿ ಪೊರ್ಲಾಂಡು ಬಾರಿ ಪೊರ್ಲು ಪನೊಂದು ನಮ್ಮ ಐಡಿಯಾ ಮುಟ್ಟ ಬತ್ತ ನನ್ನ ನಾಟಕ ಒಂಜಿ ತೂಪು ನಂಜಿ ಬಾಕಿ ಅಂಚನೆ ಬೊಂಬೈದ ಊರಿಗೂ ನಿರೂಪಣೆಗೋಸ್ಕರ ಇಂಚಿ ಬನ್ನಾಗ ಎನ್ನೊಟ್ಟುಕು ಕುಡೊಂಜಿ ಜನ ಇನ್ನಿತ ಲೇಸಿಗೆ ಬಾರಿ ಭಿನ್ನರಾದ ಬೈದೇರು ದಯಮಲ್ತದ ಕೀರ್ತಿ ನಿರೂಪಕಿ ವೇದಿಕೆ ಒಂಜಿ ಕ್ಷಣ ಬರೋಡು ಕೇನೋನುವ ಸ್ಪಂದನ ಟಿವಿಡ್ ನಿರೂಪಣೆ ಮಲ್ಪನಾಗ ಎನ್ನ ಜೊತೆ ಇತ್ತ ನಂಚಿನ ಎನ್ನ ಕೊಲೀಗ್ ಅಂಚನೆ ಕೋಡೆ ಹೊಸ ಇಡರಿಗೆ ಬಾರಿ ಪೂರ್ವದ ಪ್ರೋಗ್ರಾಮ್ ಇತ್ತು ಬಾರಿ ಪೂರ್ಣ ರಪಾದ ಕೊಡ್ತೇವೆ ಅಲ್ಪ ಕಾರ್ಯಕ್ರಮ ತೂಯಿನಕಲ್ ಮುಲ್ಪಲ ಉಲ್ಲರು ಪಂಡು ಬಾರಿ ಖುಷಿ ಅಂಚಾತೆ ನಮ್ಮ ಸಂಜೀವಣ್ಣೆ ಅವರನ್ನೇ ಗೌರವಿಸೋಡು ಬಂದು ಕೇಳೋದಿಲ್ಲ. ಎಸ್ ವಿಜಯವರನ್ನ ಕೈತಾಟಿ. ಥ್ಯಾಂಕ್ ಯು ಅಂಚನೆ ನನ್ನ ದುಂಬಗೆ ನಮ್ಮ ಮಾತ ಬಾರಿ ಕಾತು ನಿಪ್ಪುನಂಚಿನ ನಾಟಕ ಎನ್ನ ಬುಡೆದ್ದಿ ಎನ್ನತ್ತು ಯಾನು ಮುಲ್ಪ ಬತ್ತದ ಅಣ್ಣಾತ ನಾರು ಬಂತೀರಿ ಎನ್ನ ಮನಸ್ಸು ಒಪ್ಪುದಿಜಾವೆ ಓಕೆ ಅಂಚದ ನಾಟಕ ತೂರ ಕಾತೊಂಗುಲ್ಲರ ನಾಟಕ ತೂವಡಾಂಡ ಮೊಬೈಲ್ನ ಪೂರ ಒಂಚೂರು ಬಾರಿಗೆ ದಿಯೋಡ ಬಂದ ಗಡಿ ಮೊಬೈಲ್ದ ಮೆಸೇಜ್ ತೊಗೊಂಡ ನಾಟಕದ ಮೆಸೇಜ್ ತರಕ್ಕೆ ಬೋಪುಜಿ ಅಂಚಾದ ಮೊಬೈಲ್ನ ಪರ ಒಂಚೂರು ಬರೀಕ್ ದೀಕ ಐದು ಬೊಕ್ಕ ನಾಟಕನ ತೂಯರೆಗೋಸ್ಕರ ನಮ್ಮ ತಯಾರಾಕ ಯಾನ್ ಎಕಡೆ ಬಂತೆ ಗಮ್ಮತ್ತು ತೆಲ್ಪೆರಂಡು ತೆಲ್ಪೋಡಾಂಡ ಪೂರ ಬುಡ್ದು ಕಣ್ಣು ಪುಲಾದು ತೂಡು ನಾಟಕ. ಓಕೆ ಅಂಚನೆ ಬಾರಿ ವಿಶೇಷವಾದ ಅಂಚಿನ ಪಾತ್ರಡು ಹಾಸ್ಯದ ಪಾತ್ರಡು ಪೂರ ನಮ್ಮ ಕಲಾವಿದರು ಪೂರ ಮೆನ್ಕೆರೆಗುಲ್ಲೇರು ನಮ್ಮ ಸ್ಥಳೀಯ ಸಮಿತಿದ ಏರು ಪೂರ ಕಲಾವಿದರು ಉಲ್ಲೇರೆಂದು ನಿಖಲು ನಾಟಕ ತೂದು ತೆಲ್ಪಲೆ ಅವೇ ಸೊಂಚಾದೆ ಎನ್ನ ಬುಡದಿ ನಾಟಕ ತೂಯರಿಗೆ ರೆಡಿ ಆಲೆ. ಸೊ ಬಾರಿ ಬರದ ನಾಟಕ ಎಸ್ ನಾಟಕದ ಪರಿಚಯ ಪೂರಲ್ಲ ಇತ್ತು ನಿಖಲಿಗೆ ತೆರೆದು ಬರಬಹುದು ಪನ್ನೊಂದು ನಾಟಕಕ್ಕೋಸ್ಕರ ವೇದಿಕೆ ಸಿದ್ಧ ಒಂದುಂಡು ಲೈಟ್ಸ್ ಆಫ್ ಎಸ್ ಮಾತಿರ್ಲ ಪಾತ್ರಂದೆ ಈ ನಾಟಕನು ಸಂಪೂರ್ಣವಾದ ತೂದು ಬೊಕ್ಕ ಪಿದಡು ಒಂದು 3 ಗಂಟೆದ ನಾಟಕ ಆಗ್ತಾವೆ ಒಂದು ಬಾರಿ ಇಲ್ಲೇ ನಾಟಕ ಅಣ್ಣ ಬಾರಿ ಪೊರ್ಲದ ನಾಟಕ ಅಂತ ಪನ್ನೊಂದು ದಯಮಲ್ತಿದೆ ವೇದಿಕೆನ ಸಿದ್ಧ ಮನಪರೆಗೋಸ್ಕರ ಪ್ಲೀಸ್ ಸ್ಟೇಜ್ ಒಂದು ಲೈಟ್ ಒಂದು ಆಫ್ ಆಡು ಐದು ಬೊಕ್ಕ ವೇದಿಕೆನು ನಮ್ಮ ನಾಟಕಕ್ಕೋಸ್ಕರ ಸಿದ್ಧತೆ ಮನ್ಪು. ಅಂಚನೆ ನಮ್ಮ ಯುವ ಗರ್ಲ್ಸ್ ಅನ್ನ ಬಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಪುರೌಡು ಅಂಚನೆ ಯುವ ಟೀಮ್ ಒಂಜಾತ ಪರ್ಫಾರ್ಮೆನ್ಸ್ ಬಾರಿ ಪೊರ್ಲುಡು ಮಲ್ತೀರು ಸಂಚದ ಐನ ಪುರೌಡು ಬೆನ್ನಿ ಬೆಂದ ನಂಚಿನ ಕೊರಿಯೋಗ್ರಾಫರ್ನ ಗೌರವಿಸುವ ನಂಚಿನ ಸಂದರ್ಭ ಸುನಿಲ್ ಸರ್ ದಯಮಲ್ತ ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಸ್ಥಳೀಯ ಸಮಿತಿಯ ಪದಾಧಿಕಾರಿಗಳು ಇತ್ತಾರ ದಯಮಲ್ತ ಒಂದು ಕ್ಷಣ ವೇದಿಕೆ ಬಲನ್ನ ಸುನಿಲ್ ಸರ್ ಅವರಿಗೆ ಗೌರವಿಸಾಗ ನಮ್ಮ ಇನ್ನಿತ ಈ ಲೇಸಡಿ ಯುವ ದಕ್ಕಲ್ ಮಲ್ತು ನಂಚಿನ ಪ್ರತಿಯೊಂಜಿ ಡ್ಯಾನ್ಸ್ ಪಿರೌಡು ಬಾರಿ ಪೊರ್ಲದ ಕೊರಿಯೋಗ್ರಫಿ ಇತ್ತು ಅಂಚಾದಾರని ವೇದಿಕೆ ಗೌರವಿಸೋಡು ಬಂದಕ್ಕೆ ಅನ್ನೋದಿಲ್ಲ. ಥ್ಯಾಂಕ್ ಯು. आज का जो हमारा युवा टीम था उनके कोरियोग्राफर सोनिल सर, इनको मैं रिक्वेस्ट करती हूँ कि प्लीज़ वो स्टेज पे आए और अपना फेलिसिटेशन रिसीव करें. थैंक यू सोनिल सर फॉर ऑल योर एफर्ट्स.
आप लोग को माइक लगेगा? हाँ, बाद में लगेगा। ये माइक ये चाहिए, स्टैंड माइक चाहिए। डांस पाडो लेके टाइम उंडू నీకు స్టార్ట్ ಮಾಡ್ಬಿಡುತ್ತೆ. ಸ್ಟಾರ್ಟ್ हेलो, लाइट्स ऑफ, स्टेज का लाइट्स ऑफ करो. ಓಕೆ, ಬಾರಿ ಕುತೂಹಲ ಭರಿತ ನಾಟಕದ ತೀರ ದಯಮಲ್ತಿವೆ ಪಿರಾವ ಪಿರಾವ ಇಪ್ಪನಾಗಳೊಂಚೂರು ಎದುರು ಬತ್ತು ಕುಲ್ಯಾರನ ನಿಖಲಿಗೆ ಸಂಪೂರ್ಣ ನಾಟಕ ಬಾರಿ ಪುರ್ನುಡು ತೋಜಿನದು ಪನೊಂದು ಮೊಬೈಲ್ನ ಪೂರ ಬರಿಕಿದಿಲ್ಲ. ನಾಟಕ ನಿಖಲಿಗೋಸ್ಕರ ಕಾತೊಂದುಂಡು. ಬಾರಿ ವಿಶೇಷ ತಯಾರಿ ಈ ನಾಟಕದ ಪಿರಾವಡಿತ್ತಲು. ಸುಮಾರು ಸಮಯದ ತಯಾರಿದ ಒಟ್ಟಿಗೂ ಮುಲ್ಪ ಜಾತಿ ಕಲಾವಿದರನ್ನ ಅಭಿನಯನು ನಮ್ಮ ಮಾತು ತುಯರಗಿಲ್ಲ. ಎನ್ನ ಬುಡದಿ ನಾಟಕ ನಮ್ಮದು ಮಾತಿಲ್ಲ, ತುಯಡನಿಕ್ಕೇನೋದಿಲ್ಲ. ನಮ್ಮದು ಪಿರಾವ ಕುಲ್ದಿನಗಳು ಪೂರ ಎದುರು ಬರ್ತಂದ ನಿಖಲಿಗೆ ಸಂಪೂರ್ಣ ನಾಟಕ ಬಾರಿ ಪುರ್ಲುಡು ಅರ್ಥ ಆಪುಣಂದು ಪನೊಂದು ನಾಟಕದ ತಯಾರಿ ಇತ್ತು ವೇದಿಕೆಡೆ. ದಯಮಂತದು ಧನಂಜಯ ಮೂಳೂರು ಹೋಳಿತನ್ನ ದಯಮಂತ ವೇದಿಕೆ ಎದುರು ಭಾಗ ಬರಲು ನಾಟಕ ನನ್ನ ಒಂತು ಬರ್ತಡೆ ಪ್ರಾರಂಭ ಆಗುന്നുണ്ട്. ಅಂಚನೆ ಹೋಗಿ ಇನ್ನಿತ ದಿನ ಬಾರಿ ಪುರ್ಲುಡೆಲೆ ಸಿಡೆಮುಟ್ಟ ಮೂಡಿದು ಬತ್ತನು ಖಂಡಿತವಾದ್ಲ ಭಗವಂತನ ಆಶೀರ್ವಾದ ಅಂಚನೆ ಮಾತ ಸಮಾಜ ಬಾಂಧವನ್ನ ಪರಿಶ್ರಮ ಅಂದ ಪನಲ್ಲಿ ಅಕೇರಿಗಾದಿತ್ತೆ ನಾಟಕ ತುಯರಿಗೋಸ್ಕರ ನಮ್ಮ ಕಾತದ ಕುಲ್ದ ನಾನಂತ ಬರ್ತಡೆ ನಾಟಕ ನಿಖಲು ತುಯರಿಗೊಳ್ಳರು. ಈ ನಾಟಕದ ಒಟ್ಟಿಗೂ ಇನ್ನಿತ ಲೇಸಿ ಮುಗಿತಲದಂಚಿ ಪೋಪುನು
ಎಸ್ ನಾಟಕ ಶುರುವಾಯಿ ಬೊಕ್ಕ ದಯಮಲ್ತದೆ ಸಂಪೂರ್ಣ ನಿಶಬ್ದವಾದ ನಿಖಲೆ ಸಹಕರಿಸೋಡು ನಿಖಲ್ ಕೊರಪಿನಂಚಿನ ಸೈಲೆನ್ಸ್ ನಾಟಕಗೆ ಅಂಚನೆ ಕಲಾವಿದರಿಗೆ ಕೊರಪಿನಂಚಿನ ಗೌರವ ಪಂಡಿತನ ಎನ್ನುವ ಸಂಚನೆ ನಾಟಕದ ಪ್ರದರ್ಶನಗೋಸ್ಕರ ಇತ್ತೆ ಸಮಯ. वक्रतुंड महाकाय कोटि सूर्य समप्रभा निर्विघ्नं कुरु मे देवा सर्वकार्येषु सर्वदा सर्वकार्येषु सर्वदा आंगिकं भुवनं यस्य वाचिकं सर्ववाग्मयम् आहार्यं चन्द्रतारादि तं वन्दे सात्विकं शिवम् तं वन्दे सात्विकं शिवम् तं वन्दे सात्विकं शिवम्. ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಸ್ಥಳೀಯ ಸಮಿತಿ ಸಿಎಸ್ಟಿ ಮುಲೂನ್ ಮಾನ್ಕೂರ್ ವಾರ್ಷಿಕ ಸ್ನೇಹ ಸಮ್ಮಿಲನ. ಸ್ಥಳೀಯ ಸಮಿತಿದ ಸದಸ್ಯರು ಅಭಿನಯ ಮಲ್ಪುನ ತುಳು ಕಿರು ನಾಟಕ ಎನ್ನ ಬುಡೆದಿ. ಖ್ಯಾತ ತುಳು ಸಿನಿಮಾ ನಾಟಕ ಕಲಾವಿದೆ ಅರುಣ್ ಚಂದ್ರ ಬಿಸಿ ರೋಡು ಬರೆದು ಧನಂಜಯ ಮೂಳೂರು ನಿರ್ದೇಶನ ಮಲ್ತಿನ ತುಳು ಕಿರು ನಾಟಕ ಎನ್ನ ಬುಡೆದಿ. ಸಂಗೀತ ಸಾಹಿತ್ಯ ರಾಜೇಶ್ ಹೆಗ್ಡೆ. ಶ್ರೀಕಾಂತನ ಪಾತ್ರಡು ಸಂಜೀವ ಎನ್ ಬಂಗೇರ. ನಯನನ ಪಾತ್ರಡು ಮಲ್ಲಿಕಾ ಎಸ್ ಬಂಗೇರ. ವಿನಾಯಕನ ಪಾತ್ರಡು ಸುನಿಲ್ ಕುಲಾಲ್. ವಿನಯ್ನ ಪಾತ್ರಡು ಚಂದ್ರಶೇಖರ್ ಹಾಂಡ. ಡಾಕ್ಟರ್ನ ಪಾತ್ರಡು ದಯಾನಂದ ಮೂಲ್ಯ. ಹಾಸ್ಯದ ವಿಶೇಷ ಪಾತ್ರುಲೇಡು ಪ್ರವೀಣ್ ಮೂಲ್ಯ, ವಿಶ್ವನಾಥ್ ಮೂಲ್ಯ, ರಮೇಶ್ ಬಂಜನ್. ರಿಕ್ಷಾ ಡ್ರೈವರ್ನ ಪಾತ್ರಡು ಸಂತೋಷ್ ಕುಲಾಲ್. ದೀಕ್ಷನ ಪಾತ್ರಡು ಪ್ರಿಯಾ ಡಿ ಮೂಲ್ಯ. ಪ್ರಮೋದ್ನ ಪಾತ್ರಡು ಚಂದ್ರಶೇಖರ್. ಬಲೆ ತೂವೊಂದು ಬರ್ಕ ಕುತೂಹಲ ಭರಿತ ಹಾಸ್ಯಮಯ ಸಾಮಾಜಿಕ ತುಳುಕಿರು ನಾಟಕ ಎನ್ನ ಬುಡೆದಿ. ಸಿರು ಮದಿಮೆ ಆಯ್ನ ಹೊರ್ತು ಕಂಡನೆ ಬೊಡಿದಿನ ನಡುರು ನಡಪುನಂಚಿನ ಸಲುಗೆ ಅಂಚನೆ ಸರಳತೆದ ಪ್ರೇಮ ಪೂರಲ ಉಂಡು. ಕಂಡನೆ ಬೊಡಿದಿ ಪನ್ಪುನ ಆ ಪೊರ್ಲುದ ಸಂಭ್ರಮಗ ಸಾಕ್ಷಿಯ ಒಂದಲ್ಲಿರು ಇನಿತ ವೇದಿಕೆ ಡಿಪುನಂಚಿನ ಕಂಡನಿ ಬೊಡಿದಿ. ಬಲೆ ಮೊಕಲ ನಡುಟು ನಡಪುನಂಚಿನ ಪೊರ್ಲುದ ಪ್ರೀತಿ ಪ್ರೇಮ ಪ್ರಣಯ ಎಂಚೊಂಡು ತೂಲಿ. ಮಣಿಪುಜದಾಯೆ ಸಡಗರ ಪೂವೆ ಮಣಿಪುಜದಾಯೆ ಪಣದಾಲ ತಿಳಿಪುಜದಾಯೆ ಬೋಕಿರಿನಾಯೆ ತಿಳಿಪುಜದಾಯೆ ಸರಿಯಾಲ ತುಡರಿದ ನಲಿಕೆ ರಾತ್ರಿ ಪೂರ ಸುಗಿದೆ ಕಡಮರು ಕವಿದೆ ಇನ್ನ ಕನಟು ಬಹತ್ತು ಕಣ್ಣ ಕೊಡ ಎದುರುಡು ಉಂದಡ ಕನ್ನಡಿಯಾದು ಕರುವಡು ಕೂಡ ಒರಿಯೊಡ ಗಜ್ಜೆದಾಗ ನಲ್ಲಾದು ನಲಿಪುಲ ಕಣ್ಣಿಗೆ ಎಂಕಾರೆ
बात कहीं पता ನಿನ್ನಂಜೇನ ಮಾರ್ಯ ಕ್ವಾಡಡಿಗೆ ಶುರುವಾತಂಡೆ ಎಕ್ಕಲ ಹುಷಾರಜ್ಜಿ ಡಾಕ್ಟರ್ ಲಾಭೈಜರ್ ಹಲೋ ಹಾಂ ಪಲ್ಲೆ ಡಾಕ್ಟರ್ ಕೇತನ್ ರಾಪತ್ತೇನು ಪಲ್ಲೆ ದಾನೆ ಬಾಲೆ ಪೆನ್ಸಿಲ್ ನಿಂಗಿದ್ದೀನ ಸರಿ ಸರಿ ಯಾನು ಬಂದಾಗ ಒಂತೆ ಲೇಟ್ ಆಗು ಆಚನೇಟಾ ಕನ್ನಡ ಬರೆಯವಲ್ಲಿ ಓಕೆ ಇಂಚಿನಿ ಬಾಲೆಗೆ ಬರೆಯರ ಕಡ್ದು ರಡ್ಡಿ ಎಲ್ಲ ಮೊಬೈಲ್ ಎಪ್ಪೇರು ఒక పెన్సిల్ నింగ బగే నాపిని నేను ఇడి మొబైల్ లేపును ये लाइट ऑन है ना लाल वाला है ना किन पे दूंगा ना 25 ना ये रेट ऑन है ना इधर वाला इधर डॉक्टर डॉक्टर ये गुसर की डॉक्टर ಏನ ಎಲ್ಲ ಕಾರ್ ಪೂರ ಕುಂಬಾನಿ ಡಾಕ್ಟ್ರೆ ಮಂಡೆ ದಿನ ತಾಯಿ ಪೂರ ನಡ್ಕೊಂಡು ಡಾಕ್ಟ್ರೆ ಯಾವ ಪಡಿಸಿ ದಿನ ಡಾಕ್ಟ್ರೆ ವಾಡೈತ್ ಬರ್ದ ವಾಡರ್ ಅಡ್ಡರೆ
ವಾನಗ ಸ್ವಲ್ಪ ಬಾರ್ದವಲ್ಲ ಸರಿ ಹಾಪಡ ಸರಿ ಡಾಕ್ಟ್ರೆ ಫಸ್ಟ್ ಟೈಮ್ಗೆ ನೀ ಡಾಕ್ಟರ್ ಬರ್ರೆ ಅನ್ಪಿನ ಮೋಸ್ಟ್ಲಿ ಭಾರತ ಸಂಜೀವಣ್ಣೆ ಡಾಕ್ಟರ್ ದಲ್ಲ ಕಮಿಷನ್ ಕೊಡ್ಪೇರಾ ಅಂದು ಡಾಕ್ಟ್ರೆ ಯಾಂದಲ್ಲ ಬಂತಜ್ಜಿ ಯಾನ್ ಕುಸಾಲಿಗೆ ಬಂದಿನಿ ಪರಂಡ ಲಿವರ್ ಹೋಗ್ಬಿಡು ಮತ್ತೆ ಈ ಪರಿ ರೆಂಚ ಕಲ್ತೀನಿ ಡಾಕ್ಟ್ರೆ ಡಾಕ್ಟ್ರೆ ಏನ್ ಸಮಯ ಇತ್ತು ಡಾಕ್ಟ್ರೆ ಎಲ್ಲ ಲವರ್ ಎಲ್ಲ ಬಿಡ್ತು போயல் ಡಾಕ್ಟ್ರೆ ಲವರ್ ಬಿಡ್ದು போயல் ಬರ್ತೀನಿ ಮಾರೆ ಸ್ವಲ್ಪ ಟೈಮ್ ಲವರ್ ಬಿಡ್ದು ಬಂಡ ಕುಡೊಂಜಿ ಲವರ್ ತಿಕ್ಕೋಲ್ ಮಾರೆ ಅಂದ ಲಿವರ್ ಪೋಂಡ ಕುಡೊಂಜಿ ಲಿವರ್ ತಿಕ್ಕು ಜಾವ ಡಾಕ್ಟ್ರೆ ಡಾಕ್ಟ್ರೆ ಇರೇನ ಪರ್ಪಿನಂಜಿ ಬಿಡ್ಬೋದು ಇದು ಎಂಚೆಂಚಿನ ಬರ್ಬಿಡ್ಪೋ ಅವ್ರಿಗೆ ಇನ್ನ ಪರ್ಪಿನಂಜಿ ಬಿಡ್ಬಲ್ಲ ಡಾಕ್ಟ್ರೆ ಸರಿ ಬಿಡ್ಪಾ ಹೊಡ್ಪಾಳ ಇಲ್ಲ ಉಂಟಾ ಪೇಷಂಟ್ ಬರೋದಿಲ್ಲ ಇದು ನಮಸ್ಕಾರ ನಮಸ್ಕಾರ ಏನ ಗುರ್ತಾನೆ ರೀ ಗೊತ್ತಾಯ್ತು ಶ್ರೀಕಾಂತ್ ಅಂದಾಜಾಜಿ ಆನೇನ ಮಧ್ಯೆ ಮತ್ತೆ ತರತೆ ಕುಡ್ಲಡ್ ನಮ್ಮ ಕುಲದ ಬಾಂಡ್ ಎಸ್ ಎಸ್ ಪಲ್ಲೆ ಬಲ್ಲೆ ಎಂಚಲ್ಲ ಜೋಕ್ಲೆ ಡಾಕ್ಟ್ರೆ ಒಂಜಿ ಪಾತ್ರೆ ಬಂದ್ರಿ ಪಲ್ಲೆ ಪಲ್ಲೆ ಡಾಕ್ಟ್ರೆ ಎಂಗ್ಲೆ ಮದ್ಮೆ ಅದು 10 ವರ್ಷ ಡಾಕ್ಟ್ರೆ ಜೋಕುಲ ಮಿಚ್ ಶ್ರೀಕಾಂತ್ ಐಕಿದೆ ಮಂಡೆ ಹೆಚ್ಚು ಅನ್ಬೋದು ಏತೋ ಕಪಲ್ಸ್ ನಗಲಿಗೆ 15 ವರ್ಷದ ಪಕ್ಕಲ್ಲ ಜೋಕುಲ ಆಗ್ತಿರಂಡು ದಾಲ ಮಂಡೆ ಮಿಚ್ಚ ಮಲ್ಪುರಚಿ ನಿಗಲ ರಡ್ಡು ಜನತಲವರ ಡಸ್ಟ್ ಅವಡು ನಾನು ಈಗಲೇ ಬರೆದು ಬರ್ಪೆ ಅವ್ರು ದುಂಬು ಎಂಚಿನ ಅವನು ಪಂತೆ ಓಕೆ ಅವು ಡಾಕ್ಟ್ರೆ ಶ್ರೀಕಾಂತ್ ಇವ್ರ ಏಜ್ 38 ಇನ್ನು ಬದಲು ಏಜ್ 35 ರಡ್ಡು ಜನತಲ್ಲ ಟೆಸ್ಟ್ ಆದ ರಿಪೋರ್ಟ್ ಪಸಂದ್ ಬಲೆ ಅವ್ರು ದುಂಬಿಗೆ ಏನೋ ಅವನು ಪಂತೆ ಅವು ಡಾಕ್ಟ್ರೆ ಥ್ಯಾಂಕ್ ಯು ಬರ್ಪ ಓ ಎನ್ನ ಬುಡದಿಗೆ ಎನ್ನ ಮಿತಿ ಏತ್ ಮೋಕೆತವಗೆ ಯಾನ್ ಯಾಪಲ ಟಿಫಿನ್ ಕನಪಿನೆ ಇನ್ನಿ ದಾದನ ಮದತ್ ಬಿಡ್ತಿತ್ತೆ ನನ್ನ ಬಹುಶಃ ಕಂದನೆ ಉಪವಾಸ ಉಪ್ಪರೆ ಬಲ್ಲಿಂದ ಮೊದಲು ಎರಡನ ಟಿಫಿನ್ ಕರ ಬಿಡ್ತಲ್ ತೋಜಿನು ಸರಿ ಜಿಲೆ ಜಿಲೆ ಮೊನ್ನೆ ಬರ್ತಿರ್ತದೆ ಗೊತ್ತಾಗ್ತೈತೆ ಬನ್ನಿ ಪಂಜಿ ಸಮಾಜ ಓ ಈರಾ ಇತ್ತೆಂಚುಂಡು ಅಂಚನೆ ಉಂಟು ಡಾಕ್ಟ್ರೆ ಕಮ್ಮಿಜ್ಜದಲ್ಲ ದಾಲ ಅಕಾಡೆಮಿ ಜಿ ಯಾನಿರಾಗ ಮೋಷನ್ ಟೆಸ್ಟ್ ಮಾಡ್ತದ್ದು ಆಯ್ತಾ ರಿಪೋರ್ಟ್ ಪಸಂದ್ ಬರೇ ಬಂತೈತಿ ಅಂದ್ರೆ ಪಸಂದ್ ಬೋದಾರೆ ಅಂದೆ ತೋರ್ಲೆ ಇಲ್ಲ ಯಾನಿರ ಏನ ಅಂತೀರಿ ಮೋಷನ್ ಟೆಸ್ಟ್ ಅಂತಾರೆ ಮೋಷನ್ ಟೆ ಬಸೋದಿನ ಅಂದೆ ರಿಪೋರ್ಟ್ ಬಸಾರ ಅಂತೀರಿ ಗೆಪ್ಪಿ ಗೆಪ್ಪಿ ಹೌದು ಬಡ ಆಪನೊಂದು ಟಿಫಿನ್ ದಾಕ ತೋಲ್ದು ಕೈ ಪಾಡ್ದೆ ಥೂ ಮತ್ತೆ ಬೇಸನ ಅದು ಸರಿ ಇಡವಲ್ಲ ನಿನ್ನದಾದ ಪನ್ನ ಅದು ಎಕ್ಸಾಮ್ ಅವು ಏನು ಎಂಚಿನ ಗೊತ್ತದ ಪರೀಕ್ಷೆ ಏನು ಅದಕ್ಕೆ ಟೆನ್ಷನ್ ಇಲ್ಲ ಗಾಗಾರೆ ಏನ್ ಗೋಡೆ ನಿದ್ರಜ್ಜಿ ನಾಯಿ ಆಗಿದ್ದೀನಿ ಓ ಮಸ್ತ್ ಸೀರಿಯಸ್ ಆಗಿಲ್ಲ ಕದೋಜಿ ಕೈ ಊಟ ಮೋರ್ಚಿ ಅವು ಇತ್ತನೆ ಒಳ್ಳೆ ಯಾರನ್ನ ಒಳ್ಳೆಯರ ಯಾರು ಲೆಚ್ಚ ಇದ್ದೀನಿ ಡಾಕ್ಟ್ರೆ ಅಲ್ಲ ಇತ್ತನೆ ಕಂಕಣಿಗೆ ಸೇರ್ಪಾಡು ಬೇಗ ಆಯ್ನದು ಬೇಗ ಅಲ್ಲಿ ಭಿಕ್ಷೆದಾರ ಪಲ್ಲೆ ಬೇಗ ಏ ಮಹೇಶ ಮನೋಜ್ ಬೇಸೋಲ್ಲ ಮಾರಾಯ ಉಪಾಧಿ ಆತ ಅವು ಸೀರಿಯಸ್ ಉಂಟು ಮಸ್ತ್ ಸರಿ ಪನ್ ನೀನದಾದ ಡಾಕ್ಟ್ರೆ ಡಾಕ್ಟ್ರೆ ಇಲ್ಲ ಪರ್ಪಿನಂಜಿ ಬಿಡ್ಬಲ್ಲ ಡಾಕ್ಟ್ರೆ ಬಿಡ್ಪಾಗ ಮಾರ ಅತ್ತ ಈ ಪರಿಹಾರ ಹೆಂಚ ಕಲ್ತೈತೆ ಪರ್ನಿಗೆ ಎನ್ನ ಪೊಂಡು ಎಲ್ಲ ಬಿಡ್ತು போய் ಡಾಕ್ಟ್ರೆ ಐದು ಅಲ್ಲಿ ಗಾಡಿ ಎತ್ಕೋರಿಯೆ ಬಂಗಾರ ಎತ್ಕೋರಿಯೆ ಡ್ರೆಸ್ ಎತ್ಕೋರಿಯೆ ಎನ್ನ ಕಿಸ ಪೂರ ಖಾಲಿ ಬಲ್ತು ಆ ಕೆರಿಗೆ ಅವ್ರು ಏನಾದ್ರು ಬಿಡ್ತು போಯಲ್
ಅಂಚ ಪರಿಬಲ್ತೆ ಸುರುವಲ್ತೀರಿ ಡಾಕ್ಟ್ರೆ ಇನ್ನು ಮುಟ್ಟಲ್ಲ ಬಿಡ್ತಿದ್ದಿ ಡಾಕ್ಟ್ರೆ ನಿಕ್ಕಿತ್ತ ಒಟ್ಟಾರೆ ಪರ್ಪಿನ ಮಾಡೋಡು ಆತಾತ ಅಂದ್ರೆ ಡಾಕ್ಟ್ರೆ ಪರ್ಪಿನ ಬಿಡೋಡು ಡಾಕ್ಟ್ರೆ ഇവിടെ ഗംഗസറല്ല ഉണ്ടാ പർപ്പിനെ ബെടുപ്പിനെ കളിക്ക് ഗംഗസൂരുടെ മറക്ക് അല്ലേ ಗಂಗಸರ ಗ್ಲಾಸ್ಗೆ ಮೈತೆ ಒಂದು ಗ್ಲಾಸ್ ಇರಿಪುನ ಗಂಗಸರ ನೀನನ್ನ ಬುಡ್ದು ಪೋಯಿನ ಪೊಣ್ಣು ಬಂದೇನಿಲ್ಲ ಚಿತ್ತಿ ಪನ್ನುಲ ಗೋಡ ನಿಕ್ಕು ಎಗ್ಗೊಡ್ಚಿ ಅಪ್ಪಗಾನ ನನ ಬಿಡ್ಬೈ ನನ್ನೆಲ್ಲ ಆಸೆ ಸುಳ್ಳಾಗಿಸಿ ನಗುತ್ತೇಗೆ ನೀನಿಲ್ಲುವೆ ಏತು ಮೂರಗೆ ಎತ್ಕೊರಿಯ ಬಂಗಾರಿಗೆ ಎತ್ಕೊರಿಯ ಡಸ್ಸಿಗೆ ಎತ್ಕೊರಿಯ ಆ ಕೇರಿಗ ಎಲ್ಲಲ್ಲಿ ಬಿಟ್ಟು ಪೋಯ ನಿನ್ನ ನಿನ್ನೆತ್ತೇರಿ ನೀ ಪರ್ಜಿಯಾನು ಡಾಕ್ಟ್ರೆ ಡಾಕ್ಟ್ರೆ ಕೈಕಾರ್ ಬೇರೆ ಬೇರೆ ಪೋಂಡು ಡಾಕ್ಟ್ರೆ ಏನ್ ಸರಿಯಾ ಡಾಕ್ಟ್ರೆ ಓ ಪನ್ಯಾತಾನ ಸರ್ತಾ ಆಗಲೈತೆ ಡಾಕ್ಟ್ರೆ ನನಗೆ ಮುಪ್ಪ ಮಾಡ್ಲಿ ಡಾಕ್ಟ್ರೆ ಕೊಡಮಪ್ಪ ಮುಪ್ಪ ಆತು ನನ್ನ ಮಲ್ಲ ನೆಟ್ಟಾಗ ನೋಡ್ತೆ ಹಲೋ ನಾಟಕ ಎನ್ನ ಬಿಡಿದಿ ಹಾಸ್ಯದೊಟ್ಟಿಗೂ ಸಾಮಾಜಿಕ ಮೌಲ್ಯ ದೃಶ್ಯ ರಡ್ಡು ಅವಳು ಇಲ್ಲ ಅಂದು ನನ್ನ ಫ್ರೆಂಡ್ ಶ್ರೀಕಾಂತ್ ನೀಲ್ಲ ಬೈತೀನಿ ಅಂದ ಅವು ಎಲ್ಲ ಪ್ರೋಗ್ರಾಮ್ಗೂ ಪಂಡ್ರೇಡಿ ಬೈತೀನಿ ಆಯ್ನಾಯ್ತಾ ಗೆಸ್ಟ್ ಸರಿ ಸರಿ ಐಕ್ಪುರ ದಾಯಿಗೆ ಮೇರೆ ಗಡಿಬಿಡಿ ಪುಡಿ ಅವು ಪೂರ ಅವಲೇ ಬತ್ತು ಪಾತ್ರೆ ಎಂದೇನು ಪೂರ ಫೋನ್ ಇಂಚು నేను ಪಾತ್ರೆ ಪೂರ ಫೋನ್ ಪಾತ್ರೆ ಕುಲ್ಲೇ ಬಲ್ಲಿ ಮಾರೆ ನಾನು ಬರ್ಪೇ ಪಂಡದ ನಿಮಗೆ ಸರಿ ಸರಿ ಪಂಡದ ಅರ್ಜೆಂಟ್ ಬರ್ಬೇಕು ಸರಿ ಶ್ರೀಕಾಂತ ಓ ಶ್ರೀಕಾಂತ ಓಲ್ಲ ಮಾರ ವಿನಯ್ ಎಂಚಲ್ಲ ಯಾನ್ ಸೌಖ್ಯ ಮಗ ಏನ್ ಚಲ್ಲ ಯಾನ್ ಹುಷಾರಿಲ್ಲ ಮಗ ಏಪತ್ತು ಬೇಡದತ್ತೀನಿ ದುಬ್ಬಾಯ್ಡ ಅವಂತ ಕೋಡೆ ಬತ್ತೆ ಮಾರ ಮತ್ತೆ ಕಡಿಮೆ ಇಡತ್ತೀನಿ ಎಲ್ಲ ಅಷ್ಟೇ ಮೇತಾ ಅಂದಿಯ ಅಂಚೊಂಚೂರು ಅಮಸ್ರ ಇಡಬತ್ತೀನಿ ನಿಕ್ ಪನಂತ ಬತ್ತೆ ಈ ಪನದ ಬತ್ತೆ ನನ್ನ ಮನಸ್ಸು ಮಿನಿದಲ್ಲ ಗೊತ್ತೋಣ ಸುಬೆ ಅಂತ ಇಂಕ ಅವ್ಯ ನಿನ್ನ ಪೋಡಿಗೆ ಹಾಪನು ಮಾರ ಇವು ರಪ್ಪ ನಿನ್ನ ಬಿ ಪಿ ಏರಿ ಇಂಕ ಇಜ್ಜಿ ಮಾರ ಮಗ ದಾದೋದು ನಮ್ಮ ದುಮ್ಮಂಜಿ ಎಲ್ಲಿ ಅಪ್ಪನಗ ಅಷ್ಟೇ ಮೀನಿಗೆ ಏತ್ ಜಾಲಿ ಮಲ್ತಂದಿತ್ತೆ ಅನ್ನು ಮಾರ ಭಾರಿ ಗಮ್ಮತ್ತ ಅವಂತ ಅಂದ್ಯಾ ಜಾಲಿ ದುಂಬುದ ಅವಜ್ಜಿ ಜವನಿಗೆ ತೆಗೆದೊಂಜಿ ಗೊಬ್ಬು ಮಾರ ಅಂಚೆನೆ ಅಮ್ಮ ತಪ್ಪಡು ಈ ಸಲ ನೋಡತ ನಮ್ಮ ಅಷ್ಟೇ ಮಿಂಡದ ಬಾರಿಗೆ ಅವು ಜಿಡವಡು ಈ ಸಲದ ಪ್ರೋಗ್ರಾಮ್ದ ಖರ್ಚು ಪೂರ ಯಾನೆ ತುಪ್ಪೆವಂತೆ ಅಂದ ಬಗ ಆತತ್ತು ನನ್ನ ಫ್ರೆಂಡೇ ದೋಸ್ತಿ ಗೆಸ್ಟ್ ಅದು ಬರೋಡು ಅಂದಲ್ಲ ಪಂತೆ ಅನ್ನಾಡಿ ಪಂತೆ ಆಗ್ಲಿ ಅಂದ ಅಂಚದು ನಿಕ್ಕಿ ಸುರುಕ್ಕೆ ಪನಿಯರ ನಿಕ್ಕಿ ನಿನ್ನಡೆಗೆನೆ ಬೈತೀನಿ ಮಾರ ಅಂದ ಪಕ್ಕ
ಬರಡು ಖಂಡಿತ ಬರಡು ಆವಿಯ ಮರಪರಿಜ್ಜಿ ಆವಿಯ ಇಲ್ಲ ಬರಡು ಬಾಬಿಲೋಡು ಬಾಬಿ ಒನ್ನಾಗ ಮರತನ ಮಾರೆ ಎಷ್ಟು ಸಮಯ ಮಾರೆ ಬಾಬಿಂತದ ಒಳ್ಳೆರಿ ಯಾರು ಪುಣ್ಯಾಗ ಬಾವಿದಾದ್ರೆ ಬೇರೆ ಪಿದಾಯ್ ಬರ್ತದೆಯ ಅಂದ ಅಲ್ಲೇ ಸರಿ ಏನು ಚೂರು ಅಮ್ಮ ಸರಡಲ್ಲ ಬರಡು ಖಂಡಿತ ಬರಡು ಪ್ರೋಗ್ರಾಮ್ ಬರಡು ಮರಪರಿಜ್ಜಿ ಚೂರು ಗಡಿ ಬಿಡಿಲ್ಲ ಒಂಚೂರು ಬರ್ಪೆ ಏ ಅಲ್ಲೇಕ ಪಣ್ಣು ನಿಕ ಮರ ಪಂಡ್ರೆ ಮರತ್ತೇ ಹೋಯ್ನಿ ಮಾರೆ ತಾದ ಗೊತ್ತುಂಡ ಪ್ರೋಗ್ರಾಮ್ ಉಂಡತ ಈ ಸಲ ಅಷ್ಟು ಕೃಷ್ಣ ವೇಷ ಸ್ಪರ್ಧೆಲ್ಲ ಅಂದಿತ್ತೆ ಹೈಟ್ ಉಂಡದ ಎನ್ನ ಮಗಲೆಲ್ಲ ವೇಷ ಪಾಡ್ಪೊಂದಿಲ್ಲ ಅಂಚೆನೆ ಎನ್ನ ಮಗಲೆಲ್ಲ ಅಲ್ಲ ತೊಂದು ಬರಡ ನಿಕ್ಕೆ ಸ್ವಯಂಡೆ ಎಂಕು ಮದ್ಮೆ ಅದು 8 ವರ್ಷ ಅಂಡೆ 10 ವರ್ಷ ಆಯ್ಜೆ ನಿಕ್ಕಲ ಇಂಕಲ ಒಟ್ಟಿಗೆ ತಾಯ ಮದ್ಮೆ ಆತೀನಿ ಎಂಕು ಬಾಲೆಂಡೆ ಸಾರಿ ನನಗೆ ಕೂಡ എനിക്ക് ನಿನ್ನ ಅವ್ವೆ ಓಡಿಗೆ ಅಪ್ಪನ ಮನಸ್ಸು ಮಿನಿ ತೊಡಚಿ ಅಂದ ಬೇಜಾರ ಬರೀಜಿ ಬರಡು ಅಣ್ಣ ಬಾಬಿನ ಮಾತ್ರ ಬರಡು ಅಂದ ಪಂತೆ ನಕ್ಲೆ ಪೂರೆಲ್ಲ ಪಂತೆ ಅನ್ನ ದೋಸ್ತಿಲ್ಲೇ ಖಂಡಿತ ಬರ್ಪೆ ಅಂದು ಆಕ್ಲೆ ಕೊರ ಭಾಷೆ ಈ ತಪ್ಪಾಯಿರಬಲ್ಲಿ ಅಂದ ಬರ್ಬದ ಸರಿ ನಾನು ಬರ್ಪೆ ಒಂಚೂರು ಅಕ್ಕಲು ಗಡಿ ಬಿಡಿ ಒಂಚೂರು ಫೋನ್ ಬಂದು ಬರ್ಪೆ ನಂಚೂರು ಬಾಬಿ ಮಗ ಏನ್ ಚಲ್ಲರು ಅಂದು ಬಕ ನಮ್ಮ ಜವನ್ಯೆ ಆಯುಂಡತೆ ಅಜ್ಜಿ ಪಾಪದ ಜನ ಅಂಡ ಮನಸ್ಸುಲ ಇಡ್ಡೆ ಅಂಡ ఆయన ಒಂಜಿ ಸಮಸ್ಯೆ ಅದಾವಂಡ ಈ ಎಲೆಲ್ಲ ಸೆನ್ಸಿಟಿವ್ ವಿಷಯ ಮನಸ್ಸಿಗೆ ಬರೋಂಡತ ಬಾರಿ ಮನಸ್ಸಿಗೆ ಬೇನೆ ತೊಂದು ఆయనే ಒಂಜಿ ಇಂದತಲೆಗ ಮನಸ್ಸಿಗೆ ಬಕ್ಕ ಟೆಂಪರ್ ಆಪೆ ಅಂಚ ಪಂದು ಆಯ ಹಾಳು ಅಂದೆಲ್ಲ ಪನ್ಪುಜ ಭಾರಿ ಅಡ್ಡೆ ಜನ ಅಂದೆ ಅವು ದಯ ಪನ್ನೊಂದಿಲ್ಲ ಪಣ್ಣದೆ ಪರಮಾರ ಇಂಕುಲು ಶಾಲೆಡು ಒಟ್ಟಿಗೆ ಪುನಕಾಯ ಕುಸಲಗೆ ಮೇನ ಒಂಜಿ ಬ್ಯಾಗ್ ನೀನು ಒಂಜಿ ದೆಂಗದಿ ತಿಂತುಲೆ ಇಂಬೆ ಮಾರೆ ಆಯ್ತ ಕೋಪೊಡೆ ಬೇಡ ಒಂಜಿ ವಾರ ಪಾತ್ರೆ ಕುಲ್ದಿನಿ ಅನ್ಪೆ ಅಕ್ಕ ಯಾನೇ ಒಂಚೂರು ನನ್ನ ಆಚಿಗೆಟ್ಟದು ದೋಸ್ತಿ ಅದ ಸಾರಿ ಅಂದ್ರೆ ಮನೆ ಕೈ ಕಾರ್ ಬರ್ತದೆ ನಾನು ನೋಡ್ತೀನಿ ಪಕ್ಕದ ಒಂಚೂರು ಸಮಾಧಾನ ಅಂತಂದ್ರೆ ಎಂಡ ಪಾತ್ರೆ ಸುರು ಬಂತೆ ಐಕೆ ನಾನು ಸುರುವೆ ಪನ್ಪುನಿ ಅಯ್ಯ ಒಂಚೂರು ಮನಸ್ಸು ತೊತ್ತೊಂಡಲ್ಲ ಐ ನೀರು ಇನ್ನೂ ಮಲ್ಪಂದೆ ಬೇನೆ ಮಲ್ಪಂದೆ ಒಂಚೂರು ಪೊರ್ಲುಡು ನಡಪಂದಲ್ಲೇ ನನ್ನ ಕ್ಲೋಸ್ ಫ್ರೆಂಡೇ ಅಯ್ಯ ಅಲ್ಲೇಕ ಈಗ ಅಡಿಬಿಟ್ಟಿದ್ದೆ ಪನ್ಪು ನಂಜಿ ಮರತ್ತೆ ಎಲ್ಲಂಜಿ ಅಷ್ಟೇಮಿಗೆ ಪ್ರೋಗ್ರಾಮು ಪೂರ ಖರ್ಚಿಯನ್ನ ఆయనకి ಭಾರಿ ಗ್ರ್ಯಾಂಡ್ ಇಡುವಂತೊಂದಿಲ್ಲ ಆ ಪ್ರೋಗ್ರಾಮ್ ಉಂಡದೆ ನನ್ನ ಫ್ರೆಂಡಿನ ಗೆಸ್ಟ್ ಆದ್ಲು ತೊಂಬರ್ಪೆ ಅಂದಕ್ಲೆಗು ಪ್ರಾಮಿಸ್ಲ ಮಲ್ತೆ ಅಂಚ ಆಡು ಪಂಡ ಬರ್ತೀನಿ ಬರ್ಪೆ ಅಂತ ಬಂತೆ ಅಂಚೆ ಈರ್ಲ ಬರಡಾವೆ ಬರಡು ಖಂಡಿತ ಬರಡು ಸರಿ ಅನುಚೂರು ಬರ್ಪೆ ಶ್ರೀಗಂಧ ಬರ್ಪೆ ಅನು ಗಡಿಬಿಡಿ ಬರಜ್ಜ ಬರ್ಪೆ ಮನಸ್ಸಿಗೆ ಬೇಜಾರ ಬುರ್ಜಿ ಅಂತ ಅಂಚ ಪಂಡೆ ಅಂದ ಬಾಯ್ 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 ದೂರ ಬೋತನಿಯ ಅವು ನಿನ್ನಡಕೇನು ದೂರ ಬೋತನಿಯ ನಿಕ್ಕದಲ್ಲಿ ಭಯ ಬುಜ ಅವು ಏನು ದೇವಸ್ಥಾನಕ್ಕೆ ಹೋಗ್ತೀನಿ ದೇವಸ್ಥಾನಕ್ಕೂ ದಾಯಗಿಯ ಸಂತಾನ ಭಾಗ್ಯದ ಪರಕ್ಕೆ ಕೊರೆ ಇತ್ತನತೆ ಅಂಚಾದು ಸಂತಾನ ಭಾಗ್ಯದ ಪರಕ್ಕೆ ಏತಾಡು 1,000 ಸಾವಿರ ಏರ್ನ ಕಾಸು ಏರ್ನಮ್ಮನ ಕಾಸು ಈರ್ನವೆ ಎನ್ನ ಕಾಸು ಭಟ್ರು ದಾದ ಬಂತೇರು ಭಟ್ರು ಜೋಕುಲ ಹಾಕೊಂಡು ಬಂದೆ ಡಾಕ್ಟ್ರು ದಾದ ಬಂತೇರು ಜೋಕುಲ ಹಾಕುಚ್ ಬಂತೇರು ಕಲ್ಮಗ ದೇವಸ್ಥಾನ ಪೋಯಿನ ನಾಯಿ ಆ ಬಟ್ಟೆನ ಬಂಜಿಗೆ 1,000 ರೂಪಾಯಿ ಪಾಡಿಯತ್ತ ಏರ್ನಮ್ಮನ ಕಾಸಿಯ ಏರ್ನಮ್ಮನ ಕಾಸು ಅವೇನ ಪೊಪ್ಪ ಬಂದಿತ್ತೇರು ದೇವಸ್ಥಾನಕ್ಕೆ ಪೋಯರೆ ನಿನ್ನ ಅಮ್ಮೆ ಸಾರ ಪಣವೆ ಕೊಡಲು ಬಂದು ಆಯ ಬೆಂತಿನ ಕಾಸ ಯಾನ ಬೆಂತಿನ ಕಾಸಿಯ ಯಾನ ಬೆಂತಿನ ಕಾಸು ಅಂದೆ ಎನ್ನ ಪೊಪ್ಪ ಕಂಚೆ ಮತ್ತೆ ನೆರೋಡ್ಚಿ ಅತ್ತು ನಿನ್ನ ಪೊಪ್ಪಗೆ ಯಾನು ನೆರಿಯಲ್ಲ ಈ ದಾದ ಮಲ್ಪಯ್ಯ ದಾದ ಮಲ್ಪ ಸೋತ್ವೆ ನೀನು ಮದ್ಮೆ ಸೋತ್ವೆ ನೀನು ಲವ್ ಮಾಡ್ತೇವೆ ಮದ್ಮೆ ಏನತ್ತ ನಿಕ್ಕಿದ್ದಾರೆ ಲವ್ ಮಾಡ್ಬಿಟ್ಟು ತಾನೆ ಬಂದ್ರ ಬೆಡಿಯ ಏನಾಡ್ದು ಜೋಕಲ್ ಆಬಿಟ್ಟು ಬಂದಿದೆ ಜನ ನರಮಣಿ ರಕ್ಕಸತ್ತು ಒಂಜಿ ಪಿದಾಯ್ ಬೋನಾಗ ಆ ನಮ್ಮನೆ ಜೋಕಲ್ನಾಗ ಅಪ್ಪೆ ಜೋಕಲ್ನ ಕೈಪದ ಎಂಕೊಂಜಿ ಏತ್ ಬೇಜಾರಾಪಡಿಯ ಒಂಜಿ ಫಂಕ್ಷನ್ ಬರಗತ್ತಿತ್ತು ಶ್ರೀಕಾಂತ
ಮದ್ವೆ ಅದು 8 ವರ್ಷ ಅಂಡು 10 ವರ್ಷ ಅಂಡ ಜೋಕುಲು ಎತ್ಕೆ ನಾಗ ದಾದ ಮಲ್ಪೊಡಿ ಸಂತೆ ದಾದ ಮಲ್ಪೊಡು ಅತ್ತ ಇತೆಂಕ್ ಬಾಲ ಐಜಿಡ ಯಾನಿರ್ನ ಬೊಡೆದೆತ್ತೆ ಅತ್ತು ಈಯನ್ನ ಬೊಡೆದತ್ತು ಹಾಯ್ ಹಾಯ್ ಪ್ರಮೋದ್ ನಾನು ಸರಲ್ಲ ಏನ್ ಚೊಲ್ಲ ಯಾನ್ ಸೌಖ್ಯ ಹಾಯ್ ಬಾಬಿ ಏನ್ ಚೊಲ್ಲ ಯಾನ್ ಸೌಖ್ಯ ನಿಕಲ್ ಪಾತೇರ್ದೆ ಉಂತಲೆ ಯಾನ್ ಬಾಜಲ್ ಪತ್ತೊಂಬರ್ಪೆ ಯಾನೆ ಬಂದು ತುಂಬಾ ಪರ್ದು ಹೋಯ್ದೆ ಇತ್ತದಾಲ ಅಗತ್ಯ ಹೆಚ್ಚಿ ಮತ್ತೆ ಶ್ರೀಕಾಂತ್ ಬನ್ನಿ ಗುಡ್ ನ್ಯೂಸ್ ಯಾ ದಾದೆ ಅರೆ ಎಂಕ ಬಾಲ ಏನಿಯಾ ಪೊಣ್ಣು ಬಾಲ ಅಂದ ಕಾಂಗ್ರೆಸ್ ಓ ಎಲ್ಲತ್ತಲ್ಲಂಜಿ ಬಾಲ ತೊಟ್ಟಿಲ್ಲ ಐಕ ನಿಕಲನಿ ಇರುವರೆಲ್ಲ ಲೆಪ್ಪರ ಅವತ್ತಿನ ಅಂದ ಅಂಚ ನಿಕಲ್ ಇರುವೆಲ್ಲ ಅಗತ್ಯವಾದ ಬರಡು ಅಂದ ಇರಗ ಪೊಣ್ಣು ಬಾಲ ಐತೆ ಎಂಕ ಪೊಣ್ಣು ಬಾಲೆ ಪನ್ನಗ ಮಸ್ತ್ ಇಷ್ಟ ಯಾನಿರ್ನ ಬಾಲೆನೂರ ತಟ್ಟು ಅವೆ ಇತ್ತದಾನಿ ಬಾಬಿ ಎಲ್ಲಂಜಿ ಬರ್ಬರತ್ತೆ ಅಪ್ಪಗ ಈಗ ಬಾಲ ತಟ್ಟಲತ್ತೆ ಅಜ್ಜ ಶ್ರೀಕಾಂತ್ ನಿಕಲಗೆ ಮದ್ನಾದಿ 8 ವರ್ಷ ಆಡಿಯಾ ಜೋಕುಲು ಓ ಸಾರಿ ಬೇಜಾರು ಮಲ್ಕೊಡ್ತೀಯಾ ಎಂಕ ಅಂದಾಜಾಯ್ತು ಈ ಜೋಕುನಾಪ್ಲ ಆ ಒಂಜಿ ಯೋಗ ಬೋರ್ಡ್ ಐಕೆ ಪಂಪು ಜೋಕುಲು ಇಲ್ಲಡಿ ಕೊಡು ಮಾಡು ಇಲ್ಲ ಜೋಕುಲು ಇತ್ತನ ಇಲ್ಲಡಿ ಇಡೀ ದಿನ ಬೆಂದದ ಬಣ್ಣಗ ಬಯ್ಯದನಗ ಬಾಲಗ ಮೋನೆ ತೂನಗ ಏತು ಸಂತೋಷ ಆಗ್ತದೆ ಇಡೀ ದಿನದ ಟಯರ್ಡ್ನೆಸ್ ಪೂರ ಅಲ್ಪನೆ ಮಾಜು ಐಕೆ ಪಂಪು ಜೋಕುಲು ಇತ್ತನ ಇಲ್ಲ ಅವು ಇಲ್ಲಕ್ಕೆ ಹಲೋ ಅಮ್ಮ ಅಂತ ಶ್ರೀಕಾಂತ ಇಲ್ಲ ಬಂದೆ ಅದರ ಇಲ್ಲ ಮಾರುಕಟ್ಟೆ ಪರಮತೆ ಅಂದ ಓ ಅಂತೆ ಅಂದಮ್ಮ ಓ ಎಷ್ಟು ವಿಷಯ ಗೊತ್ತಿಲ್ಲಮ್ಮ ಅಂದೆ ಸರಿ ದಾದಾಗೆ ಶ್ರೀಕಾಂತ ಬೇಜಾರು ಮಲ್ಪೊಡ್ಚಿ ಅಮ್ಮ ಬಂಡೇರು ಈ ಊರಿಗೆ ಬರೋಡಿಗೆ ಮತ್ತೆ ಬಾಲ ತೊಟ್ಟಿಲ್ಲ ದಾಯಗೆ ಬೊಕ್ಕ ಯಾನ್ ಖಂಡಿತ ಬರ್ಪೆ ಅಂಚತ್ತವಾಗಿ ಅಮ್ಮ ಬಂಡೇರು ಈ ಪೆತ್ತಂದಿನಗಳು ಬಾಲ ತೊಟ್ಟಿಲ್ಲ ಬಂತಂಡ ಆಪಶಕುನಾಗಿ ಅಂಚ ಅಮ್ಮ ಬಂಡೇರು ಶ್ರೀಕಾಂತ್ ಒರಿಯನೇ ಬರ್ರಪಲ್ಲ ಲಾಭಣದು ಅಂಚ ಶ್ರೀಕಾಂತ್ ಈ ಊರಿಗೆ ಬರೋಡಿಗೆ ಎಂಕೀರ್ನ ಬಾಲೆನೂರ ತಟ್ಟೋಡು ತಟ್ಟೆ ರೆತ್ತುಂಡು ಬಾಬಿ ವಾಟ್ಸಪ್ ಫೋಟೋ ಕಡೆ ಉಡ್ಪೆ ಆಯ್ತು ಇರು ತೂಲೆ ಶ್ರೀಕಾಂತ ತಪ್ಪಂದ ಬರೋಡು ಮಾತ್ರ ಅಗತ್ಯವಾದ ಬರೋಡು ಬರ್ಪಾನೆ ಸಿ ಯು ಆಯ ಪನ್ಯ ಕೇಳಣ ಪಂಡ ಬಾಯ್ದ ಪಸರಟ್ಟದು ಸುರುವಿಕೆ ಬಂತೆ ನಾನು ಎನ್ನ ಪೊಪ್ಪಮ್ಮ ಬಂತೆ ನಿನ್ನದು ಜೋಕು ಲಾಭಜು ಅನ್ನು ಅಲ್ಲಿಗೆ ಡೈವರ್ಸ್ ಕೊಡ್ದು ಬೇಗ ಮದ್ವೆ ಆಡೋದು ಮಂತೇನೆ ಎಂಕಲಂಜಿ ವಾರಿಸ್ತಾರೆ ಬೋಡಿಯ ಎಂಕಲಂಜಿ ಬಾಲೆ ನಿನ್ನ ಗಂಟು ಮೂಟೆ ಕಡಿದು ಇತ್ತ ನಡಪಡು ಉಳ್ಬಾರ್ದು ಇತ್ತನಿ ನಡಪಡು ಯಾವ ಪೋಪೆ ಆಂಡೆಯಿಂದ ಒಂಜಿ ರಿಕ್ವೆಸ್ಟ್ ಏ ದಾದಾ ಯಾನ್ ಇಡಕ್ಕೆ ಏನೊಂದಿಲ್ಲ ನಡಪಾದ ಕೊರ್ಪಾರ ಈನಾ ಇನಿ ಎನ್ನ ಪೊಪ್ಪ ಬೊಕ್ಕ ಮೆಗ್ದಿ ಬರಂದುಲ್ಲೇರು ಕಾಂಡೆ ಕಾಲ್ ಮಲ್ತಿತ್ತೇರು ಅಕುಲು ಬಂದಾಗ ಏನಡು ಒಂತೆ ಮೋಕೇಡು ಪಾತಿರ್ಲೆ ಅವೇ ದಾಯಗೆ ಬಂದಾಗ ಆನಿ ಅಕಲ್ನ ಪಾತಿರ ಮೀರ್ದೆ ಈರ್ ನೊಟ್ಟಿಗೆ ಬೈದೈತೆ ಅಕುಲು ಪೋಯಿ ಬೊಕ್ಕ ಎಂಕ ಏತು ಬೋಡಂಡಲ ಹಾಕಲೆ ಪ್ಲೀಸ್ ಅಕಲ್ನ ಎದುರುಡು ಏನಡು ಒಂತೆ ಮೋಕೇಡು ಪಾತಿರ್ಲೆ ಅವೇ ನನ್ನ ನಿನ್ನ ಸಂತಾನದ ಬರ್ತದ್ದು ಇಲ್ಲದ ಕುಳ್ಳರ ಇದ್ದಪ್ಪ ಎಂಕಲ್ ಬತ್ತ ಇಂದ ನಮ್ಮ ಇಲ್ಲದ ತರಕಾರಿ ನೆಟ್ಟು ಬದನೆ ತೌತೆ ತೂರೆ ಮಾತ ಉಂಡು ಪಪ್ಪ ಬಕ್ಕ ದೀಕ್ಷಾ ಅಪ್ಪಿದ್ದಾಡು ಇಲ್ಲೇರು ಪಪ್ಪ ಪೋನುಂಡು ಪಾತಿರಂದಿಲ್ಲೇರು ಪಪ್ಪ ಐತೆ ಬರ್ಪೇರು ದಾನಿದೆ ನಾನು ಇದು ಬಚ್ಚಿದ್ದೀನಿ ಬಾವೇರು ಸಾರಿ ಕಟ್ಟು ಉಪ್ಪು ಜರ ಅಂದು ಒಂದೆನ್ನ ತಂಗಡಿ ಒಂದೆನ್ನ ಕುಟುಂಬ
ಅವಾಗ ಯಾನ್ ಏರ್ ಬಂದ ಅಂದಾಜ ಜಾನ್ ಯಾನ್ ಮಹೇಶೇ ಮಹೇಶೇ ರಿಕ್ಷಾ ಡ್ರೈವರ್ ಮಹೇಶೇ ಅವಾಗ ani irna madme ಬತ್ತಿತ್ತೆ ಟೈಟನ್ ವಾಚ್ಲ ಗಿಫ್ಟ್ ಕೊಡ್ತೆ ನಾಯನ ಹೆಂಗೆ ಮದ್ಮೆ ಅಂಡ್ ನಿಕ್ಕೆ ಫೋನ್ ಮಾಡ್ತೆ ಫೋನ್ ಸ್ವಿಚ್ ಆಫ್ ಮದ್ಮೆ ಅದು 3 ವರ್ಷ ಅಂಡ್ ಪೊಣ್ಣು ಬಾಲೆ ಉದಾರಿ ಶಾರ್ವಿ ಬಾವಾ ದುಮ್ ಸಾರಿ ನಿಂಗೊಂದಿತ್ತೆ ಇತ್ತೆ ಅಲಕ್ಕ ಬುಡಿಯೆ ದಾಯಿಗೆ ಬಾಲೆದ ಮೊನ್ನೆದನ ದಾಲ ಬಡ್ಚಿ ಕಾಂಡಡ್ದು ಬಯ್ಯ ಮಟ ಬೆನ್ಪಿನಿ ಬಯ್ಯ ಬತ್ತ ಬಾಲೆಡ್ಗೊಬ್ಬನು ನಾಯನ ನಿಕ್ಕ ಆಪುಣ್ ಪಂತೇರು ಆಯ್ನಾತ್ ಬೇಗ ಅವಳು ಬೈಕೆ ಎನ್ನ ಲೆಪ್ಪಡು ನನ್ನ ಆನಿ ಮದ್ಮೆ ಲೇಜಿ ಬಂದು ಎನ್ನ ಲೆಪ್ಪಂದೆ ಕುಳ್ಳು ನತ್ತು ಎನ್ನ ಲೆಪ್ಪಡು ನಾನು ಬರ್ಪೆ ಬಾವ ಆಪುಣ್ ಬಂತೇರಿಗೆ ಆತ ದಾಯಿಗೆ ಟೆನ್ಷನ್ ಅವು ಮತ್ತೆ ಟೆನ್ಷನ್ ಬಿಡ್ಲೆ ಇನ್ನ ಪಪ್ಪ ಒಂಜಿ ಫೋನ್ ಬತ್ತಲ್ಲ ಆಯ್ತಾ ಗೊಡವೇರ್ನ ಇಜ್ಜಿ ಓ ನೀಲಣ್ಣ ಹೊರ ಬಲೆ ಏತ್ ಫೋನ್ ಬರ್ತೇನೆ ಬಲೆ ಹೊರ ಎಂಚೊಲ್ಲಯ್ಯ ಯಾನ್ ಸೌಖ್ಯ ಈ ಎಂಚೊಲ್ಲ ಯಾನ್ಲ ಸೌಖ್ಯ ಶ್ರೀಕಾಂತ ಈ ಎಂಚವಲ್ಲ ಯಾನು ಸೂಪರ್ ಈರೇನ ಮಗನ ಮದ್ಮೆ ಅದು ಯಾನ್ ಯಾಕಂದ್ರೆ ಸೂಪರ್ ಇಲ್ಲ ನಮ್ಮ ಒಟ್ಟಿಗೆ ಒಂದಿನ ಫೋಟೋ ಇರ್ತದೆ ಅಂಚೆ ಅಲ್ಲಿ ಫೋಟೋ ಇರ್ತದ ಪಾಪ ಇಂಚು ಮೇಲೆ ಬಾವಾ ಮಾರ್ನಿಂಗ್ ದಾನಿ ಬಾಪಾ ದಿನೆ ಸ್ಮೈಲ್ करले ಅಕ್ಕ ಸ್ಮೈಲ್ ಬಾಬಾ ಯಾನು ಹುಷಾರಲ್ಲ ದೀಕ್ಷಾ ದಾದ ಒಂದು ಪಾತೆರೆ ಶುರು ಮಾಡ್ತಲ್ಲ ಪೆದಕರ ಪಕ್ಕಿಲಕ ದುಂಬು ಪೋಂದೇ ಉಲ್ಲ ಒಂದು ಶ್ರೀಕಾಂತ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಒಂಜಿ ಆಶ್ಲೇಷ ಪೂಜೆ ಕೊರಿಯರ್ ಎತ್ತಿಡು ಅವು ಕೊರಿಯರ ಪರಕ್ಯಾತೆ ಪಪ್ಪ ಅವು ಕೊಡ್ತಾ ಈರ್ ಕುಲ್ಲಿ ಎಂಚಲ್ಲ ಮಗ ನಾಯನ ಯಾನು ಖುಷಿಟ್ಟೆ ಪಪ್ಪ ಯಾನು ಮಸ್ತ್ ಖುಷಿಟ್ಟೆ ಪಪ್ಪ ಯಾನು ಮೇರೇನು ಮದ್ಮೆ ಅದು ಆರೆ ನಾನು ಕೊರ್ಲುಡೆ ತೂಪೇರು ಅಂದವಲ್ಲ ಎನ್ನ ಕಣ್ಣಡು ಒಂಜಿ ಪೊಟ್ಟು ನೀರು ಬರ್ರೆಲ್ಲ ಬುಡುಪುಜೇರು ಶನಿವಾರ ಇತ್ತಾರ ಬರ್ರೆ ಇಜ್ಜಿ ಪಪ್ಪ ಏಪಲ ಬಿಸಿ ಮಾಲ್ ಸಿಟಿ ಸೆಂಟರ್ ಸಿನಿಮಾ ಬಂದು ಏಪಲ ಬಿಸಿ ಪಪ್ಪ ಒಕ್ಕ ಏನನು ಕುಲ್ಲಾದು ಕೊಂಚಾತ ತಿನ್ಪವನಿ ಪಪ್ಪ ಅಂದವಲ್ಲ ಒಕ್ಕ ಏಪಲ ಆಫೀಸರ್ದು ಬತ್ತದು ಜೋಕ್ಸ್ ಪನ್ಪುನಿ ಪಪ್ಪ ಪುರಾನಿ ಒಂಜಿ ಜೋಕ್ಸ್ ಪಂತೇರು ಪಪ್ಪ ಆ ದಿನ ದಾದಾ ಈ ಬುಳಿತದಲ್ಲಣ ದಾದನ್ ಬಾಲೆ ದಾಲಿಜಿ ಪಪ್ಪ ಯಾನ್ ಮಸ್ತ್ ತೆಲಿತೈತೆ ಕಣ್ಣಡು ಒಂಚೂರು ನೀರು ಬತ್ತಣೆ ಆತೆ ಇಚ್ಚಿ ಪಪ್ಪ ಆರೇನು ಮಸ್ತ್ ಕೊರ್ಲು ತುಪ್ಪೆ ಎಂಕಿ ಇತ್ತೆ ಬೋಡೇನು ಬಾಲೆ ಇಕ್ಕಳು ಇರು ಎಲ್ಲ ಕುಸಿಟ್ಟು ಉಳ್ಳರದಾ ಶ್ರೀಕಾಂತ ಜೋಕಲ್ ಇಜ್ಜನ್ ದಾಯ ಮಂಡೆ ಬೆಚ್ಚವಂಕ ದೇವರು ಕೊರ್ಪೇರು ಮೋಲು ನಾಯನ ಎಂಕ್ಲೆಂಡು ಬಿಡ್ದು ಪಾರು ಬತ್ತದು ಇತ್ತೆ ನಿಕ್ಕಳು ಇರುವೆಲ್ಲ ಎಡ್ಡ ಕುಸಿಟ್ಟು ಉಳ್ಳರತ ನಮಗೆ ಇತ್ತೆ ಬೋಡೇನಿ ದೀಕ್ಷಾ ನಮಗನ್ನ ಬಿದ್ದಾಡುಗಣ ವನಸ್ ಮಲ್ತು ಪೋಲಿ ಪಪ್ಪ ವನಸ್ ಬೊಚ್ಚಿ ಬಾಲೆ ನಮ್ಮ ನೆರೆಗರಿದ ಗಿರೀಶ್ ಅನ್ನಿದ್ದೀರ ಅರ್ನ ಪುಲ್ಲಿನ ಮದ್ಮೆ ಅಂಚ ಯಾನ್ಲ ದೀಕ್ಷಲ್ಲ ಮದುವೆಗೆ ಒಂದು ಬರ್ತೀನಿ ವನಸ್ಸಿಗೆ ನನ್ನವರ ಬರ್ಪ ಆವಲೆ ಪೋಯ್ ದೀಕ್ಷ ಪಪ್ಪ ಬಾಬಾ
ಮಲ್ಲ ಕುಂಬಳಲಕ್ಕ ಮಲ್ಪುಂಡು ಬರ್ತಾಕ ಬಾಯ್. ಸನ್ನಿ ಅದಕ್ಕೆ ಇನ್ನ ಸಂತಾನಗಳು ಬೈದ ಪಾರ ಸನ್ನಿಯ ಈ ರೀತಿ ಪೋಯರೆ ಪಂಡ ಯಾನ್ ಓಡಕ್ ಪೋಡಿ ಇನ್ನ ಅಮ್ಮಡೆ ಓಡೆ ಪೋ ಪಂಡ ಪೋಲ ಅವಳು ಕಟ್ಟದ ಗುಂಡಿ ಐಕ್ಬೋದು ನಾಗಿರು ಪೋ ದಾಲೆಚ್ಚು ಪಪ್ಪ ಮೇರ್ನ ಆಫೀಸಡೊಂಚಿ ನಾಟಕ ಎತ್ತುಂಡು ಅಂಚ ಐಟು ಪೊಣ್ಣ ರೋಲ್ ಮಲ್ಪನಾಲು ಬರ್ಪುಜಲ್ಗೆ ಅಂಚ ಆ ರೋಲನ್ನು ಯಾ ಮಲ್ತೊಂದಿತ್ತೆ ಪಪ್ಪ ಅಂಚ ಅಂಕುಲು ಪ್ರಾಕ್ಟೀಸ್ ಮಲ್ತೊಂದಿತ್ತ ಅನ್ನಂದಿ ಎಂಗ್ಲ ಆಫೀಸ್ ಒಂಜಿ ನಾಟಕ ಇತ್ತು ಕನ್ನಡ ನಾಟಕದ ಪುದರ್ ಬಂಜೆ ಪಡೆದು ಐಟ್ ಲೇಡಿ ರೋಲ್ ಮಲ್ಪನಾಲು ಬುಡ್ದು ಗೊತ್ತಲ್ಲ ಅಂಚ ಟಚ್ ಕೊಡ್ತನಾಲು ಎನ್ನ ಬುಡಜ್ಜಿ ಮದ್ಮೆ ಆದ 10 ವರ್ಷ ಆದಿಪ್ಪುಂಡು ಬುಡಜ್ಜಿಗೆ ಜೋಕಲಿಜ್ಜಿ ಸನ್ಯನಿಕ್ಕೆ ಪಾರ ನಿನ್ನ ಗಂಟು ಮುಟ್ಟೆ ಕಟ್ಟಿದಿತ್ತ ಸನ್ಯ ಪಾರ ಸತ್ಯ ಪನ್ನಕ ಈ ಕೂಟ ಕೂರಲ ಮುಚ್ಚಿದ್ದಿತ್ತಕ್ಕ ಸತ್ಯ ಪನ್ನಕ ಈ ಖುಷಿ ಟುಲ್ಲನಕ ಈ ಭಾವನ್ ಮದಿ ಮಾರಿ ಖುಷಿ ಟುಲ್ಲನಕ ಸತ್ಯ ಪನ್ನಕ ಈ ಖುಷಿ ಟುಲ್ಲನ ಮೂಲು ದಾದ ನಡುತ್ತೊಂದು ಮಗ ಈ ಆಯನ ಮದಿ ಮೇದು ಖುಷಿ ಟುಲ್ಲನ ಸತ್ಯ ಬಣ್ಣ ಮಗ ಎನ್ನ ತರದ ಮಿತ್ತು ಕಾಯ್ದು ಬಣ್ಣ ಮಗ ಈ ಖುಷಿ ಟುಲ್ಲನ ಆಲ ಕುಸಿಟ್ಟು ಉಲ್ಲಲಿ ಕುಸಿಟ್ಟು ದಾಂತಿನ ಯಾನು ನಿನ್ನ ಸಂತಾನದಲ್ಲಿ ಬೈದರೆ ಗಂಟು ಮೂಟೆ ಕಡಿ ನಡಪು ನಡಪು ಬೋ ಈರ್ನ ಮಗಳ ಒಲ್ತ ಕಣ್ಣಿಗೆ ಊರಿಯಲಂತ ಜೋಕಲಿಜ್ಜಿ ಇನ್ಸರ್ಟ್ ಆಗುದಿಲ್ಲ ಸೀದಾ ಲೆತ್ತನ್ ಬೋರ್ಡು ನಿಗ್ಲು ಸೀದಾ ಲೆತ್ತನ್ ಬೋರ್ಡು ಕಟ್ ಆಶೀರ್ವಾದ ಗೆದ್ದಾರಿದ್ರ ಓ ನಡಪು ಗೇಟ್ ಓಪನ್ ನಡಪು ಹೋಯ್ ಪಪ್ಪ ಪಪ್ಪ ಒಂಜು ನಿಮಿಷ ಕಾಂಡೆಲಕ್ಕದು ಬಿ ಪಿದೆಲ್ಲ ಶುಗರ್ದೆಲ್ಲ ಮಾತ್ರೆದೆ ತೊಂದೆ ಬೊಕ್ಕ ಬಜಿ ಬಂಜಿದು ಮೆತ್ತದ ರಸೆಲ್ಲ ಪರ್ಲೇವೆ ಬರ್ತೆ ಕಾಂಡೆಲಕ್ಕದು ಚಪ್ಪೆ ನೀರಿಡು ಮೀಯೋರ್ಚಾವೆ ಇರಗೆ ಶೀತ ಹಾಕೊಂಡೈತೆ ಬೊಕ ಶರ್ಟ್ ಇಸ್ತ್ರಿ ಪಾರ್ದು ಅಂಚನ ಬುಡಡೇವೆ ಅಂದು ಪಪ್ಪ ಅರೆಗೆ ಮರಪ್ಪು ಜಾಸ್ತಿ ಮುರಾನಿ ಒಂಜಿ ಹೊಸ ಶರ್ಟ್ನ ಕರೆಂಚ ಅದು ಪಾರ್ದೇರು ಜಾಗ್ರತೆ ಅವೆ ಬರ್ತೆ ಹೋಯ್ ಪಪ್ಪ ಪಪ್ಪ ಚೂರುಂತಲೇ ನಮ್ಮ ಇಲ್ಲದ ಲೋನ್ ಕಟ್ಟಿರೋ ಬೈದನತೆ ಎನ್ನ ಬಂಗಾರ ಮಾತ ದೀತೆ ಎನ್ನ ಕರಿಮಣಿಲ ದೀತೆ ಒಂದು ಸಂತೆದ ಪಾಡೊಂದಿನ ಅವೇನು ಪೂರ ಅಡ ಒಡ್ಡಿದು ಲೋನ್ ಕಟ್ಟಿಲ್ಲ ಅವೇ
ಬೊಕ ರೂಮುಡು ನಮ್ಮ ರಟ್ಟು ಚಂತ ಫೋಟೋ ಇತ್ತನತೆ ಅವೆ ನಾನು ಪತೋನ್ ಪೋಪೆ ఇంకొంచెం రాయడ పాత్ర ಶ್ರೀಗಂಧ ಎನ್ನ ಮಗಳು ನಯನಡ ಜೋಕುಲಾಪುಜಿ ಬಂದದು ನಿಕ್ಕು ಬುಡೇದಿ ಬಿಡ್ತಿ ನಾ ನಿಜವಾದಲ ಪನ್ಪೆ ಈ ಸಮಸ್ಯೆ ಇವತ್ತು ಮನೆ ಮೇಲೆ ನಾಯನ ನಿಜವಾದಲ ಈ ಜೋಕುಲಾವನ ಸಮಸ್ಯೆ ಎನ್ನ ಮಗಳು ನಯನಡ ನೀನಡ बोलंडा डॉक्टर ना रिपोर्ट तुला नाही ना डॉक्टर ना तू या ना रिपोर्ट ಆನಿ ಮೂಲು ಡಾಕ್ಟರ್ ಎಡ ಪಂಡಲು ಈ ವಿಷಯನ್ನ ಕಂಡ್ಯಾಣ ಪಣಿಯರೆ ಬಲ್ಲಿ ಆರು ಅಪ್ಸೆಟ್ ಆಪೇರು ಮೆಂಟಲಿ ರಿಪ್ರೆಷರ್ ಆಪೇರು ಪಂಡದು ಅಂಚೆರೆವುದು ಡಾಕ್ಟರಿನ ಕಾರು ಬತ್ತದು ಪಂಡಲು ಈ ವಿಷಯನ್ನ ಕನ್ನಡ ಪನ್ನೊಡ್ಚಿ ಬಂಡದು ನಿಜವಾದಲ್ಲ ಈ ಸಮಸ್ಯೆ ಎನ್ನ ಮಗಲು ನಯನಡತ್ತು ನಿನಡ ಈ ಏಪಲ ಪನ್ನೊಂದಿಪ್ಪೈತೆ ಅಲ್ಲಿಗೆ ಡಿವೋರ್ಸ್ ಕೊಡ್ಪೆ ಯಾನು ಬೇತೆ ಮದ್ಮೆ ಆಪಂಡು ಯಾನ್ಲ ತೂಪೆ ಈ ಎಂತೆ ಮದ್ಮೆ ಬಂದು ಯಾನ್ಲ ತೂಪೆ ಪೋಯ್ ನಾಯನ ನಮಗೆ ನನ್ನ ಮೂಲ ದಾತ ಉಂಟು ಪೊಯ್ ಈರು ಒಂಚು ವೇಳೆ ಬೇತೆ ಮದ್ಮೆ ಆಯಂಡ ಆಲ್ಲ ಇರೇನು ಬುಡ್ದು ಪೋಯಂಡ ಯಾನಿರೇನು ಕಾತೊಂದು ಉಪ್ಪುವೆ ಬಟ್ నాయనా ముందు నాయనా దాయ పంతుగా నాయనా జోకులన్న సమస్య నిన్న తెన్నను దాని పంతుగా నాయనా ఈయన బుర్దు పోపన నాయనా ఈయన బుర్దు పోపన ఈవన్న బుర్దు పోయన్న ನಿನ್ನ ಲೆಕ್ಕದ ಬಿಡೋದು తీర్థాయిಗೆ ಬೇಜಾರು ಮಲ್ಪುನಿ ನಮಕ್ ಜೋಕುಲಿಚ್ಚಿಂದು ಇತ್ತೆದ ಕಾಲಡು ಏತಾ ಜನಪುಲು ಜೋಕುಲು ಇತ್ತದಿಲ್ಲ ಬೇಜಾರಡುಲ್ಲೇರು ನಂಗೆ ಜನ್ಮ ಕೊಡ್ತಿನ ಅಪ್ಪಮ್ಮನೆ ಮದತ್ತದು ವೃದ್ಧಾಶ್ರಮದ ಕಡಪ್ಪುನ ಕಾಲ ಅಂಚಾದು ನಮ್ಮನ ಜೀವನದ ಅಂತ್ಯ ಮುಟ ಒಂಜಾದು ಎಡ್ಡೆಡು ಬದುಕುಗ ಇರಗಿ ಯಾಂಬಾಲೆ ಎಂಕ ಈರ್ಬಾಲೆ ಎನ್ನ ಬಿಡಿದಿ ನಾನು ಎನ್ನ ಬಿಡಿದಿ ಒಂದು ವೇಳೆ ನಮಕ್ జోకులు బోడుంది అంట అనాథాశ్రముడు ఏతో అనాథ జోకులుಲ್ಲ ನಂಗದು ಕಾಪುನ ಗತಿದ ಅಂತಿನ ಏತೋ ಅನಾಥ ಜೋಕುಲ್ಲ ಐದು ಒಂಜಿ ಬಾಲೆ ನಮ್ಮ ಕಾಂತಗ ಆ ಬಾಲೆ ನಿಜವಾಗ್ಲೂ ನಮಕ್ ಗೊಲ್ಪುಗರು ಮಾಮ ಯಾನೀರಿಗೆ ಗೊತ್ತಂದ ಕೆಲವು ನೆರಿಯ ಮಾಮ ಏನನ್ನು ಸಾರಿ ಮಾಮ ಮಾಪಲ್ಪ್ಲಿ ಎಂಕಿತೈತೆ ಬೋಡಾಯ್ನಿ ನಿಗಳು ಇರುವೆಲ್ಲ ಕುಚೀಟು ತೆಲಿತೊಂದು ನಲಿತೊಂದು ಪಡುವಾಗ ಈತೆ ಬೋಡಾಯ್ನವ
ಅಮ್ಮ ಪಂಪಿನ ರಡ್ಡೆ ಅಕ್ಷರದ ಗರ್ಭಗುಡಿತ ಉಲೈ ಬಾಲೆ ಪಂಪಿನ ರಡ್ಡೆ ಅಕ್ಷರದ ಓಂಕಾರ ಮೂರ್ತಿ ಸೃಷ್ಟಿಯ ಒಡಾಂಡ ಏಳೆಲು ಜನ್ಮದ ಪುಣ್ಯದ ಫಲಬೋಡು ವಂಚಿತರೈನ ಅವೇತೋ ಅಪ್ಪೆಮ್ಮನಕ್ಲೆಗ್ ಅನಾಥ ಬಾಲೆಲಿನ ಸೃಷ್ಟಿಯಾದಿಪ್ಪು ಅಪ್ಪೆಲ್ಲೆ ಆ ಜೋಕ್ಲಿಗ್ ನಿಕ್ಲು ಅಪ್ಪೆಮ್ಮೆ ಆಲೆ ದತ್ತುಗೆ ತಂದು ಅಕ್ಲಿಗ್ ನಿಕ್ಲು ದೇವೆರಲ್ಲೇ ದೇವೆರಲ್ಲೇ ದೇವೆರ. ನಾಟಕದ ಪೊರ್ಲುಂತುಯಿನ ಮಾತಾಗ ಸೊಲ್ಮೇಲು ಅತ್ತೆ ಅಂಚನೆ ಪಾರ್ಟಿಸಿಪೆಂಟ್ಸ್ ಎತ್ತಿನಕ್ಲೆಗೆ ಪಾರ್ಟಿಸಿಪೇಟ್ಸ್ ಮಂತಿನಕ್ಲೆ ಪೂರೆಗ್ಲ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಉಂಟು ಕಲ್ಚರಲ್ ಇವೆಂಟ್ ಮಂತಿನಕ್ಲೆ ಹೇಳಿದಾರ ಅಂಚ ಅದು ಏರ್ಲ ಬಂದೆ ಆಕ್ಲೆಗ್ ಸಹಕಾರ ಕೊಡೋಕೆ ಒಂದಿಲ್ಲ. ಅವೇ ರೀತಿ ಒಂಜಿ ಪ್ರೈಸ್ ಲಕ್ಕಿ ಡ್ರಾ ಮಲ್ಪರೆಲ್ಲ ಅಯ್ಯನ್ನ ಒಂಜಿ ತೂದು ಪೋಡು ಒಂದು ಪನೊಂದಿಲ್ಲ ಅಂಚದ ದಯಮಂತದ್ದು ಗಿರೀಶ್ ಬಿ ಸಾಲ್ಯನ್ ಬೊಕ್ಕ ಅಧ್ಯಕ್ಷರು ರಘು ಅವರ ವೇದಿಕೆ ಬತ್ತು ಸುಧಾರ್ತು ಕೊರೋಡನಿಗೆ ಏನೊಂದಿಲ್ಲ ಇತ್ತೆ ಒಂಜಿ ಲಕ್ಕಿ ಡ್ರಾ ಅಂಚನೆ ರಾಂಡಲ ರೆಡ್ ಮೂಜಿ ಜೋಕುಲು ಸ್ಟೇಜಿಗೆ ಬರೋಡನಿಗೆ ಏನೊಂದಿಲ್ಲ ಮೂಜಿಯಲ್ಲಿ ಎಲೆ ಜೋಕುಲು ದಯಮಲ್ತದೆ ಆಯ್ನದು ಬೇಗ ಸೀರಿಯಲ್ ನಂಬರ್ 81. ಓ ಮೇರೆ ಮ್ಯಾಚ್ ಫಿಕ್ಸ್ ಮಾಡ್ತೀನಿ ನಾನು. ರಘು ಆಯ್ತು ಮೂಲ್ಯ ಅಧ್ಯಕ್ಷರಿಗೆ. ಅಧ್ಯಕ್ಷರೇ ನಮ್ಮ ಲಕ್ಕಿ ವಿನ್ ಪ್ರೈಸ್ ಅನ್ನು ತಂದೇರಿ. ನೆಕ್ಸ್ಟ್ ಲಕ್ಕಿ ನಂಬರ್ 176. भोजा बी बंगेरा घाटकोपर. भोजा बी बंगेरा घाटकोपर. कलावती अंजन कलावती बंजन.
ಚೆಕ್ ಚೆಕ್ ಚೆಕ್. ಹಲೋ ಹಲೋ. कलावती भंजन कलिना मेरे थर्ड प्राइज. सेकंड प्राइज बोजा बोजा कलावती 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 बोजा बोजा ಬಂಗಿರ ಬರ್ತೀರಾ ಮಲ್ಲೇಜ್ ಮುಟ್ಟಾಗ. ಅವೇ ರೀತಿ कृपा एस साल्यान मेरे स्टूडेंट इतना अरे स्कॉलरशिप अमौंट बत कलेक्ट मन प्रोग्राम के नोंदिಲ್ಲ. कृपा एस साल्यान ಪಾರ್ಟಿಸಿಪೆಂಟ್ಸ್ ಮಾತ ಎಲ್ಲವರ ವೇದಿಕೆ ಬರ್ತದೆ ನಿಖಿಲ ಕಾನ್ಸಲೇಷನ್ ಪ್ರೈಸ್ ಕಲೆಕ್ಟ್ ಮಾಡ್ತೋಡಕ್ಕೆ ಏನೊಂದಿಲ್ಲ. संस्कृति राजेश अध्यक्ष विनंती बनतोंदिಲ್ಲ. अस्तित्व ग्रुप डांस इतना ड्राइंग कांपिटिशन रिजल्ट अनाउंस ಮಾಡ್ತಾರಲ್ಲ ಆಯ್ತು ವ್ಯಾಲ್ಯೂಯೇಷನ್ ಆವೊಂದುಂಡು ಚೂರು ವೇಟ್ ಮಾಡ್ಲೆ. एक मिनट ये पेपर मेरे को दे दो बेटा. इसमें फैंसी ड्रेस सब लोग आ गए ना. अवे रीति फैंसी ड्रेस पार्टिसिपेंट्स ओरियरिन पुदरेन लेतोंदिಲ್ಲ आकोल आकलना गिफ्ट्स इन बतन कलेक्ट ಮಾಡ್ಕೊಡೋಣ ಏನಕ್ಕೆ ಅನ್ನೋದಿಲ್ಲ. ಸುರುಕಾದ ದ್ವಿಜ್ ಭಂಜನ್ ಸನ್ ಆಫ್ ಹರೀಶ್ ಅಂಡ್ ರೇಷ್ಮಾ ಭಂಜನ್ ಪ್ಲೀಸ್ ಕಮ್ ಆನ್ ದ ಟೆಸ್ಟ್. ವೇದಿಕೆ ಬರ್ತದೆ ಫ್ಯಾನ್ಸಿ ಡ್ರೆಸ್ ಮಂತಿನ ಜೋಕಲೋಗ ಗಿಫ್ಟ್ ಇನ್ ಕಲೆಕ್ಟ್ ಮಾಡ್ಕೊಡೋಣಕ್ಕೆ ಏನೊಂದಿಲ್ಲ. ದ್ವಿಜ್ ಭಂಜನ್ ರೇಯಾಂಚಿ ಎಸ್ ಕುಲಾಲ್ ಎನ್ನ ಮಗಲೇ ರೇಯಾಂಚಿ ಎಸ್ ಕುಲಾಲ್ ಡಾಟರ್ ಆಫ್ ಸುನೀಲ್ and Mohitakshi Kulal. अवे रीति पूर्विका रमेश कुलाल डॉटर ऑफ रमेश and दिव्या कुलाल. आहना प्रवीण मूल्या डॉटर ऑफ प्रवीण and नागवेणी मूल्या. अवे रीति रेहांश करकेरा डॉटर ऑफ गणेश and वनिता करकेरा. शौर्य मूल्या डॉटर ऑफ संजय and लवीना मूल्या. मृणिधि मूल्या डॉटर ऑफ यतिन and मेघा मूल्या. तेजस प्रवीण मूल्या डॉटर ऑफ प्रवीण and नागवेणी मूल्या. त्रिशान प्रवीण गुजरान डॉटर ऑफ प्रवीण and अरुणाक्षी गुजरान. विनिशा कुलाल डॉटर ऑफ उमेश and सुनीता कुलाल. नुमात जोकल्ला ಫ್ಯಾನ್ಸಿ ಡ್ರೆಸ್ పొర్లోದ ಒಂಜಿ ಶೋನು ಕೊರ್ದು ನಮಕ್ ರಂಜನೆ ಮಂದೇರು ಅಕ್ಲೆಗೆ ಸಪೋರ್ಟ್ ಮನ್ಪುನಂಚಿನ ಆದ್ಯ ಕರ್ತವ್ಯ ನಮ್ಮ ಅಂಚಾದ್ ಆಡಿಯನ್ಸ್ ಪ್ಲೀಸ್ ಜೋಕ್ಲೆಗೆ ಪ್ರೋತ್ಸಾಹ ಚಪ್ಪಾಳೆ ಬಟ್ಟುದು ಒಂಜಿ ಪ್ರೋತ್ಸಾಹ ಕೊರ್ಲೆ ಬಣ್ಣದ ಅನ್ಕೇನೊಂದಿಲ್ಲ. ಜೋಕ್ಲೆಗೆ ನಮ್ಮ ಏತೆ ಎನ್ಕರೇಜ್ ಮನ್ಪನ ಆತೆ ನಮ್ಮ ಸಮಾಜದ ದುಂಬು ಬರ್ಪೇರು ಮನ್ಪನಿಗೆ ಇಂದು ಒಂಜಿ ನಿದರ್ಶನ ಅಕ್ಲೆಗೆ ಒಂದು ಫಸ್ಟ್ ಪ್ಲಾಟ್ಫಾರ್ಮ್ ವಿ ಹ್ಯಾವ್ ಟು ಅವೇ ರೀತಿ ಡ್ರಾಯಿಂಗ್ ಕಾಂಪಿಟೇಷನ್ ರಿಸಲ್ಟ್ ಏನೈತೆ ಅನೌನ್ಸ್ ಮಾಡ್ತಾರಲ್ಲ
ಡ್ರಾಯಿಂಗ್ ಮೂಜಿ ಕ್ಯಾಟಗರೀಸ್ ಇತ್ತಂಡು ಬಿಲೋ 5 ಬಿಲೋ 9 ಬಕ ಬಿಲೋ 15 ಸೊ ಬಿಲೋ 5 ಸ್ಟಾರ್ಟ್ ಮಲ್ಪುಗ ಥರ್ಡ್ ಪ್ರೈಸ್ ಗೋಸ್ ಟು ವಿನಿಶಾ ಕುಲಾಲ್ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ರೆಹಾನ್ ಶ್ರೀ requesting Suvida aunty to please do the honors. Suvida aunty is only sponsoring the prizes for drawing competition. And first prize goes to Purvika. In the category below 9, third prize goes to Ishani. Second goes to Adya. Third I said. Third Ishani. Second is Adya. And first prize goes to Kshitija Handa. In the category below 15 years, there are two prizes. Second prize goes to Shavya Mulya. Shaurya Mulya. Shaurya Mulya. I'm so sorry about the pronunciation. Second. And the first prize goes to Manvi Bangera. There are two, Manvi and Shaurya. Second. पूरा पार्टिसिपेंट्स नकलेग रिक्वेस्ट उंडु प्लीज स्टेज ಗೆ ಬಲ್ಲೆ ड्राइंग दा निकुलत ड्राइंग दा पार्टिसिपेंट्स पूरा स्टेज ಗೆ ಬರೋಡು फर्स्ट सेकंड थर्ड ಗೆ ಬಿಡ್ದು ಬತ್ತೆ ಪಾರ್ಟಿಸಿಪೆಂಟ್ಸ್ Drawing participants, please line up on stage. All the drawing participants, other than the prize winners, please come on the stage. Everybody, please come on the stage. Drawing participants. Vara panpini ijji, vara panpina andu. Ade. नहीं लेंगे हम वापस से गिफ्ट बल्ले
Thank you. Congratulations. ಯಾನ್ ಅಸ್ತಿತ್ವ ಯುವ ಗರ್ಲ್ಸ್ ರಿಕ್ವೆಸ್ಟ್ ಮಲ್ಪುವಾರ್ ಅಕುಲ್ ಸ್ಟೇಜ್ಡ್ ಬರೋಡು ಪ್ರಿಯಲ್, ಖುಷಿ, ವೇನ್ಯ, ನೃತ್ಯ, ನವ್ಯ, ದೀಪಾ, ದೇವಿಕಾ, ಮೋನಿಕಾ, ನಿಧಿ, ರಿಯಾ, ದಿವ್ಯಾ ಬಕ ಯಾಶ್ನಾ ಐತೆ ನಿಕುಲ್ ಬರೋಲಿ ಇತ್ತೆ ಇಂಚ ಬಿಹೇವ್ ಮಲ್ಪೋಡ್ಚಿ ನಿಕ್ಲೆಗ್ ಗೊತ್ತಿತ್ತು ಬೇಗ ಬೇಗ ಬರೋಡಿದೆ. ನೆಕ್ಸ್ಟ್ ಅಂಚನೆ ರಿಕ್ವೆಸ್ಟ್ ಮಂತಂತೆ ರಾಮಾಯಣ ಗ್ರೂಪ್ ರಾಮಾಯಣ ಪರ್ಫಾರ್ಮೆನ್ಸ್ ಮಂತಿನ ಗ್ರೂಪ್ ಯಾಶ್ನಾ ಜಿ ಸಾಲಿಯಾನ್, ಬಿನಿತ್ ಜಿ ಸಾಲಿಯಾನ್, ಶ್ರದ್ಧಾ, ತುಷಾರ್, ಶ್ರೀನಿವಾಸ್, ಪ್ರಿಯಾಲ್, ದೀಪಾ, ದೀವಿಕಾ, ಮೋನಿಕಾ, ಓಂ, ವೀರಾಜ್, ಖುಷಿ, ವೀಣಾ ಆ್ಯಂಡ್ ನೃತ್ಯ, ನವ್ಯ, ಮಿಥಿಲೇಶ್ ಮುಕುಲ್ಲವರ ವೇದಿಕೆ ಬರೋಡನ್ನು ಕೇನೊಂದಿಲ್ಲ. Ramayan group, please get ready. Ramayan group. Ramayan group. Yes, once again I am calling the name. Yashna Ji Salian, Binit Ji Salian, Shraddha, Tushar, Srinivas, Priyal, Deepa, Divika, Monica, Om, Veeraj, Kushi, Veena and Nritya, Navya and Mithilesh. Please, Ainath Bega cooperate Mample, Ainath Bega Namaka program and Mugiperandu. Yes, Bulo. Okay? Okay, line up. ये प्राइस किसका पास है? रामायण ग्रुप का. इधर खड़े हैं बच्चे लोग. अंकल कर ले. हाँ चलो. ओम ಬೇಗ ಹನುಮಾನ್ ಬೇಗ ಬರೋಡು ಹುಡುಕಿ ಆಜಾ ಜಲ್ದಿ. ನೆಕ್ಸ್ಟ್ ಶಿವಕೃಷ್ಣ ಗ್ರೂಪ್ ರೆಡಿ ಉಪ್ಪೋಡು. ಅವೇ ರೀತಿ ನೆಕ್ಸ್ಟ್ ಗ್ರೂಪ್ ತುಳುನಾಡ ಪೊರ್ಲು ಕಿಡ್ಸ್ ಆದ್ಯ, ಪೂರ್ವಿಕಾ, ಅಹನಾ, ತೇಜಸ್, ಕ್ಷಿತಿಜ್, ಇಶಾನಿ, ಕ್ಷಿತಿಜ ಬಕ ಇಶಾನಿ ಮುಕುಲ್ಲ ವೇದಿಕೆ ಬರೋಡನ್ನು ಕೇಳೋದಿಲ್ಲ. ತುಳುನಾಡ ಪೊರ್ಲು ಡ್ಯಾನ್ಸ್ ಬಾರಿ ಪೊರ್ಲುದ ಡ್ಯಾನ್ಸ್ದ ಪರ್ಫಾರ್ಮೆನ್ಸ್ ಮಲ್ದೇರು ಜೋಕುಲು. ತುಳುನಾಡ ಚಿಲ್ಡ್ರನ್ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಮಂದಿರು ಜೋಕುಲು ಅಕ್ಲಾಗಿ ಗಿರೀಶ್ ಬಿ ಸಾಲಿಯನ್
ಗಿಫ್ಟ್ಸ್ ಕೊಡೋದು ಸಾಕಾರ ಮಲ್ಪಡೋದು. ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಶಿವಕೃಷ್ಣ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಮಲ್ದಿನಂಚಿನ ಪೂಜಾ, ದಿವ್ಯಾ, ಶಿಲ್ಪಾ ಬೊಕ ಹರ್ಷ. ಪ್ಲೀಸ್ ಮುಗ್ಲು ವೇದಿಕೆ ಬರ್ತದೆ. ಕಾನ್ಸಲೇಷನ್ ಪ್ರೈಸ್ ಜೊತೆ ನೋಡೋಕೆ ಏನೋದಿಲ್ಲ. ಶಿವಕೃಷ್ಣ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ನ ಜೋಕ್ಲ ಆಯ್ನಾತು ಬೇಗ. ಅವೇ ರೀತಿ ನೆಕ್ಸ್ಟ್ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಮಲ್ದಿನ ಅವೇ ರೀತಿ ನೆಕ್ಸ್ಟ್ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಬಪ್ಪನಾಡು ಕ್ಷೇತ್ರ ಮಾಹಿತಿ ಭಾರಿ ಪೊರ್ಲುಡು ನಮಕ್ ವೇದಿಕೆ ಮಿತ್ತು ಮಲ್ತು ದೋಜಾಯಿನಂಚಿನ ನಮ್ಮ ಮಹಿಳಾ ವಿಭಾಗದ ಆಶಾಲತಾ, ನಾಗವೇಣಿ, ವನಿತಾ ಕೆ, ಪ್ರಿಯಾ, ಪ್ರಮೀಳಾ, ವನಿತಾ, ನಯನಾ, ಮಲ್ಲಿಕಾ, ಇಂದಿರಾ, ಶಶಿಕಲಾ, ಕುಶಾಲ, ರತ್ನ, ಲಲಿತಾ, ರೇವತಿ ಆ್ಯಂಡ್ ಶೈಲಿಕಾ. ಪ್ಲೀಸ್ ವೇದಿಕೆ ಬರ್ತದೆ. ಪ್ರೋತ್ಸಾಹಕ ಬಹುಮಾನ ಇದು ನೋಡೋದಕ್ಕೆ ಏನೋದಿಲ್ಲ. ನೆಕ್ಸ್ಟ್ ಪರ್ಫಾರ್ಮರ್ಸ್ ಅರುಣಾಕ್ಷಿ ಬೊಕ್ಕ ಪ್ರವೀಣ್ ಮುಕುಲು ವೇದಿಕೆ ಬರ್ತದೆ. ಪ್ರೋತ್ಸಾಹಕ ಬಹುಮಾನ ಜೊತೆ ನೋಡೋಕೆ ಏನೊಂದಿಲ್ಲ. ಅವೇ ರೀತಿ ಶಮಾ ಬೊಕ್ಕ ಮಾನ್ವಿ ಮುಕುಲ್ಲ ಭಾರಿ ಶೋಕದ ಪೊರ್ಲದ ಡ್ಯಾನ್ಸ್ ಮಲ್ದೇರು ಮುಕುಲ್ಲ ಬರ್ತದೆ. ಪ್ರೋತ್ಸಾಹಕ ಬಹುಮಾನ ಒಟ್ಟಿಗೆ ಜೊತೆ ನೋಡೋಕೆ ಏನೊಂದಿಲ್ಲ. ಬರ್ಪಿ ವರ್ಷ ಇಂಕ್ಲಿಗೆ ಪೊರ್ಲುಗ ಡ್ಯಾನ್ಸ್ ಮಾಡ್ತಿದ್ವಿ ಪಾಡೋನಿಗೆ. ಅವೇ ರೀತಿ ಶಮಾ ಬಕ್ಕ ಮಾನ್ವಿ ಮುಕುಲು ಮಿಗ್ದಿ ಬೈನಕ್ಲು ಪೊರ್ಲುಗ ಡ್ಯಾನ್ಸ್ ಮಲ್ತು ತೋಜಿ ಪಾದೇರು ನಮಕ್ಕೆ.